ಹಲೋ, ಈ ಕಂಬಳ ಏತು ಸುಧಾರಣೆ ಆತನ ಪಂಡ ಬಹುಶಃ ಜವಣೀರ್ನ ಮಾತ ಒಂಜಿ ಯುವ ಜನಾಂಗ ಈ ಕಂಬಳದ ಮಿತ ಆಕರ್ಷಣೆ ಆತನ ಎಂಚ ಅಂತ ಪಂಡ ಎಂಕ್ಲಿಗೆ ಮಾತ ಒಂಜಿ ಮಲ್ಲ ಆಫೀಸಿಗೆ ಒಂಜಿ ಕಾಕಾಜಿ ಬತ್ತಲೇಕ ಒಂಜಿ ಮನವಿ ಬತ್ತಲೇಕ ಬಂದ್ ಕವರ್ಡ್ ಒಂಜಿ ಮನವಿ ಮತ್ತೆ ದಾದಕ್ಕೆಂಡ ಇಂಚ ಇರ್ಲಿನ ಬುಡ್ಪ ಕೆಂಪು ಪತಾಕೆ ದಾಯಿ ಹಸಿರು ನಿಶಾಣೆ ಇತ್ತೆ ರೈಲ್ ಪೋನ ಗಂಡ್ಲ ಪಚ್ಚೆ ತಿಂತು ಪವನು ಅಂಚ ಕೆಂಪು ಪತಾಕೆನು ಒಂಜಿ ದಾಯ ಕ್ಯಾನ್ಸಲ್ ಮಲ್ಪೆರೆ ಬಲ್ಲೆಯಿಂದ ಒಂಜಿ ಎಂಜಿನ ಪುದರರ್ನ ಬಾರಿಕೆ ಉಮೇಶ್ ಬಾರಿಕೆ ಒಂಜಿ ಬಂದ್ ಕವರ್ಡ್ ಮನವಿ ಕಡಪುಡ್ದೇರು ನಿಜವಾದಲ ಅಕಲೆ ಪೂರ ಧನ್ಯವಾದ ಪನೋಡು ಮತ್ತೆ ಈತ ಚಿಂತನೆ ಕಂಬಳದ ಬಗ್ಗೆ ಮಲ್ಪೇರು ಒಂದು ಜವಣಿರನ್ ಪಂಡ ನೇಡ್ದು ಮಿತ್ತದ ಬೆಳವಣಿಗೆ ದಾಲ ಇಜ್ಜಿ ಬರ್ಪನ ವರ್ಷೋಡು ಕರ್ನ ಕಂಬಳಡು ಒಂದೊಂದು ಪ್ರಸ್ತಾಪ ಆದಿತ್ತಂಡು ಬರ್ಪನ ವರ್ಷೋಡು ಬೊಕ್ಕ ಎರ್ಲೇನ್ ಬುಡುಪನಲ್ಪ ಪಚ್ಚೆ ಫ್ಲಾಗ್ ಕೆಂಪು ಫ್ಲಾಗ್ ಇಜ್ಜಿ ಒಂದು ಕಡಾಖಂಡಿತವಾದ ಪಂಡ್ಪಿನ್ನಮ ಅವು ಊರ್ಜಿತಕ್ಕೆ ಬರಡ ಬರಂದಿಪ್ಪಾಡು ಒಂದು ರಾಜೀವ್ ಶೆಟ್ಟರ್ ಪಂಡಿಂದತ್ತು ಇಡೀ ಕಂಬಳ ರೆಂಚ ಅಂತ ಪಂಡ ಒಂಜಿ ರೈಲು ಪಿದಾಡ್ನಾಗಲ್ಲ ಆತ ಉದ್ದದ ರೈಲು ಪಿದಾಡ್ನಾಗಲ್ಲ ಪಚ್ಚದ ಫ್ಲಾಗ್ ಐಕ್ ಸ್ಟಾರ್ಟಿಂಗ್ ಕೊರ್ಪಿನಿ ಅಂಚ ಕಂಬಳಡು ದುಂಬು ಮಲ್ತಿನ ಕರ್ಮಕುಲಿಪ್ಪರೆ ಯಾರು ಅನೂಚಾನವದ್ ನಡುತ್ತೊಂದು ಬೈದಿನವು ಬರ್ಪಿನ ವರ್ಷದ ಬೊಕ್ಕ ನಿಖಿಲ್ನ ಲೈಟ್ ಕೆಂಪುದಾನೆ ಅವಳು ಪಚ್ಚೆ ಫ್ಲಾಗ್ ಅಂದಂತ ಸಿಗ್ನಲ್ ದಾದ ತೋಯ್ಪೌಂಡ ನಮ್ಮ ಸೆನ್ಸಾರ್ದ ಅವಳ ಪಚ್ಚೆನೆ ರೈತರ್ನ ಈ ಕಂಬಳದ ಸೊಗಡು ರೈತರ್ನ ರೈತರು ಪಚ್ಚೆನ ಬುಳಿಪಾದು ಹಲೋ ಓ ಬುಡ್ಪ ಬುಡ್ಪಲ್ಲಿ ಯಾವ ಕತೆ ಗೊತ್ತು ನಿಗಲ್ ಪೊಕ್ಕಡೆ ಬಣ್ಪಿ ನಾವು ನಮ್ಮ ಅವಲ್ಲ ತೂತಾತ ನಿಗಲ್ನ ಅಂತರಾಟೋಣ ಮಾತ ತೂದೆ ಬೋಡಿದ್ ಬತ್ತಿ ನೀಡೆ ಬುಡಿಯರ್ನ ಎಡ್ಡೇನೆ ಇತ್ತೆ ಮೂಲ ಪಾತೆರ್ನ ಎಂಜಿನ ಸಮಸ್ಯೆ ಇರ್ಲಿನ ಲೆತ್ತುಂಡ್ರೆ ಸಮಸ್ಯೆ ಆಪಣ ಆತೆತ್ತ ಆ ಒಂದೇ ಸಮಸ್ಯೆ ಗಂಡ ಮೈಕ್ ಬಂದು ಮಲ್ತ ಕುಲ್ವತ್ತ ಬುಡ್ಪಾರ ನಿಕ್ಲು ಇಜ್ಜಾತ ಪದವು ಕಾನಡ್ಕಾಯಿ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಮಾಳ ಆನಂದ ನಿಲಯ ಬಾರಿಕೆ ಉಮೇಶನ್ ಪಂಪನಾರು ಒಂದು ಮನವಿ ಕಡಪಡ್ದಿರಿ ಈ ಮನವಿಗೆ ಸ್ಪಂದನೆ ಅಂತ ಕೇಂದ್ರ ಇಡೀ ಕಂಬಳ ಈತ ಪ್ರೇಕ್ಷಕರನ್ನ ಪರವಾದು ಬರ್ಪಿ ವರ್ಷದ ಬೊಕ್ಕ ಪದವು ಕರ್ನಾಟಕದಗಳು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಮಾಡದಕ್ಕಲು ಬಲ್ಲದ ಮಲ್ಲೇರ್ನ ಸೆಮಿಫೈನಲ್ ಸಾಲು ವಿಜಯ ಕರೆತ ವಿಜಯ ಕರೆತ ಮಾಡ ಆನಂದ ನಿಲಯ ಶೇಖರಿಯ ಶೆಟ್ರನ ಬಲ್ಲದ ಮಲ್ಲೇರ್ಲು 36 ವರ್ಷದ ಉಬಾರದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೊಟ್ಟಳು ನನನ್ ಫೈನಲ್ ಪ್ರವೇಶ ಮಲ್ತೇರಿ 12-18 12-10 12-13 ಹೊರ ಬೋರ್ಲು ಚಪ್ಪಾಳೆ ಕೊರ್ಲೆಣ್ಣ ಒಂದು ನಿಜವಾಯಿನ ಸ್ಪರ್ಧೆ ಒಂದು ಸೆಕೆಂಡದ ಮೂಜಿನೆ ನೂದೆಟ್ಟು ಮೂಜಿನೆ ಭಾಗ ಒಂದು ಸೆಕೆಂಡ್ ನೂದೆಟ್ಟು ಮೂಜಿನೆ ಭಾಗ 12-13 12-10 ಮೆಡ್ಲದ ವಿಷಯ ಬೇತೆ ಆಂಡ ಎರ್ಲಿನ ಸ್ಪರ್ಧೆ ಅಂಚ ಇತ್ತಂಡು ಕುಡವರ ಬಾರಿ ಬರಿಟಿನ ಚಪ್ಪಾಳೆ ಎರ್ಲ ಬೊಡ್ತು ಯಾರು ನಿಖಲೆ ಖುಷಿ ಆತಂಡ ಈ ಸ್ಪರ್ಧೆ ಇಜಿನ ನಿಖಲ ಕುಟುಂಬದ ಆಜ ಉಂಡು ಪೂರ ಚಪ್ಪಾಳೆ ಬೊಟ್ಟಿಜಾರಂಡ ಫೈನಲ್ ಪ್ರವೇಶ ಮಲ್ದಿನ ಮಾಳ ಆನಂದ ಶೇಖರಿಯ ಶೆಟ್ಟನ ಎರ್ಲೇನು ಗಿಡನಾರು ಕೊಳಕಿರುವತ್ತವರು ಆನಂದಿರು ಆನಂದರಿಗೆ ಚಪ್ಪಾಳೆ ಬಿಟ್ರಿ ಜಾವ ಬಿಟ್ರೆ ಬಲ್ಲಿ ಬಲ್ಲಿಯವು ಬಜಿ ಹಾಳು ಮಲ್ತಾರೆ ನಿಗಳು ಚೆಕ್ ಬಲ್ಲದ ಮಲ್ಲೇರನ್ನು ಫೈನಲ್ದ ಕರೆದೆಪ್ಪರೆ ಮಿಜಾರು ಪ್ರಸಾದ್ ನಿಲಯದಕ್ಕುள்ள ಮಾಳದಕ್ಕುள்ள ಬರೋಣ
ನಿಖಿಲ್ ಬರ್ಪಾರೈತೆ ದಾದೆ ಏರ್ ಬರ್ತೀರ ಕರೆಕೆ ಅಡ್ಡಪಲ ತಕ್ಕಲಿ ಓ ಅಡ್ಡಪಲಾಯಿ ಹಾಂ ಪೆರಿಯ ಗೊತ್ತು ಸತೀಶ್ ಗಟ್ಟಿಯಾಲ ನೆರಳು ವಿಜಯ ಕರೆಕ್ಟ್ ಹಾಂ ಅಂಕರ್ಜಾಲ್ ಮಾಸ್ಟರ್ ಮನ್ವಿತ್ ದಿವಕರ್ ಶೆಟ್ಟಿ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಹ್ಞೂ ಅಡ್ಡಪಾಲಯದ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶವನ್ನು ಪರಸ್ಪರ್ಧೆ ಪಿರಿಯಾವು ಗೊತ್ತು ಸತೀಶ್ ಗಟ್ಟಿ ಆಲ್ಟರ್ನೇರ್ಲು ವಿಜಯ ಕರೆಟುಲ್ಲ ವಿಕ್ರಮ ಕರೆಟ್ ಅಂಕರ್ಜಾಲು ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೆಟ್ಟನ ಒಂಜಿನ ನಂಬರ್ ತೆರಲಿಲ್ಲ ಹಲೋ ಓ ದುಮ್ಮು ಮಾತ ಬರೇ ನಗ ಸತೀಶ್ ಗಟ್ಟಿ ಇನ್ನಿ ಬರೀ ಹೊಂದಿತ್ತೀರಿ ಸಂಕಪಣ್ಣಿ ಅಂದು ಎಂಕುಲ್ ಪಣ್ಣ ಗಟ್ಟಿ ಗಟ್ಟಿ ಆಲ್ರಿಂದ ಪಣ ಹೊಂದಿತ್ತ ಹಾಂ ಇನಿ ಎಂಕಲ್ನ ದಿನೇಶ್ ಗಟ್ಟಿ ಯಾರಂದು ಬರೀತೀರಿ ಈ ದುಮ್ಮು ಮಾತ ಈ ಸೀನಣ್ಣೆ ಮತ್ತು ವೀರಕಂಬ ಸೀನಣ್ಣೆ ಪುನಗ ಹ್ಞೂ ಬಂಡ್ರಿ ಹಾಲು ಹ್ಞೂ ರೈ ಹಾಲು ರೈಕುಲು ಒಂದಿತ್ತಂದ್ರೆ ರೈ ಹಾಲು ಅಂದ್ ಪಣಂತೀರು ಬಂಡ್ರಿ ಹಾಲು ನಿಂತ ಬಂಡಾರಿ ಇಂದಿತ್ತಂದ್ರೆ ಬಂಡ್ರಿ ಹಾಲು ಅಂದ್ ಪಣಂತೀರು ಹಾಂ ಹೆಗ್ಡೆ ಅಂದಿತ್ತಂದ್ರೆ ಹೆಗ್ಗಡ್ರು ಅಂದ್ ಪಣಂತ ನಮ್ಮ ಅಂದು ಅಂಚ ಇನ್ನು ಬರೇನಾಗಲ್ಲ ಹ್ಞೂ ಗಟ್ಟಿ ಯಾರಂದು ಬರೀತೀರಿ ಮತ್ತೆ ಏನ್ ಪಣ್ಪಿನಿ ಹ್ಞೂ ಕಂಬಳ ಕ್ಷೇತ್ರ ಅಂತ ಪಂಡ ಹಾಂ ಮಾತೆರೆಗ್ಲ ವಿಶೇಷವಾದ ಗೌರವ ಕೊರಪುನ ಚಿತ್ತನ ಒಂಜಿ ಕೂಟ ಮತ್ತೆ ಮಾತೆರೆಗ್ಲ ಗೌರವ ಸಂಪಾದನೆ ಮಲ್ಪೆರೆ ಎರ್ಲೆ ಯಜಮಾನ್ರನಕ್ಲು ಇಪ್ಪರೆ ಅವ್ರು ಮಾತಿರ್ಲ ಹ್ಞೂ ಮೂಲ ಗೌರವ ಸಂಪಾದನೆ ಮಲ್ಪೆರೆ ಬರ್ಪುನಕ್ಲು ಹೊರತು ಬೇತೆ ಸಂಪಾದನೆಗೆ ಬರ್ಪುನಕ್ಲು ಹತ್ತು ಹತ್ತು ಬೇತೆ ಸಂಪಾದನೆ ಆಲೋಚನೆ ಬತ್ತನಕ್ಲಿಗೆ ಹ್ಞೂ ಈ ಕಂಬಳ ಕೂಟ ಹತ್ತು ಅವಲಂದು ಅತ್ತ ಹಾಂ ಕಂಬಳಂದು ಪಣ್ಪುನವು ನಮ್ಮ ಒಂಜಿ ಆರಾಧನೆ ಮಲ್ಪನ ಕ್ರೀಡೆ ಅಂದ್ರೆ ನಮ್ಮ ಎಪಲ ಪಣೊಂದು ಬೈದ ಹಾಂ ಇನ್ನಿಲ ಪಣ್ಪನ ಮೈನು ಕುಡೂರ ಪಣ್ಪದಾಯಗಂದು ಕೆಂಡ ಕಂಬಳಂದು ಪಣ್ಪನವು ಈಶ್ವರ ದೇವರನ ಆರಾಧನೆ ಅವಂದು ಮೂಲ ತಪ್ಪು ಮಲ್ತನಕ್ಲಿಗೆ ಬರ್ಕತ್ತು ಏಪಲ ಆತುಜಿ ನನ್ನಲ ಆಪುಜಿ ಖಂಡಿತ ಇಜ್ಜಿ ಒಂದು ಇನಿ ಕೊಡಿದ ಕತೆ ಇತ್ತು ನಮ್ಮ ಕಂಬಳಕ್ಕೆ ಬರ್ರೆ ದುಂಬುಲ ಹ್ಞೂ ಕಂಬಳಡು ತೊಂದರೆ ಅಂಡ ಕಂಬಳಡು ಉದ್ದೇಶಪೂರ್ವಕವಾದ ಅನ್ಯಾಯ ಮಲ್ತಂಡ ಹಾಂ ಅವು ದೇವರಿಗೂ ಅಕ್ಲೆ ಕೊರ್ಪುನ ಒಂಜಿ ಬುತ್ತಿ ಮತ್ತೆ ಆ ಬುತ್ತಿನ ಪಿರಿಪೆರೆ ದಾದ ಮಲ್ಪೊಂದು ಗೊತ್ತುಜ್ಜಿ ಕಂಬಳ ಕ್ಷೇತ್ರ ಇಂಚ ಅಂತ ಪಂಡ ಪ್ರಾಮಾಣಿಕತೆಗೆ ಬೆಲೆ ಏಪಲ ಇಪ್ಪುಂಡು ಖಂಡಿತ ಅವಳು ಸತ್ಯ ಉಂಡು ಹ್ಞೂ ಅವಳು ಧರ್ಮ ಉಂಡು ಅವಳು ನ್ಯಾಯ ಉಂಡು ಒಂದು ಎಂಚ ಅಂತ ಪಂಡಾಗ ಎಂಚ ಒಂಜಿ ಆಶೀರ್ವಾದ ಮಲ್ಪುನಾಗ ಮಾತಿರ್ಲ ಪಣ್ಪೇರು ಎಂಚ ಅಂತ ಪಂಡ ಹ್ಞೂ ಸದ್ಬುದ್ಧಿ ಆರೋಗ್ಯ ಐಶ್ವರ್ಯ ಇಂದು ಮಾತ ದೇವರ ಕೊರಡು ಎಂದು ಪಣ್ಪೇರು ಐಶ್ವರ್ಯ ಕೊರಡು ಅಂತ ಪಂಡ ಎದೆಲ್ಲ ಕೊರಡು ಹತ್ತು ಕೊರ್ನ ಐಶ್ವರ್ಯನು ಸದುಪಯೋಗ ಎಂಚ ಮಲ್ಪುನೊಂದು ಕಂಬಳ ಈತು ವರ್ಷಲ ಇನಿಲ ಈತು ಜನಾಕರ್ಷಣೆ ಆತನ ದಾಯಗಂದು ಕೆಂಡ ಎಂಚ ನೆಕ್ ಬಾರಿ ಆತು ಜನ ಹಿರಿಯಾಕಲು ನೆಕ್ ಶ್ರಮ ಬಿಡ್ತೇರು ಅಂದು ಕಂಬಳದ ಬಗ್ಗೆ ಎಡ್ಡೆ ಆಲೋಚನೆ ಮಲ್ತನಕುಳ್ಳೇರು ಮತ್ತೆ ಇನ್ನು ಕಂಬಳ ಜನಾಕರ್ಷಣೆ ಆತನ ಪಂಡ ಪೊಕ್ಕಡೆ ಆತಿನತ್ತು ಅಂದು ನಮ್ಮ ಮಾತ ಹಿರಿಯಾಕಲ್ನ ಒಂಜಿ ಆಶೀರ್ವಾದ ಈ ಕಂಬಳಗುಂಡು ಅಂದು ಕಂಬಳ ಪೊರ್ಲುಡು ನಡ್ಪೋಡು ಪಂಪುನ ಅಪೇಕ್ಷೆ ಉಂಡು ಹ್ಞೂ ಒಟ್ಟುಗು ದೈವದತ್ತವಾದ ಈ ಕಂಬಳಗ್ ದೈವಲ್ನ ದೇವರನ ಆಶೀರ್ವಾದ ಉಂಡು ಈ ಮಾತ ಹಿನ್ನೆಲೆಡು ಹ್ಞೂ ಕಂಬಳ ಇನ್ನು ಒರಿಯೊಂದು ಬೈದನು ಕಂಬಳ ಜಿನ್ನ ಏಪನೆ ಉಂತನ ಪರಿಸ್ಥಿತಿ ಇರಿತನು ಮತ್ತೆ ಕೇಶವಣ್ಣ ಈತ ಮತ್ತೆ ಖರ್ಚು ಮಲ್ತದು ಕಂಬಳ ಮಲ್ಪೊಡೊಂದಿಜ್ಜಾಣ ಎರು ಕಟ್ಟೊಡೊಂದಿಜ್ಜಾಣ ಖಂಡಿತ ಜಾಣ ಪೂರ್ವ ಹಿರಿಯಾಕಲೊಂದು ಒಂದು ಕತೆ ಪಣ್ಪನಮ್ಮ ಅಂದು ಪೂರ್ವ ಹಿರಿಯಾಕಲ್ನ ಆಶೀರ್ವಾದದ ಬಲೊಟ್ಟು ಇನ್ನು ಕಂಬಳ ಇತ್ತೆಲ್ಲ ಒರಿದನು ಈ ಪೊರ್ತುಳ್ಳ ಜನ ಕಂಬಳ ತುಯರೆ ಮೂಲ ಉಳ್ಳಿರಂದು ಪಂಡ ಹ್ಞೂ ಕಂಬಳ ಅಂದ್ ಪಂಡ ಆರಾಧನೆ ಅಂದು ನೇಟು ವಾ ಜಾತಿ ವಾ ಪಂಥ ವಾ ಧರ್ಮ ದಾಲಜ್ಜಿ ಹಾಂ ಮಾತಿರ್ಲ ಪಾಲು ಪಡಿಪನಂಚಿನ ಒಂಜಿ ಕೂಟ ಇತ್ತಂದ ಕಂಬಳ ಅವು ಕಂಬಳ ಕೂಟ ಕಂಬಳ ಕೂಟಕ್ಕೆ ಏರ್ಲ ಜನಲೆ 90 ಸಭೆ ಸೇರ್ಸಾರ ಇಜ್ಜಿ ಅಕ್ಕಲ್ನ ಖುಷಿಟೇ ಬರ್ಪುನಕ್ಲು ಅಂದು ಇನ್ನಿಲ್ಲ ನಂಗೆ ಕಂಬಳದ ಬಗ್ಗೆ ಪ್ರೌಢಿಮೆ ದಾದ ಕೆಂಡ ಹ್ಞೂ ಈತು ಜನ ಸೇರ್ನ ಕಂಬಳಡು ಸಾಲ ಒಂಜಿ ವಿಚಾರ ಲಾವಂದೆ ಕಂಬಳ ಸುಸೂತ್ರವಾದ ನಡಪೋಣ ಪಂಡ ಕಂಬಳಕ್ಕೆ ಬರ್ಪಿನ ಪ್ರತಿ ಒರಿ ಪ್ರೇಕ್ಷಕೆಲ ಒಂಜಿ ವಾಲಂಟಿಯರ್ ಆದ ಸ್ವಯಂ ಸೇವಕೆ ಆದ ಹ್ಞೂ ಕಂಬಳಡು ಪಾಲು ಪಡೆಪನಕ್ಲೆ ಇಪ್ಪನು ಅಂದು ಓ ಮುಲ್ಪ ಪಿರಾವಡು ಒಂಜಿ ಬೈಕದ ಬರಿಟ್ಟು ಒಂಜಿ ಹುಡುಗೆ ಬುರ್ದೆ ಮತ್ತೆ ಮಲ್ಲ ಪ್ರಾಯ ಆತು ಒಂಜಿ 24 ವರ್ಷ ಅವು ಅಂದು ಕೋಡೆ 4 ಗಂಟೆಗೆ ತೂನಾಗಲ್ಲ ಅಂಚೆನೆ ಐತಿ ಇತ್ತೆಲ್ಲ ಅವೇ ಅವೇ ಸ್ಥಿತಿ ತುಳ್ಳಿರು ಸ್ಥಿತಿ ಟುಲ್ಲೆ ಇಂದು ಬಲ್ಲಿ ಎಂದು ಪಣ್ಪುಣ್ಣಮ್ಮ ಮತ್ತೆ ಎಂಚ ಆದಿಪ್ಪು ಮಂಡೇಡು ಕುಜಲಿಜ್ಜನ ಜೋಕುಲು ಮಾತ ಕಂಬಳಕ್ಕೆ ಬರ್ಪ ಎಲ್ಲೇ ಪ್ರಾಯದ ಕುಜಲ್ ಪೋತು ಎಂಚ ಅಂದ್ ಗೊತ್ತುಜ್ಜಿ ಅಂದು ಅයි ಕಾರಣಗಳು ಬೇತೆ ಬೇತೆ ಇಪ್ಪರೆ ಯಾರು ಅಂದು
ಅಣ್ಣ ಮಾಲದಕ್ಕಲು ಫೈನಲ್ ಕರೆದೆ ಪೆರಬಲಿ ಎಂಕಲ್ನ ಊರುಡು ವಸಂತ ಎಂದು ಪಂಡ್ಪುಣ ಫಿಟ್ಟರ್ ಉಳ್ಳೇರು ಆರ್ನ ಬೈಕದ ಪಿರವುಡು ಅಪ್ಪ ಅಂದು ಬರೀತೀನಿ ಒಂದಿನ ಕೇಂಡೇನು ಒಂದು ಮಾತ ಅಮ್ಮ ಅಂದು ಬರೀಪೇರು ಒಂದು ಅಪ್ಪ ಅಂದು ದಾಯ ಹೆಂದು ಅತ್ತೆ ಅದಕ್ಕೆ ಆರ್ನ ಪ್ರಶ್ನೆ ಅದಾದ ಗೊತ್ತುಂಡ ಎಂಚ ಅಪ್ಪಗ ಅಮ್ಮೇರಿಗೆ ಬಿಲೆನೇ ಇಜ್ಜ ಅದಕ್ಕೆ ನಾನು ಅಪ್ಪ ಅಂದು ಬರೀತೀನಿ ಎಂಕ ಬಾರಿ ಆತ ಖುಷಿದಾಯಕ ಅಣ್ಣ ಪಂಡ ಒಂಜಿ ಫಿಟ್ಟರ್ ಇಂದ ಆಲೋಚನೆ ಮಲ್ಪುಗ ಅಂಡ ಈತ್ ಒಂಜಿ ಆಲೋಚನೆ ಮಲ್ತೊಂದು ಕೂಡ ಯಾನ್ ಕೇಳಿನಾಗ ಸಡನ್ ಉತ್ತರ ಬಾರಿ ನಾಡ್ದಲ್ಲತ್ತು ಮಾತ ಅಮ್ಮಂದೇ ಬರೀ ಅಪ್ಪ ಅಂದ್ ಬರೀ ಐಕೆ ದಾಲ ಬಿಲೆನೇ ಇಜ್ಜ ಅಂದ್ ಬಂದು ನಾನು ಅಪ್ಪ ಅಂದ್ ಬರೀತೀನಿ ಇಂದು ಅಂಚ ಮುರಾಣಿ ಒಂಜಿ ವಾಟ್ಸಪ್ ಏರ್ನ ಕಡಪುಡಿಯರು ಒಂಜಿ ಅಪ್ಪ ಅಂದ್ ಬರೀತೀನಿ ಒಂಜಿ ಸಂಗತಿ ಅಂದೆ ಬದುಕು ಪಂಡ ಅಂಚ ಜನ್ಮ ಆತನ ಪಂಡ ಈಗ ರಡ್ಡು ಜನ ಕಾರಣಕರ್ತೀರು ಅತ್ತ ಡೆಫಿನೇಷನ್ ದಾದ ಕೆಂಡ ಈಕ ಅಮ್ಮ ಅಂದೆ ಬಲೆ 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 ರಡ್ಡು ಬಸಕ್ಲ ಬಲೆ ಬುಡ್ಡಣ್ಣ ಬರಡು ಹಲೋ ಓ ತರೆ ಕುಜಲ್ದು ಸುದ್ದಿ ಪಾತಿರ್ನಾಗ ಕಂಬಳಗ್ ಬರಂದಿನಕುಲು ತರೆ ಕುಜಲ್ ದಾಂತಿನಕುಲು ಇತ್ತೆ ಒಂಜಿ ಫೋನ್ ಬತ್ತಂಡು ಎಂಚ ಈ ತರೆ ಕುಜಲ್ದು ಸುದ್ದಿದ ಬೋರ್ ಮಂಡಿದಕ್ಲ ಜವಣಿರ್ ಬಾಪ ಅತ್ತೆ ಎಲ್ಲೇ ಪ್ರೈವೇಟ್ ಕುಜಲ್ ತಾಲ್ದಿಂದ ಬಂಡ ಈ ಲೈವ್ ತೂಂದಿಪ್ಪಿರತಿ ಲೈವ್ ತೂದು ಈ ಫೋನ್ ಮಲ್ತೀರಿ ಎಂಕ್ ಎಂಚ ಈ ತರೆ ಕುಜಲ್ದು ಸುದ್ದಿದ ಯಾನ್ ಅಲಕ್ಕ ಬೋರ್ ಮಂಡೆ ಮಲ್ದೆ ಕೆಲವು ಜನ ಎಂಚ ಅನ್ಪಂಡ ಒಂತೆ ಕುಜಲ್ ಇತ್ತಿನ ಇನ್ನೂರು ದೀಪುಂದಾಯಿ ಪೋಡಂಚಿ ಅಂದು ಗಡ್ಡ ಮೀಸೆ ತರೆ ಕುಜಲ್ ಒಟ್ಟಿಗೆ ಶೇವಿಂಗ್ ಮಲ್ತಂಡಾಡು ಅತ್ತೆ ಅವು ಒಂದು ಸ್ಟೈಲ್ ಇಂದ ಆತನಿತ್ತೆ ಕೆಬಿಟ್ಟು ಒಂಜಿ ಟಿಕ್ಕಿ ಅಂಚ ಎಂಕಲ್ಲ ಕಾರ್ಲಾಡೊಂಜಿ ರವಿ ಇಂದುಲ್ಲೇರು ಯಾನು ಕೇಂದ್ರ ಉಂಡು ಬ್ಲೇಡೇ ಎತ್ತು ಬಿಡು ಮಗ ದಿನಾ ತರೆಲ್ಲ ಗೀಸೋಡೆ ಗಡ್ಡ ದೆಪ್ಪೆರನೇ ಪುರ್ಸೊತ್ತಾಪಜಿ ನಮ್ಮ ಕೆಲಸ ಸರ್ತಿ ಇಡೀ ತರೆ ಗೀಸುದು ದಿನೆಲ್ಲ ಫ್ರೆಶ್ ಆದಿಪ್ಪೋಡೆ ಅತ್ತೆ ಸಮಸ್ಯೆ ಬಜೀ ಪೊಂಜೋನಕ್ಲ ಮಾತ್ರ ಕುಜಲ್ ತಾಳು ನೋಡು ಇನ್ನು ಆಂಜವನಕುಲ್ಲ ಶಾಂಪು ಪಾಡ್ನುದಾನೆ ಇತ್ತನ ತಿಗಲ್ದ ಗಟ್ಟ ಪಾಡ್ದು ಕುಜಲ್ ಬರ್ಪುಣ ಅಂದು ಕೆಲವು ಎಣ್ಣೆದ ಕಂಪನಿದ ಕುಳ್ಳೀರು ಈ ಎಣ್ಣೆ ಪಂಡ ಕುಜಲ್ ಬರ್ಪುಣಂದು ಆಯನ ಪ್ರಾಣ ಪೋಪುಂಡು ಐಕ ಎಣ್ಣೆ ಮಾರುನು ಮೆಕ್ಕಲು ಒಲ್ಲ ಕುಜಲ್ ಬರ್ಪುಣಂದು ಆಸೆ ಅತ್ತೆ ಮನುಷ್ಯಗ ದೇವರು ಮಾತ ಕೊರಿಯರು ಒಂಜಿ ಆಸೆ ಎಂದು ಪಂಡ ದುರಾಸೆ ಎಂದಿಯರು ಮನಸ್ಸು ಅತ್ತೆ ದುಡ್ಡು ಮಲ್ತನಾಗ ನಲ್ಲ ದುಡ್ಡು ಆವಡೊಂದು ಆಸೆ ಆಸೆ ಕುಜಲ್ ದಾಂತನ ಕುಜಲ್ ಬರಡೊಂದು ಆಸೆ ಅಂದೆ ಬೈಕ್ ಇತ್ತನಾಗ ಕಾರ್ ದೆತ್ತೊಂದು ಆಸೆ ಆಸೆ ಕಾರ್ ದೆತ್ತೊಂಡಾಗಿ ಎಡ್ಡೆ ಕಾರ್ ದೆತ್ತೊಂದು ಕುಡೊಂದು ಆಸೆ ಇದು ಮಲ್ಲದ ತೋನ್ಗಂದ ಪಿರಂಜ ಆಸೆ ಈ ಆಸೆ ದೇವರು ಏಪ ಕೊಣದ್ದೀಯರ ಅಪಗ ಈ ಪ್ರಪಂಚೋಡು ಸ್ಪರ್ಧೆಲು ಶುರುವಾಯಿನಿ ಅಂದು ಒಂದು ಇಂಡಸ್ಟ್ರಿ ಮಲ್ಪುನಾಗಿ ಎನ್ನ ಇಂಡಸ್ಟ್ರಿ ಮಲ್ಲ ಆವಡೊಂದು ಆಸೆ ಆಯ್ತು ಬರೀಟು ಕುಡೋರು ಅಂಗಡಿ ಪಾಟ್ನಾಗ ಆಯನ ಬೇರನ್ನು ಓವರ್ಟೇಕ್ ಮಲ್ಪೋಡೋದು ಪಂಪನ ಆಸೆ ಅಂದು ಸ್ಪರ್ಧೆ ಆ ಸ್ಪರ್ಧೆ ಈ ಸ್ಪರ್ಧೆಯಲ್ಲಿ ದಾಯಕ ಬತ್ತ ಪಂಡ ಬದುಕು ಎಂಚ ಪೊರ್ಲು ನಡಪವಲಿನ ಪಂಪನ ಆಸೆ ಅತ್ತೆ ಎಂಕಲ್ಲ ಉಮೇಶ್ ಶೆಣೆಯರು ಬದುಕು ಜಟಕ ಬಂಡಿಗೆ ಎಲ್ಲೇ ತರಕಾರಿದ ಅಂಗಡಿ ಇತ್ತು ನರಡು ಇತ್ತೆ ಎಲಿಮಿನಿಯಮದ ಅಂಗಡಿ ಪಾಡ್ದೇರು ಇಡೀ 4 ವರ್ಷಕ್ಕೆ ಬೋಡ್ತಾನತ್ತ ಒಂದೇ ವರ್ಷ ಪಟಾಕಿ ಮಾರಿದ್ರೆ ದುಡ್ಡು ಮಲ್ಪಿರು ಅತ್ತೆ ಬೇರೆ ಮಲ್ಪಿರು ದುಡ್ಡು ಮಲ್ಪಿರತ್ತು ಬೇರೆ ಬೇರೆ ಮಲ್ಪಿರು ಅಂಡ್ಲ ಬೇರೆ ಮಲ್ಪುನು ಒಂಜಿ ಪಾತೆರ ಉಂಡು ಕಾಡು ಸುರ್ಕೊಂಡು ಒಯ್ನ ಬುಡೋಡುಗೆ ಊರು ಸುರ್ಕೊಂಡು ಒಯ್ನ ಬುಡೋಡುಗೆ ಐನು ಪಣಿಯರಿ ಬಲ್ಲಿ ನಮ್ಮ ಪಂಡ ಎಲ್ಲ ವಿಷಯ ಸುಮಾರು ಮತ್ತೆ ಬರ್ಪ ದಾನಕ್ಕೆ ದಾನೆ ಆಪುಣ ಹಿಡ್ದಲ್ಲ ಅಂದಂದು ಅಂಚ ಆನಿ ಬಾರಿ ಪಿರಾಕಡ್ ಪಂತಿನ ಗಾದಿಲು ಮತ್ತೊಂದು ನಮ್ಮ ಸೃಷ್ಟಿ ಮಲ್ತಿನತ್ತು ಇನಿ ಮೀಡಿಯಾಡ್ ಎಂಚ ಆತನ ಪಂಡ ಮಾಧ್ಯಮಡು ಬೊಕ್ಕೊಂಜಿ ಕುಡೊಂಜಿ ಮಾತ ಪ್ರಸಾರ ಆಪುಣತಿ ಪಂಡಿ ಕೂಡಲೇ ಜಾತಿ ನಿಂದನೆ ಬತ್ತರು ಜಾತಿ ನಿಂದನೆ ಮಲ್ತಾರು ಬೊಕ್ಕೊಂಜಿ ಮಲ್ತಾರು ಕುಡೊಂಜಿ ಮಲ್ತಾರು ಬಂದು
ಐಕ್ ಬೊಡ್ತುನಾತ್ ಸುದ್ದಿಲ್ ಮಾತ ಅಪ್ಪ ಅತೆ ಆ ಅವನ್ ಅಂಡ ಹ್ಮ್ ಆನಿಂದ ಕಾಲಡ ಓಲ ಇತ್ತುಜಿ ಹ್ಮ್ ಸುಧಾರಣೆ ಆ ಒಂದು ಬತ್ತ ಲೆಕ್ಕನೆ ಮನುಷ್ಯ ಹಾ ತಪ್ಪು ಸಾಧಿಗೆ ಹೊಂದಿಪ್ಪೇರು ಹ್ಮ್ ಸುಧಾರಣೆ ಆಪನು ಸಹಜವಾದ ಗುಣ ಓ ಆವಡೆ ಆವಡೆ ಹ್ಮ್ ಅಂಡ್ ಸುಧಾರಣೆ ಆಯ್ಲೆಕ್ಕನೆ ಬುದ್ಧಿಮತ್ತೆಲ್ಲ ಉಂಚೆ ಐಕೆ ಏಪಲ ಈ ಪ್ರಾಣೇಶ್ ಪಂಡ್ರೆ ಉಂಡು ಹಾಸ್ಯ ಕಾರ್ಯಕ್ರಮ ಪ್ರಾಣೇಶ್ ಪಂಡ್ ಪೇರು ಹ್ಮ್ ಪುಸ್ತಕ ಓದಿಂದು ಅತೆ ಕತೆ ಪುಸ್ತಕ ಓದುಲೆ ಹಾ ಐಟ್ ಬೋಡ್ತುನಾಥ್ ಕವಿ ಕಲ್ಪನೆ ಪೆರೆಯಾರು ಹಾ ಬೋಡ್ತುನಾಥ್ ಪ್ರಪಂಚ ನಡಪನ ವಿಷಯಲಿ ಪೆರೆಯಾರು ಹಾ నేను మాత ఓదుండ జ్ఞాన వృద్ధి అప్పుడు ಹೊರ ಉಂತ ಬರ ఏనా అట్లేనా ಆಕ್ಲೇನ್ ಆಕ್ಲೇನ್ ఉంటావు జరకులు ಅತೆ ಉಂತ ಬರುತ್ತೆ ಬಿಡ್ರಣಿ ಅಡೆ ಉಂತಲೇ ಹುಡ್ತಾರೆ ಪೆರಿಯಾವು ಗುತ್ತು ದಕ್ಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಹಂಕರ್ ಜಾಲ್ ದಕ್ಲು ವಿಜಯ ಕರೆತ ಪೆರಿಯಾವು ಗುತ್ತು ಸತೀಶ್ ಕಟ್ಯಾಲ್ರರು 36 ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡು ಕರೆ ಕಂಬಳು ಕೊಟ್ಟೋಡು ಅಡ್ಡಪಲಾಯದ ವಿಭಾಗಗಳು ಭಾಗವಹಿಸಾದ್ರ ಹೆಣ್ಮ ಜೊತೆ ಇರಲಿಡಿ ನನೊಂದು ಫೈನಲ್ ಪ್ರವೇಶ ಮಲ್ದಿರು ಪೆರಿಯಾವು ಗುತ್ತು ಸತೀಶ್ ಗಟ್ಯಾಲ್ರನೇರ್ಲು ಫೈನಲ್ ಪ್ರವೇಶ ಮಲ್ದಿನ ಪೆರಿಯಾವು ಗುತ್ತು ಸತೀಶ್ ಗಟ್ಯಾಲ್ರನ ಇರನ ಗಿಡ ಏನಾರು ಮುಳಿಕಾರ್ ಕೆವಡೆಯಲು ಅಣ್ಣಿದೇವಾಡಿಗೆರು ನಿಕ್ಲಿಗೆ ಪಂಡದ ಪ್ರಯೋಜನಜ್ಜಿ ಚಪ್ಪಾಳೆ ಬೊಟ್ಟು ಜರಿಯಲ್ಲ 1276 1288 ಅಡ್ಡಪಲ ಇದೆಲ್ಲ ಫೈನಲ್ ಕರೆದೆಪ್ಪರೆ ಕೆರೆಕೋಡಿ ಗುತ್ತದಕ್ಕುಲ್ಲ ಪೆರಿಯಾವು ಗುತ್ತದಕ್ಕುಲ್ಲ ಬರೋಡು ಹಲೋ ಓ ಏರ್ ಬರ್ತೀರಿ ಕರಿಕ್ ನಾ ಹೇಳ್ದ ಮಲ್ಲ ವಿಭಾಗದ ಸುರುತ ಸೆಮಿಫೈನಲ್ದ ಸಾಲು ಓ ನಾ ಹೇಳ್ದ ಮಲ್ಲ ವಿಭಾಗದ ಸುರುತ ಸೆಮಿಫೈನಲ್ದ ಸಾಲು ಹಾಂ 27 ಪಾಲ್ನ ಬಾಡಪೂಜಾನ 1 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಹ್ಞೂ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟಿನ 1 ನಂಬರ್ದಲ್ಲಿ ವಿಜಯ ಕರೆಟ್ ಹ್ಞೂ ನಾಯದ ಮಲ್ಲ ವಿಭಾಗದ ಸುರುತ ಸೆಮಿಫೈನಲ್ ಫೈನಲ್ ಪ್ರವೇಶಮನ್ ಪರ ಸ್ಪರ್ಧೆಡುಳ್ಳೇರು ವಿಜಯ ಕರೆಟ್ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟಿನ 1 ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ 27 ಪಾಲ್ನ ಬಾಡಪೂಜಾನ 1 ನಂಬರ್ದಲ್ಲೂ 27 ಪಾಲ್ನ ಬಾಡಪೂಜಾನ 1 ನಂಬರ್ದಲ್ಲಿ ಗಿಡವನಾರು ಬಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರು ವಿಜಯ ಕರೆಟ್ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟಿನ ನಾಯದ ಮಲ್ಲ 1 ನಂಬರ್ದಲ್ಲಿ ಗಿಡವನಾರು ಮರೋಡಿ ಶ್ರೀಧರ್ ಹ್ಞೂ ಎರಡು ಒಂಜಿ ವಿನಂತಿ ಮಲ್ಪಡ ಬೇಜಾರು ಮಲ್ಪಡ್ಚಿ ಇರುವೈಲು ಪಾಣಿ ಇಲ್ಲ ಇರುವೈಲು ಪಂಡ್ಲತ್ತವು ಒಂದು 27 ಪಾಣಿಲ ಪಾಣಿಲ ಹಾಂ ಹಲೋ ಓ ಅಡ್ಡಪಲಾದ ವಿಭಾಗಡು ಭಾರಿ ವರ್ಷ ಕಂಬಳಡು ಸ್ಪರ್ಧೆ ಮಲ್ತದು ಅನೇಕ ಬಹುಮಾನ ಪಡೆಯಿನ ಮುಡಾರು ಸಾಂತಾಜೆ ಐಟು ಸುಮಾರು ಜನ ಉಳ್ಳೇರು ನಮ್ಮ ಸ್ನೇಹಿತರು ಮತ್ತು ಉಳ್ಳೇರು ಮಾತ್ರ ಈ ಕಂಬಳ ಏರು ಎರ್ಲೇನು ಕಟ್ಟಿದ್ದೀರ ಕಂಬಳಕ್ಕೆ ಬರ್ರೆ ಆ ಒಂದು ಇತ್ತಿನಕ್ಲು ಟಿ ವಿ ದೇದುರುಕುಲು ಒಂದು ಕಂಬಳ ತೂವೊಂದು ವರ್ಮೇರು ಇಂದು ಉಳ್ಳೇರು ಶ್ರೀ ವರ್ಮೇರು ಆರು ಈ ಬೋರ್ಮಂಡದಕ್ಕೆಲ್ಲ ಕತೆ ಪನ್ನಾಗ ಎಂಕಲ್ಲ ಕಾರ್ಕಳದ ರವಿಗೆ ಪಂಡಿರಿಗೆ ಬೋಡಿತ್ತು ನಂದು ಕತೆ ಅತ್ತೆ ರಾಜವಣ್ಣೆ ಇರನೇ ಸುದ್ದಿ ಪಂಡು ನಿಂದು ಪಂಡೇರಿಗೆ ನಮಕ್ಕ ದಾದ ಕುಸಿದ್ ಬಂಡ ಅಕಲ್ನ ಉಲಾಯ್ಡು ಈ ಟಿ ವಿ ತಗೊಂದಿಪ್ಪುನಾಗ
ಹಾ ಈತ ಖುಷಿ ಪಡಿಪೆರತ್ತ ಅಪ್ಪಗ ನಮ್ಮ ಕಂಬಳದ ಶಕ್ತಿ ದಾದ ಹ್ಮ್ ಈ ಕಂಬಳಗೆ ಏತ ತ್ರಾಣ ಉಂಡು ಹ್ಮ್ ಈ ಕಂಬಳದ ಚರಿತ್ರೆ ದಾದ ಹ್ಮ್ ನಮ್ಮ ಮಾತ ಕಂಬಳಗೆ ಬರ್ರೆ ತುಂಬ ಏರು ಕೊಟ್ಟದ ನಕುಲ್ಲೇರು ಉಳ್ಳೇರಿ ಆ ಚರಿತ್ರೆಯನ್ನು ನಮ್ಮ ಇತ್ತೆ ಪಂಡಿ ಕೂಡಲೇ ಇಂಚ ಹಾಕೊಂಡು ಬಂಡ ಕತೆ ಕೇಂದ್ರ ಪಣ್ಲೆಕ್ಕ ಹಾಕೊಂಡು ಅಂದು ಚರಿತ್ರೆ ಪಣುಲಿ ಖಂಡಿತ ನಮ್ಮ ದಾದ ಪಣ್ಣ ಮುಂಡೆ ಯಾನು ಬತ್ತಿ ಬೊಕ್ಕ ಈ 30 ವರ್ಷ ಹೊಡೆದ ಬೊಕ್ಕದ ಕತೆ ಪಣುಲಿ ಅಂದು ಐದು ದುಂಬದ ಕಥೆಯನ್ನು ನಮ್ಮ ಬೂಕುಡು ಓದ್ದು ಪಣ್ಲೆಕ್ಕ ಹಾಕೊಂಡತ್ತವು ಅವಂದು ಚರಿತ್ರೆ ನಿರ್ಮಾಣ ಆತನು ದುಂಬುಲ ಇನಿ ಸೆನ್ಸಾರ್ ಬತ್ತಂಡು ಟೈಮಿಂಗ್ ಬತ್ತಂಡು ಹ್ಮ್ ಇತ್ತದ ಕಥೆಯನ್ನು ಪನ್ನಗ ಬಾರಿ ಪಿರಾಕಡಿ ಎರಲು ಗಿಡದ ನಾಕ್ಲು ಎಂಕುಲ್ಲ ಬಾರಿ ಸ್ಪೀಡ್ದ ಎರಲಿನ ಗಿಡದ ಹಾ ತಿರಬ ಒಂಜಿ ಮಾನಸಿಕವಾದ ಆಪುಣಂಚ ಆಪುಂಡವು. ಎಂಕಲ್ನ ಸುದ್ದಿ ಅಜ್ಜಿಂದ ಹಾ ಅಂಡ ಆ ಕಾಲೋಡು ಸುದ್ದಿ ಮಲ್ಪುಲಕ್ಕೆ ಇಜ್ಜಾಂಡು ಅತೆ ಮಾಧ್ಯಮ ಮಾತ ಇತ್ತು ಜೋರುಡು ಇಜ್ಜಾಂಡು ಇಜ್ಜಂದು ಇನಿ ಮಾಧ್ಯಮ ಹ್ಮ್ ಒಂದು ಅಕ್ಯುರೇಟ್ ಜಡ್ಜ್ಮೆಂಟ್ ಹ್ಮ್ ಟೈಮಿಂಗ್ ಹ್ಮ್ ಒಂದು ಮಾತ ಇತ್ತು ನಡೆದಾದು ಇನ್ನಿದ ಕಂಬಳದ ದಾದ ರೆಕಾರ್ಡ್ಲುಲ್ಲ ದಾಖಲೆಲುಲ್ಲ ಇನ್ನು ನಮ್ಮ ಪಣ್ಪ ಅತೆ ಅಪ್ಪಗ ಆನಿದ ಕಾಲೋಡು ಚರಿತ್ರೆ ಮಲ್ತನಕುಲ್ಲ ಅತ್ತ ಅಂದೈತೆ ಅರ್ಥತ್ತು ಅವಂದು ಅಕುಲ್ಲ ಇರ್ಲಿನ ಗಿಡದೇರು ಭಾರಿ ಪುದರ್ ಮಲ್ದೇರು ನಿರಂತರವಾದ ಒಂಜಿ ಕಕ್ಕೆ ಬದು ಜಯಣ್ಣ ಇಪ್ಪೆರೆ ಯಾರು ಕುಲ್ಲೊಟ್ಟು ಆನಂದ್ ಶೆಟ್ರಿ ಇಪ್ಪೆರೆ ಯಾರು ಹ್ಮ್ ಮಾಣಿ ಸಂಜೀವಣ್ಣ ಇಪ್ಪೆರೆ ಯಾರು ವೀರಕಂಬ ಜಯಂತ್ ಶೆಟ್ರಿ ಇಪ್ಪೆರೆ ಯಾರು ಹ್ಮ್ ನಮ್ಮ ಹಕ್ಕೇರಿ ಆನಂದ್ ಶೆಟ್ರು ಇಂಚ ಪುದರ್ ಪಣದ್ ಪುಂಡ ಮಸ್ತ್ ಜನ ಉಳ್ಳೇರಿ ಚರಿತ್ರೆ ನಿರ್ಮಾಣ ಮಲ್ತಿನ ಕುಲ್ಲೇರು ಅಂದು ನೇಟು ಹ್ಮ್ ಎರು ಗಿಡದೇರು ಬೊಕ್ಕೊಂಜಿ ಕುಡೊಂಜಿ ಪಣ್ಪುನ ಇಡಲ್ಲ ಹಾ ಆ ಎರ್ಲಿನ ಗಿಡದು ತಿರಬಲಿ ತಿರಬಲಿ ಗಡ್ಡ ಬದಕ ಒಂಜಾತು ಜನನ ಪ್ರೀತಿನ ಸಂಪಾದನೆ ಮಲ್ತನ ಕುಲ್ಲೇರತ್ತ ಅಂದು ಇನಿ ಕಂಬಳ ನಂಗೆ ದಾದ ಬೋಡಾಯ್ನಿ ಎರಡಲ್ಲ ದ್ವೇಷ ಮಲ್ಪೆರೆ ಕಂಬಳ ಹತ್ತು ಅತ್ತು ಮಾತಿರಲ್ಲ ಪ್ರೀತಿ ಮಲ್ಪೆರೆ ಕಂಬಳ ಅಂದು ಕಂಬಳ ಸುಮಾರು ಜನ ಪ್ರೇಕ್ಷಕರು ಬರ್ಪೇರು ಅತೆ ಅಕಲ್ನ ಪ್ರೀತಿ ಗಳಿಸ್ಯಾರ ಅಕಲ್ನ ಇಲ್ಲೂ ಒಂದು ಗೊತ್ತಜಿ ಓಲಾಂಡ ಒಲ್ ತಿಕ್ಕಂಡ ಹ್ಮ್ ಎನ್ನ ಗುರ್ತ ಜನ ಕೇಳ್ಬೇರು ಅಂದು ಗುರ್ತ ಉಂಡೊಂದು ಬಂಡ ಏರು ಬಂಡ್ಲೆಗೆ ಏನು ಬಂಡ್ಪೇರು ಹಾ ಅವನು ಅಂಕ ಬಾರಿ ಪಿರಿಯ ಬೋರುಂಡು ಏನು ಗೊತ್ತು ಪೂಜಿ ಅವನಂಕ ಪ್ರೀತಿ ಆಂಡ ಹ್ಮ್ ಆ ಮೋಕೆಡ್ ಬತ್ತು ಪಾತೇರ್ನಾಗ ಹ್ಮ್ ಹೊರ ಉಡಲ್ ದಿಂಜಿದ್ ಬರ್ಪುಂಡು ಅತೆ ದಾಯಕೇಂಡ ಹ್ಮ್ ನಮ ಏರೋ ಅಕುಲು ಏರೋ ನಮಗೆ ಗೊತ್ತುಜ್ಜಿ ಹ್ಮ್ ಬಲಿ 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 ಗಡ್ಡ ಬದಕ ಓಲ ಒಂಜಿ ಪರವರು ಉಡುಪೋನಾಗ ಏರೋರಿ ತಿಕ್ವೇರು ಇನಿ ಬೈಂದೂರು ಕುಂದಾಪುರ ಆಮೇಕ್ ಬೋಂಡ ಮಸ್ತ್ ಕಂಬಳದ ಅಭಿಮಾನಿಲು ಉಳ್ಳೇರು ಹಾ ಅಕುಲ್ ಕೇಳುವೇರು ನನಗೆ ಗುರುತು ಸಿಕ್ತಾ ಸಿಕ್ತು ಯಾರು ಹೇಳಿ ಹ್ಮ್ ದಾದನ್ ಬಣ್ಪಿನಿ ಅಂಡ ಅಕ್ಕುಲು ನಮ್ಮ ಮಿತ್ತು ದೀತಿನ ಪ್ರೀತಿ ಅಂದು ಇನಿ ಮನುಷ್ಯ ಸಂಪಾದನೆ ಮಲ್ಪೊಡ್ಗೆ ಹ್ಮ್ ದುಡ್ಡತ್ತು ಪ್ರೀತಿ ಸಂಪಾದನೆ ಮಾಡಿ ಪ್ರೀತಿ ಸಂಪಾದನೆ ಮಲ್ಪಡವು ಮನುಷ್ಯನ ಬದುಕು ಅತೆ ಹಾಂ ಅವು ಇರಗ ಇರ್ ತೂತರ ಜಗುತ್ತಜ್ಜಿ ಹಾ ಮಾಸ್ತರ್ ಹಿರಣ್ಯನ ಒಂಜಿ ಕಾರ್ಯಕ್ರಮ ಇತ್ತಂದು ವೀಕೆಂಡ್ ವಿತ್ ರಮೇಶ್ ಒಟ್ಟು ಹ್ಮ್ ಅಪ್ಪಗ ಮಾಸ್ಟರ್ ಹಿರಣ್ಯ ಪಂಡೇರು ಸಾಹಿತ್ಯ ಬೊಕ್ಕಲ ಬದುಕೊಡೊಂದು ಹಾ ಸಾಹಿತ್ಯ ಬೊಕ್ಕಲ ಬದುಕು ನಿಂಚ ಮನುಷ್ಯ ಪ್ರೀತಿ ಗಳಿಸದನೇನು ಆಯ್ತು ಐತಿ ಬುಕ್ಕಲ ಜನ ಮನ್ನಣೆ ಬರ್ಪುಣತ್ತ ಐಕ್ ಅಂದು ಐಕ್ ಪಂಡ್ಪನಿ ಸಾಹಿತ್ಯ ಬುಕ್ಕಲ ಬದುಕುನು ಒಂದು ఆయన ಪುದಾರ್ ಉರಿಪುಂಡು ಒಂದಲ್ಪ ಬಿಟ್ರೆ ಬರ್ಪೇರ ಪುಟ ಬರ್ಪ ಉಂತಲೆ ಉಂತಲೆ ಅಡೆ ಉಂತಲೆ ಅಡೆ ಉಂತಲೆ ಪಲ್ಲೆ ಪಲ್ಲೆ ಭಲೆ ರೆಡ್ಡ ಬದಕ್ಲ ಬಲೆ ರೆಡ್ಡ ಬದಕ್ಲ ಬಲೆ ಹಲೋ ಓ ಓ ಅಲ್ಪ ಇರ್ಲೇನು ಟೆಂಪೋಗು ಮಿತ್ತು ಮಲ್ಪನಲ್ಪ ಹ್ಮ್ ಅಡ್ಡಾದಿಡ್ಡಿ ಕಾರ್ ದೀತರ್ಗೆ ಇರ್ಲೇನು ಟೆಂಪೋಗು ಮಿತ್ತು ಮಲ್ಪೆರೆ ಆ ಒಂದು ಇಜ್ಜಿಗೆ ಅಣ್ಣ ಅಲ್ಪ ಏರ್ ಕಾರ್ ದೀತರ ನಿಕ್ಲೆ ಗೊತ್ತು ಇಜ್ಜಾಂದ ದೀದಿಪ್ಪೆರೆ ಯಾರು ಆ ಕಾರ್ಲೇನು ಮಾತ್ರ ಒಂಜಿ ದೆತ್ತು ಬರೀಕ್ ಇರ್ಲೇನು ಬಡ್ತಾರೆ ಅವಕಾಶ ಮಲ್ತು ಕೊರೋಡು ಬಲಿ ರೆಡ್ಡ ಬದಕ್ಲ ಬಿಟ್ಟಾನೆ ಜಾಗ್ರತೆ ಮಂತು ರೆಡ್ಡ ಬದಕ್ಲ ಬಿಟ್ಟಾನೆ
ಬುಕ್ಕ ರಡ್ಡ ಪಾಲ್ದಾಗಲ ಗಂತಲೆ ಉಂತಲೆಗೆ ದುಂಪೋರ್ಚಿ ಗಂತಲೆ ಉಂತಲೆ ತಾಯಿ ಅಣ್ಣ ನಾಯರ್ ಎಲ್ಲಿ ಸೆಮಿಫೈನಲ್ ದಾಖಲೆ ಬರೋಡು ಸೆಮಿಫೈನಲ್ ಸಾಲ ದಾಖಲೆ ನಾಯರ್ ಎಲ್ಲಿ ವಿಭಾಗದ ಸೆಮಿಫೈನಲ್ ಸಾಲ ದಾಖಲೆ ಬರೋಡು ನಿಕ್ಲಿ ಮತ್ತೆ ಬೇರೆ 20 ಪಾನ್ಲ ಬೀಲ ನೀರಭದ್ರ ಗುತ್ತು ದಾಖಲೆ ತಯಾರಾದಿಪ್ಪುಡು ಇರುವೈಲು ಪಾಣಿಲ ಬಾಡ ಪೂಜಾರ್ನ ಒಂಜಿನ ನಂಬರ್ ದೇರ್ಲು ವಿಕ್ರಮ ಕರೆಟಲು ವಿಜಯ ಕರೆಟ್ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ ದೇರ್ಲು ಹಲೋ ಬುಡ್ರಿಗೆ ಬರ್ಪಿನ ಬರ್ಪಿನ ಅಂದ ಸತ್ಯಗುಳ ಸತ್ಯ ಸುಳ್ಳು ಪಂಡ ಭೂಮಿ ಮಣ್ಣವು ಅಡ್ಡ ಪಾದಕ್ಲೆ ಇರಲಿ ಮುಂತಾದ ಕೋರ್ಪಿರುತ್ತೆ ಉಂತದ ಕೊರ್ಲೆತ್ತೆ ಇರ್ಲಿನ ಹಲೋ ಓ ಓ ಓ ಬುಡ್ರಿಗೆನಾ ಪುಟ್ಟನೆ ಪ್ರಯತ್ನ ಓಡಿ ಮುಟ್ಟ ಬರ್ತೀರಿ ಒಂದು ಪ್ರಯತ್ನನಾ ಬಳಿ ಬಳಿ ರಡ್ಡ ಬದಕ್ಲ ಬಳಿ ಬಿಡ್ರಣ್ಣ ಬಳಿ ಹಲೋ ಇರ್ಲಿನ ಬುಡ್ಪರಂದು ನಮ್ಮ ಮನೆ ಪಂದ್ಯಕ್ಕೂ ಒಂದ ಸಮಸ್ಯೆ ಇರಿ ಬಲ್ಲಿಂದ ದಂಡಿದ ಬರಿಕೆ ಬರ್ರೆ ಬಲ್ಲಿನ ಪಂಡು ಕರ್ಬೋದ ಗೇಟು ಮತ್ತೆ ಮಲ್ದನು ಕುಲ್ಲಿಂದ ತಪ್ಪತ್ತಣ್ಣ ನಿಕ್ಲಿಂದಲ್ಲ ಗರ್ವೋಡು ಪಂಪಿರಂತ ಯಾನು ಕಂಬಳ ಉಮೇದು ಒಡಿ ಮುಟ್ಟ ಕಣಪುಂಡು ಪಂಡ ಒಂಜಿ ಕಾರು ಆ ಸೆರೆಟ್ಟು ಕೊಣತ್ತದು ಎದುರು ದೀದು ಕಂಬಳ ತೂಪಿನ ಒಂಜಿ ಪ್ರೇಕ್ಷಕರಿನ ತೂಲಿ ಅಕ್ಲೆಗಂಡ ಒಂದು ಸರಿಯಾದ ಬೇಗ ಬಿಡೋಳತ್ತ ಇರಲಿ ನಿಕ್ಳು ಕಂಬಳ ಪ್ರೇಕ್ಷಕರಿತ್ತಂದ ಕಂಬಳ ಈತ ಪ್ರೇಕ್ಷಕರು ಓ ದಾದಾಂಡಿ ಮುಂಜೆ ವೇಳೆ ಪ್ಲಾಕ್ ತೆರ್ಪರಂತ ನಾನು ಬರ್ನಿಕ್ಲಿ ಒಬ್ಬ ಏರೋಪ್ಲೇನ್ ಟೇಕ್ ಆಯ್ಲಕ್ಕ ಸುಮಾರು ಜನ ಲಕ್ಕ ಮಲ್ಪ ಬುರ್ದ ಆಪೆಜ್ಜಿ ಈ ಕತೆ ಇಟ್ಟು ಮಾರ್ರೆ ಮಕ್ಕಳು ಜನಕ್ಕಳಿಗೆ ಯಾನ ಐನೇ ಪಣೊಂದಿಪ್ಪನು ಈತ ಜನ ಈ ಪೊರ್ತುಡ್ಲ ಉಳ್ಳೇರೊಂದು ಪಂಡ ಎರ್ಲು ಪಾರ್ನೇನು ತೂಕ ಅಂದು ಕುಸಿಟ್ಟು ತುಯರ ಕುಲ್ದಿನಕುಲು ಇಪ್ಪನು ಹೊರತದು ಅಕುಲ್ದಲ್ಲ ಬಂಡವಾಳ ಪಾಡ್ದುಜೇರು ಅಂಡ ಆ ಪ್ರೇಕ್ಷಕರೇ ನಂಗೆ ದಾದಾಂಡ್ಲ ಆಶೀರ್ವಾದ ಮಲ್ತಾನೆ ಅಕುಲ್ ಮಲ್ಪಡು ಹೊರತದು ದಾದ ಗೊತ್ತುಂಡಿ ಬುಟ್ರ ಬಣ್ಣಾಗ ಪಾತ್ರೆ ಪನ್ ಪನ್ಲ ಹಾಕಲಿ ಇರ್ಲಿ ಬೇರೆ ದುಮ್ ಕೊಣ ಪನ್ಲ ಹಾಕಲಿ ಇರ್ಲಿ ಉಂತಾದ ಗುರಲ್ಲ ಇಜ್ಜಿ ಪಾತ್ರೆಲ್ಲ ಇಜ್ಜಿ ಮೊಕ್ಕಲು ಸುಧಾರಣೆ ಆಪುಣೆ ಇಜ್ಜಿ
ಐನು ಪಂಡದು ಒರಿಯೊರೆಡು ಯಾನು ಪ್ರತ್ಯೇಕವಾದ ಎತ್ತು ಪಂತೆ ಅಣ್ಣಂದು ಮಲ್ಪೊಡ್ಚಿ ಬಲಿ ನಿಖಲ್ನ ಉಲದ ಜಿದ್ದು ಎರ್ಲೆಡ ತೂಪ ಹೊಡ್ಚಿ ಖಂಡಿತ ಎರ್ಲು ಪಾರುವ ಸ್ಪರ್ಧೆಗೆ ತೀರ್ವತೆ ಪತೆ ಎರ್ಲು ಪಾರುವ ಬಲಿ ನಿಖಲ್ನ ಬುದ್ಧಿವಂತಿಕೆ ಮಾತ್ರ ಇಪ್ಪುನು ಆ ಬುದ್ಧಿವಂತಿಕೆ ಒಟ್ಟಾರೆ ಖರ್ಚು ಮಲ್ಪೊಡ್ಚಿ ಬೋಡ್ತು ನಡೆ ಬೋರ್ಡ್ ಆತೆ ಅಂದು ಬಲಿ ಬಲಿ ಇರುವೈಲು ಪಾಣಿಲ ಎ ವಿಕ್ರಮ ಕರೆಟ್ಟಿ ವಿಜಯ ಕರೆಟ್ಟಿ ಬೋಳದೆ ಗುತ್ತು ಎ ಈ ಸ್ಪರ್ಧೆಲು ಮಾತ ಜಿದ್ದಿದ್ದ ಸ್ಪರ್ಧೆಲು ಬಂದಾಗ ಜನಕುಲು ಮಾತ ಒಂಟಿ ಕಾರ್ಡು ಅಂತೂ ಸಹಜವಾದ ವಿಷಯ ಇರ್ಲು ಪಾರೊಂದು ಹಾಕುನು ಕಂಬಳ ಅಂದು ಪಂಡ ಸೆಮಿಫೈನಲ್ಸ್ಗೆ ಬನ್ನೇಟ ಸೆಮಿಫೈನಲ್ಗೆ ಬತ್ತಿ ಬೊಕ್ಕ ಮಾತ ಇರಲು ಸ್ಪರ್ಧೆ ಒಂಜಿ ಕೊಂಜಿ ಕೊರ್ಪುನ ಇರಲೇ ಇಪ್ಪುನು ಆ ಸ್ಪರ್ಧೆ ತೂಪುನೇ ಒಂಜಿ ಖುಷಿ ಬಹುಮಾನ ಎರಿಗೆ ಬರ್ಪುಣದು ಪನ್ಪನ ಪ್ರಶ್ನೆ ಅವಳು ಬರ್ಪುಜಿ ಎರು ಪಾರ್ದನ ನೇಟ್ ಪ್ರತಿ ಒಂದು ಎರುತ್ತ ಯಜಮಾನರನಕ್ಕಲು ಸಮಾಧಾನ ಪಡಿಪೇರು ಇನ್ನು 125 ಜೊತೆ ಇರಲಿನ ಯಜಮಾನರನಕ್ಕಲ ಬೈದಿನಿ ಅಂಕಲೆ ಮೆಡ್ಲ ಉಡುಂದೇ ಬೈದಿನಿ ಅಂಡ ಕುಡುಂಜಿ ಕಂಬಳ ಕೂಡ ಬರ್ಪೇರು ಮೆಡ್ಲ ಆಜಿಟ್ಲು ದಾಯಿ ಎನ್ನ ಎರು ಪಾರುಂಡು ಅಂದು ಮೆಡ್ಲು ಮಲ್ಪೊಲಿ ತಾಕತ್ತು ಉಂಡು ಎನ್ನ ಎರು ಕೋನ್ ಪಂಪನ ಅಭಿಲಾಷದ ಮಿತ್ತು ಬರ್ಪೇರು ಹೊರತದು ಮಾತಿರ್ಲ ಮೆಡ್ಲಾಪುಜಿ ಕಂಬಳ ಪೋಪುನ್ ದಾಯಗಿಂದ ಆಲೋಚನೆ ಮಲ್ತನ ಇರ್ಲು ಬರುವನ ಕಂಬಳಗ ಅಪ್ಪಗ ಇರ್ಲಿನ ಯಜಮಾನರನಕ್ಕಲ ಆ ತ್ಯಾಗಲ ಉಂಡು ಕಂಬಳಡು ಖಂಡಿತ ಇನ್ನು ಬಹುಮಾನನೇ ಪ್ರಾಮುಖ್ಯತೆ ಕಂಬಳಡು ನಮ್ಮ ಜಿಲ್ಲೆದ ಬಲಿ ಈ ಒಂದು ಕ್ರೀಡೆ ಉರಿಯೋಡೊಂದು ಪಂಪಿನ ಮಲ್ಲ ಆಸೆಲ್ಲ ಉಂಡು ಹಾಕ್ಲಿಗೆ ಜೊತೆ ಇಟ್ಟು ತಪ್ಪತ್ತವು ಬಹುಮಾನ ಪಡೆಯುಡವು ಛಲ ಅಂದು ಛಲ ಚಟ ಎರೆಬಲ್ಲಿ ಖಂಡಿತ ಇರಬಲ್ಲಿ ಛಲ ಬೋಡು ಸ್ಪರ್ಧೆಡು ಚಲ ಇಪ್ಪೋಡು ಹಾಂ ಸ್ಪರ್ಧೆಡು ಒಂಜಿ ಹುಮ್ಮಸ್ಸು ಬೋಡು ಗೆಂದುದೇ ಗೆಲ್ಪು ಅಂದು ಪಂಪಿನ ಒಂಜಿ ಉಮೇದಲ ಬೋಡು ಅಂದು ಸೋತುಂಡ ಮಂಡೆ ಬೆಚ್ಚ ಮಲ್ಪೆರಿಜ್ಜಿ ಕುಡೊಂಜಿ ಕಂಬಳ ಉಂಡು ತೂಕ ಅದೇ ದುಮ್ಮು ಮಾತ ಅಂಚೆ ಇತ್ತನಿಗೆ ಅತ್ತ ಇತ್ತೆಲ್ಲ ಉಂಡವು ಇಜ್ಜಿನ ಪಂಪಿನತ್ತು ಈ ಕಂಬಳ ಆಡ್ತಾ ನಾನು ಕಂಬಳ ತೂಕ ಅಂತ ದಾಯಿ ಎರುತ್ತ ಮಿತ್ತದ ಬರುವ ಸಿಡುವರು ಯಜಮಾನಿ ಪನ್ಪುನವು ಉಡ್ಪೇರ ಪುಟ್ರನೇ ಅಡಲೆ ಅಣ್ಣ ಬುಡ್ಪುಜಾರು ಇಜ್ಜತ್ತ ಉಂತಲೆ ಪ್ರಯತ್ನ ಓಡೆ ಪತ್ತೊಂದು ಬರ್ಪಾಡೆ ಪತ್ತೊಂದು ಬಲ್ಲೆ ತೆನಿಕ್ಲೆ ಓಡೆ ಬುಡಾಡೆ ಪತ್ತೊಂದು ಬಲ್ಲೆತ್ತ ಬಿಟ್ರೆ ಆಪಣ ಬರ್ತುಗು ಬರಿ ಕಾಪುಂಡು ನಡು ಕಾಪುಂಡು ಪಂಡ ಆಪುಂಡ ಓಡೆ ಬುಡಾಡೆ ಪತ್ತೊಂದು ಬಲಿ ರೆಡ್ ಬಾಲ್ ದಕ್ಕಲೆ ಬಲಿ ಮೂಲೆ ಉಂತಲೆ ಗಂತ್ರೆ ಉಂತಲೆ ಬಲಿ ದಾಯಗ ತುಂಬ ಗೋಪಾರು ಕಮಲ ಬೇಗ ಮುಗ್ಗರಿಂದ ಪಂಪಣ ನಿಕ್ಲೆ ಮಾರ್ರೆ ಬಲಿ ಬಲಿ ಹಲೋ ಓ ಒಂದು ಕೇಳಲಿ ಬಿಟ್ರೆ ಉಂಡ ಅಂತ ಕೇಳಲಿ ನಂಗದೆಲ್ಲ ಗಡಿಬಿಡಿಜ್ಜಿ ಬುಡ್ಪುನ ಸಂದರ್ಭ ಇತ್ತು ಸಂದರ್ಭ ಹ್ಞೂ ಸಂದರ್ಭ ಹ್ಞೂ ಬೊಕ್ಕ ಈತು ಬರ್ತಾ ಬೊಕ್ಕಲ್ಲ ಸಂದರ್ಭ ಆಯ್ಜಿಡ ಎರ್ಲತ್ತವು ಹತ್ತೆ
ಇಡೀ ಈ ಕಂಬಳದ ಕರೆ ಸರ್ತಿ ಬೊಳ್ಳ ಬತ್ತದು ನಿಲ್ಕೆ ಅದು ದಾನೆ ಮಾತಾ ಆತನು ಅಯ್ನು ಪುನರಪಿ ದುಂಬುದ ಕರೆ ಎಂಚೆ ಇತ್ತನ ಅಂಚನೆ ಮಲ್ಪಡಾಂಡ ಈ ಕಂಬಳದ ಸಂಘಟಕ್ಕೆ ಏತು ಕಷ್ಟ ಬಿಡ್ದಿಪ್ಪೇರು ಏತು ಜವಣೀರು ಬೆಂದಿಪ್ಪೇರು ನಮಕ್ ಪಣಿಯರು ಸುಲಭ ಎಲ್ಲ ಉಬಾರ್ದ ಕಂಬಳ ನಮ್ಮ ಬರ್ಪಿನಿ ಕಂಬಳ ದಾನೆ ಅತ್ತಿ ಆ ಕಂಬಳಗು ಶ್ರಮ ಬಿಡ್ಪಿನಿ ಒಂಜಿ 2-3 ತಿಂಗಳು ದುಂಬು ಕರೆ ರಿಪೇರಿ ಕರೆತ ಬೇಲೆ ಅವಲ ಈ ಓಡ್ದ ದೊಂಬು ಸೆಕೆ ಎಂದು ಪಂಡ ಮನುಷ್ಯಗೆ ತಡೆ ಇರ್ತಿರು ಅಂಚಿತ್ತನ ಸೆಕೆ ಈ ಪ್ರತಿಕೂಲ ಹವಾಮಾನಡ್ಲ ಒಂಜಿ ಕರೆ ನಿರ್ಮಾಣ ಆವಡು ಎಂಕಲ್ನ ಉಬಾರ್ದ ಕಂಬಳ ಪೊರ್ಲ ಆವಡನ್ ಪಂಡು ಬೆಂತಿನ ಏತೋ ಜವಣಿರುಲ್ಲೇರು ದಾಯಿ ಎರು ಕಟ್ಟುನಕಲ್ನ ಒಂಜಿ ಸಂಗತಿ ಆಂಡ ಕಂಬಳ ನಿರ್ಮಾಣ ಮಲ್ಪನಿಟ್ಲ ಅದೇ ಸಂಗತಿ ಉಂಡು ಅದೇ ಇನಿ ಉಮೇಶ್ ಚೆನ್ನೈರನ್ ಪಣೋಲಿ ನಮ್ಮ 25 ವರ್ಷ ಆ ಕರೆಟ್ ಪೊರುಂಬುದು ಕಂಬಳಗಾನಗ ಉಮೇಶ್ ಚೆನ್ನೈರು ಗುರ್ತದಿಕ್ಕನ್ನ ಪರಿಸ್ಥಿತಿ ಅದಿಪ್ಪೇರು ಮುಸುಂಟು ಮತ್ತು ಕರಂಚಿದು ದಾನೆಕ್ಕೆ ದಾನೆ ಅದು ಒಂಜಿ ಅರಡ ಖುಷಿ ಎಂಕೇಜ್ ನಾನು ಪಂಡ ಚಪ್ಪಲ್ದ ಅಂಗಡಿ ತಕ್ಕಲು ಸಾಪ ದೀಪಿರ ಒಂಜೇ ಒಂಜಿ ಜೊತೆ ಚಪ್ಪಲ್ಗೆ ತೊಂಜರತಿ ನಿ ಮುಟ್ಲಾರು ಆ ಪೊಯ್ಯಡು ಆ ಕಲ್ಲು ನಡಪುಣ್ಣಗಲ ಚಪ್ಪಲ್ ಪಾಡಿದ ಬರಿಗಾಲ ವೈದ್ಯ ಅಂದು ಒಂಜಿ ಪೇಪರ್ ಬತ್ತಿತ್ತಲ್ಲ ಅಂಚಿನ ಉಮೇಶ್ ಅಣ್ಣೆ ಮೂಲೂರಿ ಬೇಜಾರುಳ್ಳೇರು ಉಮೇಶ್ ಅಣ್ಣನ ಕತೆ ನಂಕದೆ ಹೊರ ಎರು ಬುಡಾಡು ಅಂದ ಮಲ್ತಿನ ಶ್ರಮ ಇನ್ನಮ್ಮ ಪನೋಡತ್ತ ಕಷ್ಟ ಬಿಡ್ತೀನಿ ನಾನು ಒಪ್ಪುಡತ್ತ ಈತ ಬಿಟ್ರಿಗೆ ಬರ್ಪಿನತಿ ಬಳಿ ದಾದೆ ಎಂದು ಬುಡ್ರಜ್ಜ ಬಕ್ಕಡ್ಲ ದುಂಬು ಬೀರ ಏಸತ್ತು ಅಡಿಗೆ ಉಂತಲಿಗೆ ಗಂತಲೆ ಉಂತಲ್ ರಡ್ಡು ಬಲ್ದಾಕಲ್ಲ ಬಳಿ ಬಳಿ ಹಲೋ ಉಡುಪಿರ നല്ല ബുടുപ്പ് നാട്ടാൻ അടിച്ചാരാ മണിപ്പൊടിച്ച് ಮಣ್ತಿಂದ ತೊಂದರೆ ಇರುವೈಲು ಪಾಣಿಲ ಎ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಬೋಳದ ಗುತ್ತು ಎ ನಾಯರದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಸುರುತ ಸಾಲು
ವಿಕ್ರಮ ಕರೆತ ವಿಕ್ರಮ ಕರೆತ 1183. ವಿಕ್ರಮ ಕರೆತ ಇರುವೈಲು ಪಾಣಿಲ ಬಾಳಪೂಜಾರನ 1 ನಂಬರ್ ತೆರಲು 36ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೊಟ್ಟೋಡು ನಾಯರದ ಮಲ್ಲ ವಿಭಾಗಗಳು ಭಾಗವಹಿಸಾದನ 23 ಜೊತೆ ಇರಲೇಡು ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ಫೈನಲ್ ಪ್ರವೇಶ ಮಲ್ದಿನ ಇರುವೈಲು ಪಾಣಿಲ ಬಾಳಪೂಜಾರನ 1 ನಂಬರ್ ತೆರಲು ಗಿಡ ಏನಾರು ಮಿಜಾರಶ್ವತಪುರ ಶ್ರೀನಿವಾಸ ಗೌಡರು. ಅಣ್ಣಬಳೆ 1183 1202 ಅವರ ಜೋರ್ದ ಚಪ್ಪಾಳೆ ಕೊರಡಣ್ಣ 4 ಎರಲು ಪೊರ್ಲುಡು ಪಾರ್ದ ನಮ್ಮ ಎಕಡೆ ಪಣ್ಣಲೆಕ್ಕ ಬಹುಮಾನದ ವಿಷಯ ಎತ್ತು ಎರಲು ಸ್ಪರ್ಧೆ ಕೊರಡು ಅವು ಬಹುಮಾನ ಒಂದು ಎರುತ್ತ ಯಜಮಾನಿಗೆ ದಾದ ಸಂತೃಪ್ತಿ ಕೆಂಡ ಸಮದಂಡಿಡು ಎರಲು ಪಾರ್ದು ಸೋತುಂಡು ಬೇಜಾರಿಜ್ಜಿ ಎರು ಹಾಳಾದ ಪೋಯರೆ ಬಲ್ಲಿ ಇನ್ ಪಡ್ಪುಣಕ್ಕೆ ಇದು ಮಾತ ಕತೆ ಕುಲಿಪ್ಪನು ಒಂದು ಬೋಡ ಅಗತ್ಯ ಉಂಡ ಅತ್ತ ಈ ಪೊರ್ತುಡು ಒಂದು ಬೋಡ ಅಂದು ಬಲೆ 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 ನೀರ ಬದಕ ತೂತಕ್ಕಲ್ಲ ಇರುವೈ ಪಾಣಿಲ್ಲ ತಕ್ಕಲ್ಲ ಬೇಕಾ ಇದು ನೇನೇ ತೂತು ಪಂಡಿ ಮಾತ ಎನ್ನ ಅಮ್ಮ ಹಲೋ ಓ ಎನ್ನ ಅಮ್ಮಗೆ ಸೊಂಡ್ಪತ್ತವ್ರು ಮೊರ್ಸಾಂಡು ಪುತ್ತೂರದ ಕಂಬಳದ ಲೈವ್ ತು ಒಂದಿತ್ತೇರು ಐದು ಬೊಕ್ಕ ಈ ಟಿ ವಿ ದಕ್ಕಲು ಸ್ಲೋ ಮೋಷನ್ ಕೊರ್ಪೇರತ್ತೆ ಆರೆಗೆ ಪಾಪ ಅವು ಗೊತ್ತು ಜೈನ್ ಸ್ಲೋ ಮೋಷನ್ ಕೊರ್ಪೇನಿಂದು ಆರು ಎರಡ ಕೇಳು ಅತ್ಯ ಆ ಬೋಡಾ ಬೊಡ್ಚ ಅಂದ ಪಾರ್ನು ಇರ್ಲಿಂದ ದಾಯ್ ಕಂಬಳ ಕಣಪೇರು ಮಕ್ಕಳಿಗೆ ದಾದಾಡ್ಲ ಬುದ್ಧಿ ಉಂಡ ಅವು ಯುವ ಸಂಕಟಕ್ಕೆ ಪಾರ್ಲಿಕ್ಕೆ ಪಾರೊಂದುಲ್ಲ ಆ ಮುಗ್ಧತೆ ರಾಯಗನ್ ಪಂಡ ಸೊಣ್ಪತ್ತವ್ರ ವರ್ಷದ ಅಮ್ಮ ಈ ಕಂಬಳ ತೂದೀತು ಪಣ್ಪೇರಂದು ಪಂಡ ಮಾನಸಿಕ ಮುಗ್ಧತೆ ಐತಿಪ್ಪು ಒಂದು ಅಕ್ಲೆಗೆ ಈ ಟೆಕ್ನಾಲಜಿ ಇತ್ತು ಮತ್ತೆ ಬುಳಿದನ ಗೊತ್ತುಜ್ಜಿ ಈ ಟಿ ವಿ ದಕ್ಕಲು ಕೂಡ ಇನ್ನು ಸ್ಲೋ ಮೋಷನ್ ಕೊರ್ಪೇರಿಂದಲ ಗೊತ್ತುಜ್ಜಿ ಐನು ಪಂಡಾರಿಗೆ ಅರ್ಥಲ್ಲ ಆಪುಜಿ ಇಜ್ಜಮ್ಮ ಅವನು ಕೂಡ ಅಕಲು ಮೆಲ್ಲ ಕೊರ್ಪೇರಿಂದ ಪಂಡಲ್ಲ ದಾಯ ಮೆಲ್ಲ ಕೊರ್ಪೆ ನಾವು ಅಂಚ ಈ ಕಂಬಳದ ಸಂಗತಿಲು ಅಂಚ ಮಾತವುಲ್ಲ ಪ್ರಾಯದ ಕಲೆಗೆ ಒಂಜಿ ಖುಷಿ ಜವಣರಿಗೆ ಒಂಜಿ ಖುಷಿ ಆಯ್ತು ಒಟ್ಟಿಗೂ ಇನಿ ನಮ್ಮ ಕುಡ್ಲಡು ಸುಮಾರು ಜನ ಕೆಲಸ ಮಲ್ಪನ ಸಿಬ್ಬಂದಿ ವರ್ಗ ಉಳ್ಳೇರು ಆತ್ಮೀಯ ಮಿತ್ರರು ಮಾತು ಉಳ್ಳೇರು ಮೆಕ್ಕಲು ಮಾಧ್ಯಮಡು ದಾನ ಕಾರ್ಬಾರ್ ಮಲ್ಪೇರ ಗೊತ್ತುಜ್ಜಿ ಅಂಡ ಕಂಬಳಡು ಏರು ಮಾತ ಕ್ಯಾಮರಾಮ್ಯಾನ್ ನಕಲು ಬತ್ತೇರ ಅಕ್ಲಿಗೆ ಕಂಬಳ ಅಂದ್ ಪಂಡ ಹೊರ ಕಂಬಳ ಆ ಉದ್ಯೋಗ ಬುಂಡಲ್ಲ ಕಂಬಳಗೆ ಬರಕ ಅಂತೋಜು ಈ ಕಂಬಳದ ಆಕರ್ಷಣೆ ಅಂಚ ಕಂಬಳ ಆಕರ್ಷಣೆ ಅಂಚ ಅಂದ್ಪಂಡ ಸುಮಾರು ವರ್ಷಕ್ಕೆ ಪೀರಪ್ಪ ಉಂಡ ಪೊಂಜೋನ ನಕಲೊಂದು ಪಂಡ ಸಂಗತಿಯೇ ಕಂಬಳ ಡಿಜಾಂಡ್ ಇನಿ ಮಹಿಳೆಯರಿಗೆ ಪ್ರತ್ಯೇಕ ಸ್ಥಳ ಏರ್ಪಡಿಸಲಾಗಿದೆ ಎಂದು ಬೋರ್ಡ್ ಪಾಡ್ದು ಪ್ರತಿ ಕಂಬಳದ ವ್ಯವಸ್ಥೆ ಮಲ್ಪನಾಡೆ ಮುಟ್ಟ ನಮ್ಮ ಕಂಬಳ ಮುಂದುವರಿದೇನೆ ಓ ಯಾನ್ ಬರ್ಪುಜಿ ಪಾಣಿರದಕ್ಕಲ್ಲ ನೀರ ಬದ ಗೊತ್ತದಕ್ಕಲ್ಲ ಅಕ್ಲೇನ್ ಲೆತ್ತಿನ ಅಕ್ಲೆಲ್ಲ ನಮ್ಮ ನೆಂಪು ಅನ್ಪಡತ್ತಿ ಹಲೋ ಓ ಓ ಸಾಲದ ಪಡ್ತು ಮಾತ ಬೋಡ ಒಂದು ಮಾತು ಅಗತ್ಯ ಜಾಂಡಲ ಖರೆ ಖಾಲಿ ದೀಪನಕ್ಕೆ ಮಾತ್ರ ಅಂದ ಅಪ್ಪ ಇರ್ಲವ್ರ ಪಾರ್ಬಲ್ಲಿಗೆ ಜಿಜ್ಜಿ ನಮ್ಗೆ ಮೈಕೊಂಡತಿ ಕರೆ ಖಾಲಿ ಉಂಡತಿ ಭಲೆ ನಿಖಿಲ್ ಬೊಕ ದಾದ ಪನ್ಪಣ ಬಲ್ಲಿ ರಾಧಾಕೃಷ್ಣ ನಗರ ಲೇಔಟ್ ಸೂರಿಂಜೆ ಸುರತ್ಕಲ್ ನಿಮಗೆ ಕಡಿಮೆ ದರದಲ್ಲಿ ಸೈಟ್ಗಳು ಬೇಕಾ? ಇದೀಗ ರೈ ಎಸ್ಟೇಟ್ ಬಿಲ್ಡರ್ಸ್ ನವರ ಸುರತ್ಕಲ್ ಬಳಿಯ ಸೂರಿಂಜಿಯಲ್ಲಿ ಎಂಯುಡಿ ಅಪ್ರೂವ್ಡ್ ಲೇಔಟ್ ರಾಧಾಕೃಷ್ಣ ನಗರ ಸಕಲ ಸೌಲಭ್ಯಗಳೊಂದಿಗೆ 160ಕ್ಕೂ ಹೆಚ್ಚು ಸೈಟುಗಳು ಸೆಂಟ್ಸ್ಗೆ 2 ಲಕ್ಷ ರೂಪಾಯಿ ಮಾತ್ರ. ಇಂದೇ ಬುಕ್ ಮಾಡಿ. ರೈ ಎಸ್ಟೇಟ್ಸ್ ಅಂಡ್ ಬಿಲ್ಡರ್ಸ್ ಪ್ರೈವೇಟ್ ಲಿಮಿಟೆಡ್, ಕಾವೂರ್ ರೋಡ್, ಮ್ಯಾಂಗ್ಲೋರ್. ಫಾರ್ ಕಾಂಟ್ಯಾಕ್ಟ್ 9449080969 or 0824222143. REP Grand View Airport Road, Bondale. RERA approved.
1 BHK 19 lakh 670 square feet, 2 BHK 35 lakh 1015 square feet, 3 BHK 46 lakh 1450 square feet ಫ್ಲಾಟ್ಗಳು ಕೇವಲ 1 ಲಕ್ಷ ರೂಪಾಯಿಗೆ ಮಾತ್ರ. ಎಂದೇ ಬುಕ್ ಮಾಡಿ. ಹೆಚ್ಚಿನ ಮಾಹಿತಿಗಾಗಿ ಸಂಪರ್ಕಿಸಿ ರೈ ಎಸ್ಟೇಟ್ಸ್ ಅಂಡ್ ಬಿಲ್ಡರ್ಸ್ ಪ್ರೈವೇಟ್ ಲಿಮಿಟೆಡ್, ಬಿಜಾಯ್, ಕಾವೂರ್ ರೋಡ್, ಮಂಗಳೂರು. ಫಾರ್ ಕಾಂಟ್ಯಾಕ್ಟ್ 9449080969 or 0824222143. RAB ಪುತ್ತೂರು ಹೈಟ್ಸ್, ಪುತ್ತೂರಿನ ಹೃದಯ ಭಾಗದಲ್ಲಿ ಬೈಪಾಸ್ ರಸ್ತೆ ವಿವೇಕಾನಂದ ಶಾಲೆಯ ಬಳಿ 2 ಟೌನ್ಗಳಿರುವ 80 ಫ್ಲಾಟ್ಗಳನ್ನ ಹೊಂದಿರುವ ಪುತ್ತೂರು ಹೈಟ್ಸ್ ಕಮರ್ಷಿಯಲ್ ಅಂಡ್ ರೆಸಿಡೆನ್ಷಿಯಲ್. ಪರ್ ಸ್ಕ್ವೇರ್ ಫೀಟ್ಗೆ 3,500 ರೂಪಾಯಿ ದರದಲ್ಲಿ ಕೇವಲ 5 ಲಕ್ಷ ರೂಪಾಯಿ ಕೊಟ್ಟು ಎಂದೇ ಬುಕ್ ಮಾಡಿ. ಹೆಚ್ಚಿನ ಮಾಹಿತಿಗಾಗಿ ಸಂಪರ್ಕಿಸಿ ರೈ ಎಸ್ಟೇಟ್ಸ್ ಅಂಡ್ ಬಿಲ್ಡರ್ಸ್ ಪ್ರೈವೇಟ್ ಲಿಮಿಟೆಡ್, ಬಿಜಾಯ್, ಕಾವೂರ್ ರೋಡ್, ಮಂಗಳೂರು. ಫಾರ್ ಕಾಂಟ್ಯಾಕ್ಟ್ 9449080969 or 0824222143. ಬತ್ತೇರು ಬರೋಡಾಯ ನಕಲ್ಪುರ ಬರೋಡಾಯಿ ನಕಲಿತ್ತದ ಸಾಲ ದಾಖಲೆ ಬತ್ತೇರು. ಹಾಂ ನನ್ನದ ನಾಯರ್ದಲ್ಲಿ 2 ಸೆಮಿ ಫೈನಲ್ ಸಾಲ ದಾಖಲೆ ಬರೋಡು ಅಂದೆ ಸಾಲದಾಗ್ಲತ್ತಂದ್ರೆ ಬೇತಾಗ್ಲು ಬರ್ಬಿಡ್ತಿ ಕಾರೆ ಖಾಲಿ ಉಂಡು ಮಾಡೋದು ಅಕ್ಲು ಬರ್ರಜ್ಜಿ ಹಾಂ ಅಕ್ಲು ಬರ್ರಜ್ಜಿ ನಿಗಲು ಬಿಡ್ರೆ ರಡ್ಡು ಪಾಲ್ ತಗೊಳ್ಳೋ ತಾರೆ ನನ್ನ ಬ್ಯಾಂಡ್ ಉಂತವ ಪುರ್ಸೋತ್ತುಂಡು ಬಣ್ಣದ ಬ್ಯಾಂಡ್ ಗುದ್ದವನು ಇತ ಬಲೆ ಹಾಂ ತಾತ ಕಥೆ ಏನಿತ್ತು ಈತ ಏರ್ ಬತ್ತಿಜೇರು ಬತ್ತಾರತ ರಡ್ಡು ಪಾಲ್ ತಗೊಲ್ಲ ಹಾಂ ವಿಜಯ ಕರಟೆ ಇರುವಾಯಿಲ್ ಪಾಣಿಲ ಬಾಡ ಪೂಜಾರನ 2 ನಂಬರ್ದಿರ್ಲು, ವಿಕ್ರಮ ಕರಟೆ ಸೀರೆ ಭದ್ರಗುತ್ತು ಸುಂದರ್ ಶೆಟ್ಟನ 1 ನಂಬರ್ದಿರ್ಲು. ನಾವೆದ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ನನಂಜು ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆಡುಲ್ಲಿರು. ಇರುವಾಯಿಲ್ ಪಾಣಿಲ ಬಾಡ ಪೂಜಾರನ 2 ನಂಬರ್ದಿರ್ಲು, ವಿಜಯ ಕರಟೆ ವಿಕ್ರಮ ಕರಟೆ ನೀರೆ ಭದ್ರಗುತ್ತು ಸುಂದರ್ ಶೆಟ್ಟನ 1 ನಂಬರ್ದಿರ್ಲು. ಬೈಂದೂರು ವಿವೇಕರಿ ಇರುವಾಯಿಲ್ ಪಾಣಿಲ ಬಾಡ ಪೂಜಾರನ 2 ನಂಬರ್ದಿರ್ಲಿಲ್ಲ, ಬಡ್ಕಳ ಶಂಕರ್ ನೀರೆ ಭದ್ರಗುತ್ತು ಸುಂದರ್ ಶೆಟ್ಟನ 1 ನಂಬರ್ದಿರ್ಲಿಲ್ಲ. ನಾವೆರಡು ಗಿಡಪ್ಪನಗಳು ಇರುವಾಯಿಲ್ ಪಾಣಿಲ ಬಾಡ ಪೂಜಾರರು ಊರಿ ಕಂಬಳ ಕ್ಷೇತ್ರದ ಹಿರಿಯ ಸಾಧಕೆಯಾದ ಹಿರಿಯ ಯಜಮಾನರಾದ ಇರ್ಲು ಕಂಬಳಡು ಸೋಪಾಡು ಗೆಂದಡು ಒಂಜೇ ಲೆಕ್ಕದ ಮನೋಭಾವನೆ ಇಪ್ಪುರಂಚಿನ ಒಂಜಿ ಅತ್ಯಂತ ಸಾತ್ವಿಕ ಸ್ವಭಾವದ ಹಿರಿಯ ಯಜಮಾನರು. ನಾವೆರ್ದ ಎಲ್ಲೆ ವಿಭಾಗದ್ದು ಪ್ರಾರಂಭ ಮಲ್ತದು ನಾವೆರ್ದ ಮಲ್ಲ ವಿಭಾಗಡ್ಲ ನಿರಂತರ ಸರಣಿ ಶ್ರೇಷ್ಠ ಬಹುಮಾನವನ್ನು ಪಡೆದು ಬತ್ತನ ಎರಡನೇ ಯಜಮಾನರು ಇರುವಾಯಿಲ್ ಪಾಣಿಲ ಬಾಡ ಪೂಜಾರ್ನ 2 ನಂಬರ್ದಿರ್ಲು ವಿಜಯ ಕರೆಟ್ಟುಲ್ಲ. ಬೈಂದೂರು ವಿವೇಕಿರ್ ಆ ಬಾಗಡ್ದು ಪ್ರಾರಂಭ ಮಲ್ತಿನ ಕಂಬಳದ ಓಟದ ಪ್ರಯಾಣ ಬಹುಶಃ ಈ ಭಾಗದ ಮಾತ ಕಂಬಳಡ್ಲ ಪಾಲ್ಪಡೆದು ನಿರಂತರ ಬಹುಮಾನ ಪಡೆದು ಬರ್ಪಣಂಚಿನ ஒரு ಉದಯೋನ್ಮುಖ ಓಟಗಾರರು ಬೈಂದೂರು ವಿವೇಕ್. ವಿಕ್ರಮ ಕರಟಿಪ್ಪನ ನೀರೆಭದ್ರಗುತ್ತು ಸುಂದರ್ ಶೆಟ್ರು 1 ನಂಬರ್ದಿರ್ಲು ಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧರಿಪ್ಪನ ನಾವಿದ್ದ ಮಲ್ಲ ವಿಭಾಗದಿರ್ಲು. ಸುಮಾರು 2 ದಶಕದಿಂಚಿ ನಾವಿದ್ದ ಎಲ್ಲೆ ವಿಭಾಗ ಮಲ್ಲ ವಿಭಾಗಡು ಇರ್ಲಿನ ಕಟ್ಟದು ನಿರಂತರ ಕಂಬಳ ಕೊಟ್ಟೋಡು ಪಾಲ್ಪಡೆದು ಬಹುಮಾನ ಪಡೆದು ಬತ್ತನ ஒரு ಉದ್ಯಮಿಯಾದ ಕಾರ್ಕಳ ತಾಲೂಕದ ನೀರೆ ಬೈಲೂರದ ಪ್ರದೇಶಡಿಪ್ಪನ ನೀರೆ ಭದ್ರಗುತ್ತು ಸುಂದರ್ ಶೆಟ್ರು ಇನ್ನು ಎ ಬೊಕ್ಕ ಬಿ 2 ಇರ್ಲಿಲ್ಲ ಈ ಕೂಟೋಡು ಸ್ಪರ್ಧೆಗೆ ಜಪಡಾಡ್ದು ಎ ವಿಭಾಗದ ಇರಲಿ ಇನ್ನು ಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆಡುಲ್ಲಿರು. ಬಡ್ಕಳ ಶಂಕರ್ ಸವ್ಯ ಸಾಚಿ ಶಂಕರ್ 4 ವಿಭಾಗ 5 ವಿಭಾಗಡ್ಲ ಇರ್ಲೇನ ಗಿಡತ್ತದು ಬಹುಮಾನ ಪಡೆದು ಬತ್ತನ ಉದಯೋನ್ಮುಖ ಓಟಗಾರಿ ಬಡ್ಕಳ ಶಂಕರ್ ನೀರೆ ಬೆದ್ರಗುತ್ತು ಸುಂದರ್ ಶೆಟ್ಟನ 1 ನಂಬರ್ದಿರ್ಲೇನು ಗಿಡಪ್ಪನಾರು ಅಡ್ಡಪಲ ಎಳ್ಳೊಂತು ಬೇರೆ ಕಣಪಲ ಎಳ್ಳೊಂತು ಬೇರೆ ಅಂದಂದು ಅಡ್ಡಪಲಾಯಿ ಕನಪಲಾಯಿ ನಾವೆರ್ದ ಎಲ್ಲಿಯ ನಾವೆರ್ದ ಮಲ್ಲ ಬಲ್ಲುದ ಎಲ್ಲಿಯ ಬಲ್ಲುದ ಮಲ್ಲ ಆಜಿ ವಿಭಾಗಲ ಅಂದಂದು ಆಜಿ ವಿಭಾಗಡ್ಲ ಅಪರೂಪದ ಒಂಜಿ ಓಟಗಾರರು ಅಂಚಿನ ಓಟಗಾರನಗಳು ತಿಕ್ಕುನ್ ಬಾರಿ ಕಮ್ಮಿ. ಇನ್ನು ಅಡ್ಡಪಲಾಯಿ ಕನಪಲಾಯ್ಡು
ಓಟಗಾರನಗಳ ಕೊರತೆ ಅಂತ ನಮಕ್ ತೋಜುಂಡು ಆ ಕೊರತೆ ನೀಗಿಸನ್ ಅಲ್ಪ ಬಡಕಾಯ್ದ ಬಾಗುಡು ಬತ್ತಿನಂಚಿನ ಒಂಜಿ 10 ಜನ ಜವಣಿರು ಅಕಲ್ನ ಕೊಡುಗೆ ಆತಂದ ಬಹುಶಃ ಈ ಬಾಗುಡು ಅಡ್ಡಪಲಾಯಿ ಕನಪಲಾಯಿ ತರಬೇತಿ ಪಡೆಯಗಳು ಕಮ್ಮಿ. ಈತ ಪೊರ್ತುಗಾನಗ ಬಲಿ ಬಲಿ ಒಂಜಿ ಹಂತೋಗು ಕಂಬಳೊಂದು ತಲಪೋಡಿಪುರ ಮಲ್ಲ ಪ್ರಯತ್ನ ಇತ್ತನು ಕೋಡಿಡ್ಬೇಕಾತಿ ಅನ್ನಂದು ಬುಲ್ಪಾಯಿ ಬೊಕ್ಕ ಒಂಚೂರು ಹೆಚ್ಚು ಕಡಿಮೆ ಆಂಡ್ ಮಲ್ಲೆತ್ತು ಮಲ್ಲೆತ್ತತ ದಯ ಪಂಡ ಹ್ಞೂ ಇಟ್ಲೊಂಜಿ ಕೆಲವು ಕಾರಣಗಳುಲ್ಲ ಆತ ಅವನ ಮಾತ ಭಾರಿ ವಿಶ್ಲೇಷಣೆ ಮಲ್ಪರ ಆಪುಜಿ ಏನು ಪಂಡ್ರ ಬೋಂಡಲ್ಲ ಸುಮಾರು ಆ? ಪಂಡ್ರ ಬೋಂಡ ಹಾಂ ಪಂಡದ ಮುಗ್ಗಿ ಅಂದು ನಾ ಕತೆ ಅತ್ತೆ ಹ್ಞೂ ಅಂಚಂದು ಭಾರಿ ಬೇಜಾರ್ಲಜ್ಜಿ ಭಾರಿ ತಡ ಆತಜಿ ಅತ್ತ ಭಾರಿ ಬೇಗಲತ್ತು ಅಂದು ಮೊಗಲೆಂಜಿ ಬಿಡ್ರಲೆ ಅಂತ ಇರುವ ಇಲಪಾನ ಬಾಡಪ್ಪ ಜನ 2 ನಂಬರ್ದಲ್ಲೂ ವಿಜಯ ಕೆರೆಟ್ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ನ 1 ನಂಬರ್ದಲ್ಲೂ ವಿಕ್ರಮ ಕೆರೆಟ್ ನಾಯರ್ದ ಮಲ್ಲ ವಿಭಾಗದ ಕುಡೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳೇರು ಇರುವ ಇಲಪಾನಿಲ ಬಾಡಪ್ಪ ಜನ 2 ನಂಬರ್ದಲ್ಲೂ ವಿಜಯ ಕೆರೆಟ್ ವಿಕ್ರಮ ಕೆರೆಟ್ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ನ 1 ನಂಬರ್ದಲ್ಲೂ ಹಾಂ ಬೈಂದೂರು ವಿವೇಕ್ ಪೂಜಾರ್ಲು ಇರುವ ಇಲ್ಪಾನ್ಲ ಬಾಡ ಪೂಜಾರಿನ ನಾಯರ್ದ ಮಲ್ಲ 2 ನಂಬರ್ದಲ್ಲಿ ಅಂಗಡ ಬೇರೆ ಭಟ್ಕಲ ಶಂಕರ್ ನೀರಭದ್ರ ಗೊತ್ತು ಸುಂದರ ಶೆಟ್ಟಿನ ನಾಯರ್ದ ಮಲ್ಲ 1 ನಂಬರ್ದಲ್ಲಿ ಅಂಗಡ ಬೇರೆ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆ ಈ ಬೆರಿಕೆ ನಾಯರ್ದ ವಿಭಾಗದ 2 ಸೆಮಿಫೈನಲ್ ಸಾಲ್ ಅನ್ನ ಪಿರಬಲಿ ಹಾಂ ನಕ್ರಮೋದರ ನಿವಾಸ ಯಶಾನಿ ದಯಾನಂದ ಭಂಡಾರಗಳ ಬೆಲ್ಲಾರ ಕೊಂಟುಮನೆ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ನ 1 ನಂಬರ್ದಲ್ಲಿಗಳ ಮರಡಿ ಕೆಳಗಡೆ ಮನೆ ಕೃತೇಶ್ ಅಣ್ಣಿ ಪೂಜಾರಿಗಳ ಮುಗರ ಗೊತ್ತು ರಿಷಿ ಶೆಟ್ರನ 1 ನಂಬರ್ದಲ್ಲಿಗಳ ಹ್ಞೂ ಅಡೆಗೆ ಸೆಮಿಫೈನಲ್ ಮುಗ್ಗಿನು ಆತ ಫೈನಲ್ ಪ್ರವೇಶ ಮನ್ಪನಕ್ಲು ಬೊಕ್ಕ ತಡ ಮಲ್ಪರಲ್ಲಿ ಸಿದ್ಧತೆ ಮಂತುಂಡು ಅಂದ್ರೆ ಐಕೊಂಜಿ ಮಧ್ಯಾಹ್ನದ ಉಲಾಯಿ ಮುಗಿಪೊಡುನುಂಡು ಮಧ್ಯಾಹ್ನ ಬರ್ಚಿ ಬಿಡ್ಜತಾ ಆಯ್ದು ಬಲ್ಲಿ ಬಲ್ಲಿ ಈ ಕಂಬಳ ವಿಶ್ವವ್ಯಾಪಿ ಎಂಚ ಆತನ ಪಂಡ ಯಾಕ ರಾಜವನ್ನೇ ಕೆಲವು ಕತೆ ಪಂಡಿರು ಮತ್ತೆ ಕೊಡ ರಾತ್ರಿ ಒಂಜಿ ಪರದೇಶದ ಒಂಜಿ ಫೋನ್ ಬತ್ತನು ಹಾಂ ಮಂಜೊಟ್ಟಿಡ್ದು ಮಿತ್ ಪೋಯ್ ಬೊಕ್ಕ ಒಂದು ಆಕಾರ ಬೋದು ಹಾಕೊಂದುಲ್ಲೇರು ಬಂದು ಪರದೇಶದ ಫೋನ್ ಬತ್ತನ ಬಣ್ಣ ಅಂಡ ಅವನು ಏರು ಮಾತ ಗಮನಿಸವೇರು ನಮ್ಮನ ಕಂಬಳನು ಇನ್ಪುನೈಕೆ ಒಂಜಿ ಸಾಕ್ಷಿಯವು ಮತ್ತೆ ಭಾರಿ ಹಾಕೊಂದಿಲ್ಲಿರಿ ಇಂದೊಂಜಿ ಫೋನ್ ಬತ್ತನು ಎಂಕ್ಲೆಗೆ ಮುಲ್ಪ ಆತ ಪಕ್ಕ ಗೊತ್ತಾದಜಿ ಬೇತೆ ದೇಶೋಡು ಈ ಕಂಬಳನ್ನು ತೂ ಅಂತನಾಗ್ಲಿಗೆ ಮಾತ ಹಾಕುವೇರು ಗೊತ್ತಾತನು ಅಂಚ ಒಂಜಿ ಕಾಳಜಿ ಮಾತ್ರೆಗಳು ಉಂಡು ಕಂಬಳದ ಬಗ್ಗೆ ಕಂಬಳ ಎಂಚೆಪ್ಪು ನಿಂಪುನ ಒಂಜಿ ಯೋಜನೆ ಎಲ್ಲ ಕಂಬಳ ತೂಪುನಕ್ಲೆಲ್ಲ ಉಂಟು. ಬಲಿ ಬಲಿ ಕಟ್ಟೆ ಪಾತಕ್ಲ ಬಿಟ್ರೆ ಬರೋ ಜಾಗ್ರತೆ ಅಂತ ಉಂಟು ಬಲಿ ಈ ಸಾಲದ ಬೆರಿಕೆ ನಕ್ರೆದಗುಲ್ಲ ಬೆಳ್ಳಾರೆ ಕುಂಟು ಪುನಿತ್ತಗಲ್ಲ ಬರೋಡು ಮತ್ತು ಬೆರಿಕೆ ಮರೋಡಿ ಕೆಳಗಿನ ಮನೆ ತಗಲ್ಲ ಮೊಗರುಗುತ್ತು ಋಷಿ ಶೆಟ್ಟನ 1 ನಂಬರ್ದಿರ್ಲು ಒಂದು ಸಾಲ 2 ಸಾಲ ಆನಂದಂಡ ಮಾತ ವಿಭಾಗದಿರಲ್ಲ ಫೈನಲ್ ಪ್ರವೇಶ ಮಲ್ತಲೆ ಕಾಪುಂಡು ಬಲಿ ಬಲಿ ಪುಟ್ಟನೆ ಬರೋಡು ಜಾಗ್ರತೆ ಅಂತ ಉಂಟು 2 ಪಾತಕ್ಲ ಪುಟ್ಟನೆ ಬರೋಡು ಬಲಿ ಬಲಿ ಪೆರವಳಿ
రెడ్ బతకల పుట్టిన జాగ్రత్త ఉంటాడు. ಕಮಲ ಅಂತಿಮ ಹಂತಕ್ಕೆ ಬರೋದಿಪ್ಪನ ಪುರ್ತುಡು ಕೂಡ ಬಾರಿಯಾತ ರಾತ್ರಿ ಮುಟ್ಟ ಇತ್ತದು ಮುಲ್ಪ ಮಾತ ಸುಧಾರ್ ಕೆಡಿತದು ಕಂಬಳದ ಪೂರ ಪ್ರೇಕ್ಷಣೆ ಮಲ್ತದು ಬುಡುತ್ನಾತ ವಿಶ್ಲೇಷಣೆ ಮಲ್ತದು ಇತ್ತೆ ಪುರ ಬಲ್ಪುದ ಮಾತ ಕೆಲಸ ಮುಗೀತು ಕುಡಾತ ಜನ ವ್ಯವಸ್ಥೆ ಡಬ್ಬ ಕೊಡಿತನಗಲು ಸಹಕಾರಿ ವರ್ಗ ಕೊಡಿತನಗಲು ಮಾತ ಬತ್ತ ಸೇರೊಂದುಲ್ಲೇರು ಕೊಡಂತೆ ಪಿರಿ ಪಿರಿ ಬರ್ಸಬಹುದು ಪ್ರಕಾಶ ರತಿ ಕಂಬಳೋಗ ದಾಲ ತೊಂದರೆ ಆತಜಿ ಬಾಕಿ ಕಡೆ ಭಾರಿ ಜೋರು ಬೈತೀನಿ ಬಾಕಿ ತಗೊಂಡು ಭಾರಿ ಜಾಸ್ತಿ ಬೋದುಂಡು ಸ್ವಲ್ಪ ಕಂಬಳೋಗ ದಾಲ ತೊಂದರೆ ಯಾರು ಬಲ್ಲಿ ಒಂಚೂರು ತಂಪು ಮಾತ್ರ ಆವಡೊಂದು ಆ ವರುಣ ದೇವರಿಗೆ ಒಂಚು ಖುಷಿ ಅಣ್ಣ ಸ್ವಲ್ಪ ಕಂಬಳ ಬಾರಿ ಪೊರ್ಲು ನಡತೊಂದುಂಡು ಮುಕ್ಲಿಗೆ ಒಂತ ಸೆಕೆ ಒಂದುಂಡು ಒಂತ ತಂಪು ಮಲ್ಪಕಂದು ಒಂತ ಪಿರಿ ಪಿರಿ ಬರ್ಸ ಬತ್ತ ಪಕ್ಕ ಬೋತುಂಡು ಇರೆಗ್ಲ ದಾಲ ತೊಂದರೆ ಆತಜಿ ಆ ಕೋರಿ ಎಲ್ಲ ಮಲ್ತೊಂದರಿಗೆ ರಡ್ಡು ಕೋರ್ಲಿ ಬೇಗ ಬೋತುಂಗೆ ಜಾಸ್ತಿ ಅತ್ತೆ ನಂದು ಕೋರಿ ಚಂಡಿಯಾರ ಬಲ್ಲಿ ಅತ್ತ ಐಕು ಬಲೆ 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 ನಾವುರದ ಕಂಬಳ ನಾವುರದ ಕಂಬಳ ಬಾರಿ ಬೇಗುಡಿ 17-18 ಅಂತ ಪನ್ಪೇರು ಆಪುಂಡು ಆತ ಸಮರೋಪಾದಿಯಲ್ಲಿ ಕೆಲಸ ಕಾರ್ಯಗಳು ನಡೀತಾ ಇದೆ ಅಂದು ಅತ್ತ ಕಂಬಳ ಅಂಡ ಕಂಬಳ ಸಮರ್ಪಣೆ ಆತ ಅಂದು ಬೊಕ್ಕದಲ್ಲ ಈರ್ನಲ್ಲಿ ಸಿಡಿಜ್ಜಿ ನಿಜ್ಜಿ ನಿಜ ಬೊಕ್ಕ ಬೋಲು ನಿಜತ ಒಂಜಾಂಡ ಅಡೆ ಮುಗಿತ್ತಲ್ಲತ್ತಿ ಹಾಂ ಅಡೆ ಉಂತಲೆ ಗಡ್ಡ ಬಂದ ವರ್ಷ ಕಂಬಳ ತಡಾತನ ಪೂರ 4 ಕಂಬಳ ಮಧ್ಯೆ ಉಂಟು 4 ವಾರ ಆತಿ ಅಂದು ಅಂಚಾದೀಪ್ಸ್ತ ಮತ್ತು ಕಂಬಳಲು ತಡಾತನು ತಡಾಂಡಲ ಮಾತ ಕಂಬಳಲು ಯಶಸ್ವಿಯಾದ ಆತನು ಗಂತಡೆ ಉಂಟಲ್ಲ ಗಡ್ಡ ಬಂದಕಲ್ಲ ಇರುವೈಲ್ ಪಾಡೆಲ ಬಾಡ ಪೂಜಾರ 2ನೇ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ನೀರೇ ಬೆದಗುತ್ತು ಸುಂದರ್ ಶೆಟ್ಟನ 1ನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲಿನ ಸೆಮಿಫೈನಲ್ದ ನನಂಜು ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡು ಇರುವೈಲ್ ಪಾಣಿಲ್ದಾಗಲ್ಲ ಹಿರೇಭದ್ರಗುತ್ತದಾಗಲು ಪುರಾಣಿ ಇರುವೈಲ್ ಪಾಣಿಲದ 1ನೇ ನಂಬರ್ದಿರಲು ಫೈನಲ್ ಪ್ರವೇಶ ಮಲ್ದಿರು 2ನೇ ನಂಬರ್ದಿರಲು ಇತ್ತದ ಸ್ಪರ್ಧೆಡು ನೀರೇಭದ್ರಗುತ್ತು ಸುಂದರ್ ಶೆಟ್ಟನ 1ನೇ ನಂಬರ್ದಿರಲಿಲ್ಲ ಬಲಿ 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 ಗಡ್ಡ ಬಂದಕಲ್ಲ
ಬುಡ್ಪೆರ ಬಲಿ ಪೀರ ಬಲಿ ಇದು ಗುಡ್ಪನ ಆಗ್ತಂಡೆ ಓ ನಮ್ಮ ಮಾತ ಬೇಗ ಮುಗಿಡು ಒಂದು ಪ್ರಯತ್ನ ನಮ್ಮ ಬಲಿ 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 ರಾಜಣ್ಣ ಪಲ್ಲೆ ರವೀಂದ್ರಣ್ಣ ಪಲ್ಲೆ ಪಲ್ಲೆ ಪೂರ ಬಿನ್ನೇರ್ನಾಕ್ಲೆ ಪೂರ ಬತ್ತ ಕೈ ಸೇರೋ ನುರ್ಲೇರಿ ಹಾಂ ಪೂರ ಗೊತ್ತಾತನವೇ ಟಿವಿ ತೂದೆ ಇಲ್ಲ ಇದು ಮುಗಿಪುಣೊಂದು ಅತಿ ಖಂಡಿತ ಅಂದಂದಂದ ಕೆಲವು ಜನ ನಾವು ಕಂಬಳ ಮುಗಿದ್ಲ ಬರೆಯರೆ ಪಿಚ್ಚ ನಾವು ಬಾರಿ ಬೇಗ ಮುಗಿಪು ಅದ ನಿಜಪ್ಪ ಮಾತೆರೆ ಗೊತ್ತುಂಡು ಕಂಬಳ ಎದಗವ ಹಂತೊಡನುಂಡತಿ ಹಾಂ ಏತ ಗೊತ್ತಿತ್ತಿಲ್ಲ ಈತ ಬಾರಿ ಪೊರ್ಲುಡು ಮುಗಿಯೊಂದು ಬತ್ತನ ಬಾರಿ ಸಂತೋಷ ವಿಚಾರ ಮಾತೆಲ್ಲ ಒಂಜಿ ಸಾಕಾರತೆ ಅಂದಂದಂದಂದ ನಿಕ್ಲೆ ಅಂಚಿದ ಪಾತೆರೆಲ್ಲ ಗೊತ್ತುಜ್ಜಿ ಇರುಳ ಉಂಟಾವು ಜ ದಾದ ಒಂದು ಪೊಕ್ಕಡ್ಲ ಕೋಡೆಡ್ದು ಬೊಲ್ಪುಡ್ದು ಬೊಕ್ಕಲ ಹಾ ಒಂಜಿ ತಂಡವಾದ ಕೆಲಸ ಮಲ್ಪನಂಚಿನ ವ್ಯವಸ್ಥೆ ಮಲ್ಪ ಆತನು ಅಕ್ಲೆ ಏತ ಕೈ ಮುಗಿನಲ್ಲ ಅವನು ಅಂದಂದ ಆ ತರೆಟ್ಟು ಈ ತರೆಟ್ಟು ಅಲ್ಪ ಮುಲ್ಪ ಬಣದು ಮಾತೆಲ್ಲ ಜವಾಬ್ದಾರಿ ಮಲ್ತೇರು ಅಂದಂದು ಬಲಿ ರಡ್ ಬತಕ್ಲ ಬಲಿ ಪುಟ್ಟಣ ಬಲಿ ಜಾಗ್ರತೆ ಮಂತ ನೋಡ್ರಿ ರಡ್ ಬತಕ್ಲ ನಮ್ಮ ಸರ್ಕಲ್ ಇನ್ಸ್ಪೆಕ್ಟರ್ ಓಡೆಲ್ಲ ಉಳ್ಳೇರು ಮೂಲೆ ದಯಪಂಡ ಅಕ್ಲಿಗೆ ಒಂಜಿ ಜವಾಬ್ದಾರಿಲು ಉಂಡು ಐತೊಟ್ಟಿ ಕಂಬಳ ಒಂಜಿ ಪ್ರೀತಿಲು ಉಂಡು ಅಂದಂದು ಇನ್ನು ಬಹುಮಾನ ವಿತರಣೆದ ಬಿನ್ನೆರಾದು ಪುನಃ ಉಮೇಶ್ ಉಪ್ಪಳಿಗೆ ಉಪ್ಪಿನಂಗಡಿ ಗ್ರಾಮಾಂತರ ಠಾಣೆದ ಸರ್ಕಲ್ ಇನ್ಸ್ಪೆಕ್ಟರ್ ಅಂದಂದು ಆರು ಕಂಬಳ ಮುಗಿತೆಪ್ಪು ನನ್ನ ಮದ್ದೋಡು ಪೋರೆಜ್ಜಾರು ಅದು ಲೆಕ್ಕದ ಫೋನೆಲ್ಲ ಬರ್ಪೇರು ದಯವಂಡ ಅರೆಗೆ ಜಾಬ್ ಮಾಡ್ತಾರೆ ಮೂಲೆ ಉಪ್ಪುಂಡು ಜನ ಸೇರ್ನವಳು ಅಂದಂದು ಜವಾಬ್ದಾರಿ ಅಕಲ ಕರ್ತವ್ಯ ಅವು ಪೂರ ಅಕಲ ನಿಷ್ಠೆ ಅಂದಂದು ಕಾನೂನು ಪಾಲನೆ ಆಗಲ ಜವಾಬ್ದಾರಿ ಉಂಟು ಅರಿಗೆ ಆತ ಪುದರ್ಲ ಉಂಡು ಎಡ್ಡೆ ಒಂದು ಜವಾಬ್ದಾರಿ ಕೆಲಸ ಕಾರ್ಯ ಮಲ್ತೊಂದು ನನ್ನಾತ ದೇವರು ಭಗವಂತಿ ಅಕಲಿಗೆ ಎಡ್ಡೆ ಕೊರಡು ದೇವರ ಪ್ರಾರ್ಥನೆ ಮತ್ತು ಅದೇ ಸ್ವಾಗತ ಮಲ್ತೊಂದು ಅಂದಂದು ಕಂಬಳಡ್ದಲ್ಲ ಹೆಚ್ಚಿಗೆ ಬೆಲೆ ಜಾಗಲಿ ಮಾತ್ರ ಅಲ್ಲ ಜನ ಸೇರ್ನವಳು ರಡ್ಡ ಬತಕ್ಲ ಪುಟ್ಟಣ ಜಾಗ್ರತೆ ಮಂತ ನೋಡ್ಲಿ ದಾದ ಪುನಃ ಅಕಲ ಅಂದಂದು ಕರ್ತವ್ಯ ಕರ್ತವ್ಯ ಹಲೋ ಪ್ರಕಾಶರೇ ಓ ಓ ದಾದ ಕತೆ ಗೊತ್ತುಂಡಿ ಉಮೇಶನೇ ಸಂದರ್ಭ ಸಂದರ್ಭ ಎರ್ಲು ಕರೆಕ್ಕೆ ಬರ್ತಿಬೇಕಾದ್ರೆ ರಾಜೀವಣ್ಣೆ ಬೋದು ಗಂಜುಣಸ ಮಲ್ತು ಬರ್ತೀರಿ ಹಾ ನಿಗುಲ್ ಬಿಡ್ತು ಜರ್ನಲ್ಲ ಯಾರು ಗಂಜಿ ಒಣಸು ಮಾಡ್ತೀರ ಅಂತ ಕೇಳಿರಾಕ್ಲಿ ಅಂದ್ ಮಲ್ತು ಬತ್ತೇರು ಆತ ಬರ್ತಾ ಅಂಡಲ್ಲ ಒಂದು ಎರ್ಲು ಬಿಡ್ತು ಜೇರು ಓ ನಿಕುಲಿ ಈತ ಇತ್ತನಾಗ್ಲು ಹಾ ಕ್ಯಾಂಟೀನ್ ಬೆಚ್ಚ ಬೆಚ್ಚ ಗಂಜಿ ಕೊಂಚ ಚಟ್ನಿ ಇದು ಮಾತ್ರ ಪೊರ್ಲು ವ್ಯವಸ್ಥೆ ಮಲ್ದೇರಿಗೆ ಭಾರಿ ಸೋಕು ವ್ಯವಸ್ಥೆ ಅಂದಂದು ಮಾತೆರ ಮನಸ್ಸೆಲ್ಲ ಎಡ್ಡೆ ಉಂಡು ಒಂದೇ ಪಂಪೆ ಅಂದಂದಂದ ಕ್ಯಾಂಟೀನ್ ಅಂಚ ರಾಜವಣ್ಣ ಅವನೊಂದು ರುಚಿ ತೂಕಂದೇ ಪೋಯರು ಹಾ ಪೋದು ಉಣಸು ಪೋಯ್ದು ಬತ್ನಾರು ಆ ಬೆಚ್ಚ ಬೆಚ್ಚ ಗಂಜಿ ಆ ಉಪ್ಪಡು ಪೂರ ಅಂದಂದು ചെറിയ മോണ് ബത്തിറക്കെ ಏರ್ ಕೇಳಿರಿ ಅವು ಕೇನೋಡು ಒಂದೇ ಜನ ಕೇಳಿರ ಅದೇ. ರಾಜವನ್ನೇ ಮಾತ್ರ ಕೇಳಿ ಇರೆಗ್ಲ ಅಂದ ಜಾಂಡವು ಹಿರಿಯ ಒಂದು ಕೇಳೋಣ ರಾಜವನ್ನೇ ಮಾತ್ರ ಅಂದ. ಮೋಕೆಡ್ ಕೇಳಿ ಅವಲ್ಲ ಅವು ಮೋಕೆಡು ಮೋಕೆಡ್ ಮೋಕೆಡ್ ಬೊಕ್ಕ ಆರು ಪಂಡುಗೊರ್ನೇನೋ ಪಣ್ಣೆತ್ತು ಆರು ಪಣ್ಣೇನೋ ಜಂಗುಲ್ ಪರೋಡಾಪುಂಡು ಅಂತ ಬರ್ತಾರೆ ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರನ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ನೀರ ಬೆದಗುತ್ತು ಸುಂದರ್ ಸೆಟ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ನಾವಿರ್ದ ಮಲ್ಲೆರ್ಲೆನ ಸೆಮಿಫೈನಲ್ ದ ಸ್ಪರ್ಧೆ ವಿಜಯ ಕರೆತ್ತ ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರನ 2ನೇ ನಂಬರ್ದರ್ಲು ಭಾಗವಹಿಸಿನ 23 ಜೊತೆ ಬಲು ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲೆಡು 36ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ನಾವಿರ್ದ ಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತರಿ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ 2ನೇ ನಂಬರ್ದಿರ್ಲು 11:95 13:44 ನನ್ನ ಒಂತೆ ಪೊರ್ತುಡೆ ಫೈನಲ್ ದೇವರು ಜಪ್ಪೆರಾತ ರವೀಂದ್ರಣ್ಣ ಈ ಸಾಲ್ ಬತ್ತಿ ಕೂಡ್ಲೆ ಮಾತ್ರ ನಮ್ಮ ಸ್ವಯಂ ಸೇವಕರು ತಯಾರಾದ ಉಪ್ಪೋಡು ಅತೆ ಅಂದು ನನ್ನ 2 ಸಾಲ್ ಮಾತ್ರ ಬಾಕಿಪ್ಪುನು ಅಂದು ನಾವಿರ್ದ ಇಲ್ಲಿ 2 ಸಾಲ ಆನಂದಾಂಡ ಮಾತ ವಿಭಾಗದಿರ್ಲು ಫೈನಲ್ ಪ್ರವೇಶ ಆಪಿರು ಫೈನಲ್ ಪ್ರವೇಶ ಫೈನಲ್ಗೆ ಜಪ್ಪರೆ ಮಾತಿರ್ಲ ತಯಾರಾದ ಇಪ್ಪೋಡು ಅಂದು ನಾವಿರ್ದ ಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತನ ಇರುವೈಲ್ ಪಾಣಿಲ 1ನೇ ಬೊಕ್ಕ 2ನೇ ನಂಬರ್ದಿರ್ಲು ಕರ ನಿರ್ಣಯ ಮಲ್ಪರೆ
ಕೂಡಲೇ ಈ ತಾರೀಕು ಬರೋಡು. ಅಣ್ಣ ನಿಮಗೆ ಬಿರಂತಲೆ ಸಾಲ್ದರ್ಲತ್ತೆ ಅಣ್ಣ ಬೆಲ್ಲಾರಿ ಗಂಟೆ ಅಜಿಪತ್ತ ಐನ ಜೊತೆ ನಾವಿರ್ದ ಎಲ್ಲೆ ವಿಭಾಗದಿರಲು ಕೂಟೋಡು ಪಾಲ್ಪಡೈತೀರು. 4 ಜೊತೆ ಇರಲು ಸೆಮಿಫೈನಲ್ದ ಸ್ಪರ್ಧೆಡು ಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆಡುಲ್ಲಿರಿ ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಬಂಡಾರ ನೀರು ವಿಜಯ ಕರೆಟುಲ್ಲ ವಿಕ್ರಮ ಕರೆಟೆ ಬೆಳ್ಳಾರೆ ಕುಂಟುಪನಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಒಂಜಿನ ನಂಬರ್ದೆರ್ಲು ವಿಜಯ ಕರೆಟಿಪ್ಪನ ನಕ್ಕರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಬಂಡಾರನ ಎರ್ಲೇನ್ ಗಿಡಪ್ಪನಾರ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಬೆಳ್ಳಾರೆ ಕುಂಟುಪನಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ಗಿಡಪ್ಪನಾರ ಮರೋಡಿ ಶ್ರೀಧರ್ ನಕ್ರೆ ಮಹೋದರ ನಿವಾಸ ಬಹುಶಃ ನಕ್ರೆ ಮಂಗ್ರ ಬಂಡಾರರು ತುಕ್ರ ಬಂಡಾರ ಪನ್ಪುನ ಇರ್ಲೇನ ಯಜಮಾನರು ಸುಮಾರು 4-5 ದಶಕದ ದುಂಬು ನಕ್ರೆಡಿ ಇರ್ಲೇನು ಕಟ್ಟದು ಆ ಬಾಗೋಡು ಗ್ರಾಮೀಣ ಭಾಗದ ಕಂಬಳಕುಟ್ಟೆಯಲ್ಲಿ ಪಾಲ್ಪಡೆದು ಬಹುಮಾನ ಪಡೆದ ಬೆತ್ತನ ಇಲ್ಲದ ಒಂದು ಹಿನ್ನೆಲೆ ಇಪ್ಪನ ಇರ್ಲೇನ ಯಜಮಾನಗಳು ನಕ್ರೆದಕಳು ಬೆಳ್ಳಾರೆ ಕುಂಟುಪನಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಇರಲು ಕಿರಿಯ ವಿಭಾಗೋಡು ಬಾರಿಯಾತ್ ವರ್ಷದಿಂದ ಇರ್ಲೇನು ಕಟ್ಟದೆ ಕಿರಿಯ ವಿಭಾಗದ ಸಾಧನೆ ಮಲ್ತೊಂದು ಬಹುಮಾನ ಪಡೆದು ಬತ್ತನ ಇಲ್ಲದ ಯಜಮಾನರು ಬೆಳ್ಳಾರೆ ಕುಂಟುಪನಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಒಂಜನ ನಂಬರ್ದಿರಲು ವಿಕ್ರಮ ಕರೆಟುಲ್ಲ. ಹಲೋ ಓ ನಿರಂಜನ್ ರೈಕುಲಮೂಲು ನಮ್ಮ ಮೃತ ನಿರೀಕ್ಷಕರು ಹಾಂ ಸ್ವಾಗತ ಮಲ್ದೇರು ಪೊಲೀಸ್ ಇಲಾಖೆದ ಬಗ್ಗೆ ಯಾನು ಯಾಕಡ್ಲವರ ಉಲ್ಲೇಖ ಮಲ್ದೇವು ಪೊಲೀಸ್ ಇಲಾಖೆದ ಬಗ್ಗೆ ನಮ್ಮ ಪಾನೋಡಾಂಡ ಹಾಂ ಮಾತ ಈ ಪ್ರಪಂಚದ ಆಪನ ಮಾತ ತೊಂದರೆಗಳ ಪೊಲೀಸ್ ಬೋರ್ಡು ಅಂದು ಅಂಡ ಅತ್ಯಂತ ಹೆಚ್ಚು ನೆರಡೆ ತಿನ್ಪುನಕಲು ಪೊಲೀಸ್ ತಕಲು ಹಾಂ ಅಂದ ಅತ್ತೆ ದಾಯಿಗೆ ಅಕ್ಲೆಗೆ ಬದುಕಿಜ್ಜ ಅಕ್ಲೆ ಬಡಿಜ್ಜೋಕುಲಿಜ್ಜ ಉಳ್ಳೆ నేను మాత ఏ పండ్ల నమ్మ ఒప్పువనా ఒప్పుజా దాయ్ పోలీసు ಹಾಂ ಪೊಲೀಸ್ ಹೊಕ್ಲು ಬಣ್ಣ ಕಡೆಸುನು ಏನು ವಾಟ್ಸಪ್ ಬರ್ಪಿನಿ ಒಂದು ಆಕ್ಸಿಡೆಂಟ್ ಆಂಡು 20 ನಿಮಿಷ ತಡವಾಗಿ ಪೊಲೀಸರು ಬಂದರು ದಾನೆ ಆಕ್ಸಿಡೆಂಟ್ ಆಪನ ಅಲ್ಪ ಕಾತುಗಳು ಹೊಡಿತೀನಿ ಹಾಕಲು ಅಂದು ಇಂದೇ ನಿತ್ಯದ ಈ ಮಾಧ್ಯಮ ಮಾತ್ರ ಬರ್ತನು ಪೊಲೀಸ್ ಹೊಕ್ಲು ಬಣ್ಣ ತಡ ಆಂಡು ಇನಿ ಎರೆಗೆ ಸಮಸ್ಯೆ ಕೇಂಡ ಡೈರೆಕ್ಷನ್ ಕೊರ್ಪುನ ಮಲ್ಲ ಪೋಸ್ಟ್ ಹಾಕಲು ಮತ್ತೆ ಉಳ್ಳೇರು ಅವು ಡಿ ವೈ ಎಸ್ ಪಿ ಪೆರ್ಯಾರು ಎಸ್ ಪಿ ಪೆರ್ಯಾರು ಮಾತ ಅಕ್ಲೇನು ದೂರ ನೊತ್ತಿಯಾನು ಅಕ್ಲು ಆರ್ಡ್ರ್ ಮಲ್ಪನು ಅಡೆ ಅವ್ಲು ಇಂಚೆಂಚ ಆತನಿಗೆ ಅಡೆ ಪೋಲೆ ಮಾಹಿತಿ ಬತ್ತಿ ಬೊಕ್ಕ ಅಕ್ಲು ಬರಡು ಹೊರತದು ನನ್ನಲ್ಲ ಒಂಜಿ ಸಂಗತಿ ದಾದ ಕೆಂಡ ಎಂಚ ಒಂಜಿ ಸ್ಟೇಷನ್ ಏತು ಸಿಬ್ಬಂದಿ ಬೋಡಾತ ಸಿಬ್ಬಂದಿ ನನ್ನಲ್ಲ ಇಜ್ಜಿ ನನ್ನಲ್ಲ ಬರ್ತಿ ಆತಿಜವು ಅಂದು ಊರುಡು ಒಂಜಿ ಕಾರ್ಯಕ್ರಮ ಆಪುಂಡ ಅಡೆ ಪೊಲೀಸ್ ತಕ್ಲು ಬೋಡು ಊರುಗೋರಿ ಮಲ್ಲ ವಿ ಐ ಪಿ ಬರ್ಪುಂಡ ಅಡೆ ಪೊಲೀಸ್ ತಕ್ಲು ಬೋಡು ಈತ ಮಾತ ಕತೆ ತೋಟುಗು ಎಲ್ಲೆಲ್ಲಿ ಚಿಲ್ಲರ್ ಪಿಲ್ಲ ಗಲಾಟೆ ಅಂಡ್ಲ ಪೊಲೀಸ್ ಬೋಡು ಅಂದು ಒಂಜಿ ಇಲ್ಲಡು ಕಂಡದು ಬೋಂಡ ಪೊಲೀಸ್ ಬೋಡು ರೋಡ್ ಆಕ್ಸಿಡೆಂಟ್ ಅಂಡ ಪೊಲೀಸ್ ಬೋಡು ಹಾಂ ಅಪ್ಪಗ ಪೊಲೀಸ್ ಪಣ್ಪನ ವೃತ್ತಿಗೆ ಹಾಂ ಸಾರ್ವಜನಿಕರು ಏತು ನಮ್ಮ ಗೌರವ ಕೊರಪನ ಅಕ್ಕಲ್ನ ಒಟ್ಟಿಗೆ ಏತು ಸ್ಪಂದನ ಆಪನ ಹಾಂ ಆ ಸ್ಪಂದನದ ಮಿತ್ತ ಆ ಇಲಾಖೆ ಕೆಲಸ ಮಲ್ಪರ ಆಪಣ ಒಂದು ಹಾಂ ಎತ್ತೋ ಸರ್ತಿ ಅವು ಉಂಡೆ ಓ ಒಂದು ಮಿನಿಟ್ ಅವ ಅಂಚ ಉಂಡೆ ಓ ಕ್ರಮ ಉಂಡೆ ಓ ಸಾಲ್ದೆರ್ಲು ಬಲೆ ನಾನು ಪಣ್ಣ ಸಮಾತ ಒಂದು 1 ಮಿನಿಟ್ ರಾಜಣ್ಣ ಆ. పొక్కర్ల కల్పన తేవిని దాదానికి పొక్కర్ల పొసత్త మంతందు పరమర్రే ಅಂಚ ಪೊಲೀಸ್ ಇಲಾಖೆದ ಬಗ್ಗೆ ಗೌರವ ಬೋರ್ಡು ಇನ್ನು ಜನಸ್ನೇಹಿ ಪೊಲೀಸ್ ಒಂದು ಪಣ್ಪನಮ ಅಂದು ಒಂಜಿ ಮಹಾಜರ್ಗ ದಸ್ಕತ್ ಪಾಡೋಂಡ ಪೊಲೀಸ್ ತಕ್ಲು ಕೈಕಾರ ಪತ್ತೋಡು ಬಾಡ್ಲೇಂಡ ಒಂಜಿ ಬಾಡ್ಲೇನು ಅಂದು ಅವು ದಾಯಿಗಂದಕಿಂಡ ಜನಕ್ಕುಲೆಗಾತನು ಪೊಕ್ಕಡೆ ಮಹಾಜರ್ಗ ದಸ್ಕತ್ ಪಾಡ್ದು ಕೋರ್ಟ್ಗೆ ಪೋಡ್ಚ ಅಂಡ ಒಂಜಿ ಎಡ್ಡೆ ವಿಷಯಗು ಅವೇ ಪೊಲೀಸ್ ತಕ್ಲು ಏತು ಸರ್ತಿ ಕೋರ್ಟ್ಗೆ ಹೋಗ್ಪೇರು ನಮ್ಮ ದಾನೆಂಡ್ಲ ಕೇಂದನ ಕಷ್ಟ ಸುಖ ಅಂತ ಪಣ್ಪಿನವು ಮಾತೆರೆಗಳು ಉಂಡು ಯಾನು ಭಾಳ ಪ್ರಾಮುಖ್ಯವಾಗಿ ದಾಯನ ಏನು ಪನೊಂದುಲ್ಲ ಏನು ಪಂಡ ಮಿಲಿಟರಿ ಬುಂಡ ಪೊಲೀಸ್ ಇಲಾಖೆ ಮಿಲಿಟರಿ ಅಂತ ಪಂಡ್ಪನ ಸಂಗತಿ ದೇಶ ಕಾಪುಣದು ಪಂಡ ನಮ್ಮ ಇಲ್ಲು ಕಾಪುನಕ್ಲು ಪೊಲೀಸ್ ತಕ್ಲು ಹಲೋ ಓ ನಾಯರ್ದಲ್ಲಿ ಭಾಗದ ಸುರುತ್ತ ಸೆಮಿಫೈನಲ್ ಸಾಲ ಅವು ಪುಟ್ರಾನಿ ಬರಂದುಲ್ಲೇ ರೀ ಅವು ಬುಡಾಡು ಪೊಲೀಸ್ ತಕ್ಲೇನು ಬಿಟ್ರೆ ಅಪ್ಪ ಜಂಕ್ ವಿಜಯ್ ಪೊಲೀಸ್ ತಗೊಳ್ಳಿ ಬಿಡ್ರ ಬಲ್ಯಪ್ಪ ಹಾಂ ಈರು ಬುಡ್ಪಣ್ಣ ಬುಡ್ಪಲ್ಲ ಅಲ್ಪ ಆಯ್ತಾಪನ ಯಾನು ಏಪಲ್ಲ ಪೊಲೀಸ್ ತಕ್ಲ ಪರವಾದ ಕೆಲಸ ಮಲ್ಪನಾಯ್ ಅಂದಂದಂದು ದಾಯ ಕೆಲಸ ಮಲ್ಪನ ಪಂಡ ಅಕಲ್ನ ಕಷ್ಟ ಸುಖಕ್ಕೆ ಏನ್ರಿ ಏರ್ಲಜ್ಜೇರು ಏರ್ಲೆ ಜೀರ್ ನಮ್ಮ ಕಷ್ಟ ಸುಖ ಏನ್ರಿ ಅಕಲ್ ಬೋಡ್ ನಂಗೆ ಅವಂದು నేను ప్రామాణికవాద హీరో ఒప్పోరా ಒಪ್ಪತ್ತೆ ఒప్పదే ధర్నా పండి తినలో ఒప్పోడి
ತೇರ್ಲ ಒಪ್ಪೊಡಿ ನಕ್ರೆ ಮಹೋದಯ ನಿವಾಸ ಈಶಾನಿ ದಯಾನಂದ ಭಂಡಾರನ ಎರಡು ವಿಜಯ ಕರೆಕ್ಟ್ ಬೆಲ್ಲಾರ ಕೊಂಟೆ ಪುಣ್ಯಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟಿ ಒಂಜ ನಂಬರ್ ವಿಕ್ರಮ ಕರೆಕ್ಟ್ ನಾಯರ್ದಳ್ಳಿ ವಿಭಾಗದ ಸುರೋತ ಫೈನಲ್ ಪ್ರವೇಶವನ್ನು ಪರ ಸ್ಪರ್ಧೆಡುಳ್ಳರೆ ನಕ್ರೆ ಮಹೋದಯ ನಿವಾಸ ದಕ್ಕಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬೆಲ್ಲಾರ ಕೊಂಟೆ ಪುಣ್ಯಗುತ್ತು ದಕ್ಕಲು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ನಕ್ರೆ ಮಹೋದಯ ನಿವಾಸ ಈಶಾನಿ ದಯಾನಂದ ಭಂಡಾರನ ನಾಯರ್ದಳ್ಳಿ ರಿಂಗಿಡ ಬೇರೆ ಮರೋಡಿ ಶ್ರೀಧರ್ ಬೆಲ್ಲಾರ ಕೊಂಟೆ ಪುಣ್ಯಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ನಾಯರ್ದಳ್ಳಿ ಒಂಜ ನಂಬರ್ ರಿಂಗಿಡ ಬೇರೆ ದಾಯಿ ಗೊಬ್ಬೆ ಬಣ್ಣದಾಯಿ ಸರಿ ಮಂತು ನಾನು ಅಡಿಗೆ ಬಳಿ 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 ಪೇರ ಬಳಿ ಪೇರ ಬಳಿ ಬಲೆ ಹಲೋ ಓ ಓ ಎಕಾಡು ಬೊಕ್ಕ ನರಕೊಂದುಲ್ಲ ರೀ ಬುಡ್ಪೇರು ದಾನೆ ನಲ್ಲ ಬುಡ್ತು ಯಾರು ಒಂದು ಬುಡ್ಪಿನ ಕ್ರಮ ನಂದು ಓ ಅತ್ತ ಅತ್ತ ಏನು ದಾದ ಎಂದು ಹಾ ಮುಕುಲು ಆಸ್ವಾಕು ಉಂತಾತ ಕೊರ್ಪೇರಿ ವಿಜಯ ಕರ್ತಕಲ್ ವಿಕ್ರಮ ಕರ್ತಕಲ್ ದಾನಿಗ್ಲು ಒಂಜಿ ಸೆಕೆಂಡ್ ಉಂತಾತ ಕೊರ್ಲೆತ್ತ ಲಕ್ಕನ್ನೆ ಹಾ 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 ನಾನು ಒಟ್ಟಾರೆ ಬೋಡು ಜೋ ಐತತಿ ಬೋಡು ನಿಕ್ಕಲ್ಲ ಒಂಜಿ ಐದು ಕಡೆ ಯಾರೇವಲ್ಲಿ ಅಂಚ ಪೊಲೀಸ್ ಇಲಾಖೆದ ಕತೆ ಇಟ್ಟಿದ್ದಾರೆ ಅಮ್ಮ ನಂದು ಬಿಡ್ಪಾರ ಬುಡ್ಡ ಬರಂದುಲ್ಲಿರು ಈ NSS ಕ್ಯಾಂಪ್ ಮಾತ ಕಾಲೇಜ್ ಜೋಕುಲು NSS ಕ್ಯಾಂಪ್ ಮಲ್ಪ ಆ ಕ್ಯಾಂಪ್ ಮಾತ ಒಂಜಿ ಕಾನೂನು ಮಾಹಿತಿ ಕೊರಡು ಉಂದಿಪ್ಪುಂಡು ಮತ್ತೆ ಮುರಣಿ ವೇಣೂರು ಸ್ಟೇಷನ್ದ ಒಂಜಿ ವ್ಯಾಪ್ತಿಡು ಹಾಂ ಮೂಡುಬಿದ್ದೆ ದವಳ ಕಾಲೇಜ್ ಜೋಕುಲ್ನ ಒಂಜಿ NSS ಕ್ಯಾಂಪ್ ಇತ್ತುಂಡು ಹಾಂ ಅವಳು ಒಂಜಿ ನಾಟಕ ಮಲ್ಪನೆತ ಮುಖಾಂತರ ಜನಕುಲಿಗೆ ಕಾನೂನದ ಅರಿವು ಕೊರ್ಪುನಂಚಿನ ಕಾರ್ಯಕ್ರಮ ಅಂಡು ಹಾಂ ನಿಜವಾದಲ್ಲ ಎಂಕಲ ಖುಷಿ ಅಂಡು ಏನೆಲ್ಲ ಇತ್ತಿತ್ತೀರಿ ಯಾನೆಲ್ಲ ಪೋದಿತ್ತೆ ಐಟಿ ಯಾನ್ ಎಕಡ್ ಬಣ್ಣ ಒಂಜಿ ಮಾಜರದ ಕತೆಲ್ಲ ಬತ್ತುಂಡು ಮತ್ತೆ ಎಂಕ ಅವಳು ಎನ್ನ ರೋಲ್ ಬೊಕ್ಕ ಬಣ್ಪೇವೆ ನಕ್ರೆ ಮಹೋದರ್ ನಿವಾಸದಗಳು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಬೆಳ್ಳಾರೆ ಕುಂಟುಮಣಿ ಗುದ್ದಕಲು ನಾಯರದಲ್ಲಿ ವಿಭಾಗದ ಸೆಮಿಫೈನಲ್ ಸುರೋತ ಸಾಲೆ ವಿಜಯ ಕರೆತ ನಕ್ರೆ ಮಹೋದರ್ ನಿವಾಸ ಈಶಾನಿ ದಯಾನಂದ ಭಂಡಾರರ್ಲು 35ನೇ ವರ್ಷದ ಉಬಾರದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲಕೋಟೋಡು ಭಾಗವಹಿಸಾದನ 25 ಜೊತೆ ನಾಯರದಲ್ಲಿ ವಿಭಾಗಗಳು ಸುರತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ನಕ್ರೆ ಮಹೋದರ್ ನಿವಾಸ ಈಶಾನಿ ದಯಾನಂದ ಭಂಡಾರನೇರ್ಲು ಫೈನಲ್ ಪ್ರವೇಶ ಮಲ್ತನ ನಕ್ರೆ ಮಹೋದರ್ ನಿವಾಸ ಈಶಾನಿ ದಯಾನಂದ ಭಂಡಾರ ಗಿಡನಾರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರು 12-18 12-23 ಹೊರ ಚಪ್ಪಾಳೆ ಕೊರಡಣ್ಣ 0.5 ಈ ಚಪ್ಪಾಳೆ ದಾಯಗಂದು ನಿಕ್ಲಿಗೆ ದಾನೆಲ್ಲ ಅರ್ಥ ಅಣ್ಣ ಪೊಕ್ಕಡೆ ಪುಟ್ಟು ನತ್ತು ಭಾರೀ ಪೊರ್ಲುಡು ಎರಲು ಪಾರ್ದ ಯಾನು ಎಕಡೆ ಹೊರ ಉಲ್ಲೇಖ ಮಲ್ತಿದ್ದ ಅದಕ್ಕೆಂಡ ಬಹುಮಾನ ಮುಖ್ಯ ಆತು ಭಾಗವಹಿಸೋದನ್ನ ಎರಲು ಎಂಚ ಪಾರ್ದ ಅಂದ ಪಂಪಿನ ಮುಖ್ಯ ಕರಿನ ಕಂಬಳಡು ರಡ್ಡು ಕಂಬಳಡು ಇತ್ತೆ ಸೆಮಿಟಿ ಸೋತನ ಇರಲು ಮೆಟ್ಲು ಮಲ್ದ
ಬಹುಮಾನ ಪಡಿತೀರಿ ಅಕಲಿಗೆ ಬೇಜಾರಾಯ್ರೆ ಸಾಧ್ಯ ನಿಜ ದಯ ಬಂಡ ಈ ಸ್ಪರ್ಧೆ ಅಂತ ಬಂಡ್ಬವು ನಿತ್ಯ ನಿರಂತರ ಈ ಪರಿಪೂರ್ಣ ನೀರ್ದ ಲೆಕ್ಕ ಏ ವಾಯಿರ್ಲೆಲ್ಲ ಏಪಲ ಹಾಕೋಲಿ ಸೆಮಿಫೈನಲ್ಗೆ ಬರ್ಪಿನಿ ಬಂಡ 25 ಜೊತೆ ಇರಲಿ ಸೆಮಿಫೈನಲ್ಗೆ ಬರ್ಪಿನಿ ಬಂಡ ಎಲ್ಲಿಯ ಸಾಹಸ ಸತ್ತವು 131 ಜೊತೆ ಈತನ ಕೂಟಲ್ಲ ತೂತ ನಮ್ಮ ಆ 131 ಜೊತೆ ಇಟ್ಟು ಜೂನಿಯರ್ ವಿಭಾಗಗಳು ಒಂದು ಫೈನಲ್ ಪ್ರವೇಶ ಮಲ್ಪುಣ ಬಂಡ ಮಲ್ಲ ಸಂಗತಿಯವು ಅಪ್ಪಗ ಇಂಚು ನನ್ನ ಕೆಂಡ ನನ್ನ ಮಿತ್ತಿಗೆ ಬೇತೆ ಬೇತೆ ಸೀನಿಯರ್ ಆಗಿ ಬುಕ್ಕಲ್ಲ ಪಾರ್ನೊಂಚಿನ ಯೋಗ್ಯತೆ ಇರಲಿಲ್ಲ ಜೂನಿಯರ್ ಬುಕ್ಕನೇ ಸೀನಿಯರ್ ಆಪಿನಿ ಇನ್ನು ಸ್ಪರ್ಧೆ ಡಿಪ್ಪುನ ಇರಲಿಲ್ಲ ಜೂನಿಯರ್ ಬುಕ್ಕ ಸೀನಿಯರ್ಗೆ ಬತ್ತನೇ ಇರಲೇ ಇಪ್ಪುನು ಅಪ್ಪಗ ಬಹುಮಾನ ಪವನ್ ಅವಮತ್ತ ಲೆಕ್ಕಕ್ಕೆ ಬರ್ಪುಜಿ ನಮ್ಮ ಎರಲು ಎಂಚ ಪಾರ್ದ ಅಂತ ಪಣ್ಪುಡಿ ಅಂತ ಮಿತ್ತು ಒಂಜಿ ಇರುತ್ತೆ ಯಜಮಾನಿಗೆ ಒಂಜಿ ಖುಷಿ ಸಂತೋಷ ಇಪ್ಪುಂಡು ನಮ್ಮ ಮಾತ್ರ ಸೇರಿದನಕ್ಲೆದಾದ ಖುಷಿ 4 ಎರಲು ಪೊರ್ಲುಡು ಪಾರ್ದ 0.3 0.5 ಒಂದು ಸೆಕೆಂಡ್ರ ನೂದನೆ ಪಾಲ್ ಮಲ್ಪುನಾಗ ಒಂಜಿ 5 ಸೆಕೆಂಡ್ 0.5 ಅವು ಮಲ್ಲ ಸಂಗತಿ ಅತ್ತು ಅತ್ತ ನಾನು ಪಣ್ಣಕ್ಕೆ ಉಂಗುಟ್ನತ್ತು ಇರು ಪ್ರಾಮಾಣಿಕದ ಒತ್ತೋಣ ನೀನು ಹಾಂ ಅಂಚ ಕಂಬ್ಳಡು ಪುತ್ತೂರ್ದ ಕಂಬ್ಳಡು ಮುತ್ತಪುರೈಕಲು ಸ್ವರ್ಗೀಯ ಮುತ್ತಪುರೈಕಲು ಒಂದು ವರ್ಷಡು ಆ ಕಂಬಳಗೆ ಬಂದಾಗ ನಮ್ಮ ಊರಿಗೆ ಮಾತ್ರ ಇರಲು ಬರೋಡು ದಾದ ಮಲ್ಪೋಡು ಕೇಣ್ಣಾಗ ಒಂದು ಕುಡು ಕೊರ್ಪನ ಕಾರ್ಯಕ್ರಮ ಒಂದು ದುಡ್ಡು ಕೊರ್ಪನ ಕಾರ್ಯಕ್ರಮ ಅಂಡು 229 ಜೊತೆ ಇರಲು ಪುತ್ತೂರ್ದ ಕೂಟೋಡು ಪಾಲ್ಪಡಿದ ಇನ್ನಿಲ್ಲ ಸರ್ವಕಾಲಿಕ ದಾಖಲೆವು ನನಾತಿ ಇರಲು ಆ ಕಂಬಳಡ್ಲ ಭಾಗವಹಿಸ್ಯಾರೆ ಕಷ್ಟ ಉಂಡು ಒಂದು ಆಂಡವು ಬೇತೆ ಆಯರೆ ಬಲ್ಲಿಂದ ನಮ್ಮ ವಿಷಯ ಹತ್ತು ಆಂಡ ಆರ್ನೊಂದು ಅಪೇಕ್ಷಿತ ಆದಾಯ್ತು ಪಂಡ ಪುತ್ತೂರ್ದ ಕಂಬಳಗೆ 115 120 130 ಜೊತೆ ಇರಲು ಬರೋಂದಿತ್ತ ಅಪ್ಪಗ ಜಿಲ್ಲೆಡಿತಿನ ಮಾತ ಇರಲು ಬರೋದು ಒಂದು ಅರ್ನ ಒಂದು ಆಸೆ ಇತ್ತು ಆ ಆಸೆಗೆ ಪೂರಕವಾದ ಕರಾವಳಿ ಜಿಲ್ಲೆಡಿ ಏರು ಮಾತ ಇರಲೇನೆ ಯಜಮಾನರ ಕುಲ್ಲೇರ ಅಕ್ಕಳು ಮಾತ ಇರಲೇನು ಪತ್ತೊಂದು ಬತ್ತದು ಆ ಕಂಬಳಡ್ ಭಾಗವಹಿಸುವಂಚಿನ ಕಾರ್ಯಕ್ರಮ ಅಂಡು నేను దాయ అనపడందు లేని కేండ కంబళాడు పాలు పడిపోయిన మాతిర్ల బహుమానకు ఉందే బరపును ఆండల ఏరు సోతుండ బేజారుడు పోపు చేరు ನನಂಜಿ ಕಂಬಳಾಡು ತೂಕಂದೇ ಬರ್ಪುನ ಒಕ್ಕಲು ಇಪ್ಪುನು ಅಪ್ಪಗ ಒಂಜಿ ಇರ್ಲೇನ ಯಜಮಾನ್ರ ನಕ್ಕಲ ಒಂಜಿ ಆ ಒಂಜಿ ಮಾನಸಿಕವಾಯಿನ ಒಂಜಿ ಸ್ಥಿಮಿತ ಉಂಡು ತುಲೆ ಐನು ಏಪಲಾಕಲು ಕಲೆ ಉಂಜೇರು ಪಾರ್ನು ಎರುವತ್ತ ನನ್ನೊಂಜಿ ಕಂಬಳಾಡು ಪಾರು ತೂಕ ಇಂಚಿ ಸ್ಪರ್ಧೆ ಆ ಸ್ಪರ್ಧೆದ ಒಟ್ಟಿಗೂ ಈ ಜಿಲ್ಲೆದ ಒಂಜಿ ಆರಾಧನೆದ ಕ್ರೀಡೆ ಒಂದು ಮನೋರಂಜನಾ ಕ್ರೀಡೆ ಅಂತ ಪಣ್ಪುನ ಹತ್ತು ಮನೋರಂಜನೆ ಖುಷಿ ಆಪಣ ಬೇತೆ ಅಂಡ ಕಂಬಳ ಅಂತ ಪಣ್ಪುನ ಆರಾಧನೆ ಇನಿ ಒಂದೇ ಕಂಬಳಗೆ ಸಾಸಲಿಂಗೇಶ್ವರ ದೇವರನ್ನಲ್ಲಿ ಪಡೆದು ಮೆರವಣಿಗೆ ಬತ್ತದ ಈ ಕಂಬಳ ಉದ್ಘಾಟನೆ ಆಪಿನಿ ಮಾಲಿಂಗೇಶ್ವರ ದೇವರನ್ನ ಎದುರುಡೆ ಆಪುನು ಸಾಸಲಿಂಗೇಶ್ವರ ದೇವರು ಈಶ್ವರೇನಿ ಅನ್ನಂದು ಅತ್ತು ರಾಜಣ್ಣ ಓ ಈ ಚಂದ್ರಶೇಖರ ರೈಕಲು ಇರ್ತಾವ ಪಾಲ್ತಾಡಿ ಏನಕ್ಕೆ ಏನಿರ ನಡತ್ತು ನೋಡೇತದು ಇருந்து ಕೋಡೆ ದುಃಖ ಬೊಳ್ಪು ದುಃಖ ನಡತ್ತನ ಅತ್ತ ನಮ್ಮ ಸೆಟ್ರಿ ಅನ್ನಂದು ಗೊತ್ತಾಂಡು ಈ ನಡೆ ಬತ್ತೇರಾ ಬತ್ತೀರ ಆರು ಪಂಡ ನಾನು ಪುತ್ತೂರುಡವ್ರು ಪಂಡಿತೆ ರೈಕ್ಲೆ ಆರ್ನ ಕಾರು ಗೊಲ್ಲ ಮೀಟರ್ ತಿಕ್ಕ ಉಂಡ ಮೀನಿ ಅಂದು ಆರು ಚಾರ್ ಮಾಡಿಗೆ ಬತ್ತು ಬೀರ ಬತ್ತುಳಿ ಅಂದಪ್ಪ ಆತು ನಡಪುಯಿರು ಆತ ಕೆಲಸ ಮಲ್ಪುಯಿರು ಐನ್ಲ ನಮ್ಮ ಒಂಜಿ ಜವಾಬ್ದಾರಿ ಜವಾಬ್ದಾರಿ ಏತು ಪೊರ್ತು ಒಂಜಿ ಏದು ಪೊರ್ತು ಅರೆ ಪುರ್ಸೋತನ ಬತ್ತಿಗೆ ಚಾವರ ಪರಣ್ಣ ನಂಕಲ ನೆನಪಾಪನೆ ಯಾರಿ ನೆನಪಾಪನೆ ನಂಕಲ ನಮ್ಮಕ್ಕೆ ಅಕುಲೆತ್ತ ಅಂದು ಆಶ್ರಯದಾತಿರು ಅಂದು ಐನು ಕೇಳು ಬೊಕ್ಕ ನಮ್ಮ ಒಂಜಿ ಕಾರ್ಯಕ್ರಮ ಮಲ್ಪುನಾಗ ಪಂಡಿಪ್ಪ ನಮ್ಮ ಒಟ್ಟುಗಿತ್ತಿನ ಕಳ್ದ ಅಣ್ಣ ಸುಮಾರು ಜನ ಬರ್ಪೇರು ಇಲ್ಲಾಗ ಯಾನು ತಿಕ್ಕಿಜಿನ್ಲ ನಿಖುಲೊಂಜಿ ಪೊರ್ಲುಡು ಸ್ವಾಗತ ಮಲ್ಪೊಡು ಪಣ್ಪ ಅಂದು ಅಪ್ಪಗ ಈ ಚಂದ್ರಶೇಖರ್ ರೈಕುಲ್ ಮಲ್ತನ ಈ ಕೊಡುಗೆ ದಾದ ಉಂಡ ಈ ಕಂಬಳ ಸಂಸ್ಥೆ ಅಧ್ಯಕ್ಷರು ಅಶೋಕ್ ರೈಕಲಿಗೆ ಮುಟ್ಟುಂಡ ಒಂದು ಖಂಡಿತ ಆರ್ನ ಮನಸ್ಸಂಚ ಮಾತಿರಲಿ ಸ್ವಾಗತ ಮಲ್ಪೇರನ ಬಾದಿಲ್ಗೆ ಏನ್ರ ಅರೆಗೆ ಪುರ್ಸೋತಿಕ್ಕಂದು ಸಾಧ್ಯ ಅಂಡ ಒಟ್ಟಿಗಿತ್ತಿನ ತಂಡ ಐನ್ ಮಲ್ತೆರಡ ಅಂದು ಐತೆ ಹಿರಿಮೆ ಬರ್ಪುನ ಅಶೋಕಣ್ಣಗ ಉರಿಯಾಗೆ ಕೇಂದ್ರ ಬಿಂದು ಅಂಚೆ ಬರ್ಪುಂಡು ಬರ್ಪುಂಡವು ಕೀರ್ತಿ ಬರ್ಪಿನ ಅಂಚ ಇಲ್ಲದ ಯಜಮಾನಿ ಏನು ಪಣ್ಪುನಕ್ಕೆ ಒಂಜಿ ಬರ್ಪುಂಡವು ಅಂದು ಮಲ್ತಿನ ಮಾತಿರ್ಲ ಕೆಲಸನೇ ಮಾತಿರ ಜವಾಬ್ದಾರಿ ಮಲ್ತಿರ್ಲ ಕಂಬಳಲ ಮಲ್ಪನ ಕಾರ್ಯಕ್ರಮ ಯಶಸ್ಸು ಹಾಕೊಂಡು ಐಡ್ದಲ್ಲ ಹೆಂಕೊಂಜಿ ಬಾರಿ ಖುಷಿತ ಸಂಗತಿ ದಾದ ಗೊತ್ತುಂಡ ನಿರಂಜನಕ್ಲೆ ಇಡೀ 35 ವರ್ಷದ ಕಂಬಳಕ್ಕೆ ಮೂಲೊಂಜಿ ಲಿಸ್ಟ್ ಮಾತಾಡ್ತಾನೆ ಗಂತು ನಿರ್ವಹಣೆ
ಆತಿಥ್ಯ ನಿರ್ವಹಣೆ, ಆ, ಕೋಣಗಳು ಕರೆಗಿಳಿಯುವಾಗ ಸ್ವಾಗತ ನಿರ್ವಹಣೆ, ಅಂದು ಸ್ವಯಂ ಸೇವಕ ಸಮಿತಿ, ಅಂದು ಸಭಾ ಕಾರ್ಯಕ್ರಮ, ಆ, ಸ್ವಾಗತ ಸಮಿತಿ, ಆ, ಅತಿಥಿ ಸತ್ಕಾರ, ಅಂದು ನಿಶಾನೆ ಪರಿಶೀಲನೆ, ಅಂದು ಸ್ವಯಂ ಸೇವಕರಿಗೆ ಶಾಲು ಮತ್ತು ಕೂಪನ್ ನೀಡುವ ಜವಾಬ್ದಾರಿ, ಜವಾಬ್ದಾರಿ ಮೆರವಣಿಗೆ ಜವಾಬ್ದಾರಿ, ಮೆರವಣಿಗೆ ಪಾರ್ಕಿಂಗ್ ವ್ಯವಸ್ಥೆ, ವ್ಯವಸ್ಥೆ, ಮಾಧ್ಯಮ ನಿರ್ವಹಣೆ, ಆ, ವಿಭಾಗ ಪರಿಶೀಲನೆ ಪರಿಶೀಲನಾ ಸಮಿತಿ ಅಂದು ಎಂಕ್ ಒಂಜಿ ಖುಷಿನಿ ಆಯಿಂದಾದ ಪಂಡ ಆ, ವಾ ಸಮಿತಿ ದಾಖಲೆಲ್ಲ ಎತ್ತುಜ ಇಜ್ಜಿ ಕೋಡೆ ಹೊರ ಈ ಒಂಜಿ ಮಂಜೊಟ್ಟಿ ಒಂಚೂರು ರಿಪೇರಿ ಆವಡಿತ್ತಂದ್ರೆ ಪಾರೊಂದು ಬತ್ತೀರಿ ಕೊಟ್ಟು ಬತ್ತೊಂದು ಅಯ್ಯೋ ದೇವರನೆ ಯಾನ್ ಪಂಡಿನಿ ಒಂಜಿ ಕಾಲುಡು ಆ, ಉಬಾರದ ಕಂಬಳ ಅಂತ ಪಂಡ ವ್ಯವಸ್ಥೆ ಇಜ್ಜಿನ ಪಂಡ್ ಪುನಃ ಕಾಲ ಇತ್ತಂಡು ಅಂದು ಅವಳು ಪೋಂಡ ಓ ಓಲ್ ಮರಾಠ ಇತ್ತಾರ ಆ ಜವಾಬ್ದಾರಿ ರಾಜವಣ್ಣ. ಜವಾಬ್ದಾರಿ ಇನ್ ಪಂಡ ಅಂಚ ಇನಿ ಉಬಾರದ ಕಂಬಳಗಳ ಒಂಜಿ ಗನಸ್ತಿಕೆ ಬತ್ತನ ದಾಯಕೆಂಡ ಆ, ಪೂರಕವಾದ ಕೆಲಸ ಮಲ್ಪುನ ಒಂಜಾತು ಜನ ಹಿರಿಯಕಲು ಕಿರಿಯಕಲು ಮತ್ತೆ ಇತ್ತಿನ ಹಿಡ್ದು ಉಬಾರದ ಕಂಬಳ ಮನಪೂರ್ವಕವಾದ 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 ಹಾ. ಹೃದಯಪೂರ್ವಕವಾದ ಹೃದಯಪೂರ್ವಕವಾದ ಕೆಲಸ ಮಲ್ಪುನ ಹಿಡ್ದು ಅಂದು ಉಬಾರ ಕಂಬಳಗಳ ಒಂಜಿ ಗನಸ್ತಿಕೆ ಇತ್ತಂಡು ಅಂದು ದುಂಬದ ಕಾಲುಡು ಇರೆಗಳ ಗೊತ್ತುಂಡು ಇರ್ನ ಅಣ್ಣ ಇಪ್ಪನ ಗೊತ್ತು ಇರ್ನ ಪಪ್ಪ ಇಪ್ಪನ ಗೊತ್ತುಂಡು ಅಂದು ಉಬಾರ ಕಂಬಳ ಅಂತ ಪಂಡ ಒಂದು ಜಾತ್ರೆ ಲೆಕ್ಕ ಅವಳು ಎಂಚಿನ ಮಲ್ತನ ಲಾಪುಂಡು ಪಣ್ಣ ಲೆಕ್ಕ ಒಂಜಿ ಕಾಲದ ಮನಸ್ಥಿತಿ ಇತ್ತಂಡು ಅಂದು ಇನಿ ಉಬಾರ ಕಂಬಳ ಅಪಗ ಉಬಾರ ಕಂಬಳ ವ್ಯತ್ಯಾಸ ಐಟೇ ಉಂಡು ತುಲೆ ಅತ್ತು ನಿಕ್ಕದಾದ ಮರಲು ಈ ದೊಂಬುಡುಗಳು ನಾವು ಹಲೋ ಓ ರಾಜವಣ್ಣ ಓ ಒಂದು ಮಿನಿಟ್ ರೆಡ್ ಬಾಲ್ ದಕ್ಕಲ ಬುಡಪ ಬೇರೆ ಇತ್ತೆ ಓ ರೆಡ್ ಬಾಲ್ ದಕ್ಕಲ ಅಂದು ಗುಡ್ರನೆ ಬರ್ತೀರಿ ಇತ್ತೆ ನಮ್ಮಡ್ದು ಜನ ಸಮಸ್ಯೆ ಪಾತೇರ್ರಿ ಜಾತಿ ಪಾತೇರ್ ನಾಕ್ಲಿಗೆ ಆಪ ಜೊತೆ ಪಾತೇರ್ವೇನು ಆಪು ಜನ ಬಿಡ್ಲಿ ಮಣಿಪಂದೆ ಕುಲ್ಲು ಬಿಡ್ಪಾದಾರ ನಿಗಳು ತೂಕತ್ತ ಬುಡಪೇರ ತೂಕಾಕಲಿ ಮೂಲು ಮೈಕ ಬಂದಿ ಮಲ್ದಿ ಕೂಡಲೇ ನಿಗಳ ಬಾರಿ ಮಲ್ಲ ಸಂಗತಿ ನಿಗಳ ಬುಡ್ಪಲೆಗೆ ಇತ್ತೆ ಬುಡ್ಪಜಿನ ಯಾನಿತ್ತೆ ಎಂಚಿನ ಪಣ್ಪೆಂದು ಎಂಕೆ ಓತು ಜಾ ಬಿಡ್ತಾರೆ ಮರೋಡಿ ಕೆಳಗಿನ ಮನೆ ತಕ್ಕಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಮೊಗರು ಗುತ್ತು ತಕ್ಕಲು ನಾಯರ್ದಲ್ಲಿ ವಿಭಾಗದ ನಾನು ಸೆಮಿಫೈನಲ್ ಸ್ಪರ್ಧೆ ವಿಜಯ ಕರೆತ ಆಂಡ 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 ದಮ್ಮುದೈತ ನೋಡು ನಿಕಲ್ಲ ಮೋಕೆಗೆ ಮಣ್ಣು ಕೊಡೋದು ಬಾಡಿ ವಿಜಯ ಕರೆತ ಮೊಗರು ಗುತ್ತು ರಿಷಿ ಶೆಟ್ಟರ್ನ ಒಂದನೇ ನಂಬರ್ ಇರಲು ಭಾಗವಹಿಸೋದನ್ನ 25 ಜೊತೆ ಇರಲಿ ನನ್ನೊಂದು ಫೈನಲ್ ಪ್ರವೇಶ ಮಲ್ದಿರು ಮೊಗರು ಗೊತ್ತು ರಿಷಿ ಶೆಟ್ಟರ್ನ ಒಂದನೇ ನಂಬರ್ ಇರಲು 11:95 12:46 11:95 ನೆಕ್ಕೊಂದು ಚಪ್ಪಳಿ ನಿಜನ ಈತಿ ಎಲ್ಲೇ ಇರಲು ಪಾರ್ದಿನಿ ಅದು ಎಲ್ಲೇ ಸ್ಪೀಡ್ ಅವು ಅಂದ್ರೆ ನೆಕ್ಕ ಚಪ್ಪಳಿ ಕೊರ್ಲಿ ಎನ್ನ ಅಮ್ಮ ಪಂಡ್ತೀನಿ ಪೊಕ್ಕಡೆ ಎತ್ತು ನೇನು ದಾಯ ಗಿಡವೇರಿಯ ಓಡೆ ಉರಿದನ ನೇನು ಯಾನ್ಲ ಗಿಡವು ಜನ ಅವು ಇತ್ತೆ ಬತ್ ಬತ್ತೀನಿ ರಾಜವಣ್ಣ ಅಂಚೆ ಇತ್ತೆ ರಾಜವಣ್ಣ ಹತ್ತತ್ತು ನೇನು ಆಯ್ದಾಯ್ ಚೆಂಡಿಗೆ ಬಿಟ್ಲಕ್ಕೆ ಬಿಟ್ಟು ರಾಜವಣ್ಣ ಓ ದುಂಬು ಎರು ಗಿಡತ್ತನ ಒಂಜಿ ಅನುಭವದಾರು ಹ್ಞೂ ಉಪ್ಪಿನಂಗಡಿ ಕಂಬಳಗ ಪ್ರತಿ ವರ್ಷಲ ಬರ್ಪುನಾರು ಬಾಲಾಜಿ ಮಹಾಬಲ್ ಶೆಟ್ರು ನಮ್ಮ 35 ವರ್ಷದ ಕೂಟೋಗಲ ಬತ್ತದ ಬೈದೇರು ಕೊಡ್ಲ ಬತ್ತಿತ್ತೇರು ಅದೇನು ಪ್ರೀತಿಪೂರ್ವಕವಾದ ಕೂಟೋಗು ಸ್ವಾಗತ ಮಲ್ತುಂದಲ್ಲ ಬಾಲಾಜಿ ಮಹಾಬಲ್ ಶೆಟ್ರೇನ ಶಾಲು ಪಾಡ್ದು ಅದ್ರ ಗೌರವಪೂರ್ವಕವಾದ ಒಂಜಿ ಕಂಬಳದ ಅಭಿಮಾನಿ ಕಂಬಳದ ಪ್ರೋತ್ಸಾಹಕ್ಕೆ ಬಾಲಾಜಿ ಮಹಾಬಲ ಶೆಟ್ಟಿನ ಸ್ವಾಗತ ಮಲ್ತೊಲ್ಲೆಂದು ನಾಯರ್ದಲ್ಲಿ ಫೈನಲ್ ಕರೆದೇಪರೆ ನಕ್ಕರೆ ಮಹೋದರ ನಿವಾಸದಕ್ಕಲ್ಲ ಮೊಗರು ಗುತ್ತದಕ್ಕಲ್ಲ ಬರೋಣ ಹಲೋ ಮಾತಾ ಫೈನಲ್ ಪ್ರವೇಶ ಮಲ್ತಾನೆ ಇರಲಿ ನೌಕಲು ತಡ ಮಲ್ಪಂದೆ ಮಂಜೊಟ್ಟಿಗೆ ಬರೋಣ ಬಾರಿ ಪೊರ್ತುಕು ತುಂಬು ನಿಕ್ಲಿಗೆ ಪಂಟ ಬಲ್ಲದ ಮಲ್ಲೇರ ನೌಕಲು ಬಲ್ಲದ ಎಲ್ಲೇರ ನೌಕಲು ಮರ ಸುತ್ತರೆ ನಿಕ್ಲಿಗೆ ಒಂತೆ ಪೊರ್ತು ಬೋಡ ಹಾಕೊಂಡು ಐಕೆ ದುಂಬೆ ಪಂಟ ತಡ ಮಲ್ಪಂದೆ ಮಂಜೊಟ್ಟಿಗೆ ಬರೋಡು ಅಶೋಕ್ ರೈಕಲು ಈ ಕಂಬಳ ಸಮಿತಿ ಅಧ್ಯಕ್ಷರು ಮನದಾನಿ 11 ಗಂಟೆಗಂಡ್ಲ ನಮ್ಮ ಕಂಬಳ ಮುಗಿಯೋಡು ಒಂದು ಪಂಪನ ಒಂದು ಆಸೆ ಇತ್ತನಾರೆ ಈಗ ಅಪೇಕ್ಷೆ ಇತ್ತನ್ರಿ ಐಕೆ ಬೋಡಾಪನ ವ್ಯವಸ್ಥೆ ಮಾತ ಕಂಬಳ ಸಮಿತಿಯ ಮಾತ ಸದಸ್ಯರೆಲ್ಲ ಸೇರೊಂದು ಮಲ್ದೇರು ಬಹುಶಃ ಸಾಸಲಿಂಗೇಶ್ವರ ದೇವರನ್ನ ಆಶೀರ್ವಾದನದಾದನ್ನು ಗೊತ್ತುಜಿ 11 ಗಂಟೆಗೆ ನಮ್ಮ ಕಂಬಳ ಮುಗಿಪರೆ ಸಾಧ್ಯ ಉಂಡು ನಿಕುಲು ಪಿರ ಉಂಟೇರಿ ಉಂಡು ಅವು ಬೊಕ್ಕ ಅಂಡ ಫೈನಲ್ ಪ್ರವೇಶ ಮಲ್ತನಕ್ಕೂ ಮಂಜೊಟ್ಟಿಗೆ ಬರೋಡು ತಡ ಮಲ್ಪೊಡ್ಚಿ ಆಯ್ತು ಕೀರ್ತಿ 125 ಜೊತೆ ಇರ್ಲಿ ನಕಲಿಗೆಲ್ಲ ಬರ್ಪುಂಡು
ಕಂಬಳ ಬೇಗ ಸುಧಾರಿಪುನಲ್ಪ ಮಾತ ಇರಲಿನ ಕುಲ್ಲ ಪೊರ್ಲದ ಸಾಕಾರ ಮಲ್ದಾರು ನಿಖಲ್ನ ಸಾಕಾರದಾದ ಕಂಬಳ ನಮ್ಮ ಎన్ని ಲೆಕ್ಕ ಬೇಗ ಮುಗಿಂಡು ಅತ್ತೆ ಹ್ಞೂ ರಾಜವಣ್ಣ ಓ ಬಾರಿ ಪೊರ್ಲು ಮುಗಿಪ್ಪುಂಡು ನನ್ನ ಪೈಲಂಚರು చెప్పారే ಹ್ಞೂ ನಮ್ಮ ಕೋಡೆ ಸಾಲು ಕೊರನಾಗ್ಲ ಪೂರ ಬತ್ತದ ಅಕ್ಕಲ್ಲ ಕರೆಕ್ಟ್ చెప్పాರೆ ಉಂಡು ಹ್ಞೂ ಅನ್ನೊಂದು ಬರಡು ಅವೇ ಪೊರ್ಲು ಶಾಲು ಮತ್ತು ಕೂಪನ್ ನೀಡುವ ಜವಾಬ್ದಾರಿ ಹಾ ಅಶೋಕ್ ಕುಮಾರ್ ರಾಯ್ ಅರ್ಪಿಣಿ ಗೊತ್ತು ಅರ್ಪಿಣಿಗೂ ಕಾರ್ಯಾಧ್ಯಕ್ಷರು ಯೋಗಿ ಸಾಮಾನಿ ಸಂಪಿಗೆದಡಿ ಹಾ ಸೀತಾರಾಮ್ ಸೀತಾರಾಮ್ ಶೆಟ್ಟಿ ಹೆಗಡೆ ಇತ್ಲು ಹೇಗಿದೆ ಇತ್ತು ಹಾ ಆದ್ರೆ ಕೋಶಾಧಿಕಾರಿಲು ಅವರ ಕಾರ್ಯಾಧ್ಯಕ್ಷರು ಹ್ಮ್ ಮುಕ್ಕರಿ ಬೇತೆ ಬೇತೆ ಕೆಲಸಗಳ ನಿರ್ವಹಣೆ ಮಲ್ಪಣಗಳನ್ನ ಮಲ್ಪನಕು ಊರಲ್ಲಿ ಎತ್ತೊಂದು ಹಾ ನಮ್ಮ ಏರಿಯ ಮಾತ ನೇರಳೆ ಮುಂಡಾಸು ಕೊಡ್ತಾನ ಮುಂಡಾಸು ದಕ್ಕಲು ಪೂರ ಬರೋಡು ಬರೋಡು ಫೈನಲ್ ದೇವ್ರ ಜಪ್ಪನಾಗ ಬ್ಯಾಂಡ್ ದಕ್ಕಲು ಬ್ಯಾಂಡ್ ಬಟ್ಟುನಾಗ ಅವು ಕತೆ ಕೇಳಿ ಹಾಕಲು ತಯಾರು ಉಳ್ಳಿರಾಕಳು ಹಾ ಎಂಕಲ್ ನಾ ಬ್ಯಾಂಡ್ ದಕ್ಕಲು ನನಗೆ ಕತೆ ಗೊತ್ತು ನೀರು ಬಂಡ ಐನಿ ಅನ್ ಪನೋಡು ಹಾ ಅಕ್ಕಲಿಗೆ ನಮ್ಮ ಒಂಚೂರು ದುಡ್ಡು ಕೊರಪ ಅವು ಬೇತೆ ವಿಷಯ ಅವು ಇಪ್ಪನೋಯ್ ಆಂಡ ಹಾ ಈ ಬ್ಯಾಂಡ್ ಪಣ್ಪನು ಕಂಬಳಗ ಹಾಕಲು ಏತಿ ಅಡ್ಜಸ್ಟ್ ಆತಿರ್ ಪಂಡ ಅಂದು ಕಂಬಳದ ಜೋಶುಡು ಹಾಕಲು ಇಪ್ಪೇರು ಅದೇ ಕೆಲವು ಸರ್ತಿ ಯಾನು ಸುಮಾರು ಸರ್ತಿ ಏನು ಉಲ್ಲೇಖ ಮಲ್ದೆ ಹಾ ಎರು ಜಪ್ಪುನಾಗ ಸರಿ ತಡ ಅಂಡ ಹಾ ಹಾಕಲು ಸ್ವರ ಹಾಕಲು ಎಂಚ ಗೊತ್ತು ನೀರಿಗೆ ಇಂಚ ಕಾಲವನ್ನು ತಡೆಯೋರು ಯಾರು ಇಲ್ಲ ಹಾ ಆ ಸಂದರ್ಭಕ್ಕೂ ಸರಿಯಾದ ಬ್ಯಾಂಡ್ ಮಲ್ಪಿರತ್ತೆ ಬೇಗ ಅರ್ಥ ಅವಳು ನಿಜವಾಯಿನ ಕಲಾವಿದರು ಹಾಕಲು ಅಕ್ಕಲಿಗೆ ನಮ್ಮ ಗಿಣ್ಪುಣೆ ಇಜ್ಜ ಬ್ಯಾಂಡ್ ಹಾಕಲು ಪಣ್ಪ ಇಜ್ಜಪ್ಪ ಅಕ್ಲೆಲ್ಲ ಬಾರಿ ಬೋಡಿತ್ತು ಓವೇ ಒಂದು ಎಡ್ಡೆ ಕೆಲಸ ಹೊಡ್ದಾಂಡ ಹಾ ಅವು ತಾಳ ಮೇಳ ಪೂರ ಇತ್ತಿದತ್ತ ಬ್ಯಾಂಡ್ ಕೊಟ್ಟು ಅತ್ತ ಇಟ್ಲ ಒಂಜಿ ತಾಳ ಉಂಡು ಅಂದು ಸೀದಾ ಒಟ್ಟಾರೆ ಬೊಟ್ಟೇರಾಪಣ ಒಂಜಿ ಪದ್ಯ ಉರಿಪೋಡ್ನಾಡ ಹ್ಮ್. ಏತ್ ಉಲ ಹಿಡ್ದು ಬರೋಡು ಅತ್ತ? ಅವರ ಮಾಧುರ್ಯ ಆಯನ ಉರಿಪಣದ ಮೂಲಕ ಬತ್ತನಾಡ ತೂಕೇನ ಬರ್ಲವು ಏತೋ ಜನ ಗೊತ್ತುಜ್ಜಿ ಗೊತ್ತಿಜ್ಜಿ ಈ ವಾದ್ಯದ ಅಕಲ್ನ ಹಾ, ಈ ನಮ್ಮ ಮೈಕಡ್ ಬಾತು ಸ್ವರ ಪೂಜ ಅಂದು ಅಕಲ್ನ ಸ್ವರಲ್ಲ ಬೋದಿಪ್ಪುಂಡು ಅಂದ? ನಮಕ್ ಅವು ಗೊತ್ತೇ ಅಂದಪ್ಪ ಹಾ, ಈ ನಮ್ಮನೆ ಅಂಡ ಸ್ವರ ಬೋಂದ ಇಪ್ಪುವ ಕೋಡೆ ರಾಜವಣ್ಣ ಓ ಉರಿ ಏರಡ ಕೇಳಿರಿ ಹ್ಮ್ ಒರಿ ಏರ ಮೂಲ ಇರು ಜಪ್ಪನಗನ ಇರು ಬಣ್ಣಗನ ಇರುತ್ತಾರೆ ಅವ್ರಿ ಕೊಂಬೂರ್ತು ಒಂದು ಇತ್ತೇರು ಕೊಂಬೂರಿಪ್ಪನ ಕಂಬಳದ ಒಂಜಿ ಸಂತೋಷದ ವಾತಾವರಣ ಸೃಷ್ಟಿ ಮಲ್ಪನ ಒಂಜಿ ಧ್ವನಿ ಅತಿ ಅಂದಂದ ಅಪ್ಪಗ ಆರ್ಕೇಂದಿರಿ ಹ್ಮ್ ಬೇರೆ ಕೊಂಬೂರಿಪ್ಪುನಾರೇನು ಉಂತಾಡದ ಏನು ಉಂತಾಡದೆ ಕೊಂಬಳು ಕಂಬಳಾಡು ಬೋರ್ಡು ಒಂದು ಅದ ಪುಳಿ ತಿಂದನ ಕೊಂಬೂರಿ ಪೆರಾಪಿ ಅಂದ ರಾಜವಣ್ಣ ಪುಳಿತಿಂದ ಉಡುಪೇರ ಉಬ್ಬಿ ಜಾಸ್ತಿ ಬರ್ಪುಂಡು ಹಾ ಅವು ಎಂಚ ಬಂಡ ಹಾ ಈ ಸಭೆಟ್ಟು ಉಪ್ಪಾಡು ಬಳಸಿರ ಕೊರ್ಪತ್ತೆ ನಮ್ಮ ಅಂದು ಸುಮಾರು ಜನ ಏನು ಕ್ಯಾನ್ಸಲ್ ಮಲ್ದೆ ಹಾ ಬೇಡ ಬಾಯ್ಟ್ ನಿಲ್ಲಿಕೆ ಉಬ್ಬಿ ನೀರು ಆಮೇಲೆ ಉಪ್ಪರಕ್ಕಿತ್ತು ನಮ್ಮ ಕ್ಯಾಂಟೀನ್ ಉಪ್ಪಡ್ಲ ಬಾರಿ ಸೋಕೊಂಡುಗೆ ಅಂದಂದು ಉಪ್ಪಾಡು ಐನೊಂಜಿ ಪುಳಿತ ಉಪ್ಪಾಡು ಬೇತೆ ಬೇತೆ ನಮ್ಮದು ಉಪ್ಪು ಕುಕ್ಕುದ ಉಪ್ಪಾಡು ಬೇತೆ ಬೇತೆ ನಮ್ಮದು ಉಪ್ಪಾಡು ಉಳ್ಳತ್ತ ಐಕಂದೇ ಸ್ಪೆಷಲಿಸ್ಟ್ ನಕ್ಲು ಉಳ್ಳಿರತ್ತ ರಾಜವಣ್ಣ ಅಣ್ಣ ನಮ್ಮ ಸ್ವಯಂ ಸೇವಕರ ನಕ್ಲು ಸುರುಟ್ 90 ಉಂತೋಡು ನೇರಳೆ ಮುಂಡಾಸ್ತಕ್ಲೆ ಅಣ್ಣ ಫೈನಲ್ ಪ್ರವೇಶ ಮಲ್ತನ ಇರಲೇನಕ್ಲು ವಿಜಾರ ಪ್ರಸಾದ್ ನಿಲಯ ಮಾಡ ಆನಂದ ನಿಲಯ ಚೊಕ್ಕಾಡಿ ಕಟ್ಪಾಡಿ ಮೂಡುಬಿದ್ರೆ ಹೊಸಪಟ್ಟಿ ಏರಿ ಮಾರು ಬರ್ಕೆ ಕೆರೆಕೋಡಿ ಗುತ್ತು ಪೆರಿಯಾವು ಗುತ್ತು ಅಡ್ಡಪಲ ಇದಕ್ಲು ನಾಯರದ ಮಲ್ಲ ಇರುವೈಲ್ ಪಾಣಿಲ ಎ ಇರುವೈಲ್ ಪಾಣಿಲ ಬಿ ನಾಯರದಲ್ಲಿಯ ನಕ್ರೆ ಮಹೋದರ್ ನಿವಾಸ ಮೊಗರು ಗುತ್ತು ರಾಧಾಕೃಷ್ಣ ನಗರ ಲೇಔಟ್ ಸೂರಿಂಜೆ ಸುರತ್ಕಲ್ ನಿಮಗೆ ಕಡಿಮೆ ದರದಲ್ಲಿ ಸೈಟ್ಗಳು ಬೇಕಾ? ಇದೀಗ ರೈ ಎಸ್ಟೇಟ್ ಬಿಲ್ಡರ್ಸ್ ನವರ ಸುರತ್ಕಲ್ ಬಳಿಯ ಸೂರಿಂಜಿಯಲ್ಲಿ ಎಂಯುಡಿ ಅಪ್ರೂವ್ಡ್ ಲೇಔಟ್ ರಾಧಾಕೃಷ್ಣ ನಗರ ಸಕಲ ಸೌಲಭ್ಯಗಳೊಂದಿಗೆ 160ಕ್ಕೂ ಹೆಚ್ಚು ಸೈಟುಗಳು ಸೆಂಟ್ಸ್ಗೆ 2 ಲಕ್ಷ ರೂಪಾಯಿ ಮಾತ್ರ. ಎಂದೇ ಬುಕ್ ಮಾಡಿ. ರೈ ಎಸ್ಟೇಟ್ಸ್ ಅಂಡ್ ಬಿಲ್ಡರ್ಸ್ ಪ್ರೈವೇಟ್ ಲಿಮಿಟೆಡ್, ಕಾವೂರ್ ರೋಡ್, ಮ್ಯಾಂಗ್ಲೋರ್. ಫಾರ್ ಕಾಂಟ್ಯಾಕ್ಟ್ 9449080969 or 0824222143. REB Grand View Airport Road, Bondale. RERA approved. 1 BHK 19 lakh 670 square feet. 2 BHK 35 lakh 1015 square feet. 3 BHK 46 lakh 1450 square feet ಫ್ಲಾಟ್ಗಳು ಕೇವಲ 1 ಲಕ್ಷ ರೂಪಾಯಿಗೆ ಮಾತ್ರ. ಎಂದೇ ಬುಕ್ ಮಾಡಿ. ಹೆಚ್ಚಿನ ಮಾಹಿತಿಗಾಗಿ ಸಂಪರ್ಕಿಸಿ ರೈ ಎಸ್ಟೇಟ್ಸ್ ಅಂಡ್ ಬಿಲ್ಡರ್ಸ್ ಪ್ರೈವೇಟ್ ಲಿಮಿಟೆಡ್, ಬಿಜಾಯ್, ಕಾವೂರ್ ರೋಡ್, ಮ್ಯಾಂಗ್ಲೋರ್. ಫಾರ್ ಕಾಂಟ್ಯಾಕ್ಟ್ 9449080969 or
0824222143. RAB ಪುತ್ತೂರು ಹೈಟ್ಸ್, ಪುತ್ತೂರಿನ ಹೃದಯ ಭಾಗದಲ್ಲಿ ಬೈಪಾಸ್ ರಸ್ತೆ ವಿವೇಕಾನಂದ ಶಾಲೆಯ ಬಳಿ 2 ಟೌನ್ಗಳಿರುವ 80 ಫ್ಲಾಟ್ಗಳನ್ನ ಹೊಂದಿರುವ ಪುತ್ತೂರು ಹೈಟ್ಸ್ ಕಮರ್ಷಿಯಲ್ ಅಂಡ್ ರೆಸಿಡೆನ್ಷಿಯಲ್. ಪರ್ ಸ್ಕ್ವೇರ್ ಫೀಟ್ಗೆ 3,500 ರೂಪಾಯಿ ದರದಲ್ಲಿ ಕೇವಲ 5 ಲಕ್ಷ ರೂಪಾಯಿ ಕೊಟ್ಟು ಇಂದೇ ಬುಕ್ ಮಾಡಿ. ಹೆಚ್ಚಿನ ಮಾಹಿತಿಗಾಗಿ ಸಂಪರ್ಕಿಸಿ ರೈ ಎಸ್ಟೇಟ್ಸ್ ಅಂಡ್ ಬಿಲ್ಡರ್ಸ್ ಪ್ರೈವೇಟ್ ಲಿಮಿಟೆಡ್, ಬಿಜಾಯ್, ಕಾವೂರ್ ರೋಡ್, ಮ್ಯಾಂಗ್ಲೋರ್. For contact 9449080969 or 0824222143. ಉಪಯೋಗ ಮಲ್ಪುಣಂಚಿನ ಜನಕ್ಕಳು ಐಟು ಬೊಚ್ಚಾನ ಕೆಲಸ ಮಲ್ಪಿರ ಮಲ್ಪುರು ಎಕಡೆ ಎರಡಕ್ಕೆ ನೀರು ಯಪ್ಪ ಎಕಡೆ ದದರ ಕೇಂದ್ರ ಚೆರಿಯ ಮಣ್ಣು ಅದು ಫಲ ಅವು ಈ ಪೊಲೀಸ್ ಇಲಾಖೆದ ಬಗ್ಗೆ ಏನು ಉಲ್ಲೇಖ ಮಲ್ಪುನಾಗ ಈ ವಿಷಯ ಮತ್ತದ ಬತ್ತದಾಯಕಂದು ಕೇಂದ್ರ ಪೊಲೀಸ್ ಇಲಾಖೆ ಅಂತ ಪಣ್ಪುನವು ಏತ್ ಜನವನ್ನು ಏತ್ ಕಾಪೇರ ಸಾಧ್ಯ ಉಂಡು ಈತ ಪಬ್ಲಿಕ್ಗೆ ಈತ ಜನಕ್ಕಳಿಗೆ ಒಂಜಿ ಉಪ್ಪಿನಂಗಡಿ ಸ್ಟೇಷನ್ ಪತೊನ್ಗ ಸರಿ ಅವಳ 100 ಜನ ಪೊಲೀಸ್ ತಗೊಳಿತ್ತೇ ಪತೊನ್ಗ ಇಡೀ ಊರ್ನು ಕಾಪೇರ ಸಾಧ್ಯ ಉಂಡ ಅಪ್ಪಗ ಸಾಧ್ಯನೇ ಅಪ್ಪಗ ನಮ್ಮದಾದ ಅತ್ತ ಅಪ್ಪಗ ನಂಗೆ ಜವಾಬ್ದಾರಿ ಉಂಡತಿ ನಮ್ಮ ಜವಾಬ್ದಾರಿನ ಪೊಲೀಸ್ ತಕಲಿನ ಒಟ್ಟಿಗೂ ನಿರ್ವಹಣೆ ಮಲ್ತಂಡ ಪೊಲೀಸ್ ತಕಲಿಗೆ ಬೇಲೆ ಮಲ್ಪೆರ್ಲ ಅನುಕೂಲ ಆಪುಂಡು ಕಲ್ವೇರು ಬೊಕ್ಕೊಂಜಿ ಕುಡೊಂಜಿ ಇಪ್ಪೇರ ಒಂಜಿ ವರ್ಗನೆ ಉಂಡು ಅಂಡ ಪ್ರಾಮಾಣಿಕರು ಪೊಲೀಸ್ ತಕಲಿನ ಒಟ್ಟಿಗೆ ಇಪ್ಪೊಲಿ ಐತು ಒಟ್ಟಿಗೆ ತಪ್ಪು ನೆನಪಿರವಳ್ಳಿ ರಾಜವಣ್ಣ ಇದೇ ಕೊಂಚ ಕಾಕಾಜಿ ಬರ್ತದಂడి ಅದಂದು ಇದೇ ಕೊಂಚ ಕಾಕಾಜಿ ಅವು ಇದೇ ಕೊರಿಯರ ಸಮರ್ಥರಿಗೆ ಕೊಂಚ ಉತ್ತರ ಕಾಕಾಜಿಲ ಓದೆ ಇದ ಪನ್ಪುರದ ಓದೊಂಡೆ ಓದನಲ್ಲಿ ಎಂಕ ತೋಜಿನ ಕೊಂಚ ಉತ್ತರ ಪಣಿಯರು ಇದೇ ಸಮರ್ಥರು ಅಂದ್ರೆ ಒಂಜಿ ಕಾಕಾಜಿ ಓದುವೆ ಒಂದು ಸೃಷ್ಟಿ ಆಯ್ನತ್ತು ಬಾರಿ ದಿನೋಡ್ದಿಂಚಿ ಆರ ಆಲೋಚನೆ ಮಲ್ತ ಬರೀ ಲೆಕ್ಕ ತೋಜುಂಡು ಏರಂದ್ಲ ಪುದಾರ್ಲ ಉಂಡಾಯ್ತು ರಿಗೆ ರಾಜೀವ ಶೆಟ್ಟಿ ಎಡ್ತೂರು ಪ್ರಧಾನ ತೀರ್ಪುಗಾರರು ಜಿಲ್ಲಾ ಕಂಬಳ ಸಮಿತಿ. ವಿಷಯ ಗಂತಿನಲ್ಲಿ ಪತಾಕೆ ಹಿಡಿದು ಕೋಣಗಳನ್ನು ಬಿಡುವ ಬಗ್ಗೆ ಮಾಹಿತಿ. ನಾನು ತುಂಬಾ ವರ್ಷದಿಂದ ಹಲವು ಕೋಣಗಳನ್ನು ನೋಡಿರುತ್ತೇನೆ. ನನಗೆ ಒಂದು ವಿಷಯದ ಬಗ್ಗೆ ತಿಳಿದುಕೊಳ್ಳಬೇಕಾಗಿದೆ. ಅದೇನೆಂದರೆ ಗಂತಿನಲ್ಲಿ ಓಟದ ಕೋಣಗಳು ಬಿಡುವಾಗ ಕೆಂಪು ಪತಾಕೆ ಹಿಡಿದು ಮೂಲರ ಭತ್ತನ ನೆನಪು ಕೆಂಪು ಪತಾಕೆ ಹಿಡಿದು ಬಿಡುವುದು ಯಾಕೆ? ಇದರ ಬಗ್ಗೆ ವೀಕ್ಷಣಕ ವಿವರಣೆಯಲ್ಲಿ ಮಾಹಿತಿ ನೀಡುತ್ತೀರಿ ಎಂದು ಭಾವಿಸುತ್ತೇನೆ. ಪ್ರಸ್ತುತ ಎಲ್ಲ ಕಡೆ ಹಸಿರು ಪತಾಕೆಯಿಂದ ಚಲಿಸುವುದು ಕೆಂಪು ಪತಾಕೆ ನಿಲ್ಲಿಸುವ ಸೂಚನೆ. ಹಳದಿ ಪತಾಕೆ ರೆಡಿ ಆಗುವುದಕ್ಕೆ ಸೂಚಿಸುತ್ತದೆ. ಆದರೆ ಕಂಬಳದಲ್ಲಿ ಕೆಂಪು ಪತಾಕೆ ಮರ್ಮವೇನು? ತಾವು ಉತ್ತರ ನೀಡುವುದಾಗಿ ಆಶಿಸುತ್ತೇನೆ. ದಯವಂಡ ಈತ ಪೊರ್ತುಲೊಂಡತ ಜನಕ್ಕೆ ಒಂದು ಹೂವಾಕ್ ತೆರಿಯರೇ ತಂದಾಂಡ ಇದು ಕಾಲ ಇಡ್ಡೆ ಅಂತ ಮಾಡಿದ್ರೆ ಇದಂಚ ಪಣ್ಣೊಂದುಲ್ಲೆ ಎಕಡೆ ಆ ಕಾಕ ಇದ್ದ ಬಗ್ಗೆ ಅವು ಬಂದು ಕವರ್ಡ್ ಬತ್ತಿತ್ತು ಎಂಕೊಂಜಿ ಗಳಿಗೆ ಪೋಡಿಗೆ ಅಂಡು ಅಂದ ಯಾನ ಓದುವೆ ತುಂಬ ಓದುಂಡೆ ಅಂಚ ಯಾನ ಎಕಡೆ ಉಲ್ಲೇಖ ಮಲ್ತೆ ರೈಕಲೆ ಮಲ್ತಾರ ಅಂದಂದ ದಾದ ಪಂಡ ಬರ್ಪಿ ವರ್ಷದ ಬೊಕ್ಕ ಅವಳು ಪಚ್ಚೆ ಫ್ಲಾಗ್ ಡೇ ಇರ್ಲೇನು ಬಿಡ್ಪವನು ಎನ್ನಲೆ ಕೊಡು ರಾಜವಣ್ಣ ಅದು ಮಾಹಿತಿ ಇಜ್ಜಿ ನಮ್ಮ ದುಂಬುದ ಇದ ದೈವ ದೇವರನ್ನೇ ಅಣಿ ಅಣಿತ ಕುಂಟು ಐಟ್ ಕೆಂಪುದ ಕುಂಟುಗೂ ಸೂರ್ಯ ಚಂದ್ರೇರು ಅಂದು ನಮ್ಮ ದುಂಬುದ ಕ್ರಾಂತಿ ಮಂತ್ರ ತುಳುನಾಡದ ಧ್ವಜ ಇಪ್ಪು ಬಾವುಟ ಕೆಂಪು ಇಂಚ ಪನ್ಪರ ಮೈಕ್ ಅಂದಂದು ಅದೇ ಕಮ್ಯುನಿಸ್ಟೇ ಅಂದು ಅತತ್ತು ನಮ್ಮ ತುಳುನಾಡದ ಈ ಒವೇ ದುಂಬುದ ರೀತಿ ನೆನ್ನ ಧ್ವಜನ ಈ ನಿಶಾನೆ ಮತ್ತೊಂದು ದೈವ ದೇವರು ನಾವು ದುಂಬು ಆದಿದ್ದು ಬತ್ತು ನಾವು ಐಟ್ ಕೆಂಪು ಕುಂಟುಡು ಸೂರ್ಯ ಚಂದ್ರೇರು ಒಂದು ನಮ್ಮ ಪತಾಕೆನೆ ಅಂಚನೆ ನಿಶಾನಿ ಕೆಂಪು ಮಲ್ತುಪ್ಯರ ಸಾಧ್ಯತೆ ಉಂಟು ಈ ಪಕ್ಕೆ ನಿಶಾನಿ ಮಾತ ದೇವಸ್ಥಾನ ಪೂರ ಕೆಂಪುದನೆ ಆ ವಿಷಯ ಐತು ದಾದ ಕೆಂಡ ಆ ಕೆಂಪುದ ಉಲ್ಲೇಖ ಎನ್ನಕ್ಕೆ ಗೊತ್ತಿತ್ತಿಲ್ಲಕಂದು ಬಾರಿ ಮಲ್ಲ ಚರ್ಚೆಗೆ ವಿಷಯ ಎತ್ತೊಂದು ಎಂಕ ಗೊತ್ತಿತ್ತಿಲ್ಲಕ ದಾದ ಅಂತ ಕೆಂಡ ಕೆಂಪು ಒಂದು ಪಂಡ ಒಂಜಿ ಭಯ ದೇವಸ್ಥಾನ ದೈವ ಒಂದು ಪಂಡ ಒಂಜಿ ಭಯವೇ ಭಕ್ತಿಯ ಮೂಲ ಅಂದು ಪಂಡ್ತಿರು ತೆರಿನಕುಲು ಮಾತ ಅಂಚ ಭಯ ಪುಟ್ಟೆರೆಗೋಸ್ಕರ ಆ ಕಲ್ಲರ್ ಸಿಲೆಕ್ಷನ್ ಮಲ್ತಿಪ್ಪೇರು ಅವು ಆ ಕಾಲದ ಹಿರಿಯಕುಲ್ ಮಲ್ತಿನ ತಪ್ಪತ್ತು ಇನಿ ಕೋಡೆಡು ಯಾನ್ ದಾಯಗ ನೇನು ಉಲ್ಲೇಖ ಮಲ್ಪೆ ಅಂತ ಪಂಡ ಇನಿ ಕೋಡೆಡು ಇಲ್ಲು ಕಟ್ನಾಗ ವಾಸ್ತು ಪಂಡ್ಪನಕ್ಲಿ ಮಸ್ತು ಜನ
ಆನಿದ ಕಾಲೋಡು ಈ ವಾಸ್ತು ದಾಂತನ ಕಾಲೋಡು ನಮ್ಮ ಹಿರಿಯಾಕಲು ಮತ್ತೆ ಇಲ್ಲು ಕಟ್ಟದಿರತ್ತೆ ಕಟ್ಟದೇರಿ ಅವು ವಾಸ್ತುಗೂ ಸರಿಯಾದೇ ಇಜ್ಜ ದೇವಸ್ಥಾನ ಕಟ್ಟದಿದ್ದೀರ ಅತ್ತ ಅಂದು ವಾಸ್ತು ಪ್ರಕಾರನೇ ಇತ್ತು ನಾವು ಬ್ರಹ್ಮರಥ ಅಂತದಿದ್ದೀರ ಅಕಲೆಗೆ ಏರು ವಾಸ್ತು ಬಂಡಿನಿ ಅಕ್ಕಲೇ ಒಂಜಿ ವಿಶೇಷವಾಯಿನ ಒಂಜಿ ಐಟ ಜ್ಞಾನ ಇತ್ತು ಆ ವಿದ್ಯೆ ಬುದ್ಧಿ ದಾಂತನ ಕಾಲೋಡ್ಲ ವಾಸ್ತು ಪ್ರಕಾರ ಮಾತ ನಿರ್ಮಾಣ ಹೊಂದಿತ್ತು ನಮಕ್ ಮತ್ತೆ ಜನ್ಮ ಕೊಡ್ತೀರಿ ನಮ್ಮೈತೆ ಈ ಒಂದು ಪೀಳಿಗೆ ಉಲ್ಲ ಉಲ್ಲ ತಪ್ಪೊಂದು ನಮ್ಮ ವಾದ ಮಲ್ಪುನತ್ತು ಬಲ್ಲಿ ಅಂಡ ನಂಬಿಕೆಯಿಂದ ಬಣ್ಪನು ಓಡಿ ಮುಟ್ಟ ಇಪ್ಪೋಡು ಅಂದು ಎಂಚ ಇಪ್ಪೋಡು ಅಂದು ಆಯ್ತ ಮಿತ್ತು ಮಾತ ಆಪಿನತ್ತ ಅಂದು ಅಂದು ಅಂಚ ಅಂದು ಈ ಕಂಬಳದ ಬಗ್ಗೆ ಯಾರು ಬಾರಿಕೆ ಉಮೇಶರು ಬರೀತಿನ ಕಾಕೈದಾದ ಕೆಂಡ ಆ ಕಂಬಳಗ ಪೂರಕವಾದ ಅವು ಸರಿ ಅವು ಭಯದ ವಾತಾವರಣ ಆಯರೆ ಬಲ್ಲಿ ಅಂದು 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 ಕೃಷಿಕರನ ಕ್ರೀಡೆ ಕಂಬಳ ಅವು ಖಂಡಿತ ಅವು ಪಚ್ಚೆ ಇಪ್ಪೋಡೊಂದು ಪಣ್ಣಿಟ್ಟು ಉಮೇಶ್ ಅಣ್ಣಗೆ ಈ ಕಂಬಳದ ಮುಖಾಂತರ ಅಭಿನಂದನೆ ಪನ್ಪಿದ ಯಾಕೆಂದ್ರೆ ಎಡ್ಡೆ ಆಲೋಚನೆ ಮಲ್ತು ಒಂದು ಹುಡುಗೆ ಒಂದು ಉಲ್ಲೇಖ ಮಲ್ತು ಒಂದು ಕಾಕಜಿ ಬರೀತೀರ ಪಂಡ ಆ ಐನು ಶಿರಸ ವಹಿಸದ್ ನಮ್ಮ ಅನುಷ್ಠಾನ ಕನ ಹೊಡೋಯ್ನು ಅಂದಪ್ಪ ದಾಯಗಿಂದ ಕೆಂಡ ಜಿಲ್ಲಾ ಕಂಬಳ ಸಮಿತಿ ಹಾಕ್ಲ ಐತ ಬಗ್ಗೆ ಆಲೋಚನೆ ಮಲ್ಪಡ ಅವು ಕಡ ಖಂಡಿತ ಬದಲ ಬರ್ಪನ ಮಾಸ ಬಿಟ್ಟು ಐನು ಪಂಟ್ರೆ ಉಂಡು ಆ ಕೆಂಪು ಫ್ಲಾಗ್ದ ಬದಲಿಗೆ ಅಂದು ಪಚ್ಚೆ ಫ್ಲಾಗ್ ಇರಲಿನ ಬುಡಪವನ ಅಂಚಿನ ಒಂದು ವ್ಯವಸ್ಥೆ ಆವಡು ಅಂದು ಅಗತ್ಯ ಉಂಡು ಹಾ. ಒಂದು ಉಮೇಶ್ ಅಣ್ಣನ ಒರಿಯನ ಬೇಡಿಕೆ ಇತ್ತು ಮಸ್ತು ಜನ ನೈತ ಬಗ್ಗೆ ಪಾತಿರ್ದ ನಕಲು ಉಳ್ಳೇರು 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 ಅಂಡ ಆ ಅವು ಪಾತಿರ್ದೇ ಪೋತುಂಡು ಈ ಕಾಕಜಿ ಎಂಚ ಅಂದ್ಕೆಂಡ ಅವು ಪ್ರೂಫು ಆ ಇನ್ನೀಗ ಕೋರ್ಟ್ ಮತ್ತು ಎಂಚಿನ ಕೇಣ್ಣು ಸಾಕ್ಷಿ ಕೇಣ್ಣು ಅಂದು ಅಂದು ಎದುರು ಕಿರಂಡಲ್ಲ ಅಕಲಿಗೆ ಸಾಕ್ಷಿ ಬೋರ್ಡು ಪೇಪರ್ ಬರೆದು ಕೊರಡು ಕೆರ್ತಿನ ಅಂದು ತೂತಿನ ಅಂದು ಮತ್ತು ಪೇಪರ್ ಬರೆದು ಕೊರಡು ಅಂದು ಅಂಚ ಫೋಂಡು ಪಣ್ಣವು ಬಾಯಿಪಾತ್ ಎರಡು ಪಣ್ಣವು ಮತ್ತು ಆಪುಜಿ ಅಂದ ಆಪುಜಿ ಅಂಚ ಐನು ಖಂಡಿತವಾದಲ ಉಮೇಶ್ ಅಣ್ಣನ ಈ ಬೇಡಿಕೆಯನ್ನು ಬರ್ಪಿನ ಮಾಸ ಬೆಟ್ಟು ಜಿಲ್ಲಾ ಕಂಬಳ ಸಮಿತಿ ಹಿಡ್ದಿದ್ದು ಆ ಕಂಬಳಡು ಎರು ಬುಡ್ಪವನ್ ಮಲ್ಪ ಪಚ್ಚೆ ಫ್ಲಾಗ್ ಆ ಖಂಡಿತವಾದ ಮಲ್ಪುನ ಎನ್ನ ನೂದೆಟ್ಟು ನೂದು ಯಾನ ಎಕಡೆ ಪಣ್ತೇವೆ ಖಂಡಿತವಾದ ಆಪುಣೊಂದು ಸರಿ ಖಂಡಿತವಾದ ಮಲ್ಪೊಡ್ಲ ಮಲ್ಪುಡು ಹೊರ ನಿಖಲೆ ಮಾತೊಂದು ಖುಷಿ ಆತನವ್ರು ಚಪ್ಪಾಳೆ ಕೊರಲಿ ಅವು ಸರಿಯಾತ ಅಂದ್ಬಿಡ ಚಪ್ಪಾಳೆ ಒಯ್ಕೆ ಪಚ್ಚೆ ಫ್ಲಾಗ್ ಬೋರ್ಡ್ ಅಣ್ಣ ಚಪ್ಪಾಳೆ ಕೊರಲಿ ಇಜಿನ ಮಣಿಪಂದೆ ಉಳ್ಳುಡು ಕೊಡ್ಚ ಚಪ್ಪ ಬೋರ್ಡ್ಗೆ ಪೂರ ಪಟ್ಟೊಂದು ಉಳ್ಳೇರು ಇದಕ್ಕೆ ಏಂಜಿ ಆತೆ ಅದೀಗ ಅತ್ತತ್ತು ಮುಗುಳ್ದ ಏನು ಪಣ್ಣಾಗ ಮುಗುಳು ಕನ್ಫ್ಯೂಸ್ ಆಯ್ರಿ ಎಲ್ಲಿಯ ಪಚ್ಚೆ ಫ್ಲಾಗ್ ಬೋರ್ಡ್ ಅಂಡ ಚಪ್ಪಾಳೆ ಬಿಟ್ಲಿ ಅಂಡ ಆರೂರಿ ಬಿಟ್ರೆ ತಯಾರಿದ್ದೀರಿ ಯಾರಿಗೆ ಊಲ ವಾ ಫ್ಲಾಗ್ಲ ಬಿಡ್ಚಿ ಅವಳೆ ಕೊಡ್ಕ ನೇರಳೆ ಮುಂಡಾಸೆ ಅಣ್ಣ ಇದು ಜಪ್ಪೆರೆ ಫೈನಲ್ ಜರ್ಲು ಕರೆಕಿ ಜಪ್ಪುನಾಗ ನಾವು ಮಾತೆಲ್ಲ ನೇರಳೆ ಮುಂಡ ಪಾಡದು ಬೈರಾಸ ಮುಂಡಾಸ ಪಟ್ಟೊಂದು ಅಣ್ಣ ಫೈನಲ್ ಪ್ರವೇಶ ಅಂತ ನೇರಳೆ ನಕಲು ದಾನೆ ಬರೋದು ಇಜ್ಜಾರು ದಾದ ಕತೆ ಎಂದು ಅಣ್ಣ ಒಂದು ಬ್ಯಾಂಡ್ ಮಲ್ಬೇಕಣ್ಣ ಐಕಾನ್ಲ ಒಂದು ಬರ್ಪೇರ ತೂಕ ಉಮೇಶ್ ಅಣ್ಣ ಪುಗಿಲ್ ಗೊಂಜಿ ಪಾಡ್ಲಿ ನೇರಳೆ
ಅಣ್ಣ ಫೈನಲ್ ಪ್ರವೇಶ ಮಂತನಕ್ಕಳು ಈತು ಪೊರ್ತು ಬೋಡ ಅಪ್ಪ ಕಮ್ಮಳ ತಡಾವಡಂದೇ ನಮ್ಮ ಉದ್ದೇಶನ ಏಪ ಸೆಮಿಫೈನಲ್ ಆತ ನಿಕಲ್ನ ನನ್ನ ಇರ್ಲೇನು ಕಟ್ಟ ಬರ್ಪುಜಾರ ಬಣ್ಣ ದಾದ ಕಂಬಳ ಬೇಗ ಮುಗಿಪಾರೆ ಇಷ್ಟೇ ನಿಕ್ಲಿಗೆ ದಾದ ಪನ್ನಡಿ ನಿಕ್ಲಿಗೆ ಫೈನಲ್ ಪ್ರವೇಶ ಮಂತ್ರ ನಿರ್ಣಯಗಳು ಅಣ್ಣ ತಡಬಲ್ ಪಂದ್ಯ ಬರೋಡ್ ನಿಕ್ಲು ಭಾರಿ ತಡಬಲ್ ನಾಯಕರು ಗೊತ್ತಾಗೊಂಡಿಜ್ಜಿ ಬರ್ತೀರಾ ಓ ಅಂದ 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 ಹಲೋ ಬಾರಿ ಪುರದ ಬ್ಯಾಂಡ್ ಕೆಮ್ಮಲಿತ ಬ್ರಹ್ಮ ಎಂಗ್ಲೆ ಕುಲದೈವೋ ಬ್ರಹ್ಮ ನನ್ನ ಮಕ್ಕಳು ಹುಡುಕಿನ ಗಾದ ಗೊತ್ತಲ್ಲ ಎಂಗ್ಲು ಕೋಡೆ ಕಾಂಡೆ ಬೈದ ಎಲ್ಲೋ ಜತ್ ಜದಾಯೆ ಅಂತ ಹುಡುಕಿನಪ್ಪ ಫೈನಲ್ ಒನ್ನೊಟ್ಟಿಗೆ ಬೈತದೆ ಅಂದಪ್ಪ ಅಂದ ಅಂಡ ಒಂದಿ ಇಡೀ ಕಮ್ಮಳ ಖುಷಿ ಅಲ್ಲ ಅಂಡ ಕಾರ್ಯಾಧ್ಯಕ್ಷರನ್ನ ಅರೆಗೊಂದು ಲುಂಗಿ ಕೊರ್ನ ಎರಡಲ್ಲ ಇದ್ದ
ಅಂದ ಬೊಕಂದಿರ ಅವು ಮತ್ತೆ ಒಂದು ಪೊರ್ಲ ಒಂಜಿಲ ನೀವು ಕೊರಲಿ ನಿಖಿಲ್ನ ಗಿಚ್ಚದ ಅಣ್ಣ ಕೊರಲಿ ಮಲ್ಲಿ ಫೈನಲ್ ಪ್ರವೇಶ ಬಲ್ಲಿ ತಡ ಮಲ್ಪಡ್ದಿ ನಾಯ ತಡ ಮಲ್ಕೊಂಡು ಗೊತ್ತಾಪುಜೆ ಸುಳ್ಯಕಾಂತ ಮಂಗಿಲ ಜಗದೀಶ್ ರಾಯರ್ ಅವ್ರನ್ನ ಪೊಪ್ಪೊಪ್ಪನಗಳ ಅಲ್ಪ ಅವ್ರನ್ನ ಕಿದೆಟ್ಟಿ ಇರಲು ಇತ್ತ ಕಂಬಳದ ಇರಲು ಇತ್ತ ಅನೇಕ ವರ್ಷದ ಬಹುಮಾನ ಪಡೆಯನಿರಲು ಇತ್ತೆಲ್ಲ ಕಂಬಳದ ಪಾರೊಂದುಲ್ಲ ಶ್ರೀಯುತ ಜಗದೀಶ್ ರಾವ್ ಮೆರೆನ ಈ ಸಂದರ್ಭ ಅದು ಕೊಡೆಲ ಬತ್ತಿ ಇತ್ತೇರು ಅಡ ಇತ್ತೆ ಬಹುಮಾನ ವಿಶೇಷವಾದ ಬಹುಮಾನ ವಿತರಣೆದ ಮುಖ್ಯ ಭಿನ್ನರಾದ ಅರನ್ನು ಮೋಕೆಡು ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲೆ ಹೊರ ಚಪ್ಪಳಿ ಪದ್ಯ ಭಾರಿ ಪದ್ಯದ ಪದ್ಯ ಏನು ಕೇಳಿದ್ರೆ ಅಲ್ತಾಡಿ ಮನಸ್ಸಿಗೆ ಈತಿ ಬೆಚ್ಚಗೆ ತಿನ್ನಲು ತಣ್ಣಗೆ ಆಗಲಿ ಕಾಪ ಅಂದಾತ ಈ ರೀತಿ ಬಿಟ್ಟಿರ್ತಾರೆ ಖುಷಿಯಾನೆ ಅಣ್ಣ ಈ ಫೈನಲ್ ಪ್ರವೇಶ ಬರ್ತೀರಾ ತಾನೇ ಐತಿ ಬೇಗ ಬರ್ತಾರೆ ನಿಗುಲ್ ಮಾತ ಅಂದು ಕಂಬಳ ಬಯ್ಯ ಆತಿ ಜತ್ತ ಈತ ಅರ್ಜೆಂಟ್ ತಾನೇ ಬರ್ತಾರಂದು ಅಂದ ಇಲ್ಲೆಲ್ಲ ಪಂಡದ ಬತ್ತು ಉಪ್ಪು ಇರು ಮಾತಿರ್ಲ ಬಯ್ಯಾಡು ಬರ್ಪ ಬಯ್ಯಾಗ ಬರ್ಪಾನೆ ಅಂದ ಅದೇ ಒಂದು ಬಲ್ಪುಗೆ ಮುಗಿದ ನಿಕ್ಲಿ ಇಂಚ ಮಾಡ್ತಾರೆ ಇಂಚ ಅಂದಿಂದು ಅಂಡು ಒಂಜಿ ಸುಖ ಇತ್ತದಾದ ಗೊತ್ತುಂಡ ರೈಕ್ಲೆ ಇಂಚನ್ನ ಮಾಧ್ಯಮಡು ಟಿವಿ ಬರೋಂದಿಪ್ಪುಣತಿ ಅಂದಂದು ಇಲ್ಲೆಲ್ಲ ಪೂರ ತೂವೊಂದು ತೂವೊಂದಿಪ್ಪೇರು ಅಂತ ಏನಿಲ್ಲದ ಅವೇ ಉಮೇಶ್ ಅವೇ ರಮೇಶ್ ಎಂದು ಮುರಣಿಗೆ ಪುತ್ತೂರದ ಕಂಬಳಡು ಎನ್ನ ಅಮ್ಮ ಕೇಳೊಂದಿತ್ತಿರ್ಗೆ ನಾನು ಅರ್ಣನೆ ಉಲ್ಲೇಖ ದಯ ಮಲ್ಪುಂಡು ಬಂಡ ಮಲ್ಪೊಡೆ ಅಮ್ಮ ಕೇಳೊಂತಿರ್ಗೆ ಆಯ್ತು ತೋಜಿ ಒಂದಿಜ್ಜೆ ಎಂದು ಈ ಕೆಮರಾದ ಕೊಲ್ಲ ಬೊಡ್ಚಂದ ಬರ್ತುಡು ನಮ್ಮ ಮಾಡಿದಿ ಪೇರು ಅಕಲ ಒಂಜಿ ಪನೋಡು ಬಲ್ಪು ಮತ್ತೆಂದ ಅವಡತ್ತ ಅಪ್ಪಗ ದೂರೋಡು ಕುಲ್ಲ ಟಿವಿ ತುನಗ ಎನ್ನ ಅಕ್ಕ ಬಂಡಿರ್ಗೆ ಅಮ್ಮಡ ಚಂದ್ರನ ತೂಪದ ಹೂ ರಾಜವಣ್ಣೇನೆಂದು ಒಂಜಿ ಅಲ್ತಾಡೆ ಒಂಜಿ ಒಲೆ ಇತ್ತೆ ಕಾರ್ಯಾಧ್ಯಕ್ಷರು ಏತ ಲಕ್ಷಣ ತೂಪರ ತೂಲೆ ಇತ್ತೆ ಯಾಕಡೆ ಎಲ್ಲೇ ಬಜಿ ಬೊಡ್ಚಟ್ ಜೋಕುಲ್ಲೇಕ ಇದು ಎಂಕಲ ಐಕ್ಯ ರಾಜ ನೀರು ಬತ್ತಿ ಕೂಡಲೇ ಮೈಕ ಬತ್ತೋಡು ಅನ್ಪುಡಿ ಸುಮಾರು ಇಲ್ಲದಕ್ಲು ಮಾತ್ರ ಎತ್ತು ಅಂದ ಸುಮಾರು ಜನ ಕಂಬಳಕ್ಕೆ ಏನೊಂದು ಉಪ್ಪು ದಾನೆ ರಾಜನೇ ಬತ್ತಜೇರ ಒಂಜಿ ಅವು ಕೆಲವು ಜನಕ್ಕೆ ಒಂದು ಅತಿಯಾದ ಪ್ರೀತಿ 95 ವರ್ಷದ ಮರ್ಮ ಸೀನಣ್ಣೆ ಪಾಪ ಐತೆ ಬರ್ರೆ ಅಪ್ಪು ಜರೆಗೆ 95 ವರ್ಷ ಅಂಡು ಅಂದು ಯಾನು ಒಲ್ಲ ಕಂಬಳಕ್ಕೆ ಪೋಪನ ತಡ ಅಂಡೆ ಎಂಕ ಸೀದಾ ಫೋನ್ ಮಲ್ಪೇರು ಈ ಪೋತು ಜನ ತುಂಬದ ಜವಾಬ್ದಾರಿ ಇತ್ತೆಲ್ಲಾರಿಗೆ ಖಂಡಿತ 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 ಸನ್ಮಾನ ಮಲ್ತ್ರಲ್ಲ ಭಾರಿ ಸಂತೋಷ ಅರ್ಥಪೂರ್ಣ ಏನೋ ಸನ್ಮಾನ ಅಂದು ಬ್ಯಾಂಡ್ ದಕ್ಲಿಗೆ ಭಾರಿ ಉತ್ತೇಜನ ಬರ್ತಂತುಲೇ ಅತ್ತ ಬರೋಡೆ ಬರಲೇಬೇಕು
ಅಣ್ಣ ಬಲ್ಲದ ಮಲ್ಲೇರ ನಕಲು ದಾದಕ್ಕೆ ತಡ ಮಲ್ಪೋರಣ್ಣ ಏಪ ಸೆಮಿಫೈನಲ್ ಆತ ನಿಗಲ್ನ ದಾದ ಇಲ್ಲಿ ಕಾಂಡ ಇರ್ಬೇಕು ಬೇತೆ ಬೇಲೆ ಇತ್ತು ನಿಗಲಿಗೆ ಒಂದು ಕೊಟ್ಟು ಸರಿಯಾದ ಎರಡು ಕರೆಕ್ಟ್ ಜೊತೆ ಐತಾತ ನನ್ನ ಕೊಡಲು ಈಗ ಇದನ್ನೇಟ ಸಾಕಾರ ಕೊಡ್ತಾರೆ ಫೈನಲ್ ಕಪ್ನ ಇಟ್ಟು ತಡ ಮಲ್ಪೋರ್ದ ಈಗ ನನ್ನ ಜಾವಲಿ ಫೋಟೋ ಸೆಷನ್ ಅವನೊಂದು ಬಾರಿ ಸೋಕ ಎಂಚಲ ಸಿನಿಮಾ ನಟೆ ಇರಿ ಕಂಬಲಪಡ ನಂಚನೆ ಕುಸಾಲ್ಡೆ ಪೋಡು ಒಂತೆ ಜವಾಬ್ದಾರಿ ಪುನಗ ತರಬೇತಿ ಇತ್ತನಲ್ಲ ಅವ ಏತು ಸೋಕುಡು ಆಪುಣವು ಅಣ್ಣ ಇರ್ಲಿನಕ್ಲೆ ಫೈನಲ್ ಪ್ರವೇಶ ಮಲ್ತನಕ್ಲ ಅಣ್ಣ ದಯ ಮಲ್ತವ್ರ ಬೇಗ ಬಲೆ ಕೆಲವು ಜೊತೆ ಇರ್ಲಿನಕ್ಲೆ ಬರ್ತೇರು ಅಣ್ಣ ಬರ್ತೀರಾ ಮಿಜಾರ್ ತಕ್ಲೇರು ಮಾಳದಕ್ಲು ಮಾಳದಕ್ಲು ಬಲೆ ದಾಯ ತಡ ಮಲ್ಪರ್ನ ಅಂದಾಜ ಒಂದು ಜಂದು ಎಂಚಿನ ವಿಷಯ ಅಂತ ಗೊತ್ತಾಪ ಜೊತೆ ಸಮಸ್ಯೆ ಅಣ್ಣ ಪಂಡಾರ ನಾವು ಅಣ್ಣ ಅವತ್ತೆ ಏತ್ ಪೊರ್ತು ಕಾಪಣ ಅರ್ಧ ಗಂಟೆ ಮಿತ್ತ ಕಾಪಡ ಈ ಪೊರ್ತುಡು ಏರು ಗಿಡವನ್ನೇ ಹೆಚ್ಚಿಗೆ ಕೂಡ ಮನದಾನಿಗಳೇ ಮಧ್ಯಾಹ್ನ ಬೋಡು ನಾಂಡ ಏರ್ಲ ದಾಲ ಮಲ್ಪೆರೆ ಅಪ್ಪಜಿ ಈ ಗಾಡಿ ಉಲ್ಪ ಅಣ್ಣ ಈ ಒಂಜಿ ಬೊಲೆರೋ ದಕ್ಕಲೆ ಈ ಗಾಡಿ ಒಳದೆ ಪೋಡು ದೀವಡಣ್ಣ ಅವಳು ದೀಲೆ ಏರು ಬಣ್ಣ ಬಂಗಾಪು ನಾವು ಬತ್ತಾರ ಪುಣ್ಯಾತ್ಮೇರು ಬೊಲೆರೋ ದಕ್ಕಲೆ ಅಣ್ಣ ಬ್ಯಾಂಡ್ ಬಜಾವು ಅಣ್ಣ ನಿಗುಲ್ ಪೂರ ರಡ್ಡು ಕರೆಟ್ಲ ಪಾಲದ ಬಲೆ ಈ ಗಾಡಿ ಪಿರಾದಿ ಓಡಣ್ಣವ್ರ ರಡ್ಡು ಕರೆಟ್ಲ
ಅಣ್ಣ ನಿಖಿಲ್ ಬಲಿ ನಿಖಿಲ್ ಎದುರು ಜಪ್ಪಲಿ ಎರಡು ಬರ್ಬೋ ಪಿರೌಡ್ ಬಲಿ ಅಶೋಕಣ್ಣ ಅಧ್ಯಕ್ಷರ ಮಕ್ಕಳು ಕಾರ್ಯಾಧ್ಯಕ್ಷರ ಮಕ್ಕಳು ಸಮಿತಿದ ಮಾತ ಜವಾಬ್ದಾರಿದ ಎಂಗಲ್ನ ಗೌರವಾಧ್ಯಕ್ಷರು ಉಮೇಶ್ ಶೇಣರ್ ಬಲೆ ಇರು ಪಿರಾ ಕಡಪುಟೇಜಿ ಇರು ತುಂಬಲ ಅಂಚನೆ ಮಲ್ತೀನಿ ಆವಡ್ ಮಲ್ಲೆತ್ತು ಬಲೆ ನಿಖಿಲ್ ಜಪ್ಪಲಿ ಸುರುಗ್ ಎರಡು ಬಕ್ಕ ಪಿರೌಡ್ ಬರ್ಪೇರು ಎದುರು ಬಲಿ ರಡ್ಡು ಕಾರ್ಯ ಪಾಲಾದು ಅಧ್ಯಕ್ಷರು ಕಾರ್ಯಾಧ್ಯಕ್ಷರು ಕೋಶಾಧಿಕಾರಿಗಳು ಸೀತಣ್ಣರು ಹೆಗಡೆ ಇತ್ತಲು ಬತ್ತೀರಿ ಇತ್ತೆ ಸಂಪೂರ್ಣ ಪರಿಪೂರ್ಣ ಮಾತು ಬತ್ತೀರಾ ಒಕ್ಕಡೆ ಬಂಡ್ರೆ ಇಲ್ಲಿ 36 ವರ್ಷದ ಉಬಾರದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೋಟಗೂ ಫೈನಲ್ ಪ್ರವೇಶ ಮಲ್ದನೇರಲು ಕರೆಕ್ಟ್ ಜಾತೊಂದುಲ್ಲೇರು ಬಲ್ಲದ ಮಲ್ಲ ವಿಭಾಗದ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ಟರ ಬಲ್ಲದ ಮಲ್ಲೇರು ವಿಕ್ರಮ ಕರೆಟ್ ವಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನೇರಲು ವಿಜಯ ಕರೆಟ್ ಬಲ್ಲದೆಲ್ಲ ಹೊಸಬೆಟ್ಟಿಯೇರಿ ಮಾರ್ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲ್ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನೇರಲು ಅಡ್ಡಪಲಾಯ್ದ ಕೆರೆಕೋಡಿ ಗುತ್ತು ಬಿಯಪ್ಪಾದೆ ಶೇಖರ್ ಪೂಜಾರ 1 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಪೆರಿಯಾವು ಗುತ್ತು ಸತೀಶ್ ಗಟ್ಟಿಯಾಲ್ರನೇರ್ಲು ನಾಯರದ ಮಲ್ಲ 20 ಪಾಣಿಲ ಬಾಳ ಪೂಜಾರ 1 ನಂಬರ್ದಲ್ಲಿ ವಿಜಯ ಕರೆಟ್ ವಿಕ್ರಮ ಕರೆಟ್ 20 ಪಾಣಿಲ ಬಾಳ ಪೂಜಾರ 2 ನಂಬರ್ದಲ್ಲೂ ನಾಯರದಿಲ್ಲ ನಕ್ರೆ ಮಹೋದರ್ ನಿವಾಸ ಈಶಾನಿ ದಯಾನಂದ್ ಭಂಡಾರ್ನೆಲ್ಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಮೊಗರುಗುತ್ತು ಋಷಿ ಶೆಟ್ಟರ್ನ 1 ನಂಬರ್ದೆಲ್ಲು ಒಂದು ಬಾರಿ ಸರಿಯಾದ ಪದ ಯುಗ ಯುಗಗಳೇ ಸಾಗಲಿ ನಮ್ಮ ಪ್ರೇಮ ಶಾಶ್ವತ ಈ ಕಂಬಳೋಡು ಉರಿಯದವು ಏತು ಯುಗ ಬತ್ತನಲ್ಲ ಈ ತಲೆಮಾರು ಕರಿಬೇಕಲ್ಲ ಈ ಕಂಬಳದ ಪ್ರೀತಿ ಪ್ರೇಮ ಜನಕೊಂಡ ಇಪ್ಪಡು ಚಿತ್ರಗೀತೆ ಏಪನ ಬರೀತೀರಿ ಅಂಡ ಆಯಾ ಕಾಲವು ಸೂಕ್ತವಾಯಿನ ಒಂದು ಧ್ವನಿ ಐತಿ ಬಿಡುಗಡೆ ಆಪನ
ರವಿ ತಮ್ಮಣ್ಣಿ ಎಂಗಲ್ನ ಜೋಮಣ್ಣಿ ಎರ್ಲು ಜಪ್ಪೆರೆ ಪುರ್ಸೊತ್ತಿ ಜುಂಜಿ ಎಂಕಲ್ನ ಕೆಲಸ ದಾದ ಅವಡ ಎರ್ಲು ಕರೆಗೆ ಜಪ್ಪನಾಗರೆ ಮೂಲ ಬಲ್ಲ ಕಟ್ಟದ ಕರೆಗೆ ಪೇರು ಮಲ್ಪಡಿ ಶುರು ಮಾಡ್ತೇನೆ ದುಂಬು ಎಕಡೆ ಶುರು ಮಾಡಿ ನಿರ್ಬಂಡ ಬೊಕ್ಕ ಎರ್ಲು ಜತ್ತ ಇವತ್ತು ಮಲ್ಪಗಾಂದು ಇನಿ ಅಶೋಕಂಡೆ ಮುರಾಣಿ ಕಂಬಳ ಶುರು ಹಾಕೊಂಡು ರಡ್ದಿನಕ್ಕೆ ತುಂಬಂತೀರಿ ರಾಜಣ್ಣ ನಮ್ಮ ಕಂಬಳ 11 ಗಂಟೆದಲ್ಲೇ ಮುಗಿಯೋಡು ಬಹುಶಃ ದೇವರನ್ನ ಒಂದು ಆಶೀರ್ವಾದ ಎಲ್ಲನಕ್ಕೆಲ್ಲ ಸಹಕಾರ ಮಾತ ಈ ಕಂಬಳ ಸಮಿತಿ ಕೆಲಸ ಮಲ್ದಿನಕ್ಕೆಲ್ಲ ಮಾತೆಲ್ಲ ಉಮೇದ ಮಿತ್ತು ಬಹುಶಃ 11 ಗಂಟೆಗೆ ಅಶೋಕಣ್ಣನ ಆಸೆ ಉಂಡ ಆ ಆಸೆ ನಿರಾಸೆ ಆ ಒಂದು ಲೆಕ್ಕ ಶಾಸ್ತ್ರಲಿಂಗೇಶ್ವರ ದೇವರು ನಮ್ಮನ್ನು ಮಾತ ಕಾತಿರು ಮಾತ ಇರ್ಲನಕ್ಲೆಗಳು ಅವರ ಅಭಿನಂದನೆ ಪಡೋದಿಲ್ಲ. ಶೆಣೈ ಮಾಮ್ ಉಮೇಶ್ ಶೆಣೈರು ಒಂದು ಗಳಿಗೆ ಇದೆ ಬರೋಣ ಅಣ್ಣ ಹಲೋ ಸುರುಕು ನಾಯಕ ಡೆಲ್ಲಿ ನೋಡ್ಕೋಡು ಅಂದು ಉಲ್ಲೇರು ಗೊತ್ತುಂಡು ಅಂಡ್ ಐ ನೆಂಚ ಅಂದ್ಪಂಡ ಸುಮಾರು ಕಂಬಳೋಡ್ದು ಬೊಕ್ಕ ನಾಯರ್ದು ಎಲ್ಲಿ ಅಕ್ಕಲ್ಲ ಒಂದು ಅಪೇಕ್ಷೆ ಉಂಟು ದುಂಬುಡು ನಡತಂತೀನಿ ಅಂಚೆನೆ ನಾಯರ್ದು ಎಲ್ಲಿಯ ಸುರುಕು ಕರೆಕ್ ಜತ್ತ ನಕಲು ಅಕಲು ಅಂಚ ಫೈನಲ್ ಗಾನಕ ನಾಯರ್ದು ಎಲ್ಲಿ ರೇನು ಸುರುಕು ಓ ಓ ಇತ್ತ ಯಾನ್ ಪಣ್ಣ ಇರಾಗ ಅರ್ಥ ಅಂಡ ನಾಯರ್ದ ಮಲ್ಲ ಬುಡಾಡು ನಾಯರ್ದ ಎಲ್ಲೇ ಸಾಲ ಆಯ್ಬೇಕ ಬುಡಾಡು ಅವಂದ ಅವೊಂಜಿ ಐಕೊಂಜಿ ಪೊರ್ಲು ಬೇತೆ ಉಂಡು ಒಂದು ಆತಿ ಎಂಚ ಸಂಪ್ರದಾಯ ಉಂಡು ಅಂಚನೆ ಗಿಡ ತುಂಡ ಐಕೊಂಜಿ ಪೊರ್ಲು ಉಂಡು ನಮ್ಮ ಒಂಜಿ ನಮ್ಮಂದತ್ತು ಮಾತಿರ್ನ ಒಂಜಿ ಅಪೇಕ್ಷೆ ಉಂಡು ಇತ್ತ ಬಿ ಒಂಜಿ ವೇಳೆ ನಾಯರ್ದ ಮಲ್ಲಕ್ಲೆ ಗಿಡವನ ಅಕಲಿಗೆ ಸಮಸ್ಯೆ ಉಂಡುಡ ಸುರುಕೆ ಬುಡ್ಪೇರನೆಲ್ಲ ಅಡ್ಡಿ ಇಜ್ಜಿನ ಮಾಡ್ದು ಸಮಸ್ಯೆ ಇಜ್ಜಿಂದ ಅಕಲು ಕ್ರಮ ಪ್ರಕಾರನೇ ಗಿಡಂಡೆ ಎಡ್ಡೆ ಏನು ಬಂದ್ಪುನ್ಯಾನ ವಜ್ರರಡ್ಡನೆ ಬಹುಮಾನದ ಸ್ಪರ್ಧೆ ಕರಡ್ತಾ ಇರೋದು ನಕ್ರೆ ಮಹೋದರ ನಿವಾಸ ಐಶಾನಿ ದಯಾನಂದ ಭಟ್ಟಾರ ನೆರಳು ವಿಕ್ರಮ ಕರೆಟಿ ಮೊಗರಗುತ್ತು ರಿಷಿ ಶೆಟ್ಟರ್ನ ವಜ್ರ ನಂಬರ್ದಲ್ಲೂ ವಿಜಯ ಕರೆಟಿ ಮೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ನಕ್ರೆ ಮಹೋದರ ನಿವಾಸ ಐಶಾನಿ ದಯಾನಂದ ಭಟ್ಟಾರ ನೆರಳು ಗಿಡವರೆ ಗೋರಂಜ ಅರುಣೆರೆ ಮೊಗರಗುತ್ತು ರಿಷಿ ಶೆಟ್ಟರ್ನ ವಜ್ರ ನಂಬರ್ದಲ್ಲೂ ಗಿಡವೆ ಯಾವಣ್ಣ ಬಾರಿ ಪುರ್ಲಾಡು ಎಂಗಲ್ನ ಚೋಮಣ್ಣೆ ರವಿ ಇದೇ ಪೂರ ಪುದರ್ಲ ಗೊತ್ತುಂಡು ನಾನೇ ಗೊತ್ತಿದ್ದೆ ನಾನು ಇನಿ ಕೊಡೆ ಬರ್ತೀನಿ ಉಪ್ಪು ವರ್ಗ ಕೈಪದೊಟ್ಟಿ ಬಾರಿ ವರ್ಷದ ಇಂಚು ಉಳ್ಳೇ ರಕ್ಕಲೆ ಅಂದ ಅದೇ ಜವಾಬ್ದಾರಿ ಬಂಡವು ತಮ್ಮಣ್ಣಿ ರವಿ ಯಾವ ಅಕಲೆ ಪುದಾರ್ ಬಂಡಿ ಬಗ್ಗೆ ಕೂಡ ತುಂಬಿದೆ ಯಾವಮ್ಮ ಯಾವ ಯಾವ ನನ್ನಲ್ಲ ಪುದಾರ್ ಬಂಡ ಪೂರ ಅಡೆಮಟ್ಟಲ್ಲ ಅನ್ಪೂರಕ್ಕೆ ಅಂದಿಂದು ಅದೇ ನಕ್ರೆ ಮಹೋದರ್ ನಿವಾಸ ಇಶಾನಿ ದಯಾನಂದ್ ಭಂಡಾರ ನೆರಳು ವಿಕ್ರಮ ಕರೆಟುಲ್ಲ ವಿಜಯ ಕರೆಟು ಮೊಗರುಗುತ್ತು ರಿಷಿ ಶೆಟ್ಟರ್ನ ಒಂಜನೇ ನಂಬರ್ ನೆರಳುಲ್ಲ ನಾಯರ್ದಲ್ಲಿ ವಿಭಾಗದ ಫೈನಲ್ದ ಸ್ಪರ್ಧೆ 25 ಜೊತೆ ನಾಯರ್ದ ಎಲ್ಲಿ ಇರಲಿ ಫೈನಲ್ ಪ್ರವೇಶ ಮಲ್ತು ಸ್ಪರ್ಧೆ ಉಳ್ಳೇರಿ ಒಂಜನೇ ಎರಡನೇ ಬಹುಮಾನಗೂ
ನಕ್ರೆ ಮಹೋದರ್ ನಿವಾಸದಕ್ಕುಲ್ಲ ಮೊಗರು ಗುತ್ತದಕ್ಕುಲ್ಲ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರು ನಕ್ರೆ ಮಹೋದರ್ ನಿವಾಸ ಇಶಾನಿ ದಯಾನಂದ್ ಭಂಡಾರನ ಇರ್ಲನ್ ಗಿಡವೇರು ಕೋರಿಂಜೆ ಅರುಣ್ ಕುಮಾರ್ ಮೊಗರು ಗುತ್ತು ರಿಷಿ ಶೆಟ್ಟರ್ನ 1 ನಂಬರ್ ದೇರ್ಲನ್ ಗಿಡವೇರು ಶ್ರೀಯುತ ಮುಕುಂದ ಬಜತ್ತೂರು ಈ ಭಾಗದ ತಾಲೂಕು ಪಂಚಾಯತ್ದ ಮಾಜಿ ಸದಸ್ಯರ ಒಂದು ನನಗೆ ಮಾತರಿಗಳ ಪ್ರತಿ ವರ್ಷದ ಕಂಬಳ ಬತ್ತದು ನಮ್ಮೊಟ್ಟಿಗೆ ಪುನಾರು ಮುಕುಂದೆರ್ಲ ಸಂದರ್ಭ ಬತ್ತ ನಮ್ಮೊಟ್ಟಿಗೆ ಅರೆಲ್ಲ ಪ್ರೀತಿಪೂರ್ವಕವಾದ ಕೂಟವು ಸ್ವಾಗತ ಮಲ್ತೊಂದಿಲ್ಲ ವಿದ್ಯಾರ್ಥಿಗಳು ಅವರಿಗೆ ಶಾಲೆದ ಮಾನದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ಜಗ್ಗನ ಕಡೆ ಸ್ವಾಗತ ಮಲ್ತೊಂಡ ಅರೆಲ್ಲ ಶಾಲ್ ಪಾರ್ದು ಸ್ವಾಗತ ಮಲ್ತೊಂಡು ಸುಳ್ಯಕಾಂತ ಮಂಗಲ ದಯಾನಂದ ಗೌಡ್ರು ಪಿಲಿಗುಂಡ ದಯಾನಂದಿರು ಸುಳ್ಯಕಾಂತ ಮಂಗಲ ಜಗದೀಶನನ್ನು ಮೊಕ್ಕೆಡು ಸ್ವಾಗತ ಮಾಡ್ತೊಂಡು ಶಾಲ್ ಪಾರ್ದು ದಯಾನಂದ ಹಲೋ ದಾನೆ ಉಬ್ಬಾರದ ಕಂಬಳಡು ತುದೇಟ ಹೊಂದಿ ಪುನಗ ಒಂಜಿ ಮರ್ಗಿಲ್ಡು ಜನ ಉಂತೇರಿ ಸಾಧ್ಯ ಸ್ವಲ್ಪ ನೀರು ಒಂಜೇ ಮರ್ಗಿಲ್ಡು ಜನ ಇನಿ ಭಾರಿ ಧನ್ಯವಾದಪ್ಪ ನೋಡು ಅವ್ರನ್ನ ಆಶೀರ್ವಾದಕ್ಕೆ ಏನು ದಾಯಕಂದು ಕೆಂಡ ಪರಮ ಪೂಜ್ಯ ಕಾವಂದೇರು ಈ ಜಾಗೇನು ಕಂಬಳ ಮಲ್ಪೇರು ನಂಗೆ ಬುಡು ಉಡಲ್ ಕೂರ್ನಿಡ್ದಾದು ಉಪ್ಪಿನಂಗಡ್ಲ ಒಂಜಿ ಕಂಬಳ ಮಲ್ಪೆರೆ ಸಾಧ್ಯ ಉಂಡು ಒಂದು ಪನ್ಪುನೇನು ಅಶೋಕ್ ಕುಮಾರ್ ರೈಕಲ್ ಒಂಜಿ ನೇತೃತ್ವಡು ಇನ್ನು ಮಲ್ಪೆರೆ ಗಾಂಡು ಬಹುಶಃ ಕೆಲವು ಸರ್ತಿ ಉಮೇದಿತ್ತಿನಲ ಜಾಗದ ವ್ಯವಸ್ಥೆದ ಸಮಸ್ಯೆ ಉರಿದಿನ ಕಂಬಳಲ್ಲಿ ಸುಮಾರುಲ್ಲ ಇನಿ ಪೊಸತ್ತಾದ ಬಂಟ್ವಾಳದ ನಾವೂರು ರಮಾನಾಥ ರೈಕಲ್ ನೇತೃತ್ವಡು ಒಂಜಿ ಪೊಸತ್ತ ಕರೆತ ನಿರ್ಮಾಣ ಆವೊಂದುಂಡು ಬರ್ಪುನ 20 ಕಂಬಳ ಮಲ್ಪುನಲ್ಲ ಒಂಜಿ ಸಂಕಲ್ಪ ಮಲ್ತೊಂದೇರು ಎರ್ಲನಕಲ್ ದಾಲ ಮಲ್ಪೇರು ಗೊತ್ತುಜಿ ಅಂಡ ಕಂಬಳ ಉಲ್ಲೊಂಜಿ ಆಪುನ ಲಕ್ಷಣ ಉಂಡು ಲಕ್ಷಣತೆ ಕಂಬಳ ಆಪುಂಡೆ ಈ ಮಧ್ಯೆ ಬೋಳಿಯಾರ್ಡು ಸಂತೋಷ್ ಕುಮಾರ್ ರೈಕಲ್ ನೇತೃತ್ವಡು ಒಂಜಿ ಕಂಬಳದ ಕರೆ ನಿರ್ಮಾಣ ಆವೊಂದು ಸುದ್ದಿ ಉಂಡು ಈತಾದ ನನಗೆ ದುಂಬು ನಡತೊಂದಿನ ನಮ್ಮ ಪಜೀರದ ವೆಂಕಪ್ಪ ಕಾಜಿಯವರ ನೇತೃತ್ವದ ದುಂಬುದ ಕಂಬಳ ಕೂಡ ಪುನರಪಿ ಪ್ರಾರಂಭ ಆಪುಂಡು ಪಂಪಿನ ಸುದ್ದಿ ಉಂಡು ನೇತ ಮಧ್ಯೋಡು ಕಾವು ಹೇಮನಾಥ್ ಶೆಟ್ಟರ್ ನೇತೃತ್ವಡು ಈಶ್ವರ ಮಂಗಲಡು ಒಂಜಿ ಕಂಬಳ ಆಪುನೊಂದು ಉಂಡು ಪಡುಮಲೆಟ್ ಬಹುಶಃ ಅಂದ ರಾಜವಣ್ಣ ಓ ಕುಡ್ಲದ ಬಂಗ್ರ ಕೂಲೂರದ ಕಂಬಳ ಕೂಟನು ಯಶಸ್ವಿಯಾದ ಮಲ್ತನಾರು ನಂಗೆ ಮಾತ್ರ ಪ್ರೀತಿದ್ದಾರೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರು ತುಳುನಾಡದ ಈ ಮಣ್ಣದ ಮಲ್ಲಾದಿಗೆದ ಈ ಕೂಟಗೂ ಉಪ್ಪಿನಂಗಡಿದ ಕೂಟಗಳು ಬತ್ತ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರು ಮುಖ್ಯ ಭಿನ್ನರಾದ ಬತ್ತನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರ ಮೆರೆನೆ ಕಂಬಳದ ಅಭಿಮಾನಿ ಆದ ಕಂಬಳದ ಪ್ರೀತಿ ಬತ್ತನ ಬ್ರಿಜೇಶ್ ಚೌಟ್ರ ಮಾತ್ರ ಕಂಬಳ ಅಭಿಮಾನಿಗಳ ಚಪ್ಪಳದೊಟ್ಟಿಗೆ ಕೂಟಗೂ ಸ್ವಾಗತ ಮಲ್ತೊಂದಿಲ್ಲ ಅದೇ ಕುಡೊಂದು ಚಪ್ಪಾಳೆ ಕೊರಡು ದಯ ಗೊತ್ತುಂಡ ಕಂಬಳಲ್ಲಿ ಮತ 6 ಗಂಟೆ 11 ಗಂಟೆ 12 ಗಂಟೆ ರಾತ್ರಿ ಮನದಾನಿ ಆಪುನ ಸಂದರ್ಭಡು ಅಂದಪ್ಪ ನಮ್ಮ ಕುಡ್ಲದ ಮಂಗಳೂರು ಕಂಬಳ ಅವು ಪೊರ್ತುಗು ಸರಿಯಾದ ಮುಗ್ಗೆಡು ಭಾರಿ ಮಲ್ಲ ಪ್ರಯತ್ನ ಬತ್ತದ ಈಗ ಬೋಡ್ತನ ವ್ಯವಸ್ಥೆ ಮಲ್ತದು ಅವೇ ಮಾರ್ಗದರ್ಶನ ನಂಗೆ ಉಪ್ಪಿನಂಗಡಿ ಈ ಪ್ರೇರಣೆ ಉಪ್ಪಿನಂಗಡಿ ಅವೇ ಅಂದನ ವಿದ್ಯಾರ್ಥಿ ಜೈನರು ಅವರಿಗೆ ಶಾಲ್ ಪಾರ್ದು ಕೂಟಗೂ ಮೋಕೆಡೆ ಎತ್ಕೊಂಡು ಬಂದು ಹೊರ ಚಪ್ಪಾಳೆ ಕೊರಲಿಲ್ಲ ನಮ್ಮ ಬ್ರಿಜೇಶ್ ಚೌಟೇರಿಗೆ ನಮ್ಮನ್ನ ಮಾತ ಮನದಾನಿ ಅವು ಬಂಡ ಕ್ಯಾಪ್ಟನ್ ಅತೆ ಇಂಚ ಶಿಸ್ತು ಬಂಡ ನಮ್ಮ ಒಂದು 2 ಬಾಸ್ ಹಿಡ್ಪಣ್ ಪಂಚ ಪಣ್ಣಗ ಈ ಮಿಲಿಟರಿ ರಿಟೈರ್ಮೆಂಟ್ ಆದ್ ಬರ್ಪಿರತ್ತೆ ಅಂದು ಪಣ್ಪುಣು ಆಯ್ದ ನೆಂಚ ಆಯ್ ಮಿಲಿಟರಿ ಬತ್ತನೈ ಶಿಸ್ತು
ಸಮಯ ಪರಿಪಾಲನೆ ಅವು ನಮ್ಮ ಕಾಪುಜಿ ಮುಲ್ತೂನಾಗ ಮಿಲಿಟರಿ ಬತ್ತನ ಏನ್ ಪಣ್ಪ ನಮ್ಮ ಬುಡು ಬದುಕನಕ್ಲಂತ ಅತ್ತ ಇನಿ ಇಂಥ ಒಂಜಿ ಜನಮಾನಸ್ಸು ಗೊತ್ತಾತಂಡು ಮಿಲಿಟರಿ ಪಂಡದಾದ ದೇಶ ಕಾಪುನು ಪಂಡದಾದ ಅಕ್ಲಿ ಇಜ್ಜನ ಎಂಚಿ ನಾವು ಒಂದು ಪಂಡ್ಪುನು ಇನಿತ್ತ ಈ ಜೋಕಲೆ ಗೊತ್ತಾತಂಡು ಅಂದ್ ದುಮ್ಮದ ಅಜ್ಜರ್ನಕ್ಲೆ ಗೊತ್ತುಂಡ ಇಜ್ಜ ಗೊತ್ತುಜ್ಜಿ ಬಿಡ್ತಾರೆ ನಕ್ಕರೆ ಮಹೋದರ ನಿವಾಸದಕ್ಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಮೊಗರು ಗೊತ್ತದಕ್ಲು ನಾಯರದ ಎಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ವಿಜಯ ಕರೆತ ಮೊಗರು ಗೊತ್ತು ರಿಷಿ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿಗೆ 35ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ನಾಯರದಲ್ಲಿ ವಿಭಾಗದ 1ನೇ ಬಹುಮಾನ ವಿಕ್ರಮ ಕರೆಟ್ ಬತ್ತನ ನಕ್ಕರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ್ ಭಂಡಾರದಲ್ಲಿಗೆ ನಾಯರದ ಎಲ್ಲಿ ವಿಭಾಗದ ಇನ್ನಿದ ಕೂಟದ 2ನೇ ಬಹುಮಾನ 1286 1392 1ನೇ ಬಹುಮಾನ ಪಡೆಯಿನ ಮೊಗರು ಗೊತ್ತು ರಿಷಿ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಗಿಡನಾರು ಕೋರಿಂಜ ಹೊಸಮನೆ ಅರುಣ್ ಕೊರಗಪ್ಪ ಪೂಜಾರರು 2ನೇ ಬಹುಮಾನದ ತೀರ್ಪು ಪಡೆಯಿನ ನಕ್ಕರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ್ ಭಂಡಾರನ ಇರಲಿನ ಗಿಡನಾರು ಬೈಂದೂರು ವಿಶ್ವನಾಥ ದೇವಡಗೇರು ಓ ಅಣ್ಣ ಸರ್ ಒಂಚೂರು ಒಂದು ಸ್ವಲ್ಪ ಅಂದಿ ಅಕುಲ್ ತಯಾರ ಗಿಡ ಒಂದು ಬರ್ತೀನಿ ಐ ತಯಾರ ನೋಡಿ ಸ್ಪರ್ಧೆ ನಾವು ಒಂದೇ ಇಲ್ಲದೆ ಇರಲು ಎ ಬಿ ಪ್ರವೇಶ ಮಲ್ತ ಫೈನಲ್ಗೆ ತಯಾರ ಗಿಡ ಒಂದು ಬರ್ತೀನಿ ಹಾಂ ಅಂದ ಓ 12:06 ಓಕೆ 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 ಎಕಡೆ ಟೈಮಿಂಗ್ 12:06ಗೆ ಅವು ಈ ದೆಂಬುಗು ತೋಜಿ ಸರಿಗಟ್ಟು ಸ್ವಲ್ಪ ಎಲ್ಲೆಲ್ಲ ಜೋಕುಲು ಮತ್ತು ಐಕಲೆಲ್ಲ ಕಣ್ಣು ತೋಜಿ ಸಾವು ಹೆಂಗೆ ಕಣ್ಲ ಪ್ರಯಾಣ ಒನ್ಕ ದಾನೆ ಕತೆ ಓ ಈತ ಬರ್ತಾ ಹೇಗೆ ಚೂ ಸಂದರ್ಭ ಇತ್ತೇರಾಗಲಿ ಸಂದರ್ಭ ಇರುವೈಲು ಪಾಣಿಲ ಬಾಳ ಪೂಜಾರನ 1ನೇ ನಂಬರ್ದಲ್ಲಿಗೆ 36ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ನಾಯರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಚಪ್ಪಾಳೆ 5 ಜನ ಉಲ್ಲರತ ನಿಗಳು 1198 ಶ್ರೀಯುತ ಗೌತಮಿರು ಎಂಕಲ ಊರ್ದಾರ ಅದು ಇತ್ತೆ ಕುಡ್ಲಡಿತ್ತಲ್ಲ ಕಂಬಳದ ಮಿತ್ತ ಅಭಿಮಾನೋಡು ಬತ್ತನ ಶ್ರೀಯುತ ಗೌತಮಿರೇನು ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲೆ ದಯಾನಂದ ಗೌಡರು ಅವರಿಗೆ ಶಾಲ್ ಪಾರ್ದು ಸ್ವಾಗತ ಮಲ್ತೊಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಗೌತಮಿರಿಗೆ ತಾನೇ ಅದೇ ಉಂಟದ ಬಿಡ್ಲೆ ಅತ ಉಂಟಾನು ದುಂಬೇರ ಮಲ್ಪೆ ಎಲ್ಲ ಉಂಡೆ ಎಂಚಿನಂದು ಇಜ್ಜಪ್ಪ ಮುಕ್ಕಳಿನ ಈ ಮಾದ ಬುಡ್ಪುನಗಳು ರಿಪೇರಿ ಆಜಿನ ಸಾಧ್ಯನೇ ಜಿ ಮುಕ್ಕಳು ವಾನ ಮಾಡಿದ ವೇಷ ಮಲ್ಪೇರನಿ ಗೊತ್ತಾಪ ಆ ತರೇಟ್ ತುಂಡ ಗೊತ್ತಾಪುಂಡು ಇದು ಇಪ್ಪತ್ತ ಕರೆಕ್ಟ್ ಈಗ ಸ್ಪರ್ಧೆಗೆ ಇರಲು ನಾನು ಅಡ್ಡಬಲದಕ್ಕೆ ಬರ್ತೀರಿ ಓ ಅಡ್ಡಬಲದಕ್ಕೆ ಐನ್ ಬಿಟ್ರೆ ಜಿಗನಿತ್ತೆ ಐನ್ ಬಿಡ್ಬೇಡಿ ಬಿಡ್ಲಿ ಅಡೇಗೆ ಉಂಟದು ಬಿಡ್ಲಿ ದಾಯಗಪ್ಪ ದುಂಬುನಪ್ಪನ ಬರ್ತಾರೆ ಇರುವೈಲು ಪಾಣಿಲ
ಬಾಡ ಪೂಜಾರ 2ನೇ ನಂಬರ್ದಲ್ಲಿ 35ನೇ ವರ್ಷದ ಉಪ್ಪಿನಂಗಡಿಯ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ನಾಯರ್ದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ನಾಯರ್ ಪತೊಂಡ್ಲೆ. ಹನ್ನೊಂದು 91. ಒಂದನೇ ಬಹುಮಾನದ ತೀರ್ಪು ಪಡೆಯಿನ 20 ಪಾಣಿಲ ಬಾಡಪೂಜಾರ 2ನೇ ನಂಬರ್ದಲ್ಲಿ 1ನೇ ನಂಬರ್ದಲ್ಲಿ ಗಿಡಾಯನಾರು ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು. 2ನೇ ಬಹುಮಾನದ ತೀರ್ಪು ಪಡೆಯಿನ 20 ಪಾಣಿಲ ಬಾಡಪೂಜಾರ 2ನೇ ನಂಬರ್ದಲ್ಲಿ ಗಿಡಾಯನಾರು ಬೈಂದೂರು ವಿವೇಕಿರು. ಅಡ್ಡಪಲ್ಲ ಬರ್ತೀರಾ? ಅಂದಂದು ಹ್ಞೂ. ಫೈನಲ್ ಪ್ರವೇಶ ಹಂತದ 1ನೇ ಬಹುಮಾನ 2ನೇ ಬಹುಮಾನದ ಅಡ್ಡಪಾಳ್ಯದ ಸ್ಪರ್ಧೆಯುಳ್ಳರು ಕೆರೆಕೋಡಿ ಗುತ್ತು ಬಿಯಪಾದ ಶೇಖರ್ ಪೂಜಾರ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್, ಪೆರಿಯಾವು ಗುತ್ತು ಸತೀಶ್ ಗಟ್ಟಿಯಾಳ್ರಿನ ಅಡ್ಡಪಾಳ್ಯದಲ್ಲಿರುವ ವಿಜಯ ಕರೆಟ್, ಸಾವ್ಯ ಗಂಗೆ ಪೂಜಾರ ಕೆರೆಕೋಡಿ ಗುತ್ತು ಬಿಯಪಾದ ಶೇಖರ್ ಪೂಜಾರ 1ನೇ ನಂಬರ್ದ ಅಡ್ಡಪಾಳ್ಯದಲ್ಲಿ ಪಲಾಡಿ ಮಟ್ಟು ಬೇರೆ, ಮುಳಿಕಾರಿಕೆ ಹೊಡೆಯಲು ಅನ್ನಿ ದೇವಾಡಿಗೆರೆ ಪೆರಿಯಾವು ಗುತ್ತು ಸತೀಶ್ ಗಟ್ಟಿಯಾಳ್ರಿನ ಅಡ್ಡಪಾಳ್ಯದಲ್ಲಿ ಪಲಾಡಿ ಮಟ್ಟು ಬೇರೆ. ಮುಳಿಕಾರ ಕೇವಡಿಯಲು ಅಣ್ಣಿ ದೇವಾಡಿಗೆರು ಬಾರಿ ಆತು ವರ್ಷ ಹೊಡ್ಬೇಕು ಅಡ್ಡಪಲಾಯ್ಡು ಎರಲಿನ ಮುಟ್ಟದು ಬಹುಮಾನ ಪಡೆಯಿನ ಒಂಜಿ ಅಡ್ಡಪಲಾಯ್ಡು ಗಿಡವನಾರು ಸಾವ್ಯ ಗಂಗೆಯ ಪೂಜಾರ್ಲ ಅಡ್ಡಪಲಾಯಿದ ಎರಲು ಅವರ ಸಂಖ್ಯೆ ಕಮ್ಮಿ ಆಗಿರೋ ಕಾರಣ ಇಂಚು ನಂದು ಕೆಂಡ ಪಲಾಯ್ಡು ಮುಟ್ಟುನೋಕಲ್ನ ಸಂಖ್ಯೆ ಕಮ್ಮಿ ಇತ್ತು ಎರು ತಾಂಕಂಡ್ಲ ಪಲಾಯ್ಡು ಉಂತುನೋಕಲು ಇಜ್ಜೇರು ಈ ಕಾರಣಕ್ಕೂ ಎರಲಿನ ಸಂಖ್ಯೆ ಅವರ ಕಮ್ಮಿ ಆತಿ ನಂದು ಅಣ್ಣ ಇರು ದೂರ ಓ ದೂರ ಇರು ನಾಟ್ ರೀಚೇಬಲ್ ಬಿ ಎಸ್ ಎನ್ ಎಲ್ ದೂರ ಇದೆ ದಾಲಕೆಂಡ್ಯ ಮೇರೆ ಇಲ್ಲ ಲೆಂಚ ದಿನ ತೆಪ್ಪಿರಪ್ಪ ಅಂದೆ ಮೇರೆ ಕೇಂದ್ರ ಇಲ್ಲಲ್ಲಿ ಗಲಾಟಿದ ಸಂತಾನಜ್ಜಿಗೆ ಅಂಚ ಇನಿ ಬೈಂದೂರು ಭಟ್ಕಳ ಉತ್ತರದ ಕಡೆ ಹಿಡಿದು ಇರ್ಲಿನ ಗಿಡವನ್ನು ಜವಣೆ ಇರ್ತಾ ಇರಾತೀರು ಇನ್ನು ಫೈನಲ್ ಬತ್ತಿನ ಇರ್ಲಿನ ಗಿಡವನ್ನಕ್ಕಲು ಹೆಚ್ಚಿನಕ್ಕಲು ಆಮೆ ಇತ್ತ ಜವಣೆ ಇರ್ತ ಮಾತಾ ಇರಾತೀರು ಆಮೇಟಿ ಸಾಂಪ್ರದಾಯಿಕ ಕಂಬಳ ಮಾತ ಆಪಣತೆ ಐಟು ಮಾತ ಈ ಕಣಪಲ ಇಡು ಉಂತದು ಅಭ್ಯಾಸ ಆಯ್ನಕಲು ಮೂಲ ನಮ್ಮಲ್ಪ ಸಾಗುವಳಿ ಕಮ್ಮಿ ಅಂದ್ರೆ ಟಿಲ್ಲರ್ ಬತ್ತಂಡು ಪಲ ಇಡು ಉಂತುನ ಕ್ರಮನೇ ಇಜ್ಜಿ ಎಂಕುಲ್ ಮತ್ತೆ ಎಲ್ಲಿ ಪುನಗ ಈ ಗಿಟ್ಟೆ ಪೊಡಿಯಾಯರೆ ಪಲ ಇಡು ಉಂತದು ಎಂಕಲಿನ ಪಲ ಇದ ಮಂಡೆ ಹಿಡ್ಕುಲ್ಲ ಒಂದಿತ್ತೇರು ಗಿಟ್ಟೆ ಪೊಡಿ ಆವಡತ್ತಂದು ಮತ್ತೆ ವಜನ್ ಇಪ್ಪಡಂದು ಆ ಕಾಲೋಡು ಪಲ ಇಡು ಉಂತದು 25ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಗ ಮಂಜುನಾಥ್ ಬೆಂಗಳೂರು ಮೇರು ಅತಿಥಿ ನೆಲೆಟ್ಟು ಬರ್ತದೆ ವೇದಿಕೆ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಶಾಲದ ಮಾನದಿಗೆ ಮಲ್ತದ ಅರೆನೆ ಎದ್ಕೊಂಡು ಬಂದು ವಿನಂತಿ ಮಲ್ತುನ್ವ ಅಂಚ ಪಲಾಯ್ಡು ಉಂತುನಕಲು ಕಮ್ಮಿ ಆಯ್ನ ಒಂಜಿ ಕಾರಣ ಅವಲ ಇಪ್ಪೆರೆಯಾರು ಸಾಗುವಳಿ ಮುಗಿದು ಕಂಡ ಕೋರ್ನಾಗ ಅಡ್ಡ ಪಲಾಯ್ಡು ಉಂತದು ಗಿಡದ ಅಭ್ಯಾಸ ಆತಿನಕಲು ಸುಮಾರು ಜನ ಆ ಕಾಲೋಡು ಇತ್ತೇರಿ ಈ ಕಾಲೋಡು ಕಂಡ ಕೋರ್ನ ಕಥೆನೇ ಇಜ್ಜಿದೆ ಅಪ್ಪಕ್ಕೆ ಗಿಡ ನಕಲು ಎರಲಿನ ದಪ್ಪು ನಕಲು ಮತ್ತೆ ಕಮ್ಮಿ ಆತೀರು ಇನ್ನು ಗಿಡ ಎರಲಿನ ದಪ್ಪು ನಕಲು ಮಾತ್ರ ಇಪ್ಪನು ಊರುಡು ಎರು ತಾಂಕದು ದಪ್ಪೆರೆಗೊಂದು ಉಪಯೋಗ ಮಲ್ಪ ನಕಲು ಕಮ್ಮಿ ಕಡಿಮೆ ಬೈಂದೂರದ ಮೀಟು ಮಸ್ತ್ ಸಾಂಪ್ರದಾಯಿಕ ಕಂಬಳ ಲಾಪ ಇನ್ನ ಕುಂದಾಪುರದ್ದು ಹಂಚಿ ಅವಳು ಎರಲು ಸ್ವಂತ ಎರಲು ಇಲ್ಲಡು ಅವಳು ಪೂರ ಕಣಪಲ ಇದ ಅವಳು ಪಂಡ್ಪೀರಿ ನಮಗೆ ಹಗ್ಗದಲ್ಲಿ ಆಗುದಿಲ್ಲ ಹಲಗೆಯಲ್ಲಿ ನಿಲ್ತೇವೆ ನಾವು ಒಂದು ಪಂಡ ಅವಳು ಅಭ್ಯಾಸ ಅಂಚ ಅವಳು ಒಂದು ಮಲ್ಲ ಕಂಡೋಲು ಇರು ಬೋತಾರ ಅಂಚು ಒಂಜಿ ಕಂಬಳ ಗಂಡ್ಲ ಅಂಚಿ ಕಂಬಳ ಗುಂಜ ಕಂಡು ಸಾಂಪ್ರದಾಯಿಕ ಕಂಬಳಕ್ಕೆ ಬೋತಾರ ಇರು ಅವರ ಪೋಡಿರು ಮಲ್ಲ ಕಂಬಳ ಮಲ್ಲ ಕಂಡ ಐಟ್ ಆತ ರೇಟ್ ಒಂಜಿ ರಡ್ಡು ಈ ನಿಶಾನ್ ನಮ್ಮ ಇಂಚ ಕಟ್ಟೋನ ಅಂಚ ರಡ್ಡು ಕಂಬ ಪಾಡ್ದಿಪ್ಪೇರು ಅಲ್ಪಡ್ದು ಈ ತರಕ್ಕೆ ಪಾರ್ಬಾರೋಡು ಇನ್ನು ಅವಲ್ಲ ನಮ್ಮ ರತ್ನಾಕರ್ನ ಒಂಜಿ ಟೆಕ್ನಿಕಲ್ ದಾದ ಉಂಡ ಆ ಸಾಂಪ್ರದಾಯಿಕ ಕಂಬಳ ಇನ್ನು ಲೇಸರ್ ಬೀಮ್ ನೆಟ್ವರ್ಕ್ ಆತಂಡು ಐತೆ ಪ್ರಮೋಟರ್ ಬೇರೆ ರತ್ನಾಕರ್ ಸ್ಕವ್ಯೂ ರತ್ನಾಕರ್ ಅಕ್ಲೆ ಪಂಡದು ಅಕ್ಲೆ ಟೆಕ್ನಿಕಲ್ ಅದು ಐಡಿಯಾ ಕೊರದು ಆ ಟೈಮಿಂಗ್ ಪರ್ಫೆಕ್ಟ್ ಆಪ್ಲೆಕ್ಕ ಮಲ್ತು ಇನ್ನು ಸಾಂಪ್ರದಾಯಿಕ ಕಂಬಳಲು ಈ ಒಂದು ಟೆಕ್ನಿಕಲ್ ಆವೊಂದು ಉಂಡವಳು ನೆಟ್ ದಾಯ ಖುಷಿ ಪಡೆಯೋಡು ಕೆಂಡ ಪಾರದರ್ಶಕತೆ ಏನು ಪಣ್ಪುನವು ಕಂಬಳಡು ಬೋರ್ಡು ಒಂದು ಪಣ್ಪುನಕ್ಕೆ ஒரு ತೀರ್ಪುಗಾರರು ತೊಂದರೆ ಆಯ್ರೆ ಬಲ್ಲಿ ಪಾರ್ನು ಇರುಕು ಮೆಡ್ಲಾವಡು ಮನುಷ್ಯ 24 ಗಂಟೆ 36 ಗಂಟೆ ಮುಟ್ಟ ಒಂದು ಕಂಬಳ ಡಿಪ್ಪುನಾಗ ಹೆಚ್ಚು ಕಮ್ಮಿ ಆಯ್ರೆ ಯಾರು ಎರಲಿಗೆ ಅನ್ಯಾಯ ಬಲ್ಲಿ ಏನು ಪಣ್ಪುನವು ಆನಿಡ್ದು ಇನಿ ಮುಟ್ಟದ ಕತೆ ಇನ್ನಿಲ್ಲ ನಮ್ಮ ಪ್ರಯತ್ನದಾದ ಕೆಂಡ ನರಮಣಿ ಹಿಡ್ದು ತಪ್ಪ ಆಪುಂಡು ಸಹಜ ಉದ್ದೇಶಪೂರ್ವಕ ತಪ್ಪಾಯರೆ ಬಲ್ಲಿ
ನನ್ನೊಂದು ಕಂಬಳದ ಚರಿತ್ರೆ ಎಂಚ ಕೆಂಡ ಉದ್ದೇಶಪೂರ್ವಕ ತಪ್ಪು ಮಲ್ತನಾಯಿ ಕಂಬಳದ ಚರಿತ್ರೆ ಎಡ್ಡೆ ಆತನವು ಉಲ್ಲೇಖನ ಇಜ್ಜಿ ಇಜ್ಜಿ ಅಂಚ ಅದು ಪ್ರಾಮಾಣಿಕವಾದ ಕೆಲಸ ಮಲ್ಪೋಡು ಪಡ್ಪು ಒಂದು ವಿಷಯ ಇಪ್ಪುನು ಬಲಿ ಅಡ್ಡ ಬಲ್ತಕಲ ಬಲಿ ಬುಟ್ರನೆ ಬಲಿ ಜಾಗೃತ ಮಂತೊಲ್ಲಿ ಅಡಿಗೆ ಉಂತಲಿ ಮಾಳದಕ್ಕಲು ಮತ್ತೆ ಬರ್ತೀರಿ ದಿನೇಶನ್ನೇ ಕೋಟೆ ಬುಕ್ಕ ದಾನಿ ಇಜ್ಜಿರಂದು ನಾನು ಇನ್ನೊಂದಿತ್ತೆ ಆರು ಪಾತೆರಡು ಒಂಜಿ ಪಾತೆರಡು ವಿಷಯ ಇತ್ತೇನೆ ಸೋತುದೀನಿ ಒಂಜಿ ಫೈನಲ್ ಬತ್ತ ಅಂಚೆ ಬತ್ತೀನಿ ಅಂತ ಎರ್ಲಿನ ಯಜಮಾನ್ರ ನಕಲ್ನ ಯಾನು ಎಕಡೆ ಪಣೊಂದಿತ್ತೆ ಸೋತುಂಡ ತರಬೆಚ್ಚದ ಅಂತೆ ಗೆಲ್ತಿಂದ ಮಸ್ತ್ ಖುಷಿ ಪಡೆ ಒಂದೇ ಕಂಬಳೋಡು ಉಲ್ಲೇರತ್ತ ಅಕುಲ್ ನಿಜವಾಯಿನ ಇರ್ಲಿನ ಯಜಮಾನ್ರ ನಕಲು ಸೋತುಂಡಲ್ಲ ನಾನು ಕಂಬಳೋಡು ತೂಕ ಅಂತ ಪಂದು ಆ ಒಂಜಿ ಎಡ್ಡೆ ದೃಷ್ಟಿ ಬತ್ತೊಂದು ಪೋಪೇರತ್ತ ಒಂಜಿ ಕಂಬಳಡ್ದು ಅದಕ್ಕೆ ಏಪಲ ದೇವರ ದಯ ಉಂಡು ಒಂಜಿ ಸೋತು ನೇರು ನನ್ನ ಕಂಬಳೋಡು ಹಾಕ್ಯಾರ ಯಾರು ಪಾರುನು ಏರು ನಮ್ಮತ್ತು ಬಲೆ ರೆಡ್ ಬಾದಕ್ಲ ಬಲೆ ಅತ್ತೆ ರೆಡ್ ಬಾದಕ್ಲ ಬಿಡನೆ ಬಲೆ ದಾದ ಒಂದು ಓಡೆ ಬೋಪಾರ್ನಿಗಳು ಫೈನಲ್ದ ಸಾಲು ನಿಂದಾಯ ತಡ ಐತು ಬತ್ತು ಉಂತಾರ ಅಪ್ಪಜ ಕೆರೆ ಕೋಡಿ ಗುರ್ತದಾಕ್ಲಿ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಪೆರಿಯಾವು ಗುತ್ತದಾಕ್ಲಿ ರೆಡ್ ಬಾದಕ್ಲ ಬಿಡನೆ ಬೇಡು ಉಡ್ಪೇರ ಬಿಟ್ರಾನೆ ಅಣ್ಣ ಒಂಚೂರು ಅಲ್ಪ ಸೆನ್ಸರ್ಗೆ ತೊಂದರೆ ಹಾಕೊಂಡು ಒಂಚೂರು ಇರೋಂತಲ್ಲಿ ಕೆರೆಕೋಡಿ ಗುತ್ತು ಬಿಯಪ್ಪಾದ ಶೇಖರ್ ಪೂಜಾರಿನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟುಲ್ಲ ವಿಜಯ ಕರೆಟ್ಟಿ ಪೆರಿಯಾವು ಗುತ್ತು ಸತೀಶ್ ಕಟ್ಟಿಯಾಲ್ತನ ಇರಲಿಲ್ಲ ಮುಳಿಕಾರ್ ಕೆವಡಿಯಲ್ಲಿ ಅಣಿದೇವಾಡಿಗೆರೆ ಪೆರಿಯಾವು ಗುತ್ತು ಸತೀಶ್ ಕಟ್ಟಿಯಾಲ್ತನ ಇರಲಿಲ್ಲ ಪಲಾಯಿಡಿ ಮುಟ್ಟುವೇರು ಕೆರೆಕೋಡಿ ಗುತ್ತು ಬಿಯಪ್ಪಾದ ಶೇಖರ್ ಪೂಜಾರಿನ ಒಂದನೇ ನಂಬರ್ದಲ್ಲಿ ಗಿಡುವೇರು ಸಾವ್ಯ ಗಂಗೆಯ ಪೂಜಾರ್ ಹಲೋ ಓ ಓ ಮಧ್ಯಾಹ್ನ ಮಾಲೋಡೊಂದಿಜ್ಜಿ ಒಂಜಿ ಬೇಗ ಕಂಬಳ ಮುಗಿತಂಡ ಅಂದು ಮಾತೆರೆಗ್ಲಂತೆ ಸೌಖ್ಯ ಆಪುಂಡು ದಾಯಗನ್ ಪಂಡ ಏಪ್ರಿಲ್ದ ಈ ಒಂಜಿ ಸೆಕೆತ್ತ ಸಂದರ್ಭಡು ಕಂಬಳ ಸಂಘಟನೆ ಮಲ್ಪುನಗ ಇರಲು ಬರಂದೆ ಉಪಾಯಜಿಂದ ದಾಕ್ಷಿಣ್ಯೋಡು ಬತ್ತನ ಸುಮಾರು ಎರಡನೇ ಯಜಮಾನರ ನಕಲು ಉಳ್ಳೇರು ರಾಜೋಣ್ಣ ಓ ಟಿವಿ ನೈನಲ್ಲಿ ನಿರೂಪಕಿಯಾಗಿ ಬೇರೆ ಬೇರೆ ಕೆಲಸ ಕಾರ್ಯಗಳನ್ನು ಮಾಡುವ ಅನುಭವದೊಂದಿಗೆ ಶ್ರೀಮತಿ ರಮ್ಯಾರವರು ಕೂಡ ಅದು ಕಂಬಳ ಅಂತ ಹೇಳಿದ್ರೆ ಆಗ ಎಲ್ಲ ಕಡೆಯಿಂದ ಆಗಮಿಸುವಂತಹ ಅತಿಥಿಗಳು ರಮ್ಯಾರವರು ಕೂಡ ತನ್ನ ಪತಿಯೊಂದಿಗೆ ತನ್ನ ಕುಟುಂಬದೊಂದಿಗೆ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಾರೆ. ಅವರನ್ನ ಪ್ರೀತಿಪೂರ್ವಕವಾಗಿ ಉಪ್ಪಿನಂಗಡಿಯ ವಿಜಯ ವಿಕ್ರಮ ಕಂಬಳ ಕೂಟಕ್ಕೆ ಸ್ವಾಗತಿಸುತ್ತಿದ್ದೇವೆ. ರಮ್ಯರವರಿಗೆ ಸ್ವಾಗತ. ಶ್ರೀಮತಿ ಮಾಲತಿ ವಾರಿಸಿಯನ್ ಜೈನ್ ರವರು ಶಾಲನ್ನು ನೀಡಿ ಅವರನ್ನು ಸ್ವಾಗತಿಸಬೇಕಾಗಿ ವಿನಂತಿಸುತ್ತಿದ್ದೇವೆ. ನಾಳೆ ಟಿವಿ ನೈನಲ್ಲಿ ಬರುತ್ತೆ ಉಪ್ಪಿನಂಗಡಿ ಕಂಬಳ. ಈಗ ನಮ್ಮ ಕುಳ್ಳದಲ್ಲಿ ಬಂತು ಸುದ್ದಿಯಲ್ಲಿ ಬಂತು. ಬಟ್ ನಾಳೆ ಇನ್ನೊಂದು ಅದಕ್ಕೊಂದು ಏನೋ ಒಂದು ಸ್ಕೆಚ್ ಮಾಡಿ ಹಾಕ್ತಾರೆ ಅವರು. ಅದು ಹೇಗೆ ಗೊತ್ತಾ, ಕಂಬಳ ಆಗುವಾಗ ಅವರೇ ಹೇಳ್ತಾರೆ ಅಲ್ಲಿ ನೀವು ಹೋಗ್ಬೇಕು, ಕಂಬಳವನ್ನು ಜನರು ನೋಡುವುದನ್ನು ನಾವು ನೋಡಬೇಕು, ಜನರು ನೋಡಬೇಕು ಅಂತ ಅನುಭವಿಸಿ ಬರಬೇಕು ಅಂತ. ಹೌದು. ಹಾಗೆ ಈಗ ರಮ್ಯ ಅವರು ಬಂದಿದ್ದು ಬಿಡ್ತಾರೆ ಬೊಕ್ಕ ಬಣ್ಬೆ ಅಡ್ಡಪಲಾಯದ ಫೈನಲ್ ದ ಸ್ಪರ್ಧೆ ಕೆರೆಕೋಡಿ ಗುತ್ತುದಕ್ಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಪೆರಿಯಾವ ಗುತ್ತುದಕ್ಲು ಅಡ್ಡಪಲಾಯದಿರ್ಲಿನ ಒಂದಿನ ಎರಡನೇ ಬಹುಮಾನಗೂ ಸ್ಪರ್ಧೆ. ವಿಜಯ ಕರೆತ
ವಿಜಯ ಕರೆತ ಪೆರಿಯಾವು ಗುತ್ತು ಸತೀಶ್ ಗಟ್ಯಾಲ್ರರ್ಲಾಗಿ 36ನೇ ವರ್ಷದ ಉಬಾರದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ಅಡ್ಡಪಲಾಯದ ವಿಭಾಗದ 1ನೇ ಬಹುಮಾನ ವಿಕ್ರಮ ಕರೆಟ್ ಬತ್ತನ ಕೆರೆಕೋಡಿ ಗುತ್ತು ಬಿಯಪ್ಪಾದ ಶೇಖರ್ ಪೂಜಾರ್ನ 1ನೇ ನಂಬರ್ದಲ್ಲಾಗಿ 36ನೇ ವರ್ಷದ ಉಬಾರದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ಅಡ್ಡಪಲಾಯದ ವಿಭಾಗದ 2ನೇ ಬಹುಮಾನ. ಚಪ್ಪಾಳೆ ಯಾವ 5 ಜನಕ್ಕೂ. 1ನೇ ಬಹುಮಾನದ ತೀರ್ಪು ಪಡೆಯನ ಪೆರಿಯಾವು ಗುತ್ತು ಸತೀಶ್ ಗಟ್ಯಾಲ್ರಗಿಡನಾರು ಮುಳಿಕಾರ ಕೆವಡಿಯಲು ಅಣ್ಣಿ ದೇವಾಡಿಗೆರೆ. 2ನೇ ಬಹುಮಾನದ ತೀರ್ಪು ಪಡೆಯನ ಕೆರೆಕೋಡಿ ಗುತ್ತು ಬಿಯಪ್ಪಾದೆ ಶೇಖರ್ ಪೂಜಾರ್ 1ನೇ ನಂಬರ್ದ ಗಿಡನಾರು ಸಾವ್ಯ ಗಂಗಯ್ಯ ಪೂಜಾರ್. 12-72 12-75 ಹೊರ ಚಪ್ಪಾಳೆ ಕೊಡೋಣ ನೆಕ್ ನಿಖಲೆಗೆಲ್ಲ ತೂನಾಗ ಹೂವು ಹಾಕೊಂಡು ಹೂವು ದಾನೆ ಮಲ್ಕೊಂಡು ಗೊತ್ತಾಯ್ತದೆ. ಒಂದು ಕಂಬಳದ ಸ್ಪರ್ಧೆ ಹೊರ ರಡ್ಡು ಕಾರ್ಲ ಬಿಡುದು ಅವರ ಗಾಳಿಡು ಉಂತು ಅತ್ತನ ಬಲ್ಲಿ ಯಾರು ಪಣ್ಪುನು ಅಂದತ್ತ ಏನು ಪಂಡಿ ಜನ ಇರ ಆ ಇವ್ರು ಬೊಕ್ಕು ಹೋಯ್ತೀನಿ ಯಾರು ಪಣ್ಣೊಂದಿಲ್ಲಿರೋರು ಅತ್ತ ಈಗ ಐನೇತ ಬಣ್ಣ ಎರಡು ಅಂಚ ಕಂಬಳದ ಸ್ಪರ್ಧೆ ಇಂಚೆ ಇತ್ತುಂಡ ಅವು ಸ್ಪರ್ಧೆಯಿಂದ ಆಪುಣು. ಕರೆಕ್ಟ್ ತಾರಂದುಳ್ಳೇರೆ ಬಲ್ಲದಳ್ಳಿ ವಿಭಾಗ ಫೈನಲ್ ಪ್ರವೇಶ ಮಂತದ್ದು 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಡುಳ್ಳೇರೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ 1ನೇ ನಂಬರ್ದ ಬಲ್ಲದಲ್ಲಿಯಲ್ಲ ವಿಜಯ ಕೆರೆಟ್. ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಾಸ ಸಾಧು ಸನ್ನಿರಣ ವಿಕ್ರಮ ಕೆರೆಟ್. ಬೈಂದೂರು ಮಂಜುನಾಥ ಗೌಡ್ರು ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ಬಲ್ಲದ ಏರ್ಲಿರಂಗಿಡ ಬೇರೆ. ಬೈಂದೂರು ವಿವೇಕೆರೆ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಾಸ ಸಾಧು ಸನ್ನಿರಣ ಬೇರೆ. ಉಪ್ಪಿನಂಗಡಿದ ಕಂಬಳದ ಸಮಿತಿ ತೊಟ್ಟಿಗೂ ಸೇರೊಂದು ಒಂಜಾತ ಕೆಲಸ ಕಾರ್ಯ ಮಲ್ಪುನಾರು ಕೋಡಿಯಾಡಿದ ವಾರಿಸೇನ ಜೈನ್ರು ಆರ್ನ ಧರ್ಮಪತ್ನಿ ಶ್ರೀಮತಿ ಮಾಲತಿ ವಾರಿಸೇನ ಜೈನ್ರು ನಮ್ಮೊಟ್ಟಿಗೆ ಸೇರೊಂದೇರು ಅರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತಿಸ ಒಂದು ಅರೆಗೆ ಶಾಲದ ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತುನ್ವ. ಕರೆಕ್ಟ್ ತಯಾರ ಒಂದು ಉಲ್ಲೇರಿ ಬಲ್ಲದೆಲ್ಲಿ ವಿಭಾಗದ ಫೈನಲ್ದ ಸ್ಪರ್ಧೆದೇರ್ಲು ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ 1ನೇ ನಂಬರ್ದಲ್ಲಿ ವಿಜಯ ಕರೆಟುಲ್ಲ ವಿಕ್ರಮ ಕರೆಟ್ಟು ಮೂಡಬಿದ್ರೆ ಹೊಸಬೆಟ್ಟು ಏರಿ ಮಾರ್ಬರ್ಕೆ ಚಂದ್ರಹಾಸ ಸಾಧು ಸ್ಥಾನ ಇರಲಿಲ್ಲ. ಬೈಂದೂರು ವಿವೇಕೆರಿ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿ ಮಾರುಬರ್ಕೆ ಚಂದ್ರಹಾಸ ಸಾಧು ಸ್ಥಾನ ಬಲ್ಲದೆಲ್ಲಿ ಗಿಡವಿಲೆ. ಬೈಂದೂರು ಮಂಜುನಾಥ ಗೌಡ್ರು ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಗಿಡವಿರು ಬಲ್ಲದ ಎಲ್ಲಿ ವಿಭಾಗಗಳು ಪದರಾಟ ಜೊತೆ ಇರಲು ಕೂಟೋಡು ಭಾಗವಹಿಸಾದ ಫೈನಲ್ದ ಸ್ಪರ್ಧೆ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿ ಮಾರುಬರ್ಕೆ ದಕ್ಕಲಾಗಿಲ್ಲ ಕಟ್ಪಾಡಿ ಚೊಕ್ಕಾಡಿ ದಕ್ಕಲಾಗಿಲ್ಲ. ಹಲೋ ಉಬಾರದ ಕಂಬಳ ಈತ ಪೊರ್ತುಡು ಪೊರ್ಲುಡು ಮುಗಿಯೋಡಾಂಡ ಅವಳು ಕರೆಕ್ಟ್ ಮಸ್ತು ಜವಣೇರು ಕೆಲಸ ಮಲ್ದೇರು ಬೆಳ್ಳಿಪಾಡಿ ಕೈಪ ದಿವಿರಾಜ್ ಭಂಡಾರನ ಒಂಜಿ ನೇತೃತ್ವಡು ಮಸ್ತ್ ಅಕ್ಕಲ್ನ ಕೈಪದ ಒಂದು ತಂಡ ಆಯ್ತು ಜೊತೆಟ್ ಕೋರಿಂಜೆ ಓ ರೋಹಿನಾಥ್ ಕೊರಗ ಪೂಜಾರ್ ಹಳದಂಗಡಿ ಸತೀಶ್ ರಾಮದೇವಾಡಿಗೆರು ಕಲ್ಲೇರಿ ದಿಲೀಪು ಮೊಕಲ್ನ ಮಾತ ಮಲ್ಲ ಸಾಕಾರ ಹೊಡೆದು ಕಂಬಳ ಇತ್ತು ಬೇಗ ಮುಗಿಪೇರೆ ಒಂದು ಅವಕಾಶ ಲಾಂಡ್ ಬಹುಶಃ ಮಾತ ಒಂದು ಅಪವಾದ ಉಂಡು ಎಂಚಿನ ಅಂದ್ಕೊಂಡು ಕಂಬಳ ತಡ ಇರವಳು ಗಂತದಲ್ಪ ಏರ್ಲೈ ಪೂಜೆರು ಅಂಚಾದ ಕಂಬಳ ತಡ ಹಾಕೊಂಡು ಒಂದು ಗಂತದಲ್ಪ ಜನ ಇತ್ತಂದ್ರೆ ಎರ್ಲಿನಕಲ್ಲ ಸ್ಪಂದನ ಆಪೇರು ಕಂಬಳ ಬೇಗ ಮುಗಿಡು ಪಣಪುನಕ್ಕೆ ಭಾಳ ಸ್ಪಷ್ಟ ನಿದರ್ಶನ ಮುರಾಣಿದ ಕುಡ್ಲದ ಕಂಬಳ ಇನ್ನಿದ ಉಪ್ಪಿನಂಗಡಿದ ಕಂಬಳ ಇತ್ತೆಲ್ಲ ಕರೆಕ್ಟೇ ಇಲ್ಲ ಓ ಇತ್ತೆಲ್ಲ ಕರೆಕ್ಟೇ ಇಲ್ಲ ಕರೆಕ್ಟ್ ಇಜ್ಜಂದ ಬೊಕ್ಕ ಓಲಿ ಪುಣ್ಣು ತರೆಟ್ಟಿ ಪುಣ್ಣು ಜವಾಬ್ದಾರಿ ಉಂಡಕ್ಲಿಗ ಬೊಕ್ಕ ಕಂಬಳ ಮುಗಿನೇಟ ಜವಾಬ್ದಾರಿ ಬಂಡ ಕರೆಕ್ಟೇ ಪಡು ಅಂದು ಪಲ್ಲೆ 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 ಹಾಕ್ಲೆ ಪಲ್ಲೆ ಸರಿ ಉಂತಾರಲ್ಲಿ ಪಿರಬಲಿ ದೊಡ್ಡ ಬದಕ್ಲೆ ಪಿರಬಲಿ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ 1ನೇ ನಂಬರ್ದಲ್ಲಿ ವಿಜಯ ಕೆರೆಟ್. ಮೂಡಬಿದ್ರೆ ಹೊಸಬೆಟ್ಟು ಏರಿ ಮಾರುಬರ್ಕೆ ಚಂದ್ರಾಸ ಸಾಧು ಸನಿಲ್ ನೆರಲು ವಿಕ್ರಮ ಕೆರೆಟ್. ಬಳಿ 35 ವರ್ಷದ ಕೂಟೋಡು 125 ಜೊತೆ ಇರಲು ಪಾಲ್ಪಡೆದ ನಾಯಿರ್ದ ಎಲ್ಲಿ ವಿಭಾಗಗಳು ಸಂಕಪಣ್ಣ ಸಂಕಪೋ ಓ ಸಂಕಪೋ ಓ ಸಂಕಪ್ಪೋ ಓ ಸಂಕಲಪ್ಪೋ
ನಾಯರದ ಮಲ್ಲ ವಿಭಾಗಡು 23 ಜೊತೆ, ಅಡ್ಡಪಲಾಯದ ವಿಭಾಗಡು ಎಡಮ ಜೊತೆ, ಬಲ್ಲದ ಮಲ್ಲ ವಿಭಾಗಡು ಪದಿಮೂರು ಜೊತೆ, ಬಲ್ಲದ ಎಲ್ಲಿ ವಿಭಾಗಡು 16 ಜೊತೆ, ಕಣಪಲಾಯದ ವಿಭಾಗಡು 4 ಜೊತೆ, ಅಡ್ಡಪಲಾಯದ ವಿಭಾಗಡು 8 ಜೊತೆ, 125 ಜೊತೆ ಇರಲು 35ನೇ ವರ್ಷದ ಕೂಟೋಡು ಪಾಲು ಪಡೆದು ಈ ಕಂಬಳ ಇತ್ತು ಪೊರತು ಮುಗ್ಗೆರೆಗೋಸ್ಕರ ಮಾತ ಎರಲ ನೌಕಲ ಪೊರಲದ ಸಹಕಾರ ಕೊಡ್ತೇವೆ ಕೂಡವರ ಇತ್ತೆ ಪೂರ ಮುಲ್ತು ಬೋದಲ ಟಿ ವಿ ಒಂದಿಪ್ಪೇರು ಅಂಚ 125 ಜೊತೆ ಇರಲಿನ ಕಲೆಗಳ ಇಲ್ಲಡಕ್ಕೆ ನೋಡಿ ಚಪ್ಪಾಳೆ ಅವರ ರಡ್ಡು ಬಾರಿ ಟೀತೆ ನೌಕಲ್ಲ ಪೊರ್ಲದ ಚಪ್ಪಾಳೆ ಮಾತಾ 125 ಜೊತೆ ಇರಲಿನ ಕಲೆಗಳ ಅವರ ಕೊರಡು ಬಟ್ಲೆ ತುಕ ಬಲೆ ಬಲೆ ಆ ಬಾರಿ ಟೀ ನೌಕಲು ಚಪ್ಪಾಳೆ ಬಿಟ್ಟು ನಾವು ಪರಿಸ್ಥಿತಿ ಇದ್ದೀರ ಅವಳು ಓ ಮಂಜಟ್ಟಿಡುವರ ತೂಲೆಗೆ 14, 13, 16, 17 ಇರುವ 24 ವರ್ಷದ ಜವನೇರು ಮಾತ್ರ ಇಪ್ಪನು ಒಂಜಿ ಕಾಲೋಡು ಮಂಜಟ್ಟಿಡು ತೂನಾಗ ಓ ಹೊರಂಬೋರು ಸನಾಯಗ ಸರ್ತ ಉಂತುನ ಜಾಸ್ತಿ ಅಂತ ಆತದ ಆಚೆ ಮಾತ್ರ ಸರಿವಂತ ರಾಪ ಜಾತ ನಿಕ್ಲೆಗೆ ಒಂದು ಸೆಕೆಂಡ್ ಉಂಟದ ಕೊರ್ಲೆ ಅಲ್ಪ ಇರ್ಲೇನು ಮಿತ್ತು ಮಲ್ಪ ಮಲ್ಪ ಗಾಡಿ ಇದ್ದಿದ್ದಾರಂಗೆನ ಗೊತ್ತುದಂತೆ ದೀದಿ ಪೆರೆ ಯಾರು ಐನು ದೆಪ್ಪೋಡಲ್ಪಟ್ಟು ಇರ್ಲೇನು ಮಿತ್ತು ಮಲ್ಪೆರೆ ಸಮಸ್ಯೆ ಒಂದುಂಡಿಗೆ ಅಲ್ಪ ಒಂದು ವೇಳೆ ನಲ್ಲ ದೆತ್ತು ಯಾರನ್ನ ನಂಬರ್ 19 ಪೇರು ಹಲೋ ಉಡುಪೇರಾ ಕಟ್ಪಾಡಿ ಚೊಕ್ಕಾಡಿದಕ್ಕಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಹೊಸಬೆಟ್ಟಿ ಏರಿ ಮಾರೋದಕ್ಕಲು ಮೂಡುಬಿದ್ರಿ ಹೊಸಬೆಟ್ಟು ಏರಿ ಮಾರು ಬರ್ಕೆ ಚಂದ್ರಹಾಸ್ ಸಾಧು ನೆಲ್ಲರಲ್ಲಿ ವಿಕ್ರಮ ಕರೆಟುಲ ವಿಜಯ ಕರೆಟ್ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ ನೆರಳುಲ್ಲ ಒಬ್ಬ ಬಾಡೊಚ್ಚಿ ಸರಿವಂತ ಉಂಟಲತ್ತ ಸರಿಮನ್ಪ್ಲೆ ಹೇಗೆ ಸರಿಮನ್ಪ್ಲೆ ಸುದ್ದಿ ಮಲ್ಲೆನ ಗುದ್ದು ಮಲ್ಲೆನ ಒಂದು ಕತೆ ಉಂಟು ಎರ್ಲೇನು ಗಂತಡು ಉಂತಾಯ ರಾಜುನ್ಲ ಬೊಬ್ಬೆ ಬಂಡಾಂಡತ್ತ ಬೊಬ್ಬೆನೆ ಮಲ್ಲ ಅಲೆ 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 ಬಲೆ ಬಲೆ ಪಿರಬಲಿ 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 ಅಡೇಗೆ ಸರಿಮಂತ ಮೂಲೆ ಉಂಟಲ್ಲ ತುಕ ಗಂತಡೆ ಉಂಟಲೆ ಗಂತರೆ ಅಂತಲೆ ಗಂತರೆ ಸರಿಮನ್ ತುಕ ದಾಳ ತುಕ ಪೋರ್ಚಿ ನಿಖಲ್ ತುಂಬ ಪೋರ್ಚಿ ಅಕಲ್ ಬರ್ಪೇರು ಅಕಲ್ ಬರ್ಪೇರು ನಿಖಲ್ ಅಡೆಗೆ ಉಂಟಲ್ಲ ಹಲೋ ಓ ಓ ಹೊಸ ಅಭ್ಯಾಸ ಶುರು ಮಾಡ್ಕೊಳ್ಳೆ ಬಲ್ಲಿ ತಿರ್ಗಾರಿಜ್ಜಿ ಜಿ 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 ಅವು ಒಂಜೇರು ಉಂತಾರೆ ಕೇಂಜಿ ಅಂದ ಗುಂತರ ಕೇಳಂದ್ರೆ ಎರುವೆತ್ತ ಕಂಬ್ಲಾಡಿಪುನು ಬಲೆ ಪಿರೋಡು ಗುದಿಗೆ ಶಾಸ್ತ್ರ ಮಲ್ತನೆ ಎರು ಉಂತುಂಡ ವಾ ಎರು ಉಂತುಂಡು ಗಡ್ಡ ಬಸಕ್ಲೆ ಬಲೆ ಒಂದು ಜನರ ಕೇಳನಾಗ ಬಂದ್ಪುಣು ದಾದ ಹಾಕೊಂಡು ನಿಗಳು ಅವು ಎರುವನ್ನು ಬೆಚ್ಚ ಮಲ್ಪುಣಿಗೆ ಎಂಚ ಬೆಚ್ಚ ಮಲ್ಪುಣು ಗೊತ್ತಾಯ್ತು ಪುಡಾಡು ಪುಡಾಡು ಪುಡಾಡು
ಉಡ್ತೀರಿ ಹೊಸಪೇಟೆ ಏರಿ ಮಾರ್ಬರ್ಕೆ ಚಂದ್ರಾಸ ಸಾಧು ಸನಿಲ್ ನೇರ್ಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರು ಒಂದನೇ ನಂಬರ್ ನೇರ್ಲು ಬಲ್ಲದ ಎಲ್ಲೇ ವಿಭಾಗದ ಫೈನಲ್ ಸ್ಪರ್ಧೆ ವಿಕ್ರಮ ಕರೆತ ಮೂಡಬಿದ್ರಿ ಹೊಸಬೆಟ್ಟು ಏರಿ ಮಾರುಬರ್ಕೆ ಚಂದ್ರಾಸ ಸಾಧು ಸನಿಲ್ರೆಗೆ 35ನೇ ವರ್ಷದ ಉಬಾರದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ಬಲ್ಲದ ಎಲ್ಲೆ ವಿಭಾಗದ 1ನೇ ಬಹುಮಾನ ವಿಜಯ ಕರೆಟ್ ಬತ್ತನ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಉಬಾರದ ಕಂಬಳದ ಇನ್ನಿದ ಕೂಟದ ಬಲ್ಲದಲ್ಲಿ ವಿಭಾಗದ 2ನೇ ಬಹುಮಾನ ದುದಾನೆ ಚಪ್ಪಾಳೆ ಅಲ್ಲ ನಿಕ್ಲೆ ಬೇಜಾರುಂಡ ಏರಾಣ್ಲ ಚಪ್ಪಾಳೆ ಬುಟ್ಟು ಜಾಗ್ರತೆ ನನ್ನ ಮಿತ್ತು ಹಾ 1ನೇ ಬಹುಮಾನದ ತೀರ್ಪು ಪಡೆಯ ಮೂಡಬಿದ್ರೆ ಹೊಸಪೇಟೆ ಏರಿ ಮಾರ್ಬರ್ಕೆ ಚಂದ್ರಾಸ ಸಾಧು ಸನಿಲ್ರನ ಎರನ ಗಿಡ ಏನಾರು ಬೈಂದೂರು ವಿವೇಕರು 2ನೇ ಬಹುಮಾನದ ತೀರ್ಪು ಪಡೆಯ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ 1ನೇ ನಂಬರ್ ಎರನ ಗಿಡ ಏನಾರು ಬೈಂದೂರು ಮಂಜುನಾಥ ಗೌಡರು 12 ಆತ ಪಕ್ಕದಿತ್ತಿನ 33 ಓಕೆ 12 33 ಒಂಜಿ ಪಂಡೆ ನೀವು ಬರೀ ಒಂದಿರ ತಮ್ಮಲು 12 54 12 33 12 54 ಅತ್ತ ಮುಕ್ಕಲು ಬರೀ ಒಂದಿರ ಜರ್ ಡೌಟ್ ಬರೀ ಒಂದಿರ ಬರೀ ಮುಲ್ಕ ಏನು ನೆಟ್ಟು ತಡಿ ಪೂಜಿ ಎಂಕಲ್ನ ಏತು ಸೇನೇರ್ ನಕಲು ಸುಮಾರು ಜನ ಉಳ್ಳೇರು ಒಂಜಿ ಪರ ಸೇನೇರು ಉಳ್ಳೇರು ಸಂಕಪ್ ಶೆಟ್ರು ಹಲೋ ಬಲ್ಲದ ಮಲ್ಲೆ ಇರ್ಲತಿ ಬಲ್ಲದ ಮಲ್ಲ ತಡ ಮಲ್ಪ ಜರತಿ ಇಜ್ಜಿ ತಡಮನ್ ಪರ ಇಜ್ಜಿ ಇಜ್ಜಿ ಆತ ಆಹಾ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಜಯ ಕರೆಟುಲ್ಲ ವಿಕ್ರಮ ಕರೆಟ್ ಮಾಳ ಆನಂದ ನಿಲಯ ಶೇಖರಿ ಶೆಟ್ಟರ್ನ ಇರಲಿಲ್ಲ ಬಲ್ಲದ ಮಲ್ಲು ವಿಭಾಗದ ಫೈನಲ್ದ ಸ್ಪರ್ಧೆ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದ ಬಲ್ಲದ ಮಲ್ಲೇರನ ಗಿಡವೇರು ಕುಳಕ್ಕೆ 20 ಆನಂದಿರು ಮಾಳ ಆನಂದ ನಿಲಯ ಶೇಖರಿ ಶೆಟ್ಟರ್ನ ಎರಲನ ಗಿಡವೇರು ಭಾರಿ ಸಂತೋಷ ಸಂಭ್ರಮದಾದ ಕೆಂಡ ಶ್ರೀನಿವಾಸ ಗೌಡ್ರೆ ಇಂಚಿಪ್ಪದ ದಿನಕುಲೇಡು ಒಂಜಿ ಸರ್ವಕಾಲಿಕ ದಾಖಲೆ ಮಲ್ತಿನ ಒಂಜಿ ಓಟಗಾರೆ 5 ದುಂಬು ಕ್ರೀಡಾರತ್ನ ಪ್ರಶಸ್ತಿಗೆ ಭಾಜನರಾದ ಇರ್ಲೇನ ಗಿಡವನ ಮಲ್ಲ ಅನುಭವಿ ಕೊಳಕೆ 20 ಆನಂದಿರು ಆ ಕಾಲೋಡು ಮಾತ ನಮ್ಮ ಹೋಲಿಕೆ ಮಲ್ಪನಾಗ ಆಕಲೆಗೆ ನಮ್ಮ ಮಾತ ಕ್ರಿಕೆಟ್ದ ಮರ್ಲಿರ ಆ ಕ್ರಿಕೆಟ್ ದಕ್ಕಲ ಪುದರ್ನ ಪಣೊಂದಿತ್ತ ಇನಿ ಲೇಸರ್ ಬೀಮ್ ನೆಟ್ವರ್ಕ್ ಬೋಡ್ತಿನ ನಿಖರವಾಯಿನ ಒಂದು ಸಮಯ ತಿಕ್ಕೊಂಡು ಮಿಜಾರು ಪ್ರಸಾದ್ ನಿಲಯದ ಇರ್ಲಿನ ಒಂದು ದಾಖಲೆ 8:78 ಕಕ್ಕೆ ಬದುವುದ ಕಂಬಳಡು ಒಂಜಿ ದಾಖಲೆ ನಿರ್ಮಾಣ ಆತಂಡು ಅಪ್ಪಗ ಬೊಕ್ಕದಕ್ಕಳು ಇರೋ ಗಿಡದ ಜರ ಅಂದಕ್ಕೆ ನಮಗೆ ಕೊಂಚ ಪ್ರಶ್ನೆ ಹಿರಿಯಕ್ಕಳು ಮತ್ತೆ ಗಿಡದ ಇರತ್ತ ಆ ಕಾಲೋಡು ಇದು ಮತ್ತೆ ಮುಂದುವರಿದಿದ್ದ ಅಂಡಮ್ಮ ಅಪ್ಪಗೆಲ್ಲ ಸ್ಪೀಡ್ ಇರಲಿತ್ತ ಸ್ಪೀಡ್ ಗಿಡವನ್ನ ಇತ್ತೀರಿ ಈ ಕಾಲಗಾನಾಗ ನಮ್ಮ ಸುಧಾರಣೆ ಆ ಒಂದು ಬಂದಾಗ ಇನಿ ಆ ದಾಖಲೆಯನ್ನು ಮಾತ್ರ ನಂಗೆ ಪಂಡ್ರೆ ಅನುಕೂಲ ಆಪುಂಡು ಅವರ ಕಂಬಳ ಉಂತುನಾಗ ನಮ್ಮ ಕೋರ್ಟ್ಗೆ ಬೋರ್ಡು ಆಯ್ನ ಅನಿವಾರ್ಯತೆ ಬತ್ತಂಡ್ರಿ ಕೋರ್ಟ್ಗೆ ನಮಗೆ ದಾಖಲೆ ಕೊರ್ಪಿನ ನಮ್ಮ ದಾದಂಡ್ಲ ದಾಖಲೆ ಇತ್ತಂಡ ಇಜ್ಜಾಂಡ್ ಅಂಡ ಕೋರ್ಟ್ಗೆ ಹೆಣ್ಣು ದಾಖಲೆ 5 ಬೊಕ್ಕ ನಮ್ಮ ಬಂಟ್ವಾಳ ಮಕ್ಕಳಿ ಬಿಟ್ಟು ಸೀತಾರಾಮ್ ಶೆಟ್ರನ ಒಂಜಿ ಮುತಾಲಿಕ್ಕಿಡು ಮಸ್ತ್ ಏತಾರ ಹಿಡ್ದು ಪ್ರಯತ್ನ ಬರ್ತದೆ ಒಂಜಾತು ದಾಖಲೆ ಮಾತ್ರ ಮಲ್ತು ತಯಾರು ಮಲ್ತದು ಕೋರ್ಟ್ಗೂ ಕಂಬಳ ಎಂಕಲ್ನ ಒಂಜಿ ಆರಾಧನೆದ ಕ್ರೀಡೆ ಅಂತ ಪಂಡು ಕೋರ್ಟುಡು ವಾದ ಮಂಡಿ ಸೇರ ತಕ್ಕ ನಂಗೆ ನಮ್ಮಡ ಒಂತೆ ಇತ್ತಂಡು ಇನಿ ಕೋರ್ಟುಗಳ ಕಡಪಡುಲಿ ಓಡೆಗಳ ಕೋರುಲಿ ಅಂಚಿತನ ದಾಖಲೆ ಮಾತ್ರ ನಮ್ಮ ನಿರ್ಮಾಣ ಆತ ಹುಸೇನ್ ಬೋಲ್ಟ್ ಖ್ಯಾತಿದ ಶ್ರೀನಿವಾಸ ಗೌಡ್ರು ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಎರಲಿನ ಗಿಡವೇರು ಸುಮಾರು ಜನತ ಆ ಕಾಲೋಡೊಂಜಿ ಚರ್ಚೆಲ್ ಮತ ಹೊಂದಿತ್ತ ಅಡ್ಡ ಪಾತಿರೋ ಗಡ್ಡ ಮೂರು ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪ ಮಲ್ಪಗ
ಆತ ಬಹುಮಾನ ವಿತರಣೆದ ವೇದಿಕೆದ ಕಾರ್ಯಕ್ರಮ ಪ್ರಾರಂಭ ಅಲ್ಪ ಹ್ಮ್ ಇವರು ಬತ್ತಿ ಕೂಡಲೇ ಬಹುಮಾನ ವಿತರಣೆ ತಯಾರಾಪುಣತ ಸರಿ ದಯಬಣ್ಣ ಪೊರ್ತು ಅಂದ ಪನ್ನೆದವರು ನಮ್ಮ ಐಕ್ ಕರ್ತವ್ಯಕ್ಕೂ ತಯಾರಾದ ಉಪ್ಪೋಡಾಪುಣ ಖಂಡಿತವಾದ್ಲ ಮಲ್ಪಡು ದಾಯಗನ್ ಬಣ್ಣ ಮುರಣಿ ಕುಡ್ಲದ ಕಂಬಳಡ್ಲ ಹಾಂ ಐಟ್ ದುಂಬುದ ಕಾರ್ಯಕ್ರಮ ಮಾತ ಮಲ್ತೇರು ನಮ್ಮಲ ಮಲ್ಪುಗ ಹಾಂ ಅವಂದ ಅವು ಇಲ್ಲಿ ಮಾತ ಬುಕ್ಕ ಸೇರೋಣ ಬರ್ತದೆ ಅಂದ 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 ಒರ್ಮೆ ಇಟ್ಟಿದ್ದು ಕೈ ಸೇರೋಣ ನೋಡು ಅಂದ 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 ಅಣ್ಣ ಕಂಬಳ ಸಮಿತಿದ ಅಧ್ಯಕ್ಷರ ಅಶೋಕ್ ರೈಕಲ್ ಉಳ್ಳೇರು ಬಲಿ ಬಲಿ ಬ್ರಿಜೇಶ್ ಚೌಟೇರು ಮುಖ್ಯ ಭಿನ್ನರಾದ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರು ಜಗದೀಶ್ ರಾವ್ ಇರುಳ್ಳೇರು ಮಾನ್ಯ ಗಂಗಾಧರ್ ಶೆಟ್ಟಿ ಮಠಂತ ಬಿಟ್ಟು ನಮ್ಮ ಕ್ವಾಲಿಟಿ ಫಾರ್ಮ್ ಫೀಲ್ಸ್ ಆ್ಯಂಡ್ ಫಾರ್ಮ್ಸ್ದ ಮಾಲಕ್ಯರು ಶ್ರೀಯುತ ಗಂಗಾಧರ್ ಶೆಟ್ಟಿ ಮಠಂತ ಬಿಟ್ಟು ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಆರೆಗೆ ಶಾಲದ ಮಾನಾದಿಗೆ ಮಲ್ಪೊಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಅಂಜನೆ ಉಮೇಶ್ ಶೆನೆಯರ್ ಕುಲ್ಲೋಡು ಮಣಿಪಂದೆ ಮಣಿಪದೆ ಬಚ್ಚಿದ್ದೆ ನಮ್ಮ ಅರ್ಪಿಣಿ ಗುತ್ತು ಅಶೋಕ್ ರೈಕಲ್ ಕಾರ್ಯಾಧ್ಯಕ್ಷರು ಕೋಶಾಧಿಕಾರಿ ಸೀತಾರಾಮ್ ಶೆಟ್ರೆ ಪ್ರಧಾನ ಕಾರ್ಯದರ್ಶಿ ಬೆಲ್ಲಿಪ್ಪಾಡಿ ಕೈಪ ಕೇಶವ ಭಂಡಾರ್ಲು ಮಿತ್ತ ವೇದಿಕೆ ಬರಡು ಆನಂದ ನಿಲಯ ದಕ್ಲಿ ತಡಮಲ್ಪೆರಿಜ್ಜತ ಪರನೆಜ್ಜಿ ಹ್ಞೂ ಕಾರ್ಯಕ್ರಮನು ಪ್ರಾರಂಭ ಮನ್ನ ನಿಖಿಲ್ ಮುಲ್ಪ ಮುಟ್ಟುದಲ್ಪ ಪಾತೆರೆ ತಿರ್ತು ಬೋಲೆ ಕತೆ ಪಾತೆರೆ ನಿತ್ತಲ ಆದರಣೀಯ ಕಮಲಾಭಿಮಾನಿಲೆ ಕೊಡೆ ಪ್ರಾರಂಭ ಮಲ್ಪನಗನೆ ನಾವು ಮಾತಿರ್ಲ ಮನಸಾರೆ ಹೃದಯಪೂರ್ವಕವಾದ ಭಗವಂತನ ಶ್ರೀ ಶಾಸ್ತ್ರಲಿಂಗೇಶ್ವರ ದೇವರೇನು ಈ ಧರ್ಮಸ್ಥಳದ ಮಣ್ಣದ ಸರ್ವ ಸತ್ಯಲೆಲ್ಲ ಸತ್ಯ ಧರ್ಮ ನ್ಯಾಯ ನಿಷ್ಠೆಡು ನಂಗೆ ಜೀವನ ಕೊರ್ನ ಪೂರ ಪಾವನ ಮೂರ್ತಿಲು ಆ ಮಣ್ಣದ ಸತ್ಯಲೇನು ನಮ್ಮ ಎನ್ನೆಯೊಂದು ಕಾರ್ಯಕ್ರಮ ಪ್ರಾರಂಭ ಮಲ್ತಿತ್ತ ದಾಯ ಪಂಡ ಅಶೋಕ್ ರೈಕಲ್ ಒಂಜಿ ಪಾತೆರೆ ಎತ್ತಂಡು 11 ಗಂಟೆ ದೊಲಾಯಿ ಕಂಬಳ ಮುಗಿಪೋಡು ಪನ್ಪುಣ ಒಂಜಿ ಮಲ್ಲ ಆಸೆ ಇರಾದೆ ಆನಲಾದಿತ್ತಂಡು ಕಂಬಳ ಸಮಿತಿದಲಾದಿತ್ತಂಡು ಕಂಬಳ ದಾಯ ಮುಗಿಪೋಡು ಪಂಡ ಕಂಬಳಡುಪ್ಪುನ ಕಷ್ಟ ವಿಚಾರಧಾರೆಗಳು ಪೊರ್ತಾಯಿ ಲೆಕ್ಕನೆ ಆಪುನಂಚಿನ ಆ ಒಂಜಿ ದೊಂಬುಬೂರ್ನವರ ಬೊಲ್ಪು ಶುರುವಾದ 24 ಗಂಟೆದ ಲೆಚ್ಚಪೋಣು ನಾಡು ಐಟ್ ಆಪುನ ಬಚ್ಚೇಲು ಬಾಜೇಲ್ದ ವಿಚಾರನು ಮಾತ ತೆರಿಯೊಂದು ನಾರು ಅಶೋಕ ರೈಕಲ್ಲ ಪೂರ ಸಮಿತಕ್ಕಲ್ಲ ನಮ್ಮ ನಿನ್ನ ಪೂರ ತೆರಿಯೊಂದು ಈ ಪೊರ್ಲುದ ಕಾರ್ಯಕ್ರಮ ಅಟ್ಟನೆ ಆವಡು ನಾನು ಪೊರ್ಲುಡು ಮುಗಿಯೋಡು ಪೊರ್ಲು ಪೊರ್ತು ಮುಗಿ ನನಗೆ ಪೊರ್ಲಾದ ಉಪ್ಪುನು ಪನ್ಪುಣ ಮಲ್ಲ ಆಸೆಡು ಕಾರ್ಯಕ್ರಮ ಪ್ರಾರಂಭ ಅಲ್ತ ದೇವರನ್ನ ದಯಟ್ಟು ಪೊರ್ಲುಡು ಮುಗಿಪುನ ಹಂತೋಗು ಫೈನಲ್ದ ಹಂತೋಡು ನಮ್ಮಲ್ಲ ಮುಂಜಾತಿರ್ಲು ಬತ್ತಂದಾಡ ಫೈನಲ್ದ ಪೂರ ಸ್ಪರ್ಧೆಲು ಮುಗಿದು ಬಹುಮಾನ ವಿತರಣೆದ ಹಂತೋಗು ನಮ್ಮ ಪೋಪುನಂಚಿನ ಸಂದರ್ಭ ನಮ್ಮ ಬತ್ತಿನ ಮಾತು ಭಿನ್ನರೆಲ್ಲ ಮೋಕೆಡು ಸ್ವಾಗತ ಮಲ್ತು ನಾವು ನಮ್ಮ ತುಳುನಾಡದ ಸಂಸ್ಕೃತಿ ಐಕೆ ಸಲಾದ ನಮ್ಮ ಇನ್ನಿತ್ತ ಮಿತ್ತ ಬಹುಮಾನ ವಿತರಣೆದ ಮಿತ್ತ ಚಾವಡ್ ಉಪಸ್ಥಿತಿ ರೂಪನ ಎಂಗ್ಲ ಸಾರಥ್ಯನ ವಹಿಸೋಣ ಅಶೋಕರಿಗೆ ಲೇಪಲ್ಲ ಇತ್ತಲ್ಲ ನಮ್ಮ ಮನಸ್ಸು ಇತ್ತೇನಲ್ಲ ನಮ್ಮ ಉಡಾಳಿತ್ತೇನಲ್ಲ ಇನ್ನಿತ್ತ ಅಧ್ಯಕ್ಷ ಸ್ಥಾನ ವಹಿಸೋಣ ಬಂದು ಅರ್ಡ ಮೋಕೆಡು ಪ್ರೀತಿಡು ಮಿತ್ತ ಚಾವಡಿಗಾರೇನು ಮಾತೆಲ್ಲ ಚಪ್ಪಾಳೆದೊಟ್ಟಿಗೆ ಬರುಮಲ್ತೋನ್ವೆ ಎದ್ಕೊಂದುಲ್ಲ ಅಂಚನೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರು ಇತ್ಯಾನ ಪಂಡಿಲೆ ಕನೆ ಒಂಜಿ ಶಿಸ್ತುಗು ಒಂಜಿ ಸಮಯ ಪಾಲನೆಗೆ ಮಲ್ಲ ಮಹತ್ವ ಕೊರ್ನ ಮುರಣಿದ ಭಂಗ್ರ ಕೂಲೂರದ ಆ ಕಂಬಳಲ ಕುಡ್ಲದ ಕಂಬಳಲ ಎಂಕ್ಲೆಲ್ಲ ಪೂರ ಸ್ಫೂರ್ತಿ ಆದುಂಡು ಅವತ್ತಂದೆ ಒಂಜಿ ಕಂಬಳದ ಮಿತ್ತ ಮಾತ ಇಂಚಿನ ಮಹನೀಯರ್ನಕ್ಲೆ ಬತ್ತ ಸೇರೋಣ ಕಂಬಳ ಸಮಿತಿ ಸಭೆಕ್ಕೆಲ್ಲ ಬಂದಾಗ ಅರೇನೆ ನಾನು ತೂವೊಂದು ಉಪ್ಪುವೆ ಆ ಮನಪೂರ್ವಕವಾದ ಪಾತೆರನ್ನ ಬಿಚ್ಚು ಪಾತೆರೊಂದು ಆ ಕಂಬಳದ ಬಗ್ಗೆ ಒಂದು ಅಭಿಮಾನ ದೀವೊಂದು ಮಣ್ಣ ತುಳು ಸಂಸ್ಕೃತಿ ನಮ್ಮ ಮಣ್ಣದ ಸಂಸ್ಕೃತಿ ಒರಿಯೋಡು ಪನ್ಪ ವಿಚಾರದಾರೆಡು ಇನಿ ಕುಡ್ಲದ ಕಂಬಳ ಬತ್ತ ಆಗಮಿಸ ನಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಮೇರೆಲ್ಲ ಮೋಕೆಡು ಕಾರ್ಯಕ್ರಮಗೂ ಎದ್ಕೊಂದುಲೆ ಅಂಚನೆ ನಮ್ಮ ಜಗದೀಶ್ ರಾಯರು ಸುಳ್ಯ ಕಾಂತಮಂಗಿಲದ ಇರಲಿ ಯಜಮಾನ್ರಾದ ಕಂಬಳದ ಮತ್ತು ಮಿತ್ತ ಮಲ್ಲ ಪ್ರೀತಿದ ಬತ್ತನ ಮಾನ್ಯ ಜಗದೀಶ್ ರಾವ್ ಸುಳ್ಯ ಕಾಂತಮಂಗಿಲ ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮಗೂ ಸ್ವಾಗತ ಮಲ್ತೊಂದುಲ್ಲೆ ಶ್ರೀಯುತ ಗಂಗಾಧರ್ ಶೆಟ್ರು
ಮಠಂತ ಬಿಟ್ಟು ಗಂಗಾಧರ್ ಶೆಟ್ಟಿ ಕ್ವಾಲಿಟಿ ಫೀಡ್ಸ್ ಆ್ಯಂಡ್ ಫಾರ್ಮ್ಸ್ ಮಾಲಕರಾದ ನಮ್ಮ ಕಾರ್ಯಕ್ರಮಡು ಮುಲ್ಪಾದಾರಾಯದ ಉಪಸ್ಥಿತರುಪುನ ಗಂಗಾಧರ್ ಶೆಟ್ಟಿನ ಮೊಕೆಡ್ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ಮಾತ ಕಂಬಳದ ಪದಾಧಿಕಾರಿನಕ್ಲು ಬೆಂಗಳೂರದ ಉದ್ಯಮಿಲ್ಲ ನಮ್ಮೊಟ್ಟಿಗಿದ್ದಾರೆ. ಬೆಂಗಳೂರಿನಿಂದ ಬಂದು ಈ ಕಂಬಳವನ್ನು ನೋಡಬೇಕೆಂದ ಆಶೆಯಿಂದ ದಂಪತಿ ಕುಟುಂಬ ಸಮೇತರವಾಗಿ ಆಗಮಿಸಿದಂಥ ಇವತ್ತಿನ ಮುಖ್ಯ ಅತಿಥಿಗಳನ್ನು ಕೂಡ ಈ ಸಂದರ್ಭದಲ್ಲಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಿಕೊಳ್ಳುತ್ತಾ, ರಾಜೇಶ್ ಎಲೆಕ್ಟ್ರಿಕಲ್ಸ್ದ ಮಾಲಕೇರು ಶ್ರೀಯುತ ರಾಜೇಶ್ ಶೆಟ್ರಲ್ಲ ನಮ್ಮೊಟ್ಟಿಗೆ ಅಲ್ಲೆಲ್ಲ ಮೋಕೆಡ್ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲೆ. ಹಿರಿಯರು ಸಂಕಪ್ಪ ಶೆಟ್ರು, ಕಂಗುವೆ ವಿಶ್ವನಾಥ್ ಶೆಟ್ರು, ಅಂಚನೆ ಎಂಕಲ ಕಂಬಳದ ಭೀಷ್ಮೆ ಕಂಬಳದ ಗೌರವ ಅಧ್ಯಕ್ಷರು ಉಮೇಶ್ ಶೆನೆಯರನ್ನು ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲೆ. ಭಾರಿ ಪೊರ್ಮುದ ಕೆಲಸ ಕಾರ್ಯ ಮಂತ್ರಗಳು ಮಾತಿರ್ಲಿತ್ತಾರಲ್ಲ ಇಟ್ಲೊಂಜಿ ವ್ಯಕ್ತಿ ಶ್ರೀಯುತ ಬೆಳ್ಳಿಪಾಡಿ ಕೈಪ ಕೇಶವ ಭಂಡಾರ್ಲು ಇರಲಿ ಯಜಮಾನರಾದ ಈ ಕಂಬಳ ಪೊರ್ಲುಡೆ ಆವಡು ಒಂದು ನಮ್ಮ ಕಂಬಳ ಪನ್ಬಡ ದೃಷ್ಟಿಕೋನ ನಿರಂತರವಾದ ಕೆಲಸ ಕಾರ್ಯ ಮಲ್ತೊಂದಿತ್ತಿನ ಬೆಳ್ಳಿಪಾಡಿ ಕೈಪ ಕೇಶವ ಭಂಡಾರ್ಲು ಕಾರ್ಯಾಧ್ಯಕ್ಷ ಅರೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲೆ. ಅರ್ಪಿಣಿ ಗುತ್ತು ಅಶೋಕ್ ರೈಕಲ್ ಕಾರ್ಯಾಧ್ಯಕ್ಷರು ಕಂಬಳದ ಒಂದು ಯುವ ನಾಯಕರನಕ್ಲು ಬತ್ತೊಂದು ಇಂಚಿನ ಜನಕ್ಕಲು ಬತ್ತೊಂದು ಕಂಬಳದ ಇತ್ತನೆ ಪೊರ್ಲುದ ಜವಾಬ್ದಾರಿ ಕೆಲಸ ಮಲ್ತಿನ ಇಂಥ ಮಿತಿ ಚಾವಡು ಪುನಃ ಅಶೋಕ ರೇಖಲಿನ ಸ್ವಾಗತ ಮಲ್ತೊಂದುಲ್ಲೆ. ವಿಶೇಷವಾದ ಸೀತಣ್ಣಿ ಅವ ಅಕೇ ರೀತಿ ಓಡಾರೇನು ಚೀಪೆ ಪುಂಡು ಎಂಕಲ್ನ ಕೋಶಾಧಿಕಾರಿಲು ಅಶೋಕ ಟಿ ವಿ ನಮ್ಮ ಕುಡ್ಲೆಲ್ಲ ಪಂಡೇರು ದಾಯ ಸೀತಣ್ಣಿ ಅವು ಎಂಚಿನ ಜವಾಬ್ದಾರಿ ನಿತ್ತ ಬಗ್ಗೆ ಪೊರ್ಲುಡು ಎಂಕಲಿ ಮಾತ ಒಂದು ಪ್ರೀತಿದ ಅಣ್ಣೆ ಅದು ಉಪಸ್ಥಿತರುಪುನ ಸೀತಾರಾಮ್ ಶೆಟ್ರೆಲ್ಲ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದು ಅಲ್ಪ ಇರ್ಲು ಬಲ್ಪ ಜೋಕ್ಲೇನ್ ಮಲ್ಪ ಮಂಜುಟ್ಟು ಬರೀ ನಮ್ಮ ಅಕೇದ್ ಹಂತಡುಳ್ಳ ಈ ಹಂತ ಬರೋಡು ನಾಡ ನೆಟ್ಟಿ ಏತ್ ಪಿರೋಡು ಉಪ್ಪ ಹೊಂಡುವ ಮಾತಿರಲ್ಲ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಕೆಲಸ ಕಾರ್ಯ ಮಲ್ತದೆ ಈ ಉಪ್ಪಿನ ಉಬಾರ ಕೆಲಸ ಕಾರ್ಯ ಮಾತಿರಲ್ಲ ಕುಡರ ಬುಡು ಉಡಾಡು ಸ್ವಾಗತ ಮಲ್ತೊಂದು ಇತೆ ಪ್ರಾಸ್ತಾವಿಕವಾದ ಈ ಕಾರ್ಯಕ್ರಮ ನೋಡಿಕೊರಡು ಬಂದು ಅಧ್ಯಕ್ಷ ಶುಭಾಶಯದ ಪಾತ್ರ ಅಂಟದಲ್ಲಿ ಕಲ್ಪನೆ ಸರಿ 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 ಬ್ರಿಜೇಶ್ ಚೌಟ್ರಿ ದಯಪಂಡ್ ಪೇರು ಬಂಡ ಫೈನಲ್ ಸ್ಪರ್ಧೆ ಒಂದುಂಡು ಐದವರ ಎಂಕಲ ಪೂರ ಬತ್ತನೆ ಕಂಬಳ ಪೊರ್ಲುಡು ಮುಗಿಯೋಡು ಒಂದು ಅಂಚಾದು ಪೊರ್ಲುಡೆ ಮುಗಿಪುಣ ಬುಕ್ಕ ಪಾತಿರುವೇರು ನಮ್ಮ ಮಾತ ಕಂಬಳದ ಮೋಕೆದ ಬಂಧುಲೇನೆ ಸ್ವಾಗತ ಮಲ್ತೊಂದು ಜಗದೀಶ್ ರಾಯರು ರಡ್ಡಿ ಪೂರ್ವದ ನುಡಿಕೊರಡು ದಯಮಂಡ ಅಭಿಮಾನದ ನುಡಿಯವು ಕಂಬಳದ ಮಿತ್ತ ಕೆಲಸ ಕಾರ್ಯ ಮಲ್ತನ ವಿಚಾರಧಾರೆ ಗೊತ್ತಿತ್ತು ನೋಡಿ ಬಲೆ ಜಗದೀಶನ ಮಲ್ಲೆಜಿ ಸ್ಪರ್ಧೆ ಬಂದಾಗ ಉಂತಾಗ ಅಂಚನೆ ಕಂಬಳದ ವಿಚಾರಣೆ ಅಂಚನೆ ಪಾತೆರೊಂದು ಉಪ್ಪುನಾಗ ಸ್ಪರ್ಧೆ ಇರಲು ಬಂದಾಗ ನಾವು ಉಂತಾನಾಡು ಮಲ್ಲೆಜ್ಜಿ ಮಾತ ವಿಚಾರಧಾರೆ ತಿರಿಯೊಂದು ಹಲೋ ತಡಾಡಂದಲ್ಲ ಗೊತ್ತಾಪಣ ನಿಗಳಿಗೆ ಗೊತ್ತಾಂಡೆ ಓ ಇನಿಕೆ ಮಿಜಾರ್ ಪ್ರಸಾದ್ ನಿಲಯದಕ್ಕಳು ವಿಜಯ ಕರೆಟ್ಟಿ ವಿಕ್ರಮ ಕರೆಟ್ಟಿ ಮಾಡದಕ್ಕಳು ಪರವೂರುಡು ಮಾತ ಫೋನ್ದ ಮಿತ್ತು ಫೋನ್ಲು ಬರೋದಿಲ್ಲ ಕಂಬಳ ತೂವೊಂದಿಲ್ಲ ಭಾರಿ ಖುಷಿ ಆ್ಯಂಡ್ ಪುರ್ತು ಕಂಬಳ ಮುಗಿಂಡು ದೂರದ ದುಬೈ ಹಿಡ್ಕೊಳ್ಳೊಂದು ರಕ್ಷಿತದ ಪಂಡೊಂದು ಹುಡುಗಿ ಸುಮಾರು ಜನ ಏನೋ ದೋಸ್ತಿನಕ್ಕಳು ಮತ್ತೆ ಟಿ ವಿ ತೂವೊಂದುಲ್ಲರಿಗೆ ಈತ ಬೇಗ ಕಂಬಳ ಮುಗಿಂಡು ಎನ್ನ ದಿನ ಇಜ್ಜಿ ಭಾರಿ ಪೊರ್ಲುಡು ಮುಗಿಂಡು ಈತ ಮಾತ ಹಾರೈಕೆ ಒಂದು ಕಂಬಳ ಕ್ಷೇತ್ರಕ್ಕೆ ಬತ್ತನ ಪಂಡ ಐದಲ್ಲ ಪ್ರಾಮುಖ್ಯವಾದ ಪರವೂರುಡು ಕುಲ್ಲೊಂದು ನಮ್ಮ ಈ ಕರಾವಳಿ ಜಿಲ್ಲೆದ ಸೊಗಡು ನಮ್ಮ ಕರಾವಳಿ ಜಿಲ್ಲೆದ ಜೋಕುಲೆ ಪರವರುಡಿತ ತೂಪುನ ಅವಕಾಶಲಿಜ್ಜಾಂಡು ಇನಿ ನಮ್ಮ ಕುಡ್ಲ ಐದು ದುಂಬು C4U ಚಾನಲ್ ಅಭಿಮತ ಚಾನಲ್ದಕ್ಕಳು ಮಾತ ಈ ಕಂಬಳನ ಪರದೇಶಕ್ಕೆ ಮುಟ್ಟಾವು ನಾಡಿಯ ಮುಟ್ಟ ವ್ಯವಸ್ಥೆ ಮಲ್ದೇರು ಇನಿ ನಮ್ಮ ಕುಡ್ಲಾಡು ಕದ್ರಿ ನವನೀತ್ ಶೆಟ್ಟರ್ನ ಒಂದು ನೇತೃತ್ವಡು ಕಂಬಳದ ಎಡ್ಡೆ ಹಾಳು ಕಂಬಳ ಮಲ್ಪುನಂಚಿನ ಸಾಹಸಕತೆ ಕತೆಕಲು నేను ಮಾತ ವಿಚಾರ ವಿಮರ್ಶೆ ಮಲ್ಪುನಂಚಿತನ ಕಾರ್ಯಕ್ರಮವನ್ನು ನಮ್ಮ ಕುಡ್ಲದ ಮುಖಾಂತರ ಮಲ್ತೇರು
ಕಂಬಳಕ್ಕೆ 4 ದಿನ ಇಪ್ಪನಾಗ ಕಂಬಳದ ಸಂಘಟಕರಿನಲ್ಲಿ ಎತ್ತದು ನಿಖಲ್ನ ಕಂಬಳದ ಕ್ರಮ ಎಂಚ ಕಂಬಳ ಪೊರ್ಲುಡು ಆವಡಂಡ ದಾದ ವ್ಯವಸ್ಥೆ ಮಲ್ತೊಂದುಲ್ಲರನ್ನು ಪಂಪಿನೇನು ಜನಮಾನಸುಗು ತೆರಿಪವನ ಚಿಂತನ ಕಾರ್ಯಕ್ರಮ ಇನ್ನು ಯಾವ ಒಂದುಂಡು ಅಲ್ಲಿ ನೀವು ಬೆಂಗಳೂರಿನವರಾ ಅವ್ರಿಗೆ ಸ್ವಲ್ಪ ನೀವಿದ್ದ ಊರಿನವ್ರು ಹೇಳಿ ಅಲ್ಲಿ ಕೋಣಗಳು ಬರ್ತವೆ ಆ ಮಕ್ಕಳು ಹೆಂಗಸರೆಲ್ಲ ಇದ್ದಾರೆ ಅವ್ರನ್ನ ಈ ಸೈಡಿಗೆ ಕಳಿಸಿ ರಾಜವಣ್ಣ ಓ ಕೆಲವೊಂದು ಪಿನ್ನೀರ್ ನಕ್ಕಲು ಹ್ಞೂ ಅಲ್ಪನೆ ಟಿವಿ ತೂದು ಸುಭಾಷ ನಾರಾಯಣ ಉಳ್ಳೇದು ಹ್ಞೂ ಆಯ್ತು ಎಟ್ಲವ್ರು ಇಪ್ಪುನಾರು ಬಾಂಬೆದ ಉದ್ಯಮಿ ಶ್ರೀಯುತ ಲಕ್ಷ್ಮಣ ಮಣಿಯ ಹ್ಞೂ ಅಲ್ತು ನಂಗೆ ಶುಭ ಸಂದೇಶ ಕಡಪುಡಿಯರು ಬಣ್ಣ ಪರಿಹಾರ ಆಯ್ಜಿಲ್ಲ ಕಂಬಳನ ವೀಕ್ಷಣೆ ಮಲ್ತೊಂದುಲ್ಲೆ ಕೋಡೆ ಬಲ್ಪುಡ್ದು ಅಂಚ ಸಂತೋಷ ಅವನು ನಿನ್ನ ಊರು ಒಂಜಿ ಪೆರ್ಮೆದ ಕಂಬಳ ಅವನು ಬಂಡ ಮದಪ್ಯರ ಅವನ ವಿಚಾರ ಪನ್ಪುಣ ಪೊರ್ಲದ ಪಾತೆರ ಸಂದೇಶ ಕಡಪುಡ್ದಿರು ಅಂಚೆ ಸುಮಾರು ಜನ ಒಪ್ಪೇರು ಕಂಬಳ ಬೇಗ ಒಂದಿತ್ತಂಡ ಇರಲು ಬರೋಂದೇ ಇತ್ತಂಡ ಆ ದೂರೋಡ ಕುಲಂ ತೂಪಿನ ಕೆಲವು ಸಂತೋಷ ಆಪುಂಡು ಕರಿನ ಒಂಜಿ 2-3 ಕಂಬಳ ತಡಾಣ ಮಸ್ತ್ ಅದಾಗ ಆ ಪರವೂರು ಇತ್ತಿನಕ್ಲು ಪಣ್ಣುಂತಿರ್ದ ಆದ ಕತೆ 3/4 ಗಂಟೆ 1 ಗಂಟೆ ಕಾತದು ಸೋತು ಪೋಪೆಂಕಲನ್ ಮೂಲಾಂಡ್ಲ ನಮ್ಮ ಜನಕುಲ್ನ ಮಧ್ಯೆ ಉಡಿಪುವ ಒರಿಯೇ ರೂಮ್ ಹುಡುಕುಲನ್ ತೂನಗ ಒಂಜಿ 3/4 ಗಂಟೆ ಒಂಜಿ ಸಾಲು ಬನ್ನ ಇಟ್ಟ ಕಾಪುನಗ ಮನುಷ್ಯನ ಮನಸ್ಥಿತಿ ಎಂಚ ಇಪ್ಪು ಹಲೋ ದಾದಾಗ ಬುಡ್ರೆ ಉಂಡಜ್ಜ ಓ ಅಕಲ್ ಒಂಜಿ ಪಣ್ಲೆ ಈತ ಮಾತ ಕತ್ತೆಟ್ಟಿ ಎಡ್ಡೆ ಪದವಿ ಸೈಡ್ ಅಕುಲ್ಲ ಉಳ್ಳೇರು ಬಾರು ಬಳ್ಳಲ್ರಿಗೆ ದೂರು ಕುಂಡ ಚಗಂದ ಆಯ್ರೆ ಬಲ್ಲಿ ಹಾ ಹಲೋ ಅತ್ತ ಅಕಳೊಂದು ಕೇಳೋರ ಗುಟ್ಟುಡು ಕೇಳಲೆ ಮೈಕಲ್ ಬಡ್ಚಿ ಬುಟ್ರೆ ಉಂಡೆ ಚಂದ ಕೇಳಲೆಗೆ ಏನು ಬಡ್ಚ ಬಡ್ಚ ಇರ್ಲೇನು ಮಾದಾ ಬುಡುಪುನಕ್ಲು ಸುಧಾರಣೆ ಆಯ್ನೆ ತಾನಿ ಈ ಕಂಬಳ 125 ಜೊತೆ 6 ಇಂಚೆ ಉದ್ದ ಏನೇ ಆತ ಪಕ್ಕ ಎಕಡೆ ಕುದ್ದಿ ಎತ್ತೀರಿ ಓ ಕುರ್ಸುದ ತುಂತೀನ ಅವು ಕುಲ್ಲೇರಿ ಅವೇ ಒಂಜಿ 18 ಗಂಟೆ ಇಡೀ ಕಂಬಳ ಮುಗಿಪಾರೆ ಆ ಪೂಜಾ ವಿಜಯಕರ್ತ ಬರಟ್ಟು ಒಂದು ಪಿರಬೋಡ್ ನಿಗಲು ಕಂಬಳದ ಉಮೇದು ಎಂಚಕೆಂಡ ಕುರ್ಸ ಬೊಕ್ಕೊಂಜ ಅವರ ಎತ್ತರಡು ಒಂದು ತೂಕ ತಪ್ಪತ್ತವು ಉಮೇದು ಮನುಷ್ಯ ನಂಚ ಕೊಣಪಿನಿ ಕುರ್ಸುಡು ಉಂತನ ಉದ್ದೇಶ ಎರೆಗ್ಲಜ್ಜಿ ಎಂಕುಲ್ ಪಣ್ಣಕ್ಕೆ ಕೆಲವು ಸರ್ತಿ ಆ ಕುರ್ಸು ಪೊಲ್ಲಿಂಡ ಕಂಬಳ ಸಮಿತಿದ ಕುಲ ಇದ್ದ ನಷ್ಟವನ್ನು ಭರಿಸವಡು ನಮ್ಮ ಪೊಲಿತಿ ಬಾಡಿದು ಪೋಪ ನಂಗೆ ಆಮೇಲೆ ಅಜ್ಜಿ ಸೂತಿಗಲಜ್ಜಿ ಐಕೋಸ್ಕರ ಈ ಕುರ್ಸು ಒಂದು ಪಣ್ಪು ನಾವು ಐಕ ಕುರ್ಚಿಂದೇ ಪಣ್ತೀನಿ ಓ ಹಾಂ ಹಾಂ ಆರು ಬರಿಕ್ ಪೋಪೇರಿ ಎರ್ಲೇನು ಬುಡ್ಲಿ ಹಾಂ ಎರ್ಲು ಮಂಜೋಟಿ ಇರ್ತಾರೆ ಈ ಜನ ನೂಕೊಂದು ಪೋಪಗೆ ಕ್ಯಾಮರಾದಾರವ್ರಿಗೆ ಭಾರಿ ತೊಂದರೆ ಆಯ್ತೈತೆ ಆಕ್ಷೇಪ ಹಾಂ ಒಂದೊಂದು ಕರೆಕ್ಟ್ 7 ಟವರ್ ಉಂಡು ಒಂಜಿ ಲೈಟ್ ತೆಕ್ಕಂಡ ಪಂಪೇರು ಅವು ಪೊತ್ತಂದು ಎಂಕುಲು ಇರ್ಬಿಡು ಪೂಜಾ ಅಂದು ಅವೇ ಬಳ್ಳ ಮಂಜಾಡು ಕತ್ತಲೆ ಆತಂದು
ಲೆತ್ತಿಕೇಂಡ ಅಣ್ಣ ಗಿಡ ರ್ಯಾಪುಡ ಎಂಕುಲು ಗಿಡ ಬಾ ಏ ಅನ್ಪಂಡೆ ಎರಲು ಪಾರುವ ಗಿಡವನ ಏನ ಸಮಸ್ಯೆನ ಅರ್ಥ ಮಲ್ತೊಂಡ್ಲಿ ಇಜ್ಜಪ್ಪ ಎಂಕುಲು ಗಿಡ ಬಂದು ಅಪ್ಪಗ ನೇಟ್ ಈತು ಲೈಟ್ ಒಂಜಿ ಲೈಟ್ ತೆಕೊಂಡು ಅನ್ಪೇರು ಅವು ಪೊತ್ತಂದೆ 2 ರೂಪಾಯಿ ಕತ್ತಲೆ ಕತೆ ಬೋಡಿರಿ ಐನು ಕತ್ತಲೆ ಗಿಡ ಎರಡು ಗಿಡ ಹಲೋ ದಾದ ಪೊರ್ಮುಣಿ ಒಂದು ಬುಡ್ರೆ ಚೇರ್ಲೇನೆ ಬುಟ್ಟ ಬಲ್ಲೆತ್ತೆ ದಾದಗಿ ಇದು ಅಕಲೆ ಪೂರ ಬಂಡ ಬೇಜಾರಾಪುಂಡು ಅಂಡ ಅಲ್ತ ಅಕಲ್ನ ಏಸತು ಪಣಂದೆ ತಡಿಪುಜಿ ನಮಕ್ ಏನೇನು ಖುಷಿ ಮಲ್ಪರಿ ತಡ ಮಲ್ಪರಪ್ಪ ನಿಕ್ಲು ಈತ್ ಮಲ್ತದ ಬುಡ್ನಗಂಡ್ಲ ಸರಿ ಕಟ್ಟು ಬಿಡ್ಪಾರ ಅವಲೋ ಬಿಡ್ ಪೂಜಾರ್ ನಿಕ್ಲೆಗ್ಲ ಸೋತಿಪ್ಪಾರ ನಿಕ್ಲು ಒಂದು ಏನೇನೋ ಖುಷಿ ಪಡಿಸಾರೆ ఒక సిఫారసు పాతే 2 యాను ಒಂಜಿ ಚೂರು ಒತ್ತದು ಬುಡ್ಜಿಂದ ನಮ್ಮ ಇರು ಇನಿ ಹಾಕೊಂಡ ಅಡಿಗಂತಲಿ ಅಣ್ಣ ಕೆಮರದಾರಿ ಇರು ಬಣ್ಣಗೆ ಒಂಚೂರು ಪಿರಬೋಡಿ ರಾವೇ ಇರ್ನ ಬಗ್ಗೆ ಬಾರಿ ಧೈರ್ಯ ಹೊಡಕಲಿ ಧೈರ್ಯ ಕೊಡ್ತೇ ಇರು ಎಡ್ಡೆ ಅಂತನಾರಂದು ಒಳ್ಳೆ ಅಲ್ಪನೆ ಉಂಟು ನಡಿ ಮಿಜಾರು ಪ್ರಸಾದ್ ನಿಲಯದಕ್ಕಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಮಾಡದಕ್ಕಲು ಬಲ್ಲದ ಮಲ್ಲ ವಿಭಾಗದ 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ಫೈನಲ್ದ ಸ್ಪರ್ಧೆ ವಿಜಯ ಕರೆತ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿಗೆ 36ನೇ ವರ್ಷದ ಉಬಾರದ ವಿಜಯ ವಿಕ್ರಮ ಜೋಳಕೆರೆ ಕಮಲಕೂಟದ ಬಲ್ಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ವಿಕ್ರಮ ಕರೆಟ್ ಬತ್ತನ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ಟರ್ನ ಬಲ್ಲದ ಮಲ್ಲರಿಗೆ 36ನೇ ವರ್ಷದ ಉಬಾರದ ವಿಜಯ ವಿಕ್ರಮ ಜೋಳಕೆರೆ ಕಮಲಕೂಟದ 2ನೇ ಬಹುಮಾನ ಚಪ್ಪಾಳೆಜ್ಜ ನಿಗುಲ್ ಪೋಪನ ಕಡಿ ಬಿಟ್ಟು ಉಳ್ಳರ 1ನೇ ಬಹುಮಾನದ ತೀರ್ಪು ಪಡೆಯಿನ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಗಿಡನಾರು ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು 2ನೇ ಬಹುಮಾನದ ತೀರ್ಪು ಪಡೆಯಿನ ಮಾಳಾನಂದ ನಿಲಯ ಶೇಖರಿಯ ಶೆಟ್ಟರ್ನ ಬಲ್ಲದ ಮಲ್ಲೇರಿನ ಗಿಡನಾರು ಕೊಳಕೆ 20 ಆನಂದಿರು 12-21 12-31 ಅವರ ಪುರುಷೋತ್ತಾನಗೆ ಚಪ್ಪಾಳೆ ಬೊಟ್ಟೊಂದೇ ಇಲ್ಲಡೆ ಪೋಲೆಗೆ ಎಡ್ಡೆ ಸ್ಪರ್ಧೆ ದಯದೀದು ಬಹುಮಾನ ಪಡೆಯಿನ ಏರ್ಲನ ಯಜಮಾನರನಕ್ಲು ಏರ್ಲನ ಗಿಡತನಕ್ಲು ತೀರ್ಪುಗಾರರ ಸಹಕಾರ ಮಲ್ದಿನಕ್ಲು ಅಂಚನೆ ಕಂಬಳಾಭಿಮಾನಿ ಪ್ರೇಕ್ಷಕರು ಬಹುಮಾನ ವಿತರಣದ ಕಾರ್ಯಕ್ರಮಗಳು ನಿಖಲು ಮಾತ ಪಾಲ್ಪಡೆ ಒಂದು ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತದ ಯಶಸ್ವಿ ಮಲ್ತು ಕೊರಡು ಪಂಡು ನಿಖಲ ವಿನಂತಿ ಮಲ್ತೊಂದುಲ್ಲ ಅವರ ಮಾತಿರ್ಲ ತೀರ್ಪುಗಾರ ಮಂಡಳಿದಕ್ಕಲು ಇರ್ಲಿನ ಬಹುಮಾನ ಪಡೆಯನ ಇರ್ಲಿನ ಯಜಮಾನರನಕಲು ಏರ್ಲಿನೊಟ್ಟಿಗೆ ಪಾರ್ದು ಬಹುಮಾನ ಪಡೆಯರ ಕಾರಣಕರ್ತೆಯರ ಏರು ಗಡತನಕಲು ಇನ್ನಿತ ಬುಲ್ಪದ ಬಹುಮಾನ ವಿತರಣದ ಮುಖ್ಯ ಬಿನ್ನೇರ್ನಕಲು ರಾಜವಣ್ಣ ವೇದಿಕೆ ಬರಡು ಅಂಜನೆಂಕಲ ಆ ಭಾಗಗಳು ಎರಡು ಬುಡ್ಪೋಣ ಅಲ್ಪ ಕೆಲಸ ಕಾರ್ಯ ಮತ್ತೊಂದು ಪುನಃ ಅಪ್ಪು ಯಾನೆ ವಲೇರಿಯನ್ ಡೇಸಾ ಅಂಜನೆ ಹಾಕಲ ತಂಡದಕ್ಕಲು ಆ ಭಾಗದ ತೀರ್ಪುಗಾರ ಮಂಡಳಿ ದಕ್ಕಲು ಮಾತೆರಳ ಮಿತ್ತ ಚಾವಡಿ ಬರಡು ಬಂದು ಮಾತೆರಳ ಅಧ್ಯಕ್ಷರ ಪರವಾದ ವೈಯಕ್ತಿಕವಾದ ಕಂಬಳ ಸಮಿತ ಪರವಾದ ಪ್ರೀತಿಪೂರ್ವಕವಾದ ಮಿತ್ತ ಚಾವಡಿ ಬರುಮಲ್ತೊಂದುಲ್ಲ ಮಾಧ್ಯಮದ ಮಿತ್ರರ ನಕಲಿನ ನಮ್ಮ ಕುಡ್ಲದಕ್ಕೆಲ್ಲ ಸುದ್ದಿ ದಾಕಲ್ಲ 24 ಗಂಟೆ ನಿರಂತರವಾದ್ರು ಅದು ಜತ್ತಿ ಜಿಲ್ಲಾ ಮಲ್ಲೇಜಿ ಕಮಲ ಸಜಿಬೋಡು ಜನಕುಲೆ ಬಂಡದು ಕೆಲಸ ಕಾರ್ಯ ಮಲ್ತೊಂದುಲ್ಲೇರೆ ಅಕ್ಲಿಲ್ಲ ಪೂರ ಮಾಧ್ಯಮದ ಮಿತ್ರರ ನಕಲಿನ ಬಹುಮಾನ ವಿತರಣೆಯ ಕಾರ್ಯಕ್ರಮಕ್ಕೂ ಮಿತ್ರ ಚಾವಡಿಗೆ ಸ್ವಾಗತ ಮಲ್ತೊಂದುಲ್ಲ ಚಾನೆಲ್ 9 ದಕ್ಕಲೋಲೇರು
ಪಂತಜೇರು ಇತ್ತೆ ಗೊತ್ತಾಯಿ ನಿಂಗೆ ಚಾನಲ್ 9 ದಕ್ಕಲ್ಲ ಭಾರಿ ಮಾತಿರಲ್ಲ ಒರ್ಲುಡು ಕಂಬುಲನು ಜನಪದೀಯ ತುಳುನಾಡದ ಮನ್ನದ ಮಲ್ಲಾದಿಗೆದ ಕೂಟನು ಇತ್ತೆ ಭಾರಿ ಸಂತೋಷಡು ಬ್ರಿಜೇಶ್ ಚೌಟೆಡ್ ವಿನಂತಿ ಮಲ್ತೊಂದುಲ್ಲೆ ಒರಣ್ಣ ನಿಮಗೆ ಮೂಲ ಪಾತಿರ ಬಲ್ಲಿ ಪಿರಪೊಲ್ಲಿ ಬ್ರಿಜೇಶ್ ಚೌಟೇರ್ ಎಂಗ್ಲೆ ಕಂಬಳ ಪೊರ್ಲುದ ನುಡಿಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಬಲ್ಲೆ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳದ ಈ ಮುಗಿತಲ್ಲದ ಕಾರ್ಯಕ್ರಮದ ವೇದಿಕೆ ಉಪ್ಪುನಂಚಿನ ಈ ಕಂಬಳದ ಸಾರಥ್ಯನ ವಯಸ್ಸಿನಂಚಿನ ನನ್ನ ಆತ್ಮೀಯರ ಅಂಚಿನ ಅಶೋಕ್ ಕುಮಾರ್ ರೇಕ್ಲೆ ವೇದಿಕೆ ಉಪ್ಪುನ ಮಾತ ಬಿನ್ನರ್ ನಕ್ಲೆ ಈ ಕಂಬಳ ಕೂಟದ ಪಾಲ್ಪಡೆದಿನ ಪೂರ ಕಂಬಳಾಭಿಮಾನಿ ನಕ್ಲೆ ಬಾರಿ ಖುಷಿ ಆಪುಂಡು 11 ಗಂಟೆಗೆ 125 ಜೋಡಿ ಎರಲು ಇತ್ತದು ಬಾರಿ ಪೊರ್ಲುಡು ಒಂಜಿ ಕಂಬಳ ಕೂಟ ಮುಗಿದಿನ ಪಂಪನಕ್ಕೆನ್ನಗನೆ ಬಾರಿ ಖುಷಿ ಆಪುಂಡು ದಾಯಕ್ ಪಂಡ ಎಮ್ಮನಿ ಕುಡ್ಲಡ್ ಕಂಬಳ ಮನ್ಪನಗಲ ಒಂಜಿ ಯೋಚನೆ ಎತ್ತಿಂದಾದ ಪಂಡ ಕಂಬಳ ಒಂಜಿ 16 ಗಂಟೆ ದೊಲೆ ಮುಗಿಯೋಡು ಪನ್ಪನಂಚಿನ ಈ ಕಂಬಳ ಬೇಗ ದಾಯ ಮುಗಿಯೋಡೊಂದು ನಮ್ಮ ಮಾತೆರ್ಲ ಒಂಜಿ ಸರಿ ಎನ್ನೋಡು ವಿಶೇಷವಾದ ಕಂಬಳದ ಕೋಣ ಎರ್ಲೆನ ದನಿಕುಲ್ ನಕಲು ಎರ್ಲು ಗಿಡವ ನಕಲು ಎರ್ಲದ ಚಾಕರಿ ನಕಲು ಪೂರೆರ್ಲ ದಾಯಕ ಕಂಬಳ ಬೇಗ ಮುಗಿಯೋಡೊಂದು ಪಂಡ ವಿಶೇಷವಾದ ಕಂಬಳಗಿನಿ ಒಂಜಿ ಪ್ರೇಕ್ಷಕ ವರ್ಗ ಬಾರಿ ಮಲ್ಲ ಒಂಜಿ ಪ್ರೇಕ್ಷಕ ವರ್ಗ ಉಂಡು ಅವು ಕಂಬಳ ಆಪುನಲ್ಪ ಬೊಕ ಕಂಬಳನ ನೇರ ಪ್ರಸಾರ ತೂಪುನಂಚಿನ ಒಂಜಿ ಮಲ್ಲ ಪ್ರೇಕ್ಷಕ ವರ್ಗ ಕಂಬಳ ಎಡ್ಡೆ ರೀತಿಯ ಮುಗಿಂಡ ಬೇಗ ಬೇಗ ಕಂಬಳದ ರೇಸ್ಲ ಆವೊಂದಿತ್ತಂಡ ಆ ಪ್ರೇಕ್ಷಕ ವರ್ಗ ಅಲ್ಪ ಕುಲ್ಲುದ ಕಂಬಳನ ತೂಪುನಂಚಿನ ಒಂಜಿ ಪ್ರಯತ್ನ ಮನ್ಪೇರು ದಯಪಂಡ ಒಂಜಿ ವಿಶೇಷವಾಯಿನ ಹೊಸ ಒಂಜಿ ಪ್ರೇಕ್ಷಕ ವರ್ಗ ಕಂಬಳಗಿನಿ ಸೇರ್ದನು ಕರಿನ ಒಂಜಿ 5 ವರ್ಷಡ್ ನಮ್ಮ ಮಾತೆರ್ಲ ಇನ್ನು ಯೋಚನೆ ಮಂತದೆ ನಮ್ಮ ಕಂಬಳ ಕೂಟನ ಅತ್ಯಂತ ಸಮಯೋಚಿತವಾದ ಮುಗಿತಂಡ ಮಾತ್ರ ಈ ಪ್ರೇಕ್ಷಕ ವರ್ಗ ಕಂಬಳದ ಬಗ್ಗೆ ವಿಶೇಷವಾದ ಅಭಿಮಾನನ ನನಾತು ಉತ್ಸಾಹನ ತೋಚ್ಪವೇರು ದಯಪಂಡ ನಮಕ್ ಗೊತ್ತುಂಡು ಎರ್ಲೇನ ಅಲ್ಪ ಉಂತಾಯರ ಬಂಗ ಉಂಡು ಎರ್ಲೇನ ಕನಪನಂಚಿನ ಎತ್ತನೆಯನ ಬಂಗಲು ಪುರ ಉಂಡು ಬಟ್ ಈ ಹೊಸ ಪ್ರೇಕ್ಷಕ ವರ್ಗದಾದ ಪಂಡ ಅಕ್ಲಿಗೆ ರೇಸ್ ತುಯರ ಬರ್ಪುನಿ ಅಕ್ಲು ಅರ್ಧ ಗಂಟೆ 3/4 ಗಂಟೆ ನಮ್ಮ ಎರ್ಲೇನಲ್ಪ ಸೆಟ್ ಮನ್ಪೆರೆ ದೆತೊಂಡ ಜನಕ್ಲೆಗೆ ಒಂದು ಅದು ಬೇಜಾರಾದ ಅಕ್ಲು ಪಿರಪೋಪೇರು ಮರನಿ ಕುಡ್ಲಡ್ ಕಂಬಳ ನಗಲ ರಾತ್ರಿ ಒಂಜಿ ಮೂಜರೆ ಗಂಟೆ ಮುಟ್ಟ ಭಾರಿ ಮಲ್ಲ ಸಂಖ್ಯೆಡ್ ಜನಕಲು ಉಂತುದಿತ್ತೇರು ದಾಯ ಉಂತುದೇರು ಪಂಡ ಆ 10-15 ನಿಮಿಷಗೆ ರೇಸ್ ಎರ್ಲು ಬಲ್ತೊಂದಿತ್ತಂಡ ಐನ ತುಯ್ಯರ ಜನಕಲು ಬರ್ಪುನಿ ಅಂಚಾದ್ರ ನೆಟ್ಟಿತ್ತಿನ ಬಂಗಲ್ ಮಸ್ತ್ ಉಂಡು ಯಾನ್ನಿಕ್ಲೆ ಪನ್ಪುನಿ ಎರ್ಲೇನು ಕಂತದು ಇಮಿಡಿಯೇಟ್ಲಿ 5 ನಿಮಿಷ ಬುಡ್ಲೇಂದು ಪನ್ಪುನ ವಿಷಯ ಆಯ್ತು ಅಂಡ ಆ ಬಂಗಲೇನು ನಮ್ಮ ಪೂರ ಯೋಚನೆ ಮಂತದ್ದು ಕಂಬಳ ಕೂಟ ಯಶಸ್ವಿ ಅವಡಂಡ ನಿರಂತರವಾದ ರೇಸ್ ಆವೊಂದುಪ್ಪೋಡು ಅಪಗ ಮಾತ್ರ ಕಂಬಳಗೆ ಜನಕಲು ಬರ್ಪೇರು ಬೊಕ ಕಂಬಳಗೆ ಜನಕಲು ಬತ್ತದ ಆ ಕಂಬಳಗೆ ಪ್ರೋತ್ಸಾಹ ಜನಕಲ್ನ ಬೆಂಬಲ ತಿಕ್ಕಂಡ ಮಾತ್ರ ಕಂಬಳ 4 ವರ್ಷ ಕಂಬಳ ದ್ವೇ ರೀತಿಡು ವಿಜೃಂಭಣೆ ನಡಪರೆ ಸಾಧ್ಯ ಉಂಡು ಅಂಚಾದ್ರೆ ಈ ಜವಾಬ್ದಾರಿನ ನಮ್ಮ ಮಾತೆರ್ಲ ಎನ್ನೊಂದು ದ್ವೇ ರೀತಿಡು ಉಪ್ಪಿನಂಗಡಿ ಎಂಚ ನಿಕುಲು ಯಶಸ್ವಿಯಾದ ಮಂತದಾರ ಆ ಯಶಸ್ವಿಯಾದ ಕಂಬಳ ಮನ್ಪುನ ಪ್ರಯತ್ನ ಮಾತೆರ್ಲ ಮನ್ಪೊಡು ವಿಶೇಷವಾದ ಕಂಬಳ ಸಮಿತಿದ ಪೂರೇಗ್ಲ ಏನು ವಿಶೇಷವಾದ ಅಭಿನಂದನೆ ಸಲ್ಲಿಸೋದಿಲ್ಲ ಕಂಬಳದ ತೀರ್ಪುಗಾರರಾದಪ್ಪು ಎರ್ಲಿನ ದನಿಕಲ್ ನಕಲಾದಪ್ಪು ಎರ್ಲು ಗಿಡಪ್ಪ ನಕಲಾದಪ್ಪುಡು ಎರ್ಲಿನ ನುಮನ್ ನಕಲಾದಪ್ಪು ಪೂರೇಗ್ಲ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸೋದು 4 ವರ್ಷ ಕಂಬಳ ದ್ವೇ ರೀತಿ ನಡಪಾಡು ತುಳುನಾಡದ ಈ ವಿಶೇಷವಾಯಿನಂಚಿನ ಸಂಸ್ಕೃತಿ ತುಳುನಾಡದ ನಮ್ಮ ಮಾತೆರ್ನೆಲ್ಲ ಅಸ್ಮಿತೆ ಆಯ್ನಂಚಿನ ಈ ಕಂಬಳದ ಒಂಜಿ ಪೊರ್ಲು ದ್ವೇ ರೀತಿಡ್ ದೇಶ ವಿದೇಶಗೆ ಪೋವಾಡಂದು ಪನ್ಪನ ಆಶಯನ್ ಮಂತೊಂದು ಆ ದೇವರನ ಆಶೀರ್ವಾದ ಕಂಬಳಗೆ ನಿರಂತರವಾದ ಉಪ್ಪಾಡಂದು ಪನ್ಪನ ಪ್ರಾರ್ಥನೆಲ್ಲ ಮಂತೊಂದು ಈ ಸಂದರ್ಭದ ಈ ಫೈನಲ್ ತುಯರ ಒಂದು ಅವಕಾಶ ತಿಕ್ಕಿನೇಕ್ ಸನ್ಮಾನ್ಯ ಅಶೋಕ್ ರೇಕ್ಲೆಗೆ ಬೊಕ್ಕಾರ್ನ ಪೂರ್ತಿ ತಂಡಗೆ ಧನ್ಯವಾದನ ಸಲ್ಲಿಸೋಂದೆ ನನ್ನ ಪಾತ್ರನ ಮುಗಿಪೆ ಜೈ ಹಿಂದ್ ಜೈ ಕರ್ನಾಟಕ ಬ್ರಿಜೇಶ್ ಚೌಟೇರು ಬ್ರಿಜೇಶನ್ನೇ ಉಬಾರ್ದ ಕಂಬಳ ಎಂಚ ಆವೊಂದು ಪಂಡು ಕೋಡೇನೆ ಬರೋಡಿತ್ತಿನಾರ ಅಂಡ ಅನಿವಾರ್ಯವಾದ ಇನಿಯಾಲ ಬತ್ತ ಸೇರು ನೋಡು ಈ ಕಂಬಳ ತೋಡು ಪನ್ಪುಣ ಮಲ್ಲ ಮನಸ್ಸಿನ ಬತ್ತೊಂದು ಎಡ್ಡೆ ನುಡಿ ಕೊರ್ನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಮೇರೆಗೆ ಕುಡ್ಲದ ಕಂಬಳದ ಅಧ್ಯಕ್ಷೀಯನೆಲೆಟ್ಟು ಅಂಚನೆ ಆರ್ನ ಕೆಲಸ ಕಾರ್ಯಕ್ಕೆ ಪ್ರಶಂಸನೆ ಆದ ಮಾತ ವಿಚಾರಧಾರ ಇಲ್ಲ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತ ಪರವಾದ ಸೊಲ್ಮೆನ ತಂದೈತ ಮಲ್ತೊಂದುಲ ಇತ್ತೆ ಸುಳ್ಯ ಕಾಂತಮಂಗಿಲ ಜಗದೀಶ್ ರಾಯರು 2 ಶುಭಾಶಯದ ನುಡಿಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಕಂಬಳ ಸಮಿತಿಯ ಅಧ್ಯಕ್ಷರಾಯನ ಅಶೋಕ್ ರೈಕ್ಲೆ ಅಂಚನೆ
ಉಮೇಶನೇರೆ ಇಂಚೆ ಬೆಳ್ಳಿಪಾಡಿಗೆ ಇಪ್ಪ ಕೇಶವ ಬಂಡರ್ಲೆ ಇನಿ ಇಂಚಿನ ಹೊಂಡ ಭಾರಿ ಬೇಗ ಕಂಬಳ ಮುಗಿಪಾಯಿನ ಆಂಡ್ಲ ಒಂಜಿ ಲೇಟ್ ಆಂಡ್ಲ ಒಂಜಿ ಎನ್ಮ ಗಂಟೆದಲ್ಲ ಈ ಕಂಬಳ ಮುಗಿಯೋಡು ಬಂತ ಎಂಕ್ಲ ಅಭಿಲಾಷೆ ದಾಯ ಹೊಂಡ ಭಾರಿ ದೂರದ ಕಂಬಳ ಎಂಕ್ಲೆ ಕಾಪುನ ಒಂಜಿ ಬಾರ್ಕೊರು ಕೊಂಡ ಎಂಕ್ಲೆ ಮೂಜಿನ ಕಂಬಳ ಆಪುಂಡು ಆಂಡ ಕೈತಲಿತ್ತಿನಕ್ಲೆಗ ಆಂಡ್ಲ ಒಂಜಿ ಎನ್ಮ ಗಂಟೆ ಉಂಡು ಒಂಜಿ 10 ಗಂಟೆ ಬೋದಿಲ್ಲ ಅಲ್ಲಿ ಚಾ ಬರ್ರ ಆಪುಂಡತ ಅಂಚಾದ ಒಂಜಿ ಎನ್ಮ ಗಂಟೆಗೆ ಅಲ್ಲ ಒಂಜಿ ಕಂಬಳ ಮುಗಿಯೋಡು ಕೊಂಡದು ಮಾತೆಲ್ಲ ಸಹಕಾರ ಕೊರೋಡು ಕಂಬಳ ಮುಗಿಯರ ರೆಪ್ರಿನಕ್ಲು ಮಾತ್ರ ಹತ್ತು ಇರ್ಲಕ್ಲ ಭಾರಿ ಸಹಕಾರ ಕೊರೋಡು ಆಪುಂಡು ಲೆಪ್ಪನಾಗ ಬರ್ಪುಜೇರು ಆ ಸಮಯ ಸರಿಯಾದ ಬತ್ತೆರಂಡ ಮಾತ್ರ ಕಂಬಳ ಮುಗಿಪಾರ ಮಾತೆರೆಗಳ ರೆಪ್ನಕ್ಲ ಮಾತೆರೆಗಳ ಭಾರಿ ಸಹಕಾರ ಆಪುಂಡು ಅಂಚನೆ ಇದು ಬಂಡದೆ ಮೂಲ ಸಹಕರಿಸಿದ ಮಾತೆರೆಗಳ ಒಂದನೇ ಸಲ್ಲಿಸ ಪಾತ್ರೆ ಮುಗಿ ಕಂಬಳದ ಎರ್ಲಿನ ಯಜಮಾನ್ರದವರ ಕಂಬಳದ ಮಲ್ತಲೇ ಇರ್ತಾರ ಅಂತ ಸುಳ್ಳಿ ಅಡತ ಜಗಣ್ಣ ಇತ್ತ ಮಾತ ವಿಚಾರಧಾರೆ ತಿರಿಯೊಂದು ಅರ್ಥಪೂರ್ಣವಾದ ಪಾತ್ರೆನ ಜಗದೀಶ್ ರಾಯರಿಗೆ ತುಳ್ಯಕಾಂತ ಮೈಲ ಮೇರೆಗೆ ಮೋಕೆದ ಸೋಲ್ಮೇನು ಸಂದೈತ ಮಲ್ಪುವ ಇತ್ತೆ ಶ್ರೀಯುತ ಗಂಗಾಧರ ಶೆಟ್ಟಿ ರಡ್ಡು ಶುಭಾಶಯದ ಪಾತೆರಡು ಶುಭ ಹಾರೈಸೋಡು ಮಲ್ಲೆತ್ತು ನಮ್ಮ ಕಂಬಳ ಪೊರ್ಲುಡ ಮುಗಿತಿನ ಸಂಭ್ರಮ ಅಶೋಕ ರೇಖಲಿಗೆ ಉಂಡು ದಯಪಂಡ ಒರಿ ಎದುರು ಉಂತ್ರಾಗ 1000 ಜನ ಪಿರವುಡ ಇನ್ನು ಮಲ್ತೊಂದು ಪೋಪುನ ಪಂಡ ಪೋಪುನೋಡು ಪನ್ಪುನ ಆ ಒಂಜಿ ಸಂಭ್ರಮ ಬರೋಡು ನಾಡ ಎದುರುಂತುನಾಯನ ಶಕ್ತಿಲ ಎದುರುಂತುನಾಯನ ಪ್ರೀತಿಲ ಎದುರುಂತುನಾಯನ ಭರವಸೆ ಆಯನ ಮಿತ್ತಿನ ಅಂಕು ಉಪ್ಪುನ ಒಂಜಿ ಭರವಸೆ ವಿಶ್ವಾಸ ಒಂದು ಪೂರ ಕೆಲಸ ಕಾರ್ಯ ಆವೋಡು ನಾಡ ಆಯನ ನೇತೃತ್ವಡು ಒವೇ ಒಂಜಿ ಕಾರ್ಯಕ್ರಮ ಆವೋಡು ನಾಡ ಪಿರೋಡು ಎತ್ತು ಜನ ಉಳ್ಳೇರೆಂದು ತೂಪುನಂಚಿನ ಸಂದರ್ಭ ಇತ್ಯಾದಿ ಸಂದರ್ಭ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮ ಆದುಪ್ಪು ಇಂಜಿನ ಕಂಬಳ ಕ್ಷೇತ್ರದ ಕಂಬಳಕೂಟದ ಕಾರ್ಯಕ್ರಮ ಆದುಪ್ಪು ಬೇತೆ ಬೇತೆ ಸಾಮಾಜಿಕ ಸೇವೆದ ಕಾರ್ಯಕ್ರಮ ಆದುಪ್ಪು ಎಂಕ್ಲೆಲ್ಲ ಸುಮಾರು ಜನ ಪನ್ಪೇರು ದಯಪಂಡ ಅಶೋಕ ರೇಖಲಿ ಎಂಕ್ಲು ಪನ್ಪನ ಅಂತ ಪನ್ಪುಣ ಸಂತೋಷ ಆಕಲಿಗೆ ಅಂಚಿನ ಕೆಲಸ ಕಾರ್ಯ ಮಲ್ಪುಣ ಆರ್ನ ಸ್ನೇಹವಾದ ಸ್ನೇಹಿತರಾದ ಎಂಕ್ಲು ಪಡೆವನ್ನ ಎಂಕ್ಲು ಧನ್ಯರ ಪನ್ಪುಣ ಪಾತ್ರೆಯನ್ನು ಪನ್ನೊಂದು ಇನ್ನಿತ್ತ ಕಂಬಳದ ಮುಗಿತನದ ಕುಸಿಟ್ಟು ಪಟ್ಟೋಡು ಪಂದು ಅಧ್ಯಕ್ಷರಾದ ಇತ್ತಲ್ಲ ಇತ್ತೆ ಆ ಭಿನ್ನಾತಿಗೆದ ಪಾತ್ರೆಡು ಪ್ರೀತಿದ ಪಾತ್ರೆ ಅಡ ವಿನಂತಿ ಮಂತೊಂದುಲ್ಲೆ ಹೌದಾ ಬಲೆ ರೇಕ್ಲೆ ಶ್ರೀಯುತ ಮುರಳೀಧರ್ ರೈ ಮಠಂತ ಬಿಟ್ಟು ಕೊಡೆದ್ದು ಬಲ್ಪದ್ದು ಬೊಕ್ಕಲ್ಲ ಒಂಜಿ ಜವಾಬ್ದಾರಿ ಉಳ್ಳೇರಿ ಅವತ್ತಂದೇ ಜಿಲ್ಲಾ ಕಾಂಗ್ರೆಸ್ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಯಾದ ಕೆಲಸ ಕಾರ್ಯ ಮಲ್ತೊಂದು ಪುನಃ ಕಂಬಳದ ಅಭಿಮಾನಿ ಮುರಳೀಧರ್ ರೈಕ್ಲು ಮಠಂತ ಬಿಟ್ಟು ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಅರಿವು ಶಾಲದ ಮಾನದಿಗೆ ಮಲ್ಪೊಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಮುಪ್ಪತ್ತಾಜನೇ ವರ್ಷದ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡುಕೊರೆ ಕಂಬಳದ ಬಹುಮಾನ ವಿತರಣೆದ ಕಡೇತ ಕಾರ್ಯಕ್ರಮಡು ವೇದಿಕೆ ಇಡಿತ್ತಿನಂಚಿನ ಇತ್ತೆ ನಮ್ಮನ್ನು ಉದ್ದೇಶಿಸದ ಪಾತ್ರದ ಬಯಲಂಚಿನ ಬ್ರಿಜೇಶ್ ಚೌಟ್ರೆ ಸುಳ್ಯ ಕಾಂತಮಂಗಲದ ಜಗದೀಶ್ ರಾವ್ರೆ ಎನ್ನ ಮಿತ್ರರು ಮಾರ್ಗದರ್ಶಕರಾಯರಂಚನ ರಾಜೀವ್ ಶೆಟ್ರೆ ಬೆಂಗಳೂರಿನ ಉದ್ಯಮಿಗಳಾದಂಥ ಮಂಜುನಾಥ್ರೆ ಮಿತ್ರರಾಯನಂಚಿನ ಮುರಳೀಧರ್ ರೈಕುಲೆ ರಾಜೇಶ್ ಶೆಟ್ರೆ ಗಂಗಾಧರ್ ಶೆಟ್ರೆ ಕೋಡೆ ಮುರಾನಿ ಹಿಡ್ದಿಂಚ ಒಂಜಿ 10 ದಿನ ರಾತ್ರಿ ಪಗೆಲು ಈ ಕಂಬಳಗಾದ ಬೆಂದಿನಂಚಿನ ಪೂರಾ ಕಂಬಳನ ನಿರ್ವಹಣೆದ ಜೊತೆಟ್ಟು ಎರುತ್ತ ಯಜಮಾನರಾದ ಈ ಕಂಬಳ ಈತ ಪೊರ್ಲು ನಡಪೆರ ಕಾರಣೀಭೂತರಾಯನಂಚಿನ ಕೇಶವ ಬಂಡಾರ್ಲೆ ಇಡೀ 2 ತಿಂಗಳು ನಿದ್ರೆ ಇಜ್ಜಂದೆ ಸುದಕ್ಕೆ ಸುತ್ತು ಬರ್ತದೆ ಕಂಬಳದ ಕರೆ ಅನ್ನಗಳ ಐಕ್ಲ ಸುತ್ತು ಬರ್ತದೆ ನಿದ್ರೆ ಇಜ್ಜಂದೆ ಈ ಕಂಬಳದ ನಿರಂತರ ಕಾರ್ಯಕ್ರಮಕ್ಕೆ ಮಾರ್ಗದರ್ಶನ ಕೊಡೋದು ಮತ್ತೆ ಇಂಕಲ್ಲ ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರಾಯನ ಉಮೇಶ್ ಶೆಣೆಯರೆ ಈ ಕಂಬಳಗೆ ನನಾತೊಂಜಿ ಶಕ್ತಿ ಕೊಡ್ದು ಏಪ
ಕಂಬಳಗೆ ನನ್ನಂತೆ ಕಷ್ಟ ಉಂಡು ಕೆಲಸ ಮಲ್ಪೇರ ಜನ ಇಜ್ಜಿನ ಬಣ್ಣಾಗ ಒಟ್ಟಿಗೂ ಸೇರೊಂದು ಪ್ರತಿ ಒಂಜಿ ಕಾರ್ಯವನ್ನ ಓಯ್ ಕೆಲಸ ಕಷ್ಟ ಬಂದಾಗ ಇಜ್ಜಿ ಏನೂ ಇಲ್ಲ ಎಂಚ ಮಲ್ಪೋಡು ಮನಪನ ಜವಾಬ್ದಾರಿ ವಹಿಸೋದು ಅಂಚಿನ ಎನ್ನವೇ ಪುದಾರದ ಅಶೋಕ್ ಕುಮಾರ್ ರೈಕುಳೆ ಎಂಕ್ಲೆಗೆ ಪೂರ ತಾರಾಮಾರ ನೆರೊಂದು ಇದು ಕಂಬಳ ದಾಯ ಮಾರ ನಿಕ್ಕಿದಾಲ ಕೆಲಸ ನಾನು ಓಲೆ ಪೋಯ್ನಲ್ಲೇ ಪೂರ ಹೋಯ್ತೊಂದು ಪಾಪ ಎಂಕಿ ನನ್ನ ಪ್ರಾಯಾಂಡು ನಿಕ್ಲೆಗೆ ಕುಶಾಲ್ ಓಡೆಗಲ್ಲ ಎಂಕ್ಲೆಗೆ ಜೋರು ಮಲ್ತಲ್ಲ ಎಂಕ್ಲ ಕೆಬಿ ಕೊಡ್ದು ಕೊಂಚ ಕುಶಾಲ ಬಾತಾರ ಸಮಾಧಾನ ಆಪೇರು ಬುಕ್ ಆರಿಜ್ಜಂದ ಎಂಕ್ಲೆಗೆ ಓ ಕೆಲಸ ಪೇರಲ್ಲ ಆಪ ಒಂಜಿ ಬ್ರಹ್ಮ ಕಲಶ ಆಡು ಒಂಜಿ ಭಜನಾ ಮಂದಿರ ಆಡು ಒಂಜಿ ಗಣೇಶೋತ್ಸವ ಆಡು ಎಂಕ್ಲ ಊರ್ದಕ್ಲೆ ಪೂರ ಬುಕ್ಕ ಅಲ್ಪ వాళ్ళ ಸತ್ಯನ ಹೂವೇ ಒಂಜಿ ಕಾರ್ಯಕ್ರಮ ಮಾಡ್ಬಿಟ್ಟು ಎಂಕ್ಲೆಗೆ ಸೀತಾನ್ನೇ ಬೋಡು ಇಂಕೊಂಚ ಏತಿ ನೆರಪೇರು ಬಂದರೆ ಸಾಧ್ಯ ಈ ಓಡೆ ಬೋನ್ಲೆ ನಾನು ಒಯ್ಪುವ ಮರ ಏನು ನಾನು ಒಂಜಿ ಬುಡ್ಲಾನ್ ಅನ್ಲ ಪನ್ನಗ ಬುಕ್ಕ ಆ ಜವಾಬ್ದಾರಿನ ಗೀಟಿ ಮಾಡ್ಲೆಕ್ಕ ಎನ್ನ ಅರ್ಧ ಜವಾಬ್ದಾರಿನ ವಹಿಸೋನ್ ಅಂಚಿನ ಎನ್ನ ಅನ್ನ ಸಮಾನ ಆಯ್ನ ಅಂಚಿನ ಮಾರ್ಗದರ್ಶಕರಾಯ್ನ ಅಂಚಿನ ಸೀತಾರಾಮ್ ಶೆಟ್ರೆ ಕಂಗೆ ವಿಶ್ವನಾಥ್ ಶೆಟ್ರೆ ಕಂಬಳಗೆ ಬೋರ್ಡು ನಮ್ಮ ಒಟ್ಟಿಗೆ ಮಲ್ಪುಗ ಬನಪನ ಜವಾಬ್ದಾರಿ ವಹಿಸೋನ್ ಅಂಚಿನ ವಿಶ್ವನಾಥ್ ಶೆಟ್ರೆ ಜಯಪ್ರಕಾಶ್ ಬದಿನಾರ್ರೆ ರಾಜೀವ್ ಶೆಟ್ರೆ ಪುರೋಳಿಯರೆ ಇಂಕೆಲ್ಲ ಪದ್ಮ ವಿದ್ಯಾಧರ್ ಜೈನ್ರೆ ಮನಿಯನ್ರೆ ವಾರಿಶನ್ ಜೈನ್ರೆ ಬುಕ್ಕ ಇಂಕೆಲ್ಲ ಯೋಗೀಶ್ ಸಾಮಾನ್ರೆ ದಯಪಂಡ ಪೂರ ಈ ಸರ್ತಿ ಕಾರ್ಯಕರ್ತರೇನೆ ಯೋಗೀಶ್ ಸಾಮಾನಿಗೆ ಒಂಜಿ ಕೆಲಸ ಕೊಡ್ನದಾಂಡ ಐಟ್ ಬುಕ್ಕ ತರಬೇತಿ ಹೆಜ್ಜೆ ಅಂಕ್ಲೆಗೆ ಒಂಜೊಂಜಿ ಒರಿಯರೆ ಕೊಂಚ ಜವಾಬ್ದಾರಿ ಒಂಜೊಂಜಿ ದೇವರೇ ಸೃಷ್ಟಿ ಮಾಡ್ಲಿಕ್ಕೆ ಆಗಾಗ ಒಂಜಿ ಕಲೆನೇ ಕೊಡ್ತಾರೆ ಎಂದು ಪನೋಳಿ ಯೋಗೀಶ್ ಸಾಮಾನ್ರಿಗೆ ಒಂಜಿ ಕೆಲಸ ಕೊಡ್ದಾನೆ ಏನು ಐನು ಬುಕ್ಕ ಅಶೋಕರಿಗೆ ಯೋಗೀಶ್ ಸಾಮಾನಿಗೆ ಪೂರ ಒಂಜಿ ಕೆಲಸ ಕೊಡ್ದ ಏನು ಐನು ಮರ ಹತ್ತಿ ಬಿಡ್ಬಿಡ ಬುಕ್ಕ ಐಕ್ ತರೆ ಬಾಡ್ಜಿ ಕೋಡೆಲ್ಲ ಅಂಚನೆ ಒಂಜಿ ಆ ಲೀಸ್ಟಿನ ಪೂರ ಮಲ್ತೆ ಕೊಣತೆ ತೂಂಡ ಐನೆ ಬಾರಿ ಪೊರ್ಲುಡು ನಿರ್ವಹಣೆ ಮಾಡ್ತಿಲ್ಲ ಯೋಗೇಶ್ ಸಾಮಾನ್ರೆ ದಿಲೀಪರೇ ಬುಕ್ಕ ರಾಕೇಶ್ ರೇ ಎನ್ನ ಅಕ್ಕನ ಮಗೆ ನಿಹಾಲ್ ಆಯೆಲ್ಲ ಒಟ್ಟಿಗೂ ಸೇರೊಂದು ಕೆಲಸ ಮಾಡ್ತಾನೆ ನಿಹಾಲ್ರೆ ಕೃಷ್ಣ ಪ್ರಸಾದ್ರೆ ಒಳ್ಳೆರರು ಕೃಷ್ಣ ಪ್ರಸಾದ್ರೆ ಪೂರ ಕೆಲಸವಲ್ಲ ಪಂಡ ಇಂಕ್ಲೆಗೆ ಆರ್ಕೆದ ಭಟ್ರನೊಟ್ಟಿಗೂ ಸಂಬಂಧ ಈ ಫ್ಲೆಕ್ಸಿಗೆ ಪೂರ ಅಡ್ವರ್ಟೈಸ್ಮೆಂಟ್ ಆವಡು ಬಾಕಿದ ಪೂರ ವಿಚಾರಗೂ ಕೃಷ್ಣ ಪ್ರಸಾದ್ರೆ ಇಂಕಲ್ನ ಪ್ರಧಾನ ಕಾರ್ಯದರ್ಶಿ ಕಾರ್ಯದರ್ಶಿಗಳ ಚಂದ್ರಶೇಖರ್ರೆ ವಿಜಯರ್ ಇಂಕಲ್ನ ತಂಡಗೂ ಸೇರ್ನಂಚಿನ ವಿಜಯರ್ ಈ ಸರ್ತಿದ ಹೊಸ ತಂಡ ಬೊಲ್ಪು ಮುಟ್ಟ ಕುಲ್ಲುದು ಆ ಕಾರ್ಯಕ್ರಮವನ್ನು ಪೊರ್ಲು ಸಹಕಾರಗೊರ್ನ ವಿಜಯರೇ ಶಿವರಾಮ್ ಶೆಟ್ರೆ ಮಾತ ಸದಾನ್ನ ಮಾತಿರ್ಲ ಸದನ್ನೇ ಆರು ಪೂರ ಸದಾನ್ನೇ ಪುಣಂಕ್ಲ ನೀರಾವಡಿದ ಜಗದೀಶರೇ ದಾಯದನ್ನು ಉಲ್ಲೇಖ ಮಲ್ತದ ಬಂಡ ನಿಖಿಲೆಗಾವು ಈ ಅಶೋಕ ರೈಕಲು ಮೈಕ ಬತ್ತೊಂದು ಆ ಅನ್ನೆ ಈ ಅನ್ನೆ ಬುಕ್ಕೊಂಜನ್ನೆ ರಾಮನ್ನೆ ಚೋಮನ್ನೆ ಪೂರ ಲೆಪ್ಪುವರು ಬೇರೆಗೆ ಅಲ್ಲ ಬೇಲೆಜ್ಜೆ ಎಂಕ್ಲೆಗೆ ತುಂದು ಸಾಕಾತನ ಆಂಡ ಅನ್ನ ಏನು ಈ ಪುದಾರಡು ಪೂರ ಉಲ್ಲೇಖ ದಾಯ ಬಲ್ತಂದ ಒಂದು ಇನಿ ಕಂಬಳ ಉರಿಯೋಡಂಡ ಕಂಬಳ ನಡಪೋಡಂದ ನಿಖಿಲು ಅಲ್ಪ ಮಾತೆರ್ಲ ಇನ್ನು ಅಶೋಕ ರೈಕಲು ಆತ ಫ್ಲೆಕ್ಸಿಲ ಪೂರ ಪಾಡ್ದು ಅಶೋಕ ರೈಕಲ್ನ ಪುದಾರ ಪಂಡದ ಇಪ್ಪರು ಆಂಡ ಈ ಕಂಬಳಗೆ ನಡಪೋಡುಂದಾಂಡ ನಿಖಿಲು ಪೂರ ತೂಪುಡಂಚಿನ ಈ ಕ್ರೀಡೆಗೆ ಆವಡುಂದಾಂಡ ಪೂರ ಐಕೆ ಶಕ್ತಿದಾಯಕವಾದ ವರ್ಕ್ ಮಲ್ತನಾಗ ಈ ತಂಡ ಅಕಲೆ ಪೂರ ಆವಡುಂದಾಂಡ ಮುಕ್ಲೈಕೆ ಸಾಕ್ಷಿ ಆಯ್ನಕಲು ಕೆಲಸ ಮಲ್ತನಕಲು ನಿರಂತರ ಒಂಜಿ ತಿಂಗಳು ದಿಂಚ ಐಕೆ ಶ್ರಮ ಪಟ್ನಕಲು ನೆನಾತು ಜನ ಉಳ್ಳೇರು ಅವ್ರು ಉದ್ಯಮಿಲ ಇಂಕಲ್ನ ಬ್ಯಾಂಗ್ಳೂರ್ದ ಉದ್ಯಮಿಲ ಅವರು ಉಳ್ಳೇರು ನಟೇಶರು ಆರ್ಲ ಬತ್ತದು ಒಂಜಿ ಊರಾರ್ನ ಉದ್ಯಮವನ್ನು ಬಿಡ್ದು ಎಂಕಲ್ನೊಟ್ಟಿಗೆ ಒಂಜಿ ತಿಂಗಳು ಸೇರಿದ ಇಡೀ ಮುರಳೀಧರ ಕುಲ್ಲಂಚನೆ ಗಂತಿಡಿಗೆ ಪೋಪುಣವು ಮೂಲೆ ಬರ್ಪುಣವು ಪೂರ ಬಡ್ಡೆ ಕೆಲಸವನ್ನು ಮಲ್ತೊಂದಿಲ್ಲೇರು ಆಂಡ ಏನಕ್ಕೆ ಕಂಬಳಾಡುವ ಉಳ ಆಸಕ್ತಿ ಇಜ್ಜಾನೆ ಇಂಕ ಕೆಲವು ವಿಚಾರೋಡು ಏನು ದೇವಸ್ಥಾನದ ಬ್ರಹ್ಮಕಲಶಲ್ಲ ಒಂದು ಎಲ್ಲೋ ಒರ್ಂಬ ದೇವಸ್ಥಾನದ ಬ್ರಹ್ಮಕಲಶ ಬಲ್ತೆ ಇತ್ತೆ ಆಂಡ ಭಜನಾ ಮಂದಿರದ ಧಾರ್ಮಿಕ ಜೀರ್ಣೋದ್ಧಾರದ ಕೆಲಸವೆಲ್ಲ ಮಲ್ತದೆ ಅದಕ್ಕೆ ಪೂರ ಕಾರಣೀಭೂತರಾಯ್ನಾರು ಒರಿ ಉಳ್ಳೇರು ಓಲಾರ್ನ ಅಲ್ಪ ದಾದಾಲ್ನ ಉಂತುಣದಾಂಡ ಇನಿ ಕಂಬಲಗೆಲ್ಲ ಅಂಚನೆ ಈ ಕಂಬಲೆಲ್ಲ ಉಂತುನ ಸಮಯಡು ಈ ನಿರಂಜನ್ ರೈಕುಲ ರಾಜೀವನ್ನೆಲ್ಲ ಸುರೂಕಿನ ಆಫೀಸಿಗೆ ಬತ್ತಿನಾಕಲು ನಿರಂಜನ್ ರೈಕುಲ ರಾಜೀವನ್ನೆಲ್ಲ ಇನ್ನು ಉಪ್ಪಿನಂಗಡದ ಕಂಬಳ ಉಂತನಾಗಲ್ಲ ಅಂಚನೆ ನಿರಂಜನ್ ರೈಕುಲು ಮೆಲ್ಲ ಬತ್ತೆ ಪಂಡ್ರೆ ಉಂಡು ರೈಕುಲೆ ಅವು ಇತ್ತೆ ಕಂಬಳ ಒಂಜಿ ಎಂಚಿನ ಮಲ್ಪುಣೆ ಉಂತುನ ಅಂದಾಜು ಉಂಡತ್ತ ಒಲಾಂಡ ಅಲ್ಪ ಪೋದು ನಾನು ಒಂಜಿ ಮಲ್ಲ ಕೋಟ ಮಲ್ತದೆ ಕಟ್ಟುಬಾರ್ದು ಬಿಡ್ಪೇರೆ ಕಟ್ಟುಬಾರ್ನಾಗ ಇಂಕ ಅಂದಿನ ತೋಜುನು ಆಂಡ ಒಂಜಿ ಆರ್ನ ಎಡ್ಡೆ ಗುಣ ಪಂಡ
ಅವು ಓಡೆ ಮುಟ್ಟ ಇನ್ನು ಸರಿ ಮುಟ್ಟ ನಡಪೆರ ಹಾಪುಂಡ ಅಡೆ ಮುಟ್ಟ ಒಟ್ಟಿಗೆ ಉಂತುದು ಪುಗೇಲಿಗೆ ಕೊಡ್ದು ಕೆಲಸ ಮಲ್ಪುಂಡ ನರಮನೆ ಪಂಡ ಅವು ನೀರಂಜಾನ್ ರೈಕುಲು ಒಂದು ಅರೇನ ಯಾರನ್ನ ಮುಖಸ್ಥಿತಿಗೆ ಬಾತೇರ್ನತ್ತಿ ಇನ್ನು ಒವ್ವೇ ಕಂಬಳಗಿತ್ತ ಕಂಬಳಗೆ ಬೋಪುಣ ಕಡಿಮೆ ಮಲ್ದೇರಿ ಅಲ್ಲ ಉಪ್ಪಿನಂಗಡದ ಕಂಬಳ ಅಂದ ಪಂಡ ಇಡೀ ರಾತ್ರಿ ಪಗೆಯಲ್ಲಿ ಉಂತುದು ಐನು ನಿರ್ವಹಣೆ ಮಲ್ತದ ಇನ್ನು ಎಂಚ ಮಲ್ಪಡು ರೈಕುಲ ಎಂಚ ಮಲ್ಪಡು ಮಾರ್ಗದರ್ಶನ ಕೊರೊಂದು ಮಾತೆರೆಗಳ ವ್ಯತ್ಯಾಸ ಬನಗ ಇನ್ನು ತಿದ್ದೊಂದು ಬರ್ಪಣಗಲು ಎನ್ನ ಸಹೋದರ ಸಮಾನ ನಿರಂಜನ್ ರೈಕುಲು ಮುಕ್ಕಳು ಪೂರ ಸೇರಿದು ನಾನು ಆತ ಜನತ ಪುದಾರ ಬಿಡ್ದು ಬೋದಿಪ್ಪು ಏನು ಬುಕ್ಕಲು ಅಂತ ಚೀಟಿ ಮಲ್ತೊಂಡೆ ಆಡ ಒಂದು 4 ಜನ ಕೆಲವು ಜನತ ಪ್ರಮುಖವಾದ ಕೆಲಸ ಮಲ್ತನಕಲ್ನ ಪುದಾರ ಬಿಡ್ದು ಬೋದಿತ್ತನ ಇಂಕ ಕ್ಷಮೆ ಕೊರಲೆ ನಿಕ್ಕಲು ಮಾತೆಲ್ಲ ಸೇರಿದು ಆ ಕಂಬಳ ಇನಿ ಭಾರಿ ಪೊಲ್ಲೋಡು ನಮ್ಮ ಮಾತು ಆಸೆ ಹೆಂಚಿನ ಇತ್ತಿನ ಬಂಡ ಕಂಬಳ ಬೇಗ ಮುಗ್ಯೋಡು ಒಂಜಿ 11 ಗಂಟೆದ ಉಲಾಯಿಗೆ 11 ಗಂಟೆಗೆ ಶುರುವಾಯಿನ ಕಂಬಳ 11 ಗಂಟೆಗೆ ಶುರುವಾಯಿನ ಕಂಬಳ ಅವು ಮನತಾನಿ 11 ಗಂಟೆಗೆ ಮುಗ್ಯೋಡು ಒಂದು ಇನಿ ಭಾರಿ ಪೊರ್ಲುದೊಂಜಿ ಭಾರಿ ಖುಷಿ ಆಪುಂಡು ರಾಜವನ್ನೇ ಒಳ್ಳೆಯರು ಎಂಕಲ್ನ ಅಪ್ಪು ಒಳ್ಳೆಯರು ಬುಕ್ಕ ಸುಧಾಕರ್ ಶೆಟ್ರೆ ಏನು ಕೋಡೇರ್ದ ಅಕ್ಲೇರ್ದ ರಿಕ್ವೆಸ್ಟ್ ಮಲ್ತೊಂದಿತ್ತೆ ನೀವು 11 ಗಂಟೆಗೆ ಕಂಬಳ ಮುಗಿಯುವಂತೆ ಮುಗಿಪುಳೇಕ ತೂಗೋಡು ಬಂದದ್ದು 2 ಜನ ಕನ್ನಡ ತುಳು ಬರೋದನ್ನಕ್ಕಲ್ಲ 2 ಜನ ತುಳು ಬರುವುದಿಲ್ಲ ಅದಕ್ಕೆ ನಾನು ಸ್ವಲ್ಪ ಕನ್ನಡ ಮಿಕ್ಸ್ ಮಾಡೋದು ಅದರಲ್ಲಿ ಒಂದು ಟಿ ವಿ 9 ಅವರೊಬ್ಬರು ಇದ್ದಾರೆ ಅವರ ಪತಿ ಇವರು ಮಂಜುನಾಥ ಕೂಡ ಇದ್ದಾರೆ ಬ್ಯಾಂಗ್ಳೂರಿಂದ ಬಂದವರು ಭಾರಿ ಎಡ್ಡೆ ಕಾರ್ಯಕ್ರಮ ಇನ್ನು ಭಾರಿ ಸಂತೋಷ ಅವನೊಂದು 11 ಗಂಟೆದೊಳೆ ರಾಜವನ್ನ ತಂಡದಾಕಲು ನಿರ್ವಹಣೆ ಮಲ್ಪನಕಲು ಐನ ಮುಗಿತು ಕೊಡ್ತಾರೆ ನಿಕ್ಲ ಎಂಕಲ್ನ ಮಾತ ಕಂಬಳ ಸಮಿತಿ ಅಭಿಮಾನಿನ ಪರವಾದ ಅವರ ಚಪ್ಪಾಲೆ ಬಿಟ್ಲಾರ ಪಕ್ಕಡೆ ಭಾರಿ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಮಲ್ತದೆ ಐನ ನಿರ್ವಹಣೆ ಮಲ್ತದೆ ಪೊರ್ಲ ಮಾತೆರೆಗಳದಟ್ಟು ರಿಲೀಫ್ ಮಾತೆರ್ಲ ಖುಷಿ ಪಡ್ತಾರೆ ದಯ ಪಂಡ ಮಾತೆರೆಗಳ 11 16 2 ಗಂಟೆ ಪೋನಾಗ ಸಾಕಾದ ಬೋಪುನು ಐ ನೀ ಮಲ್ಪನಾಗ ಎರುತ್ತ ಯಜಮಾನ್ರ ನಕಲು ನಿರ್ವಹಣೆ ಮಲ್ಪನಕಲು ನಂಚಿನ ಕಾರ್ಯಕ್ರಮ ಪಂಡ ನಮ್ಮ ನಿಜವಾದ ಮೆಚ್ಚುಗೆ ಪಡೋಡು ಅಕಲು ಕೋಡೆ ಕಾಂಡೆ ಬತ್ತಿನಕಲು ಇನಿ 11 16 ಗಂಟೆ ಮುಟ್ಟ ಒವ್ವೇ ಒಂಜಿ ಆಸೆ ಆಕಾಂಕ್ಷೆ ದಿವಂದೆ ಈ ಕಾರ್ಯಕ್ರಮ ಪೊರ್ಲು ನಡಪಡು ಈ ಕಲೆ ಒರಿಯೋಡು ಒಂದು ಜನಕುಲ್ನ ಪ್ರೀತಿಯ ಆಯ್ನ ಒಂಜಿ ಕ್ರೀಡೆ ಐಕ್ಯ ಪಡೋದು ಏತು ಶ್ರಮ ಪಡ್ಪೇರು ಬಂಡ ನಿದ್ರೆ ನಿಜ್ಜಿ 24 ಗಂಟೆ ಆ ಕಮೆಂಟ್ರಿ ಪಣೊಂದು ಜನಗಳಿಗೆ ಖುಷಿ ಪಡೊಂದು ಆಗ್ಲೇನು ತೋಜಾವಣಂಚಿನ ಕೆಲಸ ಮಲ್ಪೇರು ನಿಜವಾದ ಒಂದು ಪ್ರಶಂಸೆಗೆ ಪಾತ್ರವಾಯಿನ ಎರುತ್ತ ಯಜಮಾನ್ರ ನಕಲು ಇನಿ ಕಂಬಳ ಮಲ್ಪನಕಲು ಪೂರ ಕಷ್ಟ ಹೊಡಿತೆ ನಕಲು ಒಂಜಿ ನಮ್ಮ ಸುಳ್ಯದಾರು ಉಳ್ಳೇರು ಏನಿತ್ತೆ ಬಂದಾಗ ಉಲ್ಲೇಖ ಮಲ್ತೆ ಮುಲ್ಪ ಆರು ಸುಮಾರು ಜಾಗದ ಭಾರಿ ಮಲ್ಲ ದನಿ ಹೆಂಗಾರು ಗೊತ್ತಿತ್ತು ನಾನು ಸುಮಾರು ಒಂದು 10-15 20 ವರ್ಷದ ಇಂಚೆ ಗೊತ್ತಿತ್ತು ನಾನು ಏನು ಬಂಡೆ ಅರ್ಡ ನಾನಾಯ್ತು ಸುಮಾರು ಎಲ್ಲೆಲ್ಲೇ ಬರಿತಾ ಜಾಗೇನು ಪೂರ ಮಾಡ್ದು ಎರ್ಲು ಸಾಂಕದ ಎಂಕಲೊಂದು ಎಲ್ಲಿಯ ತುಂಡು ಸುಳ್ಳ್ಯಾಡ ಜಾಗೇನು ಮಾಡ್ದೇರ ಸುಮಾರು ಜಾಗೇನು ಮಾಡ್ದು ಮಲ್ಪಣದಾದ ಪೊಂಡ ಎರು ಸಾಂಕಣ ಒಂಜಿ ಅವ್ರ ಪ್ರೀತಿ ತೂಲೆ ಇಲ್ಲಲ್ಲ ಗಡ್ಡ ನೆರಡೇಪು ಅಂಡ ಐಕ್ಯ ಪಡೋದು ಏತಿ ಖರ್ಚು ಮಲ್ಪೇರು ಎಂಕಲ್ಲ ಕೇಶವ ಬಂಡಾರ್ಲು ಎಡ್ಡೆ ಕೃಷಿಗೆ ಭಾರಿ ಮಲ್ಲ ಕೃಷಿಗೆ ಪೂರಾರ್ನ ಉತ್ಪತ್ತಿ ಬತ್ತನ ಅಕಲ ಇಲ್ಲದಕ್ಲು ಪೂರ ಸೇರಿದು ಆ ಎರು ಸಾಂಕ್ವೇರು ನಿಜವಾದ ರೈತಾಪಿ ವರ್ಗದ ಪ್ರೀತಿದ ಒಂಜಿ ಕಂಬಳ ಅಂದು ಇದಕ್ಕೆ ತೂದಿಪ್ಪರು ಏನು ಕೊಡೋದಿಂಚಿ ಲೆಕ್ಕ ಮಲ್ಪಣೆ ಮಲ್ಪ ಒಂಜಿ ಎರುತ್ತ ಪಿರಾವುಡು ರಾಜವನ್ನ 30 ಜನ 40 ಜನ ಬರ್ಪೇರು ಒಟ್ಟಿಗೂ ಅಕಲ ಒಂಜಿ ಪ್ರೀತಿ ನಾಲಜ್ಜಿ ಅಲ್ಪ ಒಣಸು ಮಲ್ಪನಾಗ ಗಂಜಿಲ ಚಟ್ನಿಲ ಒಂಜಿ ಒಣಸು ಮಲ್ಪೇರು ಒಂಜಿ ಪಿಕ್ನಿಕ್ ಪೋಯಿನ ನಿದ್ದಿರ ಇಜ್ಜಿ ಅಲ್ಲ ಇನ್ನ ಬಗ್ಗೆ ಪ್ರೀತಿ ತುಂಡಾಂಡ ಎಂಕಲೆಗೆ 1 ಗಂಟೆ ಕುಳ್ಳುದಾನಾಗ ಎಂಕಲ್ನ ಫ್ಯೂಸ್ ಬೋದಾಂಡು ಬುಕ್ಕೊಂಜಿ 2 ಗಂಟೆ ಒಂಜಿತಲ್ಲ ಜಪ್ಪೋಡು ಇನಿ ನಿರಂಜನ್ ರೈಕಲು ಕೂಡ ಒಟ್ಟಿಗೆ ಹೆಂಗೆ ಬಂದ್ರೊಂಡು ಈರು ಬರ್ಪಾರ ಈತ ಎರು ಜಪ್ಪೆರಾಂಡು ಮಾತ ಒಂಜಿ ಆಯ್ನ ಎಂಚ ಒಂಜಿ ಮಲ್ತೋರು ಬಂಡ ಮಾತೆರೆಲ್ಲ ಒಟ್ಟು ಲೆತ್ತಂದು ಬೋಪುನ ಅಂಚಿನ ಕೆಲಸ ನಿಕ್ಲಿ ಪೂರ ಮಲಪುವಾರು ನಿಕ್ಲೆ ಪೂರ ಎಂಕಲ ಅಭಾರಿ ಆದಿಲ್ಲೋ ಎರು ಗಡಪುನಕಲು ಎರು ಯಜಮಾನ್ರನಕಲು ಮಾತ ಇಡೆ ಬರ್ಪೇರು ಪ್ರತಿ ವಾರಲ ಐತೆ ಕಂಬಳ ನಡಪುಂಡು ಅಲ್ಲ ಪ್ರತಿ ವಾರಲ ಆ ಕಂಬಳೋಡು ನಿಕ್ಲು ಭಾಗಿಯಾಪಾರು ನಿಜವಾದ ನಿಖಿಲಲ್ಲ ಈ ಕಂಬಳ ಕ್ರೀಡೆಗೆ ಮಲ್ಲ ಸೇವೆ ನಿರ್ವಹಣೆ ಮಲ್ಪನಕಲಾವಡು ಬಾಕಿದಕ್ಲಾವಡು ದಿಕ್ಕು ಜೊತೆಟ್ಟು ಕೆಲಸ ಮಲ್ಪನಕಲಾವಡು ನಾನು ಕಂಬಳ ಮಲ್ಪನಕಲು ನನ್ನ ಇಂಚನೆ ಸರ್ಕಾರದ ಕೂಡ ಪಂಡೇನು ಭಾರಿ ಜೋರುಡು ಒಂಜಿ ಆತ ದುಡ್ಡು ಬರಡು ಅಕಾಡೆಮಿ ಆವಡು ಬೇತೆ ಆವಡು ಒಂದು ನನ್ನ ಸುಮಾರು ದುಡ್ಡು ಬತ್ತನ ಅವಳ ಭಂಗ ಸುಮಾರು ಕಂಬಳಲು ಪುಟ್ಟು ಹೋಯ್ತೆ ರಾಜವನ್ನ ಕಡೆ ಬಂಡೇರು ಇತ್ತೊಂದು ಐನಾಜಿ ಕಂಬಳಲು ನನ್ನ ಸುರು ಕರೆ ನಾಡೊಂದುಲ್ಲೇರು ಬಂಡದೆ ಅಂಚ 10-30 ಕಂಬಳ ನನ್ನ ಮುಕ್ಳು ಏತಿ ನಿದ್ರೆಗೆ ಜರುವೇರಿ ಐಕೆ ಬೇತೇನೆ ರೂಪ ರೀತಿ ಮಲ್ಪಡಾವು ಪಂಡ ಪಗೆಲು ಮಾತ್ರ ರಾತ್ರಿ 11 ಗಂಟೆಗೆ ಉಂತುದು ಕೂಡ ಮನತಾನಿ ಬಲ್ಪುಗೆ ಶುರುವಾದ ಮನತಾನಿ ಶನಿವಾರ ಆಯ್ತಾರ ಪಗೆಲು ಮಾತ್ರ ಮಲ್ಪಣಂಚಿನ ಕಂಬಳ ಮಲ್ಪಡಾವು ಇಜ್ಜಿನಂದ ನಲ್ಲೊಂಜಿ 10-25 ಕಂಬಳ 30 ಕಂಬಳ ಮಿನಿ ಆನಂದ ಇದು ಬರ್ಪುಣಕ್ಲೆಲ್ಲ ಭಂಗ ರಮಣತ್ರ ಐಕುಲತ್ತ ಕಂಬಳ ಮಲ್ಪೇರ ಬಿದಾಡ್ದೇರಿ ಬುಕ್ಕ ಸರಕಾರದ ದುಡ್ಡು ಬರ್ಪುಣದಾಂಡ ನಾನಾತು ಎರು ಕಟ್ಟುನಕಲು ಜಾಸ್ತಿ ಆವರು ನಾನಾತು ಹೊಸ ಬಲಿಪುಣಕಲು ಅವು ಹೊಸ ಕಂಬಳಲು ಶುರು ಆವು
ಐನು ನಿರ್ವಹಣೆ ಮಲ್ಪಣವೇ ಒಂಜಿ ಮಲ್ಲ ಸಂಗತಿನ ತೋಜುಂಡು ಅಂಡ ಐಟ್ ಆಯ್ದ ಕಂಬಳನ್ನು ಮಾತ್ರ ಕಂಬಳ ಸಮಿತಿದ ಅಡಿಟ್ ಮಲ್ತದ್ದು ಬಾಕಿದ ಎಲ್ಲೆಲ್ಲೇ ಕಂಬಳ ಮಲ್ಪ ಅವು ಆ ನಿರ್ವಹಣೆ ಮಲ್ಪಣಕ್ಲಿಗೆ ಐಕದಾಲ ಈತು ಪುರ ಪೊರ್ಲುದ ಚೌಕಟ್ಟು ಕೊಡತನಕ್ಲೆ ಆ ನಿರ್ವಹಣೆ ಮಲ್ಪಣಕ್ಲೆ ಒಂಜಿ 10-25-30 ಜನತ ತಂಡ ರಾತ್ರಿ ಪಗೆಲು ಉಂತದು ಬಹುಶಃ ಅಕ್ಕೆಲ್ಲ ಮಂಡ್ಯಡ್ ಇತ್ತೇನೆ ಬೋದಿಪ್ಪ ಇನ್ನು ಇತ್ತೆ 30-40 ತಂಡ ಬತ್ತನ ಇಂಚ ಮಲ್ಪೊಲಿ ವಾ ಕಂಬಳನ್ನು ಸಿಲೆಕ್ಟ್ ಮಲ್ಪೊಲಿ ಇನ್ನು ಬುಡೋಲಿ ಬನಪನ ಅಕ್ಕಲ್ಲ ಆ ಪರಿಮಿತಿಡ್ ಬರು ಅಂಚ ಪೊರ್ಲುದ ಕಂಬಳ ಮಲ್ಪನಲ್ಪ ನಮ್ಮ ಇನ್ನು ಖುಷಿ ಅವನನ್ನು ಆ ಸಹಸ್ರಲಿಂಗೇಶ್ವರ ದೇವರಲ್ಲ ಆ ಮಹಾಕಾಳಿ ಅಪ್ಪನ ಅನುಗ್ರಹಡ್ಲ ಮಹಿಷ ಮರ್ದಿನ ಅಂಚನೆ ಪುತ್ತೂರು ಮಾಲಿಂಗೇಶ್ವರ ಬುಕ್ಕ ಮಾತ ಅಕ್ಕಲಕ್ಕಲ ನಂಬನ ಅಕ್ಕಲಕ್ಕಲ ಧರ್ಮ ದೇವೇರ್ನ ಆ ಅನುಗ್ರಹಡು ಆ ಪೊರ್ಲುದ ಕಂಬಳ ನಡತ್ತೇನೆ ಕೋಡೆ ಧರ್ಮಸ್ಥಳದ ವೀರೇಂದ್ರ ಹೆಗ್ಡೆರು ಎಂಕ್ಲೆಗೆ ಪ್ರತಿ ಸರ್ತಿ ಕಂಬಳ ಮಲ್ಪನಾಗ ಸುರುಕು ಬಣ್ಣು ಇಂತೇರಿ ಕಂಬಳ ಮಲ್ಪೋಡ ಅಂದ್ ಇತ್ತೆ ಪಾರಿ ಪೊರ್ಲುದ ಕಂಬಳ ಆರೆಗೆಲ್ಲ ಖುಷಿ ಅವನುಂಡು ಎಂಕ್ಲ ಇನ್ನ ಆರ್ನ ಜಾಗೆಡ್ ಒಂಜಿ ಕಂಬಳ ಹಾಪುಣದಂಡ ಆರೆಗೆಲ್ಲ ಒಂಜಿ ಖುಷಿ ಮಾತ ರೀತಿಯ ಸಹಕಾರ ಅರ್ನ ಆಶೀರ್ವಾದ ಎಂಕ್ಲೆಗೆ ಉಂಡು ಇತ್ತೆ ರೋಡ್ ಪೋಪನ ವಿಚಾರಗಳು ಎಂಕ್ಲೆಗೆ ದಾಲ ತೊಂದರೆ ಇಜ್ಜಿ ಕಂಬಳ ಮಲ್ಪನಪ್ಪ ಕಂಬಳಗೆ ದಾಲ ತೊಂದರೆ ಒಂದು ಅಂಚ ಪೊರ್ಲುದ ಕಂಬಳ ನಮೋ ನಿರ್ವಹಣೆ ಮಲ್ಪ ಕೋಡೆ ಬರ್ಸ ಬಂದಾಗ ಮಾತಾಡ ಎಂಕ್ಲೆಗೆಲ್ಲ ಚಲಿಕುಳ್ಳುಂಡು ಏನು ಈ ಲೋಕೋಡಿತ್ತಿನ ದೇವರಿಗೆ ಬೂರ ನಟ್ಟಿದೆ ನಾನು ಒಂಜಿ 2 ಗಂಟೆ ಎಲ್ಲ ಕಂಬಳ ಬರ್ಸ ಬರಂದೆ ಹೊರ ಎಂಕ್ಲೆಗೆ ಸಹಕಾರ ಕೊರಲೆ ದೇವರ ಅನುಗ್ರಹ ಕೊರಲೆ ಅಂದು ಆಂಡ ಪನೀತಿ ತಂಪು ಮಲ್ತಂದು ಧೂಳು ಪೂರ ಪೊರ್ಲು ಉಳುಂಗಲೆ ಒಂದು ಆಂಡು ಐಡ್ದು ಎಂಕ್ಲೆಗೆ ದಾಲ ತೊಂದರೆ ಆತು ಈ ಪೊರ್ಲುದ ವಾತಾವರಣ ಅಲ್ಲ ಮಾತೆರೆಗಳ ಬೈಯಾಗೆ ಕುಲ್ಲುದು ಒಂಜಿ ಪಾತೆರ್ದು ಜೊತೆಟ್ಟು ಸುತ್ತ ಪೂರ ಕುಲ್ಲುದು ಬೋಪುಡ ಕುಲ್ಲುದು ಪಾತೆರ್ನಕ್ಲೆಗಿಲ್ಲ ಎಡ್ಡೆ ಟಂಟದ ಉಳೈ ಪಾತೆರ್ನಕ್ಲೆಗೆ ಕುಲ್ಲುದು ರಡ್ಡು ಒಣಸು ಮಲ್ಪನಕ್ಲೆಗಿಲ್ಲ ಎಡ್ಡೆ ಸಮಯ ತಿಕ್ಕಂಡು ಸುದೆತ್ತ ಬರಿತ ಎಡ್ಡೆ ಗಾಲಿ ಪಿಕ್ನಿಕ್ ಪೋಯ್ಲೆಕ್ಕ ಅಕ್ಲೆ ಇನ್ನು ಎಂಜಾಯ್ ಮಲ್ತಿದ್ದೇರು ಅಂಚ ಉಪ್ಪಿನಂಗಡಿ ಕಂಬಳಾಡಿ ನನಾತಿ ಎಂಕ್ಲೆ ಕೆಲವು ರೀತಿದ ಆಲೋಚನೆಲು ಕೆಲವು ವಿಚಾರಗಳನ್ನು ನಿರಂಜನ ನೈಕುಲ ಬುಕ್ಕ ತಂಡ ಒಂಜಿ ಸರ್ಟಿಫಿಕೇಟ್ ಮಾತೆರೆಗೆಲ್ಲ ಕೊರ್ಪು ನಾವು ಬುಕ್ಕ ವ್ಯವಸ್ಥಿತವಾಯಿನ ಟಾಯ್ಲೆಟ್ದ ವ್ಯವಸ್ಥೆಲ್ಲ ಎಂಕ್ಲ ಮಲ್ಪ ದುಂಬುದ ದಿನೊಟ್ಟು ಮಲ್ಪಡುನಲ್ಲೋ ಒಂಜಿ 10-16 ಟಾಯ್ಲೆಟ್ದ ವ್ಯವಸ್ಥೆ ಅಕ್ಲೆಗೆ ಮೀಯರ ಬೋಡಾಪನಂಚಿನ ವ್ಯವಸ್ಥೆ ಐಕಿ ನೀರು ಬೋಡಾಪನಂಚಿನ ವ್ಯವಸ್ಥೆಲ್ಲ ದುಂಬುದ ಕಂಬಳೋಡು ಎಂಕ್ಲೆಗೆ ಅವು ಅವಶ್ಯಕತೆ ಉಂಡು ಬಣ್ಣದು ಎಂಕ್ಲೆಗೆ ಮನಸ್ಸಿಗೆ ಬೈದನು ದುಮ್ಮದ ಕಂಬಳೋಡು ಕಂಬಳಗೆ ಬೋಡಾಪನಂಚಿನ ಮೂಲಭೂತ ಸೌಕರ್ಯ ಎಲ್ಲ ಹೆಂಚೆ ಉಂಡು ಐಲ್ಲ ಮಲ್ಪನಂಚಿನ ಜೋಡಣೆ ಮಲ್ಪನಂಚಿನ ಕೆಲಸನ ಮಲ್ಪು ಪುತ್ತೂರು ನಮ್ಮ ಉಪ್ಪಿನಂಗಡದ ಕಂಬಳಗೆ ಸಹಕಾರ ಕೊರನಂಚಿನ ಸುಮಾರು ಮಲ್ಲ ದಾನಿಲ್ಲ ಉಳ್ಳೇರು ಕಂಬಳ ಮಲ್ಪೆರ ಭಾರಿ ಬಂಗೊಂಡು ಒಂದು ಮಾತೆರೆಗಿಲ್ಲ ಒಂಜಿ ಧರ್ಮ ಸಂಕಟ ಅಂದೇನು ಕೊನೆ ಪಲ್ಲೆ ಕೊನೆ ಅಂಚೆ ಇರು ಸ್ವಾಂಕಡ ಆಗಲ ಬುಡಿಯರ್ಲತ್ತು ಕಂಬಳ ಆಯೋಜನೆ ಮಲ್ಪನಾಗಲೆಗಲ ಸಮಯ ಉಂಟದ ಕಂಬಳ ಮಲ್ಪನಾಗಲೆಗಲ ಬುಡಿಯರ್ಲತ್ತು ಅಂದಾತನು ಅಂಚ ಎರು ಸಾಂಕೊಣಕ್ಲೆಗೆ ನಿರ್ವಹಣೆ ಮಲ್ಪನಾಗಲೆ ಬಂತು ಕಂಬಳನು ಬುಡುಪುನಾಗ್ಲಿ ಇರ್ಲಜ್ಜಿ ಇತ್ಯದ ಆ ಪ್ರೋತ್ಸಾಹ ತುನಗ ಬರ್ಪಿದ ವರ್ಷದ ನನ ಬರ್ಪುನ ಕಂಬಳನು ನನಾತು ಪೊರ್ಲುಡು ಮಲ್ಪೊಡ ಅನ್ಪಣ ಮನಸ್ಸು ಎಂಕ್ಲೆಗೆ ಈ ಮಾತ ಸಮಿತಿದಕ್ಲೆಗೆ ಹುಮ್ಮಸ್ಸುಡು ಉಳ್ಳೋ ಇನಿ ಕಂಬಳ ಸಮಿತಿದ ಈರು ಸೇರ್ಬಣ ಅಂದ ಬಣಪಣ ಒಂಜಿ ಕಾಲ ಉಂಡು ಇತ್ತೆ ಈ ಸೇರ್ಬಣ ಈರು ಬರ್ಪಾರ ಅಂದಾತ ನಾವು ಈರು ಬರ್ಪಾರ ಎಂಕಲು ಒಟ್ಟುಗೊಂದು ಅಂಚೆ ಎಂಕಲ ಬರ್ಪಾದ ಅನ್ಪಣಕ್ಲು ಒಂತೆ ಜನ ಆತೇರು ನನ್ನ ದುಂಬುದ ದಿನೊಟ್ಟು ನಮ್ಮ ಗಾಲ್ಫ್ ಕ್ಲಬ್ ಪೂರ ಉಂಡು ನಿಖಲೆಗೆ ಟರ್ಫ್ ಕ್ಲಬ್ ಉಂಡು ಬ್ಯಾಂಗ್ಳೂರ್ಡು ಟರ್ಫ್ ಕ್ಲಬ್ಲಿಗೆ ಮೆಂಬರ್ಶಿಪ್ ಆಗಬೇಕಿದ್ರೆ 1 ಕೋಟಿ 2 ಕೋಟಿ ಎಲ್ಲ ಕೊಡಬೇಕಾಗ್ತದೆ ಬಹುಶಃ ಮುಂದಿನ ದಿನಗಳಲ್ಲಿ ಕಂಬಳ ಕೂಡ ಸರ್ಕಾರದ ಸಹಾಯದೊಂದಿಗೆ ಜನರ ಸಹಕಾರದಿಂದ ಒಳ್ಳೆ ರೀತಿಯಲ್ಲಿ ನಡೆದೇ ಬಂದರೆ ಇದು ದೇಶವ್ಯಾಪ್ತಿ ರಾಷ್ಟ್ರವ್ಯಾಪ್ತಿಗೆ ಮುಟ್ಟಿದೆ ಕಂಬಳದ ಸಮಿತಿಗೆ ಸೇರುವವರಿಗೂ ಕೂಡ ನಾನು ಸೇರ್ತೇನೆ ಅಂತ ಬರುವ ದಿವಸ ಅದು ಹಿಂದೆ ಇಲ್ಲ ಈಗ ಕೆಲವೇ ವರ್ಷದಲ್ಲಿ ಆ ರೀತಿ ಆಗ್ತದೆ ಜಿಲ್ಲಾ ಕಂಬಳ ಸಮಿತಿಗೂ ಟೈಟಾಗಿ ನಾನು ಅಧ್ಯಕ್ಷ ಆಗಬೇಕು ಅನ್ನೋ ಸಮಯ ಬರ್ತದೆ ಬಹುಶಃ ಆ ರೀತಿ ಆಗಲಿ ಸಮಯ ಕಂಬಳಕ್ಕೆ ಬೇರೆ ಬೇರೆ ಸರಕಾರದಿಂದ ಮತ್ತು ಬೇರೆ ಬೇರೆ ದಾನಿಗಳಿಂದ ಈಗ ಯಾವುದೇ ಒಂದು ಇಷ್ಟು ಜನ ಸೇರಿಸಿ ಮಾಡುವಂಥ ಈ ಕ್ರೀಡೆಗೆ ಸಹಕಾರ ಕೊಡುವುದನ್ನು ನೋಡಿದರೆ ಅದರ ಮೇಲೆ ಪ್ರೀತಿ ಇರುವುದನ್ನು ನೋಡಿದರೆ ನಾವೆಲ್ಲ ಅದಕ್ಕೆ ಅಭಾರಿ ಆಗಬೇಕು ನಾವು ಮಾಡುವಂಥ ಈ ಕೆಲಸ ಏನು ದೊಡ್ಡದಲ್ಲ ಇಷ್ಟು ಜನರು ಇಲ್ಲಿ ಬಂದನ್ನು ಅದನ್ನು ನೋಡ್ತಾರೆ ಆ ಕಂಬಳವನ್ನು ನೋಡಿ ಆನಂದಿಸ್ತಾರೆ ಮಕ್ಕಳು ಬೇರೆ ಬೇರೆ ಕಡೆಯಿಂದ ಬರುವವರು ಫ್ಯಾಮಿಲಿ ಸಮೇತವಾಗಿ ಬಂದದ್ದನ್ನು ನೋಡ್ತಾರೆ ಇವತ್ತು ನಮ್ಮ ಮಾಧ್ಯಮದವರು ಕೂಡ ಇವತ್ತು ಕಂಬಳ ಉಳಿಬೇಕಾದ್ರೆ ಅದಕ್ಕೆ ಮೂಲ ಕಾರಣ ಮಾಧ್ಯಮದವರು ಅಂತ ಹೇಳಬೇಕು ಇವತ್ತು ಸುದ್ದಿ ನಮ್ಮ ಈ ಭಾಗದ ಸುದ್ದಿ ಚಾನಲ್ ನಾವು ತುಂಬ ಜನ ಅಲ್ಲಿ UP ಶಿವಾನಂದರ ನೇತೃತ್ವದಲ್ಲಿ ಅವರ ಸಂಸ್ಥೆ ಆಗಿರುವಂಥ ಸುದ್ದಿ ಚಾನಲ್ನಲ್ಲಿ ನಾವು ನೋಡ್ತಾ ಇದ್ದೀವಿ ತುಂಬ ಜನ ಬೇರೆ ಬೇರೆ ದೇಶಗಳಿಂದ ನಮಗೆ ಫೋನ್ ಮಾಡ್ತಾರೆ ನಾವು ಬೆಳಿಗ್ಗೆ ಎದ್ದು ಸುದ್ದಿಯನ್ನು ನೋಡೋದೇ ಒಂದು ವಿಚಾರ ಇಲ್ಲ ವಿಚಾರ ಇದ್ದರೂ ಅದನ್ನು ಸುದ್ದಿಯಲ್ಲಿ ನೋಡ್ತೇವೆ ಇದು ಇಡೀ ದೇಶಕ್ಕೆ ವಿಶ್ವಕ್ಕೆ ಅದು ಕಳಿಸ್ಕೊಂತ ಕೆಲಸ ಆಗ್ತದೆ ಅವರ ಸುದ್ದಿ ತಂಡದವರಿಗೂ ನಮ್ಮ ಮೊನ್ನೆಯಿಂದ ಪ್ರೋತ್ಸಾಹ ಕೊಟ್ಟಂಥ UP ಶಿವಾನಂದ ಅವರ ಸುದ್ದಿ ತಂಡದವರಿಗೆ ಹಾಗೆ ನಮ್ಮ ಕುಡ್ಲದವರು ನಿರಂತರವಾಗಿ ನಮ್ಮ
ನಮ್ಮ ಕುಡ್ಲದ ಕರ್ಕೇರ ಮತ್ತು ನವನೀತ್ ಶೆಟ್ರು, ಕರ್ಕೇರ ಅವರು ಮತ್ತು ನವನೀತ್ ಶೆಟ್ರು ನಮ್ಮ ಹತ್ರ ಕೇಳಿದರು, ನಮಗೆ ಲೈವ್ ಮಾಡಬೇಕಿದ್ರೆ ಅಶೋಕನ್ನ ಅದಕ್ಕೆ ಭಾರಿ ಖರ್ಚು ಬರ್ತದೆ ಅಂತ. ನಾವು ಅವ್ರ ಹತ್ರ ಒಂದೇ ವಿಚಾರ ಹೇಳಿದ್ದು, ನವನೀತ್ ಅನ್ನ ಮತ್ತು ಕರ್ಕೇರ್ರೆ ನಮ್ಮ ಹತ್ರ ಕಂಬಳದ ಅವ್ರ ಹತ್ರ ದುಡ್ಡಿಲ್ಲ, ಆದರೆ ನೀವು ಕಂಬಳ ಲೈವ್ ಮಾಡಿದರೆ ನೋಡುವವರು ಬೇಕಾದಷ್ಟು ಜನ, 3 ಲಕ್ಷ ಜನ ನೋಡಿದಾರಂತೆ ಅವರ ಲೈವನ್ನು. ನಮಗೂ ಅವರು ಪ್ರೋತ್ಸಾಹ ಕೊಡೋದು ನೋಡಿದರೆ ನಮಗೂ ಅವರಿಗೆ ಅಭಿನಂದನೆ ಹೇಳಬೇಕಂತ ಒಂದು ಮನಸ್ಸಿಗೆ ಸಂತೋಷ ಆಗ್ತಾ ಇದೆ. ಕೂಡ ನಮ್ಮಿಂದ ಆಗುವಂಥ ಸಹಕಾರವನ್ನು ಅವರಿಗೆ ಕೊಡ್ತೇವೆ. ಬೇರೆ ಬೇರೆ ಮಾಧ್ಯಮದವರು ಇವತ್ತು ಕಂಬಳವನ್ನು ಉಳಿಸಲಿಕ್ಕೆ ಎಷ್ಟು ಜನ ಕೆಲಸ ಮಾಡಿದ್ರ, ಸಹಕಾರ ಮಾಡಿದ್ರ, ಪೇಟದವರ ಹಿಂದೆ ಪೇಟದವರ ವಿರುದ್ಧ ಹೋರಾಡಲಿಕ್ಕೆ ನಮಗೆ ಸಹಕಾರ ಕೊಟ್ಟಂಥವರು ಮಾಧ್ಯಮದವರು ಮತ್ತು ಅದರ ಪ್ರೀತಿ ಇರುವಂಥ ಎಲ್ಲ ಜನಗಳು, ಅವರೆಲ್ಲ ಸಹಕಾರದಿಂದ ಇವತ್ತು ಕಂಬಳವನ್ನು ಉಳಿಸಿಕೊಡುವಂಥ ಕೆಲಸ ಆಗಿದೆ. ಬಹುಶಃ ಮುಂದಿನ ಕಂಬಳಗಳು ಕೂಡ ಆ ದೇವರ ಅನುಗ್ರಹದಿಂದ ಒಳ್ಳೆಯ ರೀತಿಯಲ್ಲಿ ನಡೆಯಲಿ. ನಿಮ್ಮೆಲ್ಲ ಇವತ್ತು ಸಹಕಾರ ಕೊಟ್ಟಂಥ ಕೋಣದ ಮಾಲಕರಿರ್ಬೋದು, ಸಹಕಾರ ಮಾಡಿದಂಥ ನಿರ್ವಾಹಕರಿರ್ಬೋದು, ಮತ್ತು ಈ ಕಂಬಳ ಸಮಿತಿಯವರು, ನನ್ನ ಎಲ್ಲ ಪ್ರೀತಿಯ ಬಂಧುಗಳು, ಅಣ್ಣ ತಮ್ಮಂದಿರು, ನನ್ನ ಕಂಬಳ ಸಮಿತಿ ಅಂತ ಹೇಳಿದ್ರೆ ನಾವು ಜೊತೆಯಲ್ಲಿ ಕೇಳುವಂಥ ಎಲ್ಲ ಈ ಅಣ್ಣ ತಮ್ಮಂದಿರಿಗೆ ನಾನು ಅಭಿನಂದನೆ, ಧನ್ಯವಾದವನ್ನು ಹೇಳುತ್ತಾ, ಈ ಕಂಬಳ ಪುತ್ತೂರಿನ ಉಪ್ಪಿನಂಗಡಿಯ 36ನೇ ವರ್ಷದ ವಿಜಯ ವಿಕ್ರಮ ಕಂಬಳದ ಈ ಬಹುಮಾನ ವಿತರಣೆಯ ಕೊನೆಯ ಹಂತದಲ್ಲಿದ್ದೇವೆ. ಆ ಗೆಲ್ತಿನಂಚಿನ ಮಾತ ಏರುತ್ತಾ ಮಾಲಕಿಯರ್ನಕ್ಲೆಗೆ ಅಭಿನಂದನೆ ಪಣ್ಣೊಂದು ಅಂಚನೆ ಭಾಗವಹಿಸೈನಂಚಿನ ಮಾತ ಏರುತ್ತಾ ಯಜಮಾನ್ರನಕ್ಲೆಗೆ ನಿಖಿಲ ಪ್ರೀತಿದ ಕಾಣಿಕೆನ ಈ ಪುಣ್ಯದ ಭೂಮಿಗೆ ಅರ್ಪಣೆ ಮಲ್ದಾರೆ. ಆ ನಿಖಿಲ್ ನಮ್ಮನಂಚಿನ ದೇವರನ್ನ ನಿಖಿಲ್ನ ಧರ್ಮ ದೇವರು ಏರುಳ್ಳೇರು, ಆ ದೈವ ದೇವರನ್ನ ಅನುಗ್ರಹ ನಿಖಿಲಿಗೆ ಇಪ್ಪಡೆ ದುಂಬಾತೆ ನಿಖಿಲಿಗೆ ಈ ಕ್ರೀಡೆಗೆ ಪ್ರೋತ್ಸಾಹ ಕೊರಪಡಂಚಿನ ಶಕ್ತಿ ಕೊರಡೆ ನಿಖಿಲಿಕ್ಕಿಲ್ಲ ಇಲ್ಲಲೇ ನಿಖಿಲಿಕ್ಕಿಲ್ಲ ಮನಸ್ಸದ ಇಷ್ಟಾರ್ಥನ ಸಿದ್ಧಿ ಮಲ್ಪಡೆ ಪಣಪಣ ಪಾತೆರ ಪಣ್ಣಂದು ಮಾತೆರೆಗಿಲ್ಲ ಶುಭ ಹಾರೈಕೆನೆ ಕೊರೊಂದು ಎನ್ನ ರಡ್ಡು ಪಾತೆರ ಮುಗಿಪ್ಪೆ ಪಾತೆರಡು ಹೂವಲ್ಲ ತಪ್ಪಿತ್ತಿನ ಏರ್ನಲ್ಲ ಪುದಾರ ಬಿಡ್ದು ಓದಿತ್ತಿನ ದಯಮಲ್ತೆ ನನ್ನ ಕ್ಷಮಿಸಲಿ ಹೂವೇ ವಿಚಾರ ಇತ್ತಿನ ನನ್ನ ಕ್ಷಮಿಸದೆ ನಮ್ಮ ಮಾತೆರಲ್ಲ ಸೇರ್ದು ಒಂದೇ ಅಪ್ಪೆ ಜೋಕೊಳ್ಳೇಕ ದುಂಬುದ ಕಂಬಳನ ಪೊರ್ಲು ನಡಪಗ ಪಣಪಣ ಪಾತೆರ ಪಣ್ಣೊಂದು ಎನ್ನ ಪಾತೆರ ಜೈ ಹಿಂದ್. ಮನಸ್ಸೊಲ ಇತ್ತಿನ ಪಾತೆರನು ಮಾತೆರೆಗಳ ಒಪ್ಪಿಸೋನು ಅಂಚಿನ ಕೆಲಸ ದಯಪಂಡ ಚೀಪೇನು ಇತ್ತು ಯುಗಾದಿ ಪರ್ಬ ಕೋಡೆ ಚೀಪೆಲ ಕೈಪೆಲ ತಿನ್ಪುಡು ಅಂಚಿನ ಸಂದರ್ಭ ಯುಗಾದಿದ ಪೊರ್ತು. ಆ ಯುಗಾದಿದ ಪರ್ಬಡು ಎಂಚ ಚೀಪೇನು ಕೈಪೇನು ಪಟ್ಟೋನೋನ ಅವೇ ಜೀವನದ ಕಷ್ಟನು ಸುಖನು ಪಟ್ಟೋನು ಅಂಚಿನ ಮರ್ಮನು ಧರ್ಮನು ಕಂಬಳದ ಮುಖಾಂತರ ತೆರಿಪಾದ ಕೊರೋನಾ ಇಂಕಲ್ಲ ಮೋಕೆದ ಅಶೋಕ ರೈಕಲೆಗೆ ಸೊಲ್ಮೇನು ಸಂದೈತ ಮಲ್ತೊಂದು ಇತ್ತೆ ಕಾರ್ಯಕ್ರಮ ದುಂಬು ಪೋಂದುಲ್ಲ ಸುರುಕಾದ ನಮ್ಮ ಗೌರವಾರ್ಪಣೆ ಮಲ್ಪಡಂಚಿನ ಸಂದರ್ಭ ಇದು ಬೊಕ್ಕ ಬಹುಮಾನ ವಿತರಣೆಗೆ ಪೋಪ ನಮ್ಮ ತೀರ್ಪುಗಾರ ಮಂಡಳಿದ ನಂಗೆ ಮಾತೆಗಳ ಇದು ಅಶೋಕರೈಗಳ ಪನ್ಲೆಗನೆ ಬೆರಿಮುಲ್ಲ ಅದು ಉಪ್ಪುನಕಲು ಈ ಭಾಗದಲ್ಲ ಆ ಭಾಗದಲ್ಲ ತೀರ್ಪುಗಾರನಕಲ ಪರವಾದ ರಡ್ಡು ಜನನು ಶಾಲ್ ಪಾರ್ದು ಮಾನಾದಿಗೆ ಮಲ್ಪೆರುಳ್ಳ ಒರಿ ಎಡ್ತೂರು ರಾಜೀವ್ ಶೆಟ್ರ್ ಮಂಟಮೆಗೆ ಒರ್ಮೈತದ ಬರೋಡು ಅಂಚನೆ ಅಪ್ಪು ಯಾನೆ ವರದೇರು ಆ ಭಾಗದ ಎರು ಬಿಡುಪೋನಾರು ಮಾತೆರ ಪರವಾದಾಗಲಿ 2 ಜನಕ್ಕೂ ಅಶೋಕ ರೈಕಲು ಶಾಲ್ ಪಾರ್ದು ಮಾನಾದಿಗೆ ಮಲ್ಪೆರುಳ್ಳೇರು ಅಪ್ಪಣ್ಣ ಬಲೆ ಅಂಚನೆ ಇಂದು ರಾಜವನ್ನಾಗಿ ಅಂಚನೆ ಅಪ್ಪನ್ನಾಗ ಮಾತೆರ ಪರವಾದ ಗೌರವದ ಮಾನಾದಿಗೆ ಮಲ್ಪುನಾರು ಮಾತೆರನಲ್ಲ ಉಪಸ್ಥಿತಿಡು ಮಾತ ಎಂಕಲ ಬಂಧುಲೇನ ಉಪಸ್ಥಿತಿಡು ಅಶೋಕ ರೈಕಲು ಅಕ್ಲಿಗೆ ಶಾಲ್ ಪಾರ್ದು ಆ ಜವಾಬ್ದಾರಿನ ಸಂತೋಷಪೂರ್ವಕವಾದ ನಿರ್ವಹಣೆ ಮಲ್ತನ ಅಕ್ಲಿಗೆ ಸಂತೋಷದ ಶಾಲದ ಮಾನಾದಿಗೆ ಮಾತೆನ ಪರವಾದ ತೀರ್ಪುಗಾರನ ಮಾತ ಮಂಡಳಿದ ಪರವಾದ 2 ಜನಕ್ಕೆ ಶಾಲದ ಅರ್ಪಣೆ ಅಂಚನೆ ಕೊಟ್ಟದ ಎತ್ತದಾಗ್ಲೇನೆ ಅಂಚನೆ ರತ್ನಾಕರ್ರೆ ಬಲೆ ಅಂಚನೆ ಆರ್ಕೆ ಭಟ್ರು ಈ ಪೂರ ಲೈಟಿಂಗ್ಸ್ದ ಅಂಚನೆ ಶಾಮಿಯಾನದ ಬೇತೆ ಇಂಚೆ ದುಡ್ಡು ಕೊರೊಂದಿತ್ತಲ್ಲ ಆ ಮನಸ್ಸು ಬೋಡು ಬೇಲೆ ಮಲ್ಪಣ ಏನು ಪಾತೆರ್ನ ಮೈಕಲ ಅವು ಆರ್ಕೆ ಭಟ್ರು ನಾವು ಆರ್ಕೆ ಭಟ್ರ ಮಲ್ಪ ಇಜ್ಜಿನ ಅವ್ರನ್ನ ಪರವಾದ ಅವ್ರನ್ನ ಸಿಬ್ಬಂದಿ ವರ್ಗದ ಕೆಲವರ ಮಿತ್ತ ಚಾವಡಿಗೆ ಬರಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಆರ್ಕೆ ಮೋನಪ್ಪೆರೆ ದಯಮಲ್ತ ಬರಡು
ಅಂಚನೆ ಎಂಕಲ ಸ್ಕೈ ವ್ಯೂದ ರತ್ನಾಕರ್ ನಮ್ಮ ಲೇಸರ್ ಫಿನಿಶಿಂಗ್ ನೋಡ್ತಾ ಇದ್ದೇವೆ. ಕಂಬಳದ 0.3 ಸೆಕೆಂಡನ್ನು ಕೂಡ ತಿಳಿಸುವ ಆ ಒಂದು ಗ್ರೀನ್ ಲೈಟ್ ಅದು ನಮ್ಮ ಸ್ಕೈ ವ್ಯೂನ ರತ್ನಾಕರ್ ಅವರ ವ್ಯವಸ್ಥೆ. ಎಲ್ಲ ಸಿಬ್ಬಂದಿ ವರ್ಗದ ಪರವಾಗಿ ರತ್ನಾಕರ್ ಅವರಿಗೆ ಗೌರವಾರ್ಪಣೆ. ಆರ್ಕೆ ಬಟ್ಟದಕ್ಕಲ ಬರೋಡಣ್ಣ ಅಂಚನ BS ಬ್ಯಾಂಡ್ ದಕ್ಕಲೆ ಭಾರಿ ಬೇತೆ ಬೇತೆ ಪದ್ಯೋಲೇನು ಊರ್ತದೆ ಬರೀಕವಲ್ಲ ಅವು ಬಹುಮಾನ ವಿತರಣೆ ಮಲ್ಪಂಗ ಅದೀಕ ಬ್ಯಾಂಡ್ ದಕ್ಕಲ ಗಂಗಾಧರ್ BS ಬ್ಯಾಂಡ್ ಪರವಾದ ಗಂಗಾಧರ್ ಅವರ ಬರೋಡು ಬೇಗ ಬೇಗ ದಯ ಪಂಡ ನಿಕ್ಲೆ ಗೊತ್ತು ನೀರಿಗೆ ಮತ್ತೆ ಪಾಡುವ ಅಂದು ಆಗಲಿ ಉಡ್ತಿಯ ಬರ್ಪಿರ ರೇಖಲೆ ಆಗಲಿ ಉಡ್ತೇ ಬರ್ಪುಣಿ ಆಗಲಿ ಪದ್ಯ ರಿಪೇರ್ ಉಂಟು ಬಂದಾಗ ಎಂಗ್ಲೆ ಗಂಗಾಧರ್ ವೈಕ್ಲೆ ಎಂಗ್ಲೆ ಗಂಗಾಧರ ಅವಡು ದುಡ್ಡು ವರಜ್ಜಿ ಅಂಚನೆ ಎಂಗ್ಲ ನೀರಾವರಿದ ಸಮರ್ಪಕವಾದ ಕೆಲಸವನ್ನು ನಿಭಾಯಿಸೈನ ಎಂಗ್ಲ ಮೋಕೆದ ಜಗದೀಶ್ ಕುಮಾರ್ ಪರಕಜೆ ಬನ್ನಿ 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 ಆರ್ಕೆ ದಕ್ಕಲ ಪರವಾದ ಬನ್ನಿ ರೈಕ್ಲೆ ಆರ್ಕೆ ದಕ್ಕಲ ಪರವಾದ ಜಗದೀಶ್ ಅಣ್ಣ ಮಿತ್ತು ಚಾವಡಿ ಬಲ್ವ ಅಂಚನೆ ಪರುಪರಿಶೀಲನೆದ ಸದಾಶಿವ ಸಾಮಾನ್ಯರ್ಲ ಪದ್ಮನಾಭ ಪಕಳ ಕುಂಡಾಪು ವಿಶೇಷವಾದ ಎಂಗ್ಲೆ ಗೇಟ್ ದಲ್ಪ ವ್ಯವಸ್ಥೆ ಮಲ್ತು ಕೊರ್ನಾರು ಗಂತ ಬುಕ್ಕ ಗೇಟ್ದ ನಿರ್ವಹಣೆ ಕೇಶವ ಭಂಡಾರಿ ಕೇಶವನ್ನಿ ಎಂಗ್ಲ ಪ್ರಧಾನ ಕಾರ್ಯದರ್ಶಿಗಳು ಆಂಡ ಐನು ಪೂರ ಮಲ್ತೊಂದು ಪೋಯಿನಾರು ದಿವ್ಯರಾಜ್ ಭಂಡಾರಿ ಬೆಳ್ಳಿಪಾಡಿ ಕೈ ಪಾರ್ಲ ಬತ್ತದ ಶಾಲ್ ಪಡೆ ಹೊಡೆದ ಬಂಡ ದುಂಬದ ಜೋಕಳೆಗೆ ಒಂದೊಂದು ಪಜ್ಜೆ ದೊರಿಯೋಡು ದಿವ್ಯರಾಜ್ ಭಂಡಾರ್ಲು ನೋಡು ಅಂಚನೆ ಅತಿ ಸತ್ಕಾರ ವ್ಯವಸ್ಥೆ ಮಲ್ತನ ಶಿವರಾಮ್ ಶೆಟ್ರು ಗೋಲ್ತ ಮಜಲ್ ಐತೆ ಇತರ ಸಮಿತಿ ಪೂರ ಸದಸ್ಯರನ್ನೆಲ್ಲ ಬತ್ತು ನಾವು ಒರಿಯ ಪಾರ್ದು ಬಂದು ಬೇಜಾರ ಮಲ್ತ ನೋಡ್ಚಿ ಮಂಜೊಟ್ಟಿ ನಿರ್ವಹಣೆದ ವ್ಯವಸ್ಥೆ ಮಲ್ತನ ಪ್ರಭಾಕರ ಸಾಮಾನ್ಯರೇ ಮಠದ ಅಂಚನೆ ದಾಮೋದರ್ ಶೆಟ್ಟಿ ಮಠದ ಬಿಟ್ಟು ರವಿ ಬೆಳ್ಳಿಪಾಡಿ ಎಂಗ್ಲ ಆ ಭಾಗಡು ತೀರ್ಪುಗಾರರಾದ ಕೆಲಸ ಕಾರ್ಯ ಮಲ್ತನ ಜನಾರ್ದನ್ ಕರ್ಪೆ ಅಂಚನೆ ಸುಧೀಶರು ಶಾಲದ ಮಾನಾದಿಗೆ ಪಡೆಯುವ ನೋಡು ಜನಾರ್ದನ ಕರ್ಪೆ ಅಂಚನೆ ವಿಶ್ವನಾಥ್ ಪ್ರಭುಕ್ಕಲು ಸುಧೀಶರು ಮಾನಾದಿಗೆ ಪಡೆಯುವ ನೋಡು ಮಾತಿನ ಪರವಾದ ಒಂದು ಮಾನಾದಿಗೆ ಸ್ವಯಂ ಸೇವಕ ಸಮಿತಿದ ಮಾತೆಲ್ಲ ಕೆಲಸ ಕಾರ್ಯ ಮಲ್ದ ಐತ ಪರವಾದ ಯೋಗೀಶ್ ಸಾಮಾನ್ಯರಿಗೆ ಸಂಪುಟದಲ್ಲಿ ಮಠದ ಬಿಟ್ಟು ಯೋಗೀಶ್ ಸಾಮಾನ್ಯರು ಅಂಚನೆ ಎಂಕಲ ನಡೆದಾಡುವ ಮನುಷ್ಯ ಸ್ವಯಂ ಸೇವಕ ಸಮಿತಿ ತಲ್ಪ ತೀರ್ಪುಗಾರನಗಳ ಆತಿಥ್ಯ ನಿರ್ವಹಣೆ ಮಲ್ತನ ದಿನೇಶ್ ಶೆಟ್ರು ಚಂದ್ರಶೇಖರ್ ರೈ ಪಾಲ್ತಾಡಿ ನಡೆದಾಡುವ ಮಾನವ ಚಂದ್ರಶೇಖರ್ ರೈ ಪಾಲ್ತಾಡಿ ಒಂದು ಶಾಲ್ತಿ ನೋಡು ನಿಶಾನೆ ಅಲ್ಪ ಉಮೇಶರಿ ಇತ್ತೆರ್ಲಲ್ಲ ಅಲ್ಪ ಐತ ಬುಕ್ಕಲವರಿ ಸಮರ್ಪಕ ಇತ್ತನಾರು ಚಂದ್ರಶೇಖರ ಮಡಿವಾಳ ಚಂದ್ರಶೇಖರ್ ಮಾತೆಲ್ಲ ಕೆಲಸ ಕಾರ್ಯ ಮಲ್ದ ಅಂಡ ಐತ ಪರವಾದ ಒರಿಯೋರಿಗೆ ಪಾಡುನಿ ದಯಮಲ್ತ ಏನೆಲ್ಲ ಬುಡ್ದು ಬೋದಿತ್ತೆಲ್ಲ ಬೇಜಾರು ಮಲ್ಪೆರ ಇದ್ದಿ ಒಂದು ನಮ್ಮ ಕಂಬುಲ ನನ ದುಂಬುಲ ಇತ್ತೆ ಪಿರವಂಜೇರು ಆರು ಒಟ್ಟಿಗೆ ನಮ್ಮಲ್ಲ ಯಾವ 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 ಆತ್ಮೀಯ ಬಂಧುಲೆ ಇತ್ತೆ ಬಹುಮಾನ ವಿತರಣೆದ ಅಕೇರಿದ ಗಟ್ಟುಗೆ ಬರೋದಿಲ್ಲ ಎಡ್ತೂರು ನಮ್ಮ ತೀರ್ಪುಗಾರ ಮಂಡಳಿದ ಎಂಕಲ ಪ್ರಧಾನ ತೀರ್ಪುಗಾರರು ವಿಜಯ ಪೂಜಾರ್ಲರ ಶಾಲ್ದೆ ತೊನಡು
ಉಮೇಶ್ ಕರ್ಕೇರ್ಲ ಒಂಜಿ ಶಾಲ್ದ ಮಾನದಿ ಪರಡು ಎನ್ನ ಮಂಡ್ಯ ಕಡೆ ಮಾತೇನ ಪರವಾದ್ಯ ತೊಗೊಂಡು ನಿನ್ನ ಸಂಕಪ್ ಸಿಟ್ರಲ್ಲ ನಗರಿ ಕರುಣಾಕರ್ ಸಾಮಾನ್ಯರು ಶಾಲ್ದ ತೊಗೊಂಡು ಅಂಜಂಗೆ ದಿಲೀಪ್ ಖರಾಯ ಈಗ ವೇದಿಕೆ ನಿರ್ವಹಣೆ ಮಲ್ತರಿಗೆ ದಿಲೀಪ್ ಖರಾಯ ಮೇರು ಶಾಲ್ದ ಮಾನಾದಿಗೆ ಪಡೆಯುವ ನೋಡು AR ವಾರಿಯರ್ಸ್ ಪ್ರಜ್ವಲ್ ರೈ ಪಾತಾಜೆ ಎಂಗಳ ಪೂರ ಸ್ವಯಂ ಸೇವಕ ಜವಾನರಿಗೆ ಸ್ಫೂರ್ತಿ ಪ್ರಜ್ವಲ್ ರೈ ಪಾತಾಜೆ AR ಅಶೋಕ್ ರೈ ವಾರಿಯರ್ಸ್ ಪ್ರಜ್ವಲ್ ಬತ್ತದ ಶಾಲ್ ತಗೊಂಡು ಬಲಿ ರಾಜವಣ್ಣ ಬಹುಮಾನದ ಆ ಒಂದು ಏರು ಮಾತ ಪಡೆಯೊಂದ ಪಣಪಣ ವಿಚಾರ ಎಂಗ್ಲೆ ಗೊತ್ತುಂಡು ಮಾತ ಪಿನ್ನೇರ್ ನಕಲು ಎಂಗ್ಲ ಪ್ರವೀಣನ್ನೇ ಬಲಿ ಪ್ರವೀಣಣ್ಣ ಕುಲ್ಲಿ ಒಂದು ನಿಮಿಷ ಎಂಗ್ಲ ಮೋಕೆದ ಪ್ರವೀಣ್ ಶೆಟ್ಟಿ ಅರಣ್ಯ ಇಲಾಖೆದ ಮಲ್ಲ ಹುದ್ದೆಡಿ ತಂದು ಪೂರ ಕಂಬಳಗ ಸ್ಫೂರ್ತಿ ಆದ ಪುನಃ ಪೊಲೆ ಪ್ರವೀಣ್ ಶೆಟ್ಟಿ ಎಂಗಳೊಟ್ಟಿಗೆ ಒಳ್ಳೆಯರು ಚೀತನ್ಯ ಪೂರ ಬೈದ್ಯರು ನಿಕ್ಲಿನ ಪೂರೆಲ್ಲ ಮೋಕೆಡ್ ಸ್ವಾಗತ ಮಲ್ತೊಂದುಲ್ಲ ಥ್ಯಾಂಕ್ ಯು ಬಂಧುಲೆ 125 ಜತೆಯರಲು ಭಾಗವಹಿಸದಿತ್ತ ಬಹುಮಾನ ವಿತರಣೆದ ನಿನ್ನೆ ಇಂಕಲ ಮೋಕೆ ದಣ್ಣೆ ರಾಜು ಶೆಟ್ಟಿ ನಿರ್ವಹಣೆ ಮಲ್ತುಕೊಂಡು ಬಂದ ಅಡ ಭಿನ್ನೈತ ಮಲ್ತೊಂದುಲ್ಲೆ ಮುಪ್ಪತ್ತಾಜಿನ ವರ್ಷದ ಕೂಟ 125 ಜೊತೆ ಎರಲೇನು ಭಾಗವಹಿಸಬೇಕಿಟ್ಟು ಬಾರಿ ಪೊರ್ಲುಡು ಮುಗಿದಿಂಡು ನೆಕ್ ಮಾತ 125 ಜೊತೆ ಎರಲೇನ ಕಲೆಗಲ ಎಂಗಲ್ನ ತೀರ್ಪುಗಾರನ ಪರವಾದ ಅಂಚನೆ ಕಂಬಳ ಸಮಿತಿ ಪರವಾದ ಒಂಜಿ ಉಡಲ್ ದಿಂಜಿನ ಸೋಲ್ ಮೇಲೆ ಸಂದಾಯಿತ ಮಲ್ತೊಂದು ಒಂಜಿ ಪಾತೆರ ಪಂಡೊಂದು ಒಂದೇ ಪಾತೆರ ಹೆಚ್ಚೆ ಪಾತೆರು ದಯಮಂಡ ಎರಲು ನುಂಬುಡುಲ್ಲ ನಾನು ಎಂಕ ನೆರಪಿನ ಬಿಡ್ಚು ನಿಕಲಿಗೆ ನಾನು ಬೋಡ್ತಾನೆ ಆತ ನೆರ್ತೆ ಅಂಚ ಅದು ಎಡ್ಡೆ ಪುದ ನೆರಡು ಅದಲ್ಲಿ ನಂಗೆ ನಿಸ್ತೂರಜ್ಜಿ ಒಂಜಿ ಪಾತೆರದ ಅದಕ್ಕೆ ಎಂಡ ಒಂಜಿ ಲೀಡರ್ನ ಪಂಪಿನಾಯೇ 100 ಹೆಜ್ಜೆ ಎದುರು ಪೋನಾಗ ఆయన ಒಟ್ಟಿಗಿತ್ತಿನಗಳು ಒಂಜಿ ಹೆಜ್ಜೆ ಎದುರು ದೀಪೇರಿಗೆ ಅವೇ ಲೀಡರ್ನ ಪಂಪಿನಾಯ ಒಂಜಿ ಹೆಜ್ಜೆ ಪಿರದಿಯಿಂದ ಒಟ್ಟಿಗಿತ್ತಿನಗಳು 100 ಹೆಜ್ಜೆ ಪಿರಬೋಪೇರಿಗೆ ಅಂಚ ಅಶೋಕಣ್ಣನ ನೇತೃತ್ವಡು ಇನಿ ಕಂಬಳ ಆ ಒಂದು ಬಂಡ ಆರು ಮಲ್ಪನ ಮೋಕೆ ಕೊರ್ಪನ ಪ್ರೀತಿ ಐತೆ ಮಿತ್ತು ಮಾತ ಜವಣಿರಲ್ಲ ಒಂಜಿ ಪೊರ್ಲುದ ಸಾಕಾರ ಮಲ್ತೇರು ಯಾನ್ ಎಕಡ್ಲೈನ್ ಉಲ್ಲೇಖ ಮಲ್ದೆ ಕೂಡ ಈ ವೇದಿಕೆ ಉಲ್ಲೇಖ ಮಲ್ಪನ ಉದ್ದೇಶದ ಅದಕ್ಕೆಂಡ ಕಂಬಳ ಅಂದ್ ಪಂಪನವು ಆ ಮಲ್ಪನ ಇಚ್ಛಾಶಕ್ತಿದ ಮಿತ್ತು ನಡಪನು ಮಾಳದಕ್ಕಲು ಇನ್ನು ಬಂಡೇರು ಬರ್ತಿದ್ದೀರು ಸುಮಾರು ಜನ ಎರಲು ಫೈನಲ್ಗೆ ಬತ್ತಂದು ಬಂಡಿಬೇಕು ಸುಮಾರು ಜನ ಬತ್ತೇರು ಒಂದು ಖುಷಿದಾದ ಕೆಂಡ ಆರು ದಿನೇಶ್ ಎಣ್ಣೆ ಪಂಡೇರು ಎರಲು ಸೋತೊಂದೇ ಇತ್ತ ಮನಸಾಯಿಜಿ TV 2 ಒಂದಿತ್ತೆ ಎರಲು ಫೈನಲ್ ಬತ್ತು ಖುಷಿ ಅಂಡ್ ಅಂಚೆ ಬತ್ತಂದು ಅಪ್ಪಗ ಕಂಬಳಡು ಸೋಲು ಗೆಲುವು ಇತ್ತು ನನ್ನ ಇನ್ನು ಸಮಾನವಾದ ಸ್ವೀಕಾರ ಮಲ್ಪನ ಮನಸ್ಥಿತಿ ನಮ್ಮ ಬೋಡಾತೆ ಎಂಜನೆ ಇಪ್ಪಡು ಕುಡೋರ ಅಭಿನಂದನೆ ಪನೊಂದು ಬಹುಮಾನ ವಿತರಣದ ಕಾರ್ಯಕ್ರಮ ದುಂಪ ಒಂದಿಲ್ಲ ಕಣಪಲಾದಿ ವಿಭಾಗಗಳು 4 ಜೊತೆ ಎರಲು ಕೂಡೋಡು ಭಾಗವಹಿಸದ ಕಣಪಲಾದಿ ವಿಭಾಗದ ಏರ್ಲು ನಿಶಾನಿಗೆ ನೀರು ಪಾಡ್ದಿರು ಕಂಬಳ ಸಮಿತಿದ ಒಂದು ತೀರ್ಮಾನ ಪ್ರಕಾರ ನೀರು ತೋದು ಬಹುಮಾನ ಕೊರಪಿನಂಚಿನ ಒಂದು ತೀರ್ಮಾನದ ಪ್ರಕಾರ ಕಣಪಲಾದಿ ವಿಭಾಗದ ಒಂದನೇ ಬಹುಮಾನ ವಾಮಂಜೂರು ತಿರುವೆಲ್ಗುತ್ತು ನವೀನ್ ಚಂದ್ರಾಳು ನೆರಲೆಗೆ ಎರಲಿನ ಗಿಡ ಏನಾರು ಬೈಂದೂರು ಭಾಸ್ಕರ್ ದೇವಾಡಿಗೆ ಬಲೆ ಅಶೋಕ್ ರೈಕ್ಲು ಮಾತ ಬಿನ್ನಿರ್ನ ಉಪಸ್ಥಿತಿ ಬಹುಮಾನ ವಿತರಣೆ ಮಲ್ಪಡು ನಿಂತು ಮಲ್ತವಲ್ಲ ಸಮಿತಿ ಪರವಾದ ಗಿಡ ನಕಲೆಗಳ ವಿಶೇಷವಾದ ಒಂಜಿ ಉಡುಗೊರೆ ಉಂಡು.
ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನರ್ಲೆಗೆ ಎರಲಿನ ಗಿಡ ಏನಾರು ಮಂದಾರ್ತಿ ಶೀರೂರು ಗೋಪಾಲ್ ನಾಯ್ಕರು ಅಕಲ್ ರಡ್ ಜನ ಲೈಜರು ಮೇರೆ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರದ್ದು ಮೇರೆ ಪ್ರಭುಕುಲು ವಿಶ್ವನಾಥ್ ಪ್ರಭುಕುಲು ಅವ್ರನ್ನ ಪರವಾದ ಮುಂದುಲ ಒಂಜಿ ಯೋಗ ಅತ್ತ ಕಂಬಳಡ್ ಮಾತ ಇಂಚಿತ್ತನ ಯೋಗ ಭಾಗ್ಯೋಲ್ ಮಾತ ಬರ್ಪ ಪ್ರಭುಕುಲಿಗೆ ಈ ಯೋಗ ಭಾಗ್ಯ ಮತ್ತೆ ಕುಡಿದು ಬರ್ತೀನಿ ಚಂದ ಹಿರಿಯಾಕುಲ್ ಮಲ್ಕನ ಬಲ್ಲದ ಮಲ್ಲ ವಿಭಾಗದ 13 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸಿದೆ. ಬಲ್ಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 1ನೇ ನಂಬರ್ದಲ್ಲಿಗೆ ಎರಡನೇ ಗಿಡ ಏನಾರು ಮಿಜಾರ ಶುತ್ತಪುರ ಶ್ರೀನಿವಾಸ ಗೌಡರು ಜಗದೀಶ್ ರಾಯರ್ಲ ಅಶೋಕ್ ರಾಯ್ಕುಲ್ಲ ಈ ಬಹುಮಾನ ಕೊರಡು ಜಗದೀಶ್ ರಾಯರ್ ಸುಳ್ಳೆಕಾಂತ ಮಂಗಲ್ ಬಲ್ಲದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ಟನರ್ಲೆಗೆ ಎರಡನೇ ಗಿಡ ಏನಾರು ಕೊಳಕೆ 20 ಆನಂದೇರು ಅಶೋಕ್ ರೈಕುಲ್ಲ ಗಂಗಾಧರ್ ಶೆಟ್ಟರ್ಲ ಈ ಬಹುಮಾನ ವಿತರಣೆ ಮಲ್ಪಡ್ದು ವಿನಂತಿ ಮಲ್ತೊಂದುಲ್ಲ ಮಾಳ ಬಲೆ ಇದ್ದೀನಿ ಸಣ್ಣ ಕರಿನ ಜಿಲ್ಲಾ ಕಂಬಳ ಸಮಿತಿ ಉಪಾಧ್ಯಕ್ಷರಾದ ಕೆಲಸ ಮಲ್ತೊಂದು ಮಾಳದಂಚಿನ ಊರುಡು ಇನ್ನು ಮಾಳಗ ಪುದರ್ ಬೈದಿತ್ತಿಂದ ಆನಂದ ಶೆಟ್ಟರ್ನ ಜೋಕುಲು ಎರ್ಲೇನ್ ಕಟ್ಟದ ಆ ಊರಿಗೆ ಮಲ್ಲ ಪುದರ್ ಬತ್ತದು ಇನ್ನು ಅವಳು ಭಜನಾ ಮಂದಿರ ಇಪ್ಪಿರೆಯರು ಬೇತೆ ಬೇತೆ ದೇವತಾ ಕಾರ್ಯಕ್ರಮಗಳು ಇಪ್ಪಿರೆಯರು ಒಂದು ಮುಕ್ತ ಮನಸ್ಸು ಕೆಲಸ ಮಲ್ಪನಕಲು ಐಕ ಜೀರ್ಣೋದ್ಧಾರಕ್ಕೆ ಕೈಗೂಡವನಕಲು ಮಾಳ ಆನಂದ ನಿಲಯದಕಲು ಕೊಳಕೆ 20 ಆನಂದಿರ್ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರು ಇನ್ನಿಲ್ಲ ಮಾತೆರೆಗಳ ಒಂದು ಅನುಭವ ಕೊರ್ಪುನ ಚಿತ್ತನ ಒಂದು ಓಟಗಾರಿ ಬಲ್ಲದ ಎಲ್ಲಿ ವಿಭಾಗಗಳು 16 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸದ ಬಲ್ಲದಲ್ಲಿ ವಿಭಾಗದ 1ನೇ ಬಹುಮಾನ ಮೂಡಬಿದ್ರಿ ಹೊಸಬೆಟ್ಟು ಏರಿ ಮಾರುಬರ್ಕೆ ಚಂದ್ರಹಾಸ ಸಾಧು ಸನಿಲ್ರನೆರ್ಲೆಗೆ ಎರ್ಲಿನ ಗಿಡ ಏನಾರು ಬೈಂದೂರು ವಿವೇಕಿರು ಅಶೋಕ್ ರೈಕುಲ್ಲ ಎಲ್.ಎನ್. ಮಂಜುನಾಥ್ ರಮ್ಯಾ ಎಟ್ಟು ಸೇರನ್ನೋಡು ಅದರಲ್ಲಿ ಬಹುಮಾನ ವಿತರಣೆ ಪಾಲ್ಗೊಳ್ಬೇಕು. ಸಾಧು ಸನಿಲ್ರನ್ನ ಸುಪುತ್ರೆ ಬಹುಶಃ ಮೂಡುಬಿದಿರದ ಕಂಬಳ ಸುರು ಮಲ್ಪನಾಗ ಸಾಧುಣ್ಣನ ಬಾರಿ ಮಲ್ಲ ಶ್ರಮ ಇತ್ತಂಡು ಇಲ್ಲ ಐನ ಮಗೆ ಮುಂದುವರಿತೊಂದು ಪೋಂದುಲ್ಲಿರು ಎರ್ಲೇನ ಕಟ್ಟದು ಇನ್ನು ಬಾರಿಯಾತ ಬಹುಮಾನ ಪಡೆಯಿನ ಚಂದ್ರಹಾಸ ಸಾಧು ಸನಿಲ್ರು ಬಲ್ಲದಲ್ಲಿ ವಿಭಾಗದ 2ನೇ ಬಹುಮಾನ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿಗೆ ಎರಡನೇ ಗಿಡ ಏನಾರು ಬೈಂದೂರು ಮಂಜುನಾಥ್ ಗೌಡ್ರು
ಬೆಳ್ಳಿಪಾಡಿ ಕೈಪ ಕೇಶವ ಬಂಡಾರ್ಲು, ರಾಜೀವ್ ಶೆಟ್ರು, ನಟೇಶ್ ಪೂಜಾರ್ ಬಹುಮಾನ ವಿತರಣೆ ಮಾತ್ರ ಪಾಲ್ಪಡೆ ಉಂಡು. ಮಣಿಯನ್ರಿ ಬಲೆ, ಮಣಿಯನ್ರಿ ವಿದ್ಯಾಧರ್ ಬಲೆ. ಅಡ್ಡಪಲಾಯದ ವಿಭಾಗದ ಹೆಣ್ಮ ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸಿದ ಅಡ್ಡಪಲಾಯದ ವಿಭಾಗದ 1ನೇ ಬಹುಮಾನ ಪೆರಿಯಾವು ಗೊತ್ತು ಸತೀಶ್ ಗಟ್ಟಿಯಾಲ್ರನರ್ಲೆಗೆ ಎರ್ಲೇನು ಪಲಾಡಿ ಮುಟ್ಟಿನಾರೆ ಮುಳಿಕಾರ್ ಕೇವಡಿಯಲ್ಲಿ ಹಣ್ಣು ದೇವಾಡಿಗೆರು ನಿಹಾಲ್ ರೈಕುಲ್ಲ ಅಶೋಕ್ ರೈಕುಲ್ಲ ಈ ಬಹುಮಾನ ಕೋರೋಡು ವಿನಂತಿ ಮಲ್ತವಲ್ಲ ವಿದ್ಯಾಧರ್ ಜೈನ್. ರಾಮಚಂದ್ರ ಮಣಿಯಾನ್ರಿ, ಅಡ್ಡಪಲಾಯದ ವಿಭಾಗದ 2ನೇ ಬಹುಮಾನ ಕೆರೆಕೋಡಿ ಗುತ್ತು ಬಿಯಪ್ಪಾದೆ ಶೇಖರ್ ಪೂಜಾರ್ನ 1ನೇ ನಂಬರ್ದಲ್ಲಿಗೆ ಎರ್ಲೆನ್ ಗಿಡ ಏನಾರು ಸಾವ್ಯ ಗಂಗಯ್ಯ ಪೂಜಾರ್, ಜಯಂತ ಪುರುಳಿರಿ, ಅಶೋಕ್ ರೇಕ್ಲು, ಜಯಪ್ರಕಾಶ್ ಬದಿನಾರು ಮುಕುಲ್ ಮಾತ್ರ ಸೇರೊಂದು ಬಹುಮಾನ ವಿತರಣೆ ಮಲ್ಪಡೋದು ವಿನಂತಿ ಮಲ್ತದಿಲ್ಲ. ನಾಯರದ ಮಲ್ಲ ವಿಭಾಗಡು 23 ಜೊತೆಯರು ಕೂಟೋಡು ಪಾಲ್ಪಡೆದ ನಾಯರದ ಮಲ್ಲ ವಿಭಾಗದ 1ನೇ 2ನೇ ಬಹುಮಾನ 20 ಪಾಣಿಲ ಬಾಡ ಪೂಜಾರ್ನ 1ನೇ ನಂಬರ್ದರ್ಲೆಗ್ಲ 20 ಪಾಣಿಲ ಬಾಡ ಪೂಜಾರ್ನ 2ನೇ ನಂಬರ್ದರ್ಲೆಗ್ಲ ಎರ್ಲಿನ ಗಿಡ ಏನಕ್ಕಲು ಮಿಜಾರ ಅಶ್ವತ್ಪುರ ಶ್ರೀನಿವಾಸ ಗೌಡ್ರಲ್ಲ ಬೈಂದೂರು ವಿವೇಕ್ ಇರ್ಲ ಎರ್ತೂರು ರಾಜೀವ್ ಶೆಟ್ರಲ್ಲ ಸೇರೊಂದು ಅಶೋಕ್ ರೇಖಲೆ ಸೇರೊಂದು ಈ ಬಹುಮಾನ ವಿತರಣೆ ಮಲ್ಪಡು 20 ಪಾಣಿಲ ಬಾಡ ಪೂಜಾರಿನ 1ನೇ ನಂಬರ್ದ ಪರವಾದ 1ನೇ ಬಹುಮಾನ 20 ಪಾಣಿಲ ಬಾಡ ಪೂಜಾರ್ಲಿನ ಸತೀಶ್ ಚಂದ್ರ ಅಂಚನೆ ಮಿಜಾರು ಅಶ್ವತ್ಪುರ ಶ್ರೀನಿವಾಸ ಗೌಡ್ರಲ್ಲ ಬೈಂದೂರು ವಿವೇಕರ್ಲ ಪಾರ್ನೊಕ್ಕಲಾದ ಈ ಸಾಧನೆ ಮಲ್ದೇರೆ ಎರ್ತೂರು ರಾಜೀವ್ ಶೆಟ್ರ ಸೇರೊಂದು ಮಾತ ಬಿನ್ನೆರ್ನ ಉಪಸ್ಥಿತಿಡು ಈ ಒಂದು ಬಂಗಾರದ ಮಾನದಿಗೆ ಶಾಲದ ಮರ್ಯಾದಿ ಮಾತ ದೇವರನ ಆಶೀರ್ವಾದ ಪ್ರಕಾರವಾದ ನಾವೆಡ್ದ ಮಲ್ಲ ವಿಭಾಗದ ಬಹುಮಾನ ವಿತರಣೆ 20 ಪಾನಿಲ ದಕ್ಕಲಿಗೆ ಅವರ ಪೊಟ್ಟದೆಪ್ಪೆರೊಂಡು ಕೇಶವ ಭಂಡಾರ್ಲು ಉಮೇಶ್ ಶನೇರ್ ಮಾತ ಸೇರೊಂದು ಸೀತಾರಾಮ್ ಶೆಟ್ಟಿ ಕಮಲ ಸಮಿತ್ ದಕ್ಕಲೆ ಆ ರಮ್ಯಾರವರು ಕೂಡ ಈ ಬಹುಮಾನವನ್ನು TV9 ಅಂದಿನ ನಿರೂಪಕಿಯಾಗಿ ನಮ್ಮೊಡನಿರುವ ಸಹೋದರಿ ರಮ್ಯಾರವರು ಕೂಡ ಬಲೆ ರಾಜು ಅಣ್ಣ ಧನ್ಯವಾದಗಳು. ಆರಾಮೋಡು ಎತ್ತ ನೋಡು ನಾಯರ್ದಲ್ಲಿ ವಿಭಾಗದ 25 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸಿದ ನಾಯರ್ದಲ್ಲಿ ವಿಭಾಗದ 1ನೇ ಬಹುಮಾನ
ಮೊಗರು ಗೊತ್ತು ರಿಷಿ ಶೆಟ್ಟರ್ನ 1 ನಂಬರ್ದಲ್ಲಿ ಎರಲಿನ ಗಿಡ ಏನಾರು ಕೋರಿಂಜೆ ಅರುಣ್ ಕುಮಾರ್, ಕೃಷ್ಣ ಪ್ರಸಾದ್ ಬಳ್ಳಾವು, ಅಶೋಕ್ ರೈಕುಲು ಮಾತೆರ್ಲ ಸಮಿತಿಗಳು ಸೇರೊಂದು ಈ ಬಹುಮಾನ ವಿತರಣೆ ಮಲ್ಪಡು. ಕರುಣಾಕರ್ ಸಾಮಾನ್ಯರು ಮತ್ತು ಸೇರು ನೋಡು. ನಾಯರದಲ್ಲಿ ವಿಭಾಗದ 2ನೇ ಬಹುಮಾನ ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ್ ಭಂಡಾರನೆರ್ಲೆಗೆ ಎರಲಿನ ಗಿಡ ಏನಾರು ಬೈಂದೂರು ವಿಶ್ವನಾಥ್ ದೇವಾಡಿಗೇರ್, ಅಶೋಕ್ ರೈಕಲು ಅರ್ಪಿಣಿ ಗೊತ್ತು ಅಶೋಕ್ ರೈಕಲು ಯಾಕಂದ್ರೆ ಚಡ್ಡಿ ದೆಪ್ಪದೇರೇನು ಯಾರು ಈ ಬಹುಮಾನ ವಿತರಣೆ ಪಾಲ್ಪಡೋಣ ನೆನಪಲ್ಲ. ಕಾರ್ಯಾಧ್ಯಕ್ಷರು ಸಮಿತಿಯ ಕಾರ್ಯಾಧ್ಯಕ್ಷರು ಅರ್ಪಿಣಿ ಗೊತ್ತು ಅಶೋಕ್ ರೈಕಲು, ಕಮಲ ಸಮಿತಿಯ ಅಧ್ಯಕ್ಷರು ಮುರಳೀಧರ್ ರೈಕಲು, ಬಹುಮಾನ ವಿತರಣೆದ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಎಂಕ್ಲೆ ಮಲ್ತುಕೋರ್ನ ಹಿರಿಯ ಸಹೋದರರು ಎಡ್ತೂರು ರಾಜು ಶೆಟ್ಟಿಗಳ ಈ ಸಂದರ್ಭಡು ಬಹುಮಾನ ವಿತರಣೆ ಮಾತ್ರ ಮಾತ ಬಿನ್ನರ್ ನಕ್ಲೆಗಳ ಬಹುಮಾನ ಪಡೆಯಿನ ಗೊತ್ತುಂಡು ಬಹುಮಾನ ಪಡೆಯಿನ ಮಾತ ಇರಲಿನ ಯಜಮಾನ್ರ ನಕ್ಲೆಗೆ ವಿಶೇಷವಾದ ದಾಯಪಂಡ ಒಂಜಿ ಕುಟುಂಬದ ಲೆಕ್ಕ ರೈಕುಲು ಪನ ಲೆಕ್ಕ ಒಂಜಿ ಕುಟುಂಬದ ಲೆಕ್ಕ ಜೀವನ ಒಂದು ಪನ್ಕ ಜನಗಣ ಪನ್ಕ ಈತ 1 ನಿಮಿಷ ರಾಷ್ಟ್ರಗೀತೆ ಪನಿಯರುಂಡು ಅಂಚ ಅದು ಧನ್ಯವಾದ ಕೊರೊಂದು ರಾಷ್ಟ್ರಗೀತೆ ಪನ್ಕ ಮಾತ ಬತ್ತದ ಒರ್ಮೈತದ ಪಾಲು ಪಡೆಯುಣ್ಣ ಮಾತ್ರೆಗಳ ವಿಶೇಷವಾದ ಈ ಕಂಬಳಗೆ ಒಂದು ಸಲಹೆ ಕೊರೊಂದು ಮಾತ ದೃಷ್ಟಿಲ್ಲ ಈ ಕಂಬಳದ ಯಶಸ್ಸಿಗೆ ಪುರ್ಮನಾರಿ ಎನ್ನ ಸಹೋದರಿ ನಿರಂಜನ್ ರೈಕುಲು ಪಂಡೊಂಡಲ್ಲ ಮಲ್ಲೆ ಜಾನ್ಲ ಅವು ಬೇತೆ ವಿಷಯ. ನಿರಂಜನ್ ರೈಕಲಿಗೆ ಅಶೋಕ್ ಕುಮಾರ್ ರೈಕುಲು ಶಾಲು ಪಾಡದು ಮಾನಾದಿಗೆ ಮಲ್ಪಡು ಒಂದು ದಾದಕೆಂಡ ನಮ್ಮ ಇಲ್ಲಲ್ಲೇ ನಂಗೆ ಗೌರವ ಒಂದು ಹತ್ತು ಮಲ್ತನ ಬೇಲಿನ ಗುರುತಿಸೋನ ಕಾರ್ಯಕ್ರಮ ಅಶೋಕಣ್ಣೆ ಪಣ್ಣಲೆಕ್ಕ ಏರೆಲ್ಲ ಬುಡುತ್ತೆ ಅಂದ ಆಯಿರಬಲ್ಲಿ ಮಾತಿರಲ್ಲ ನಮ್ಮೊಟ್ಟಿಗೆ ಬೋಡು ಯಾನ ಕಂಬಳಕ್ಕೆ ಬರೋಡ ಅದಕ್ಕೆ ಏನೊಂದು ಬರೋಡು ಒಂದು ಅಂಚ ಅಲ್ಪ ಸ್ಟೇಜ್ ಪಿರೋಡು ಒಂದು ಇನ್ನೊಬ್ಬ ಗಾಡಿ ಉಂಟು ಗಣ್ಣ ಇನ್ನೊಂದು ಎತ್ತರ ಇಟ್ಟೈತೆ ಟೆಂಪದಕ್ಕೂ ಕಾತೊಂದಿಲ್ಲ ನಂಗೆ ಗೊತ್ತಾ ನೈನಿ ಬಣ್ಣೆ ದೊಂಬುಗೆ ಅಲ್ಪ ಆ ಇನ್ನೊಬ್ಬ ಗಾಡಿ ನುಂಜು ದೆಪ್ಪಲೇಣ ಸ್ಟೇಜ್ ಪಿರೋಡು ಒಂದು ಇನ್ನೊಬ್ಬ ಗಾಡಿ ಉಂಡಿಗೆ ರಾಷ್ಟ್ರಗೀತೆ ಜನಗಣ ಮನ ಅಧಿನಾಯಕ ಜಯ ಹೇ ಭಾರತ ಭಾಗ್ಯ ವಿಧಾತ पंजाब सिंध गुजरात मराठा द्राविड उत्कल वंगा विंध्य हिमाचल यमुना गंगा उच्चल जलधि तरंगा तव शुभ नामे जागे तव शुभ आशीष माघे गाहे तव जय गाता जनगण मंगलदायक जय हे भारत भाग्य विधाता जय हे जय हे जय हे जय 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 हे भारत माता की जय. ಆರ್ಎಬಿ ಪುತ್ತೂರು ಹೈಟ್ಸ್ ಪುತ್ತೂರಿನ ಹೃದಯ ಭಾಗದಲ್ಲಿ ಬೈಪಾಸ್ ರಸ್ತೆ ವಿವೇಕಾನಂದ ಶಾಲೆಯ ಬಳಿ 2 ಟೌನ್ಗಳಿರುವ 80 ಫ್ಲಾಟ್ಗಳನ್ನ ಹೊಂದಿರುವ ಪುತ್ತೂರು ಹೈಟ್ಸ್ ಕಮರ್ಷಿಯಲ್ ಅಂಡ್ ರೆಸಿಡೆನ್ಷಿಯಲ್ ಪರ್ ಸ್ಕ್ವೇರ್ ಫೀಟ್ಗೆ 3,500 ರೂಪಾಯಿ ದರದಲ್ಲಿ ಕೇವಲ 5 ಲಕ್ಷ ರೂಪಾಯಿ ಕೊಟ್ಟು ಎಂದೇ ಬುಕ್ ಮಾಡಿ. ಹೆಚ್ಚಿನ ಮಾಹಿತಿಗಾಗಿ ಸಂಪರ್ಕಿಸಿ ರೈ ಎಸ್ಟೇಟ್ಸ್ ಅಂಡ್ ಬಿಲ್ಡರ್ಸ್ ಪ್ರೈವೇಟ್ ಲಿಮಿಟೆಡ್, ಬಿಜಾಯ್, ಕಾವೂರ್ ರೋಡ್, ಮ್ಯಾಂಗ್ಲೋರ್. For contact
94908096 or 0824222143. ರಾಧಾಕೃಷ್ಣ ನಗರ ಲೇಔಟ್ ಸೂರಿಂಜೆ ಸುರತ್ಕಲ್. ನಿಮಗೆ ಕಡಿಮೆ ದರದಲ್ಲಿ ಸೈಟುಗಳು ಬೇಕಾ? ಇದೀಗ ರೈ ಎಸ್ಟೇಟ್ ಬಿಲ್ಡರ್ಸ್ನವರ ಸುರತ್ಕಲ್ ಬಳಿಯ ಸೂರಿಂಜಿಯಲ್ಲಿ ಎಂಯುಡಿ ಅಪ್ರೂವ್ಡ್ ಲೇಔಟ್ ರಾಧಾಕೃಷ್ಣ ನಗರ ಸಕಲ ಸೌಲಭ್ಯಗಳೊಂದಿಗೆ 160ಕ್ಕೂ ಹೆಚ್ಚು ಸೈಟುಗಳು ಸೆಂಟ್ಸ್ಗೆ 2 ಲಕ್ಷ ರೂಪಾಯಿ ಮಾತ್ರ. ಇಂದೇ ಬುಕ್ ಮಾಡಿ. ರೈ ಎಸ್ಟೇಟ್ಸ್ ಅಂಡ್ ಬಿಲ್ಡರ್ಸ್ ಪ್ರೈವೇಟ್ ಲಿಮಿಟೆಡ್, ಕಾವೂರ್ ರೋಡ್, ಮ್ಯಾಂಗ್ಳೂರ್. ಫಾರ್ ಕಾಂಟ್ಯಾಕ್ಟ್ 9449080969 or 0824222143. REB Grand View Airport Road, Bondel. RERA approved. 1 BHK 19 lakh 670 square feet, 2 BHK 35 lakh 1015 square feet, 3 BHK 46 lakh 1450 square feet ಫ್ಲಾಟ್ಗಳು ಕೇವಲ 1 ಲಕ್ಷ ರೂಪಾಯಿಗೆ ಮಾತ್ರ. ಎಂದೇ ಬುಕ್ ಮಾಡಿ. ಹೆಚ್ಚಿನ ಮಾಹಿತಿಗಾಗಿ ಸಂಪರ್ಕಿಸಿ ರೈ ಎಸ್ಟೇಟ್ಸ್ ಅಂಡ್ ಬಿಲ್ಡರ್ಸ್ ಪ್ರೈವೇಟ್ ಲಿಮಿಟೆಡ್, ಬಿಜಾಯ್, ಕಾವೂರ್ ರೋಡ್, ಮ್ಯಾಂಗ್ಳೂರ್. For contact 9449080969 or 0824222143. ನನ್ನ ಬಿಸ್ನೆಸ್ ಕನಸು ನನಸಾಯ್ತು. ಯಾವಾಗ ಅಂದ್ರೆ ಒಳ್ಳೆ ಲೊಕೇಶನ್ ಸಿಕ್ಕಿದಾಗ, ಅದು ಸಿಟಿ ಒಳಗೆ ಪಕ್ಕದಲ್ಲೇ 100 ಮನೆಗಳಿರೋ ಅಪಾರ್ಟ್ಮೆಂಟ್ ನನ್ನ ಬಿಸ್ನೆಸ್ಗೆ ಹೆಲ್ಪ್ ಆಯ್ತು. ಹಾಗಾದ್ರೆ ಎಲ್ಲಿ ಇನ್ವೆಸ್ಟ್ ಮಾಡಿದೆ ಅಂತೀರಾ? ರೋಹನ್ ಕಾರ್ಪೊರೇಷನ್ ಇಂದ ಒಳ್ಳೆ ಆಫರ್ ಸಿಕ್ತು. ಇದು ಬಿಸ್ನೆಸ್ ಮನೆಗಳಿಗೆ ಹೇಳ್ಮಾಡ್ತಂತ ಆಫರ್. ಹೌದು, ಖಂಡಿತ. ಮಂಗಳೂರಿನ ಪಂಪೆಲ್ ಸಮೀಪದ ರೋಹನ್ ಸ್ಕ್ವೇರ್ 100ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ಗಳು, ಸೂಪರ್ ಮಾರ್ಕೆಟ್, ಶೋರೂಮ್, ಬ್ಯಾಂಕ್, ಆಫೀಸ್, ಕ್ಲಿನಿಕ್ ಮತ್ತಿತರ ವ್ಯಾಪಾರ ಮಳಿಗೆಗಳ ಸ್ಥಳವಾಗಿದೆ. ಹಿಂದೆ ಹೂಡಿಕೆ ಮಾಡಿ ಲಾಭ ಪಡೆಯಲು ಸಿದ್ಧರಾಗಿ. ರೋಹನ್ ಕಾರ್ಪೊರೇಷನ್, ಪಂಪೆಲ್, ಮಂಗಳೂರು. ರಾಧಾಕೃಷ್ಣ ನಗರ ಲೇಔಟ್ ಸೂರಿಂಜೆ ಸುರತ್ಕಲ್. ನಿಮಗೆ ಕಡಿಮೆ ದರದಲ್ಲಿ ಸೈಟುಗಳು ಬೇಕಾ? ಇದೀಗ ರೈ ಎಸ್ಟೇಟ್ ಬಿಲ್ಡರ್ಸ್ನವರ ಸುರತ್ಕಲ್ ಬಳಿಯ ಸೂರಿಂಜಿಯಲ್ಲಿ ಎಂಯುಡಿ ಅಪ್ರೂವ್ಡ್ ಲೇಔಟ್ ರಾಧಾಕೃಷ್ಣ ನಗರ ಸಕಲ ಸೌಲಭ್ಯಗಳೊಂದಿಗೆ 160ಕ್ಕೂ ಹೆಚ್ಚು ಸೈಟುಗಳು ಸೆಂಟ್ಸ್ಗೆ 2 ಲಕ್ಷ ರೂಪಾಯಿ ಮಾತ್ರ. ಎಂದೇ ಬುಕ್ ಮಾಡಿ. ರೈ ಎಸ್ಟೇಟ್ಸ್ ಅಂಡ್ ಬಿಲ್ಡರ್ಸ್ ಪ್ರೈವೇಟ್ ಲಿಮಿಟೆಡ್, ಕಾವೂರ್ ರೋಡ್, ಮ್ಯಾಂಗ್ಳೂರ್. ಫಾರ್ ಕಾಂಟ್ಯಾಕ್ಟ್ 9449080969 or 0824222143. REB Grand View Airport Road, Bondel. RERA approved. 1 BHK 19 lakh 670 square feet, 2 BHK 35 lakh 1015 square feet, 3 BHK 46 lakh 1450 square feet ಫ್ಲಾಟ್ಗಳು ಕೇವಲ 1 ಲಕ್ಷ ರೂಪಾಯಿಗೆ ಮಾತ್ರ. ಎಂದೇ ಬುಕ್ ಮಾಡಿ. ಹೆಚ್ಚಿನ ಮಾಹಿತಿಗಾಗಿ ಸಂಪರ್ಕಿಸಿ ರೈ ಎಸ್ಟೇಟ್ಸ್ ಅಂಡ್ ಬಿಲ್ಡರ್ಸ್ ಪ್ರೈವೇಟ್ ಲಿಮಿಟೆಡ್, ಬಿಜಾಯ್, ಕಾವೂರ್ ರೋಡ್, ಮ್ಯಾಂಗ್ಳೂರ್. ಫಾರ್ ಕಾಂಟ್ಯಾಕ್ಟ್ 9449080969 or 0824222143. REB ಪುತ್ತೂರು ಹೈಟ್ಸ್. ಪುತ್ತೂರಿನ ಹೃದಯ ಭಾಗದಲ್ಲಿ ಬೈಪಾಸ್ ರಸ್ತೆ ವಿವೇಕಾನಂದ ಶಾಲೆಯ ಬಳಿ 2 ಟೌನ್ಗಳಿರುವ 80 ಫ್ಲಾಟ್ಗಳನ್ನ ಹೊಂದಿರುವ ಪುತ್ತೂರು ಹೈಟ್ಸ್ ಕಮರ್ಷಿಯಲ್ ಅಂಡ್ ರೆಸಿಡೆನ್ಷಿಯಲ್. ಪರ್ ಸ್ಕ್ವೇರ್ ಫೀಟ್ಗೆ 3,500 ರೂಪಾಯಿ ದರದಲ್ಲಿ ಕೇವಲ 5 ಲಕ್ಷ ರೂಪಾಯಿ ಕೊಟ್ಟು ಎಂದೇ ಬುಕ್ ಮಾಡಿ. ಹೆಚ್ಚಿನ ಮಾಹಿತಿಗಾಗಿ ಸಂಪರ್ಕಿಸಿ ರೈ ಎಸ್ಟೇಟ್ಸ್ ಅಂಡ್ ಬಿಲ್ಡರ್ಸ್ ಪ್ರೈವೇಟ್ ಲಿಮಿಟೆಡ್, ಬಿಜಾಯ್, ಕಾವೂರ್ ರೋಡ್, ಮ್ಯಾಂಗ್ಳೂರ್. ಫಾರ್ ಕಾಂಟ್ಯಾಕ್ಟ್ 9449080969 or 0824222143. ರಾಧಾಕೃಷ್ಣ ನಗರ ಲೇಔಟ್ ಸೂರಿಂಜೆ ಸುರತ್ಕಲ್. ನಿಮಗೆ ಕಡಿಮೆ ದರದಲ್ಲಿ ಸೈಟುಗಳು ಬೇಕಾ? ಇದೀಗ ರೈ ಎಸ್ಟೇಟ್ ಬಿಲ್ಡರ್ಸ್ನವರ ಸುರತ್ಕಲ್ ಬಳಿಯ ಸೂರಿಂಜಿಯಲ್ಲಿ ಎಂಯುಡಿ ಅಪ್ರೂವ್ಡ್ ಲೇಔಟ್ ರಾಧಾಕೃಷ್ಣ ನಗರ ಸಕಲ ಸೌಲಭ್ಯಗಳೊಂದಿಗೆ 160ಕ್ಕೂ ಹೆಚ್ಚು ಸೈಟುಗಳು ಸೆಂಟ್ಸ್ಗೆ 2 ಲಕ್ಷ ರೂಪಾಯಿ ಮಾತ್ರ. ಎಂದೇ ಬುಕ್ ಮಾಡಿ. ರೈ ಎಸ್ಟೇಟ್ಸ್ ಅಂಡ್ ಬಿಲ್ಡರ್ಸ್ ಪ್ರೈವೇಟ್ ಲಿಮಿಟೆಡ್, ಕಾವೂರ್ ರೋಡ್, ಮ್ಯಾಂಗ್ಳೂರ್. ಫಾರ್ ಕಾಂಟ್ಯಾಕ್ಟ್ 9449080969 or 082422222143.